ಪೂರ ಪೋಯರು ಮಾತ ಪೋಯೆ ಜಗ ಗಂಗಮ್ಮ ಮಾತ ಪೋಯರು ನಮ್ಮ ರಡ್ಡಿ ಜನ್ನತ್ತ ನಿಕುಲ್ ಮಾತೇರ್ಲ ಉಲ್ಲರಾತ ನಿಕುಲ್ ಮಾತೇರ್ಲ ಇತ್ತಂದಣ್ಣ ನಮ್ಮ ಬಾಲ್ಯನು ಬಾರಿ ಪೊರ್ಲು ತೂಪಾಯಿನಾರು ನಮ್ಮ ಬಾಲ್ಯನು ಬಂಜಿ ನಿಲಿಕೆ ತೆಲಿಪಾಯಿನಾರು ಅಂಚನೆ ಕಣ್ಣ ನಿಲಿಕೆ ಗುಲಿಪಾಯಿನಾರು ಬೆರೆಕ್ ಮಾಸ್ಟರ್ ಆಫ್ ಕಾಮಿಡಿ ಪನ್ಪೆರು ಮಾಸ್ಟರ್ ಆಫ್ ಟ್ರಾಜಿಡಿ ಲಪ ಒಂಜಿ ರಂಗಭೂಮಿ ಕಲಾವಿದೆ ನಮ್ಮ ತುಳು ರಂಗಭೂಮಿಡು ವೇದಿಕೆಡ್ ಬತ್ತುನ ಅವೇತೋ ಜನ ಹಾಸ್ಯ ಕಲಾವಿದರು ನಮಕ್ ಬಂಜಿ ನಿಲಿಕೆ ತೆಲಿಪವನಂಚಿನ ಕಲಾವಿದರುಲ್ಲೆ ಅಂಡ ನಮಕ್ ಕಣ್ಣ ನಿಲಿಕೆ ಗುಲಿಪವನಂಚಿನ ಏಕೈಕ ಕಲಾವಿದೆ ನಮ್ಮ ತುಳು ರಂಗಭೂಮಿಡು ಪನ್ನಗ ದ ಮ್ಯಾನ್ ನೋ ನೀಡ್ ಇಂಟ್ರೊಡಕ್ಷನ್ ಇಟ್ಸ್ ಅನದರ್ ದೆನ್ ಕುಸಲ್ ದರಸೆ ನವೀನ್ ಡಿ ಪಡಿಲ್ ಸರ್. ನಮಸ್ಕಾರ. ನಮ್ಮ ತುಳುನಾಡದ ಲೆಜೆಂಡರಿ ಆಕ್ಟರ್ ನವೀನ್ ಡಿ ಪಡಿಲ್ ಸರ್. ಎಂತ ಕತೆ ಅಂತ ಸಲ್ಲ ಕತೆ ಸತ್ತ ನಾಟ್ಯ ಅವತ್ತು ಕತೆ ನನ್ನ ತಂದೆ ಹೇಳಿದ್ದಾರೆ ಹೋದಲ್ಲಿಗೆ ಹೋಗಬೇಡ ಅದು ನಿನಗೆ ಮರೆಯೋದು ಕಮ್ಮಿ ಆಗ್ತದೆ ಅಂತ ಅದಕ್ಕೆ ನಾನು ತಪ್ಪಿಸಿ ಬರುವುದು. ನಿನ್ನೆ ಸಂಡೇ ಇದ್ದ ಮಂಡೇ ಇಂದು ಬೆಳಿಗ್ಗೆ ಮಂಡೇ ಎದ್ದು ನೋಡುವಾಗ ಮಂಡೇ ಇಲ್ಲದಂತಾಗಿದೆ. ಸಂಡೇ ಹೋದ ಮಂಡೆಯನ್ನು ಹುಡುಕಿ ಕೊಡಿ ದೇವ ಬಂದು ಮರಣದ ಭಜನದ ಕ್ಲಿನಿಕ್ಗಳು ಯಾಪಲ ಸಸರಮನ್ ಬೆರಬಲ್ಲ ಮರಣದ ಭಜದ ಕುಲ್ಕೊಂಡ ದೇವಲೋಕದ ನಾರದನ ಶಿಷ್ಯನ ಸೊಕ್ಕಿದ ಹೆಣ್ಣಿಗೆ ನೀ ಮರುಳಾದೆ ಉಕ್ಕಿನ ಕಂಬಕ್ಕೆ ನೀ ಬಳಿಯಾದೆ ಸಿಕ್ಕವರು ಒಡೆಯುವರು ಬಂಡಿಯಾದನವನ್ನು ಕಂಡು ಕಾಣದೆ ನೀ ತಿಂಜಲ್ಲೋ. ಯು ದ ರಿಯಲ್ ಹೀರೋ ದಾಯಪನ್ನಗ ನಾಟ್ ಓನ್ಲಿ ನಮ್ಮ ವೇದಿಕೆ ನಿಜ ಬದುಕುಡ್ಲ ನಿಜ ಜೀವನಡ್ಲ ಈ ರಿಯಲ್ ಹೀರೋ ದಾಯಪನ್ನಗ ವೇದಿಕೆಡ್ ಮಾತ್ರ ಬುಲ್ತಿನಾರತ್ ಬದುಕುಡ್ಲ ಮಸ್ತ್ ಬುಲ್ತಿನಾರ ಸತ್ಯ ಬದುಕುಡ್ಲ ಇರ್ ಮಸ್ತ್ ಕಷ್ಟ ಬೈದಿನಾರ ಎನ್ನ ಬದುಕು ರಂಗಭೂಮಿ ಯಾನಿತ್ತೆ ಬದುಕೊಂದುಲ್ಲೇ ಪಂಡ ಎಂಡ ಬೇತೆ ಬಿಸ್ನೆಸ್ ಇಚ್ಚಿ ಎನ್ನ ರಂಗಭೂಮಿದ ಬದುಕು ಓಡೆ ಉಂತುಂಡು ಅಡೆಗೆ ನವೀನ್ ಪಡಿಲ್ನ ಬದುಕು ಉಂತು ಅವನ್ ಪುಣ ಎನ್ನ ಒಂಜಿ ಪೋಡಿಗೆ ನವೀನ್ ಡಿ ಪಡಿಲ್ ಪಂಡ ದಾದ ನಮ್ಮ ತುಳುವೆರೆಗೆ ನನಲಾತ ಒಂಚೂರು ಗೊತ್ತಾವಡ್ ಬಂದು ಒಂಜಿ ಎಲ್ಲಿಯ ಪ್ರಯತ್ನ ಸರ್ ದೇವಣ್ಣಗ ಮಾತ ಧರ್ಮದಕ್ಕೂ ಎಂಕಲ್ನ ಅಭಿನಯಕ್ಕೆ ಪ್ರೋತ್ಸಾಹ ಕೊಡೋದು ಚಪ್ಪಳೆ ತಾಟಿ ವಿಸಿಲ್ ಎಂಕಲ್ನ ಪರ್ಫಾರ್ಮೆನ್ಸ್ಗೆ ಆ ಒಂಜಿ ಉರಿದುಂಬಿಸಿನ ಮನ್ಪಿರದೆ ನಾಟಕಡ್ಲ ಬದುಕು ಕಟ್ಟೋಲಿ ಪಂದು ತೂಪಾಯಿನಾರಿ ಸತ್ಯ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಈ ರಂಗಭೂಮಿಗೆ ಎನ್ನ ಪ್ರವೇಶ ನೆಟ್ಟಿಂಗ್ ಬದುಕೊಂಡು ನಿಕ್ಕಿ ನನ್ನ ಈತು ಜನಕುಲು ಎನ್ನ ನಾಡು ಜನಕುಲು ಮೋಕೆ ಮಲ್ಪೇರಿ ನಿಂಗೆ ಕನ ಮನಸ್ಸುಡು ಏನು ಏನು ದಿನ ಕಲಾವಿದೆ ಅತ್ತೆ ಮೇಸಿರಿನಕ್ಲಿ ಕಲ್ಲು ಕೊರಿಯರೆ ಸಿಮೆಂಟ್ ಕೊರಿಯರೆ ಒಂಜ 5ನೇ ಕ್ಲಾಸ್ ಕೋಸ್ತಿಯರ್ನ ಹೋಟೆಲ್ ಬಂದಿತ್ತು ಕಂಕನಾಡಿಡು ಅಲ್ಪ ಪ್ಲೇಟ್ ತೆಪ್ಪರೆ ಗ್ಲಾಸ್ ತೆಕ್ಕರೆ ಇಂಚಿನ ಮಾತ ಬಂಗದ ಜೀವನ ಎಂಕಲ್ಲ ಒಂಜಿ 2 ವರ್ಷ ರಿಕ್ಷೋಡು ಬೆಂದೆ ನಾಟಕಡೆ ಬದುಕು ಕಟ್ಟೋಲಿ ಬಂದು ಎಂಚ ಹಠ ಬತ್ತು ರಾತ್ರಿ ಎಂಚ ಧೈರ್ಯ ಬತ್ತು ಎಂಕ್ಲೆ ನಿಜವಾದ ಓಡಿ ಮುಟ್ಟ ಬಂಗ ಬರಂತ ಗಪಕ್ ಬರ ಮಲ್ಲ ಗಾಡಿ ಇಜ್ಜಾಣತಿ ಏನನವರ ಪಂಪ ಎಡ್ಡು ಬಿಡ್ದು ಹೋಗಿ ಪಂಪ ಎಲ್ಡು ನಾನು ಪಡಿಲಿಗೆ ಬೋಡು ನನ್ನ ಲೆಕ್ಕ ಮಾಡಲಿ ಅಲ್ತಿರ್ ನಡ್ದು ಹೋಗಿ ನಾನು ರಾತ್ರಿಗೆ ನಡ್ತೊಂದು ಒಪಿನಿಯನ್ ಅವು ಬಂಗವೈದು ನಿತ್ಯದಕ್ಕೂ ಬರೋ ಚಾನ್ಸ್ ನಿತ್ಯ ಪಂಡ ಬುಡ್ಲೆ ಬುಡ್ಲೆ ಗಾಡಿ ಗೀಡಿ ಬರೋಂಡು ಪಂಡ ಒಂಜ ನಿಕುಲು ವಲ್ಲ ಕುಲ್ಲಿ ಇಲ್ಲ ಅಡಿಯರ್ನಲ್ಲ ನಾನು ನಿಕುಲು ಬೋಲಿ ಜಾನು ಅಂಚ ಪೋತಿನಲ್ಲಿ ಉಂಡು ಎತ್ತೋ ಸರ್ತಿ ಪಂಪ ಎಡ್ಡು ಬಿಡ್ದು ಪೋತಿನಲ್ಲಿ ಉಂಡು ಫಸ್ಟ್ ಪೇಮೆಂಟ್ ಎತ್ತು ಸರ್ 150 ರೂಪಾಯಿ ಹೈಯೆಸ್ಟ್ ಮಂಡ ಒಂಜಿ ಎದ್ದು ತುಂದು ಪರ್ ಪನುಲ್ಯೆ ಎಷ್ಟು ಮಂಡ ಕುಡ್ಲಾಂಡ್ ಎಂಕಿ ಕೊಡ್ತೀನಿ ಸಿನಿಮಾ ಲಾಡ್ ನೆಟ್ ಆವಡ್ ಕರೆಕ್ಟ್ ರಾತು ಕೊರ್ಪುಜೇರು ದುಂಬೆ ಎಂಕಿ ತಂದಿನ 150 ಸ್ಟಾರ್ಟ್ ಮಾಡ್ತಾರೆ ಹೈ ಪೇಡ್ ಆಕ್ಟರ್ಸ್ ಇನ್ ತುಳು ಇಂಡಸ್ಟ್ರಿ ಪನ್ನಗ ಯಾನ್ ಕಾಸು ದಿತ್ತು ನೇರ್ನ ಪನ್ನಗ ಯಾನ್ ಮುಕುಲ್ನತ್ತವು ಜನಕಲ್ನ ಕಾಸು ಅಂದಿತ್ತು ಜನಕುಲ್ ಎಂಕ್ ಪ್ರೀತಿಂದಿತ್ತು ಅಂದಪ್ಪ ಕಾಸು ಎನ್ನ ಅಕಲ ಪ್ರೀತಿ ವೇದಿಕೆಡೆ ಕೋಮನಡ್ ಅಂತಾರೆ ಕೋಮನಡ್ ದಾಲಜ್ಜಂದೆ ಖಾಲಿ ಕುಂಟು ಮಾತ್ರ ಐತೆ ಅಂತ ಬುಡುಪದೆವು ಖಾಲಿ ಕೋಮನಲ ಪಿಂಕಲ್ನ ತೋಜಂತನು ಜನಕುಲ್ ಈರು ಪಾತ್ರಕ್ಕೆ ಬುಲ್ತದೇರು ನವೀನ್ ಪಡಿಲ್ಲ ಅಲ್ಪ ಸೈದಿ ಆಕ್ಟ್ರೇ ಓಕೆ ಅವಳ ಆಕ್ಟ್ರೇ ಬದುಕೋಡೆ ಪಂಡದು ಆಯ್ನಿ ಸ್ಟ್ರಗಲ್ಸ್ ಬಟ್ ನಾಟಕ ಬಣ್ಣಗ ಏನೊಂಜಿ ಜೀವ ಏನು ಉಂತಿನಲ್ಲಿ ಬಂತು ಜಾತಿ ಅದು ಕರೆಕ್ಟ್ ಏನೊಂಜಿ ನಿಷ್ಠಾವಾದಿ ಕಲಾವಿದೆ ಕರೆಕ್ಟ್ ಕುಡ್ಲಾಡು ನಿಷ್ಠಾವಾದಿ ಕಲಾವಿದೆ ಬಂಡೆ ಯಾನು ಮಾತ್ರ ನೇಪನ್ನ ಇತ್ತಿನ ನಿತ್ತಿಲೆಕ ಬಂದು ಎದುರು ಪಾತ್ರ ನಿಷ್ಠ ಅದು ಬೋಪಿನಿ ಕೆಲವು ಸರ್ತಿ ಹೆಂಗೆ ಪೆಟ್ಟು ಬಿಡ್ದನು ಕೆಲವು ಸರ್ತಿ ಲಾಭ ಆತನು ಅವಳ ಹತ್ತಿರ ಮೂಲು ಹತ್ತಿರ ಅವ್ರು ಅಕ್ಲೆ ಅನ್ಯವಂತ ಬೋತಿದ್ದೆ ಅಕ್ಲೆನ ಒಂಜಿ ನೆಟ್ಟು ಉಂತದೇ ಬೋತೀನಿ ಚಾಪರ್ ಕಡಿತನಲ್ಲ ಅವಳು ಯಾನು ಆ ತಂಡ ನ್ಯಾಯ ಕೊಡದೆ ಬೋತೀನಿ ಐದಕ್ಕೆ ಲಕ್ಷ್ಮಿ ವತ್ತ ಕಿಶೋರ್ ಶೆಟ್ನ ಐಟ್ಲ ನ್ಯಾಯ ಕೊಡದೆ ಬೋತೀನಿ ಒರಿಯ ನಮ್ಮದು ಜಗಡ್ ಊಲಜ್ಜಿ ಆಯನ ಏನೊಂದು ಅಂಚಂದ ಪೋತಿನ ಎಣ್ಣೆರಬಲ್ಲಿ ಯಾನು ಬಿಡಿ ಹೋಗಾಕಲ ತೂಕ ಆ ಪೊರ್ಲು ತೀರಬಲ್ಲಿ ಅಕ್ಲೆ ಎಂಡೆ ಅವಳು ಕರೆಕ್ಟ್ ಕರೆಕ್ಟ್ ಆ ಭವನ ಹಿಡ್ಕೊಂಡೆ ಅಲ್ಲಿ ನೆಡ್ಡಾಬೆ ಪೋನಾಗ ಇರ್ನ ಮೇನ್ ಬ್ಯಾಕ್ ಬೋನ್ ಇರ್ನ ಮೇನ್ ಶಕ್ತಿ ಪನ್ನಗ ಅವು ಇರ್ನ ಅಮ್ಮ ಮಸ್ತ್ ಕಷ್ಟ ಬೈದಿರ ಅಮ್ಮ ಪಾಪ ಓಲು ಬಾಜನ್ ದಿಕ್ಕದು ಏರಿಯ ನಿಲ್ಲಡ ಚಾಕ್ರಿ ಮಾಲ್ತದ್ದು ಇಂಕ್ಲೇನು ಮಸ್ತ್ 10ನೇ ಕ್ಲಾಸ್ ಕಲ್ಪ ಹೊಡ್ಬಂಡು ಆ ಟೈಮ್ ಬಂಗದ ಪಾಪ ಪೋದು ಅಡ್ಡಿದ ಪೋದು ಅವಳು ಕೊರೋನಾ ಕಜ್ಜಿ ಪುನಃ ಪತ್ತೊಂದು ಬದ್ದು ಎಂಕ್ಲೆ ಕೊರೊಂತಿನ ಅವಳು ಬೇಲೆ ದಲ್ಪ ಪೋದು ಪಾಪ ಆಕಲು ಕೊರೋನೇನು ಪರ ಪತ್ತೊಂದು ಎಂಕ್ಲೆ ಇಲ್ಲಡೆ ಬತ್ತು ಕೊರೊಂತಿನ
ఏ కండని ఎంచినే వాడు పరిపెళ్ళనే వాడు కుర్చెళ్ళనే వాడు ఆయనొట్టిగానే ఉప్పు పండుగ బతుకుడు కట్టొంది బయదినారు అది బలుతుదూరు ఓడి జోకులు వెళ్ళిపోతుంది అండ్ లాస్ట్ ముట్టు సైతి బుడుతు పోతుంది దాదాదని ಸರ್ ಕಾರ್ ಅವು ಕಾರು ತಾಗನ ಎಲುಕು ಟೈಸ್ ಪೆಟ್ಟು ಉಂಡು ಸರ್ಜರಿ ಆಡು ಮಯೂರ್ ಪೂರ ಎಫೆಕ್ಟ್ ಪೂರ ರಂಗಭೂಮಿ ದಾನೆ ಅವಾಗ ನಿದ್ರೆ ಕಜ್ಜಿಡ್ದು ಅವ್ಲು ಎಂಜಿನ್ ಉಪ್ಪು ಇಜ್ಜಂದೆ ಮನಸ್ಸು ಇಜ್ಜಂದೆ ನಮ್ಮಂತೆ ಬೇನೆ ಬೇಸರ್ಗಂತೆ ಎಂಜಾಯ್ ಒಂಚೂರು ದಾಲ ದೆತೊನ್ನು ಇಂಚಿನ ಪೂರ ಎಫೆಕ್ಟ್ ಅಪ್ಪಗೆ ಗೊತ್ತೊಂದು ಅಪ್ಪಗೆ ಹೆಂಗ್ ಲೈಫ್ ಅದು ಇತ್ತ ಮೇಲು ಪೂರ ಐಕಡಿ ಯಾನ್ ಎನ್ನ ಕಾರುನೇ ಹಿಂಗ ಕಾರ್ಗೆ ಮುರಿಯ ಬುಳ್ಳಿ ಬಾಬೆ ಇಂಚ ಕೊಕ್ಕೆ ಕಟ್ಟಿದ ಕಾರು ಅಟ್ಟೆ ಮೈದು ಇಂಚ ಅಜ್ಜಿ ಅಂಡ್ ಅಜ್ಜಿ ಇಂಚಿನ ಸರ್ಕಸ್ ಬಂದಿದೆ ಕಾರ್ಗೆ ಲೋಡ್ ಪಡೋದು ಬೇ ಕಾರ್ಗೆ ಬೆಟ್ಟು ಕೂಡ ಹಿಂಗೆ ಬೇಜಾರಲ್ಲ ಎನ್ನ ಅಮ್ಮನ ಪಿಂಡ ಗುಡ್ನೆ ಉಳಿ ಸೋಮೇಶ್ವರ ನಿನ್ನೆ ದುಡ್ಡು ಇಂಚಿನ ಆಕ್ಟ್ ಅಂತೆ ಎನ್ನ ಅಪ್ಪನ ಪಿಂಡ ಬಿಡ್ರೆ ಬಂದಾಗ ಎನ್ನ ಕಾರ್ಲ ಇಂಚಿನ ನಿಜ ಜೀವನ ಆಡತವನ್ನ ಕಣ್ಣು ನೀರು ಬಂತು ನಮ್ಮ ನವೀನ್ ಪಟೇಲ್ ಸರ್ಗೆ ಅದೃಷ್ಟ ಉಂಡು ಐಕ್ ಬೋರ್ಡದಾರ್ ಕ್ಲಿಕ್ ಆಯ್ರು ಮಸ್ತ್ ಮಲ್ಲ ಅದೃಷ್ಟದ ಕಲಾವಿದೆ ಅನ್ನತ್ತೆ ಅಂದು ಬದುಕು ನಡೆಮುಟ್ಟ ಅದೃಷ್ಟ ಉಂಡು ಹಿಂಗ ಅಪ್ಪ ಹಿಂಗ ಮಲೇರಿಯಾ ಜ್ವರ ಅಲ್ಲಿ ತಿರ್ದು ಏನ ಡ್ರಿಪ್ಸ್ ಬಿಡ್ದು ಇದು ಆಕ್ಟ್ ಮಂತ್ ಕೂಡ ಬೋದ್ ಇದೆ ಜ್ವರ 3 ಸರ್ತಿ ಅಟ್ಯಾಕ್ ಆಯ್ನವು ಕಾಪಿ ಗಡ್ರೆ ಗೊತ್ತು ಚಳಿ ಜ್ವರ ಅಮ್ಮ ಪಾಪ ಬಾತಿದ್ದು ಪೂರ ಐಸು ಪ್ರದಿ ಪೂರ ಬಂಗವ ಇದೆ ಈ ಅರ್ನಿಯಡ್ರಸ್ ಇಲ್ಲ ಪ್ರಾಬ್ಲಮ್ ಆಡು ಆಪರೇಷನ್ ಆಡು ಕೂಡ ಅವಳು ಬಾಬು ನಾಟಕ ಅನ್ನಗ ಸ್ವಲ್ಪ ಸ್ಟಿಚ್ ಪೂರೈತಿನದಿ ಅವು ಕೂಡ ಒಂದು ಅದು ಸಪ್ಟಿಕ್ ಆಯಲ್ಲ ಕಾಡು ಅದು ಹಿಂಗೆ ಮಸ್ತ್ ಪ್ರಾಬ್ಲಮ್ ಆಡು ಗುರು ಬಾತ್ ಕೂಡ ಅಡ್ಮಿಟ್ ಆಯ್ತು ಅಷ್ಟೇನು ವಾಯ್ಸ್ ಅದೇ ರಾತ್ರಿಗೆ ಇಂಜೆಕ್ಷನ್ ತೆತ್ತೊಂಡ್ರೆ ಇದು ಮಲ್ಲ ಸೊಂಟ ಪೂರ ಬೇರೆ ಒಂದು ನಿಂಗೆ ಪಾತಿರ್ ನವೀನ್ ಪಟೇಲ್ ಸರ್ಗೆ ಅವೇ ಇತ್ತಲ ಒಂಜಿ ಕೊರಗುಂಡು ಪಂಡದು ದಾದಂಡು ಸರ್ ಮಾತೆಲ್ಲ ಒಂದು ನಿಂಗ್ಲೆ ಜೋಕುಲ್ದ ಸಮಸ್ಯೆ ಅಂಡಪಂತೆ ಬದುಕಂತೆ ಒಪ್ಪು ಖುಷಿ ಕೊಡು ನಮ್ಮ ಸ್ವಂತ ಜೋಕುಲ್ಲ ಕಾಯ್ತಲ್ಲ ಪೂಜ ಅಕುಲ್ಲ ಬೆಂದು ಮದ್ಮೆ ಅದು ಬೋಪ ಅಂಚಿನಿಂದ ಇನ್ನೊಂದು ಹೊರಗಿನ ಪೋದು ಬೇನೊಂದು ಇಲ್ಲಿருந்து ಜರ್ನಿ ಪೂರ ಇನ್ನೊಂದು ಬೋರ್ಡ್ ನಮ್ಮ ಮಾತಿ ಕರೆಕ್ಟ್ ಅದೇ ಪುಟ್ಟದಿನ ಅವರೇ ಸಯ್ಯಾರ ಉಂಟು ಅತನ ಪುಟ್ಟದಿನ ಕಷ್ಟ ಸುಖ ಬರೋದು ಉಪ್ಪುಣೊಂದು ಗೊತ್ತು ನಿಂಗೆ ಅಂಚದೆ ನಾನು ಖುಷಿ ಇಟ್ಟಿದ್ದೆ ತೊಗೊಂದಿಲ್ಲ ಎಂದಲ್ಲ ಹ್ಯಾಪಿ ಆದುಲ್ಲ ಇತ್ತೆಲ್ಲ ಅದೇ ಇಂಜಲ್ಲಿ ಜೋಕುಲು ಇಜ್ಜಿಂದ ಬಡಿದಿಗೆ ಕಣ್ಣನೆ ಜೋಕುಲು ಕಣ್ಣನೆ ಬಡಿದಿ ಜೋಕುಲು ಸೈತಿ ಪಕ್ಕ ಏರ್ಲ ದೀಪು ಜರಿ ಇಲ್ಲಾಡು ಕೊನೆ ಏರಣ್ಣ ಕೊನೆ ಪೇರಿ ಪೂರ ಪೋಯರು ಮಾತ ಪೋಯೆ ಜಗ ಗಂಗಮ್ಮ ಮಾತ ಪೋಯರು ನಮ್ಮ ರಡ್ಡಿ ಜನ್ನತ್ತ ನಿಕುಲ್ ಮಾತೇರ್ಲ ಉಲ್ಲರಾತ ನಿಕುಲ್ ಮಾತೇರ್ಲ ಇತ್ತಂದಣ್ಣ ಕುಡೆ ಅನ್ ಗೆಜ್ಜೆ ಕಟ್ಟುವೆ ಅಂತ This program sponsored by New Mangalore Port Authority, powered by PNC, #1 brand in coastal Karnataka, gold winner. Co-sponsored by Hotel Trishna, multi-cuisine family restaurant, Airport Road, Padavinangadi. BNI Mangalore and Udupi, Prestige Enterprises, RJR Herbal Hospital, Rohan Corporation. ವೀಕ್ಷಕರ ನಮಸ್ತೆ. ಸಾಧಕರ ಬದುಕಿನ ಹಾದಿಯಲ್ಲಿ ಬಂದಂತಹ ಸವಾಲುಗಳು, ಆ ಸವಾಲುಗಳನ್ನ ಬೆನ್ನಟ್ಟಿ ನಿಂತು ಸಾಧಿಸಿದಂತಹ ಸಾಧಕರ ಕಥೆ, ಅದು ನಮ್ಮ ಯುವಕರಿಗೆ ಸ್ಫೂರ್ತಿಯಾಗಲಿ ಅನ್ನುವಂಥ ನಿಟ್ಟಿನಲ್ಲಿ ನಮ್ಮ ಕುಡ್ಲ ವಾಹಿನಿ ಪ್ರಸ್ತುತಪಡಿಸ್ತಾ ಇರುವಂತಹ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದ ಮತ್ತೊಂದು ಎಪಿಸೋಡ್, ಮತ್ತೊಂದು ಸ್ಫೂರ್ತಿದಾಯಕವಾಗಿರುವಂತಹ ಸಂಚಿಕೆಯ ಜೊತೆ ನಿಮ್ಮ ಮುಂದೆ ನಾನು ಬಂದಿದ್ದೆ. ಇವತ್ತಿನ ನಮ್ಮ ಕುಡ್ಲ ವಾಹಿನಿಯ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ನಮ್ಮ ತುಳುನಾಡದ ಪೆರ್ಮೆ, ನಮ್ಮ ತುಳುನಾಡು ಚಲನಚಿತ್ರ ರಂಗ, ನಮ್ಮ ತುಳುನಾಡದ ರಂಗಭೂಮಿದ ಪೆರ್ಮೆದ ಕಲಾವಿದೆ, ನಮ್ಮ ಬಾಲ್ಯನು ಬಾರಿ ಪೊರ್ಲು ತೂಪೈನಾರು, ನಮ್ಮ ಬಾಲ್ಯನು ಬಂಜಿ ನಿಲಿಕೆ ತೆಲಿಪಾಯಿನಾರು, ಅಂಚನೆ ಕಣ್ಣ ನಿಲಿಕೆ ಗುಲಿಪಾಯಿನಾರು. ಬೆರಕೆ ಮಾಸ್ಟರ್ ಆಫ್ ಕಾಮಿಡಿ ಪನ್ಪೇರು, ಮಾಸ್ಟರ್ ಆಫ್ ಟ್ರಾಜಿಡಿ ಲಪನ್ ಒಂಜಿ ರಂಗಭೂಮಿ ಕಲಾವಿದೆ. ನಮ್ಮ ತುಳು ರಂಗಭೂಮಿಡು ವೇದಿಕೆಡು ಬತ್ತುನ ಅವೇತೋ ಜನ ಹಾಸ್ಯ ಕಲಾವಿದರು ನಮಕ್ ಬಂಜಿ ನಿಲಿಕೆ ತೆಲಿಪವನಂಚಿನ ಕಲಾವಿದರುಲ್ಲೆ ಅಂಡ ನಮಕ್ ಕಣ್ಣ ನಿಲಿಕೆ ಗುಲಿಪವನಂಚಿನ ಏಕೈಕ ಕಲಾವಿದೆ ನಮ್ಮ ತುಳು ರಂಗಭೂಮಿಡು ಪನ್ನಗ ದ ಮ್ಯಾನ್ ನೋ ನೀಡ್ ಇಂಟ್ರೊಡಕ್ಷನ್. ಬಹುಶಃ ಮಸ್ತ್ ಜನಕ್ಕೆ ನಿಕ್ಲೆ ಗೊತ್ತಾದಪ್ಪು ಯಾನ್ ಏರ್ನ ಬಗ್ಗೆ ಪನೊಂದು ಇಟ್ಸ್ ನನ್ ಅದರ್ ದೆನ್ ಕುಸಲ್ ದರಸೆ ನವೀನ್ ಡಿ ಪಡೀಲ್ ಸರ್. ಇನ್ನಿತ ನಮ್ಮ ಕುಡ್ಲ ವಾಹಿನಿದ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದ ಸ್ಫೂರ್ತಿದಾಯಕವಾಯಿನಂಚಿನ ವ್ಯಕ್ತಿ, ಆತ್ಮೀಯವಾಯಿನಂಚಿನ ಸ್ವಾಗತ ನಮ್ಮಂತಂದುಲ್ಲ ನವೀನ್ ಸರ್. ಆತ್ಮೀಯವಾಯಿನಂಚಿನ ಸ್ವಾಗತ ಸರ್. ನಮಸ್ಕಾರ ನಿಕ್ಲೆಗಿಲ್ಲ. ನಮಸ್ಕಾರ ಸರ್. ಎಂಚುಲ ಸರ್ ನವೀನ್ ಸರ್? ಸೌಖ್ಯ ಎನ್ ಸುರುಕಾದ ಎನ್ನ ನಮ್ಮ ಕುಡ್ಲದ ಮಾತಾ ಸರ್ವಧರ್ಮದ ವೀಕ್ಷಕರಿಗೆ ಬೊಕ್ಕ ಪ್ರೋಕ್ಷಕರಿಗೆ ಉಡಲಿನ ಸೊಲ್ಮೆ ಸಂದ ಒಂದಲ್ಲೇ ಅಂಚೆ ನೆಟ್ಟು ಮಾತ ಬೆನ್ನಿ ಬೆನ್ಪುನ ಮಾತಿರೆಗಲ ಬೊಕ್ಕೆ ನನ್ನ ನಿರುಪಕ್ಕೆ ಅದು ಎನ್ನೆದುರು ಅಂತದ್ದು ಪಾತಿರ್ನ ಇರೆಗಲ ಅನ್ನ ಸೊಲ್ಮೆ ಸಂದ ಒಂದು. ಥ್ಯಾಂಕ್ ಯು ಸೋ ಮಚ್. ಯಾನು ಎಸ್ ಸರ್, ಇರೆಗೆ ಏನು ಸೊಲ್ಮೆ ಸಂದ ಒಂದಿಲ್ಲ ಸಮಸ್ತ ನಮ್ಮ ತುಳುನಾಡದ ಬಂಧು ಅಕಲ್ನ ಪರವಾದ ಇರೆಗೆ ಸೊಲ್ಮೆ ಸಂದ ಆಯ್ತು ಮಂತಂದಲ್ಲಿ ದಾಯ ಪನ್ನಾಗ ಸರ್ ಎಂಕಲ್ನ ಬಾಲ್ಯನ ಐದು ಬೊಕ್ಕ ಇತ್ತೆಗ್ಲ ಬಂಜಿನಿಲಿಕೆ ತೆಲಿಪಾಯಿನಾರು
ಆತ ಮಾತ್ರ ಬಂಜಿ ಕಣ್ಣನಲಿಕೆ ಬುಲಿಪಾಯಿನಾರು ಆಯ್ತೊಟ್ಟಿಗೆ ಎಮೋಷನ್ ಪನ್ಪುನಂಚಿನ ದಾದ ಬದುಕು ಪನ್ಪುನಂಚಿನ ದಾದ ಜೀವನ ಪನ್ಪುನಂಚಿನ ದಾದ ದ ರಿಯಲ್ ಹೀರೋ ದಾಯಪನ್ನಾಗ ನಾಟ್ ಓನ್ಲಿ ನಮ್ಮ ವೇದಿಕೆಡ್ ನಿಜ ಬದುಕುಡ್ಲ ನಿಜ ಜೀವನಡ್ಲ ಈ ರಿಯಲ್ ಹೀರೋ ದಾಯಪನ್ನಾಗ ವೇದಿಕೆಡ್ ಮಾತ್ರ ಬುಲ್ತಿನಾರತ್ ಬದುಕುಡ್ಲ ಮಸ್ತ್ ಬುಲ್ತಿನಾರಿ ಸತ್ಯ ಬದುಕುಡ್ಲ ಇರ್ ಮಸ್ತ್ ಕಷ್ಟ ಬೈದಿನಾರ್ ಸೊ ಅಂಚ ಅದುಪ್ನಾಗ ಮಾತ್ರೆಗಳ ಸ್ಫೂರ್ತಿ ಸರ್ ಇರ್ನ ಕತೆ ಐಕ್ ಬೋರ್ಡದಿನಿತ ನಮ್ಮ ಸ್ಪೆಷಲ್ ಕಾರ್ಯಕ್ರಮ ನಮ್ಮ ಕೂಡಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮ ನೈಜ ಹೀರೋ ಅದಿರ್ಬೈದಾರೆ ಸರ್ ಪ್ರೌಡ್ ಆಫ್ ಯು ರಿಯಲಿ ಪ್ರೌಡ್ ಆಫ್ ಯು ಸರ್ ಒನ್ಸ್ ಅಗೇನ್ ಯಾನಿಡ ಕೇನು ಸರ್ ನವೀನ್ ಸರ್ ಏತು ವರ್ಷ ಅಂಡ್ ಇರಗಿತ್ತೆ ಸದ್ಯಾಗ ದಯಪನಾಗ 17 ವರ್ಷ ಬೈದಾರಿ ಇತ್ತೇತು ವರ್ಷ ಅಂಡ್ 54 ರನ್ನಿಂಗ್ ಅವನೊಂದು 54 ಸರ್ ಎಂಚೋಲರ್ ಸರ್ ಉಂಡು ಒಣ್ಣಗೆ ಒಂಚೂರು ಮಸ್ತ್ ಸಾಧಾರಣ 37 ವರ್ಷದ ಜರ್ನಿ ಆಪಣದ ಗೊತ್ತು ಕೌಂಟ್ ಬಂತಂದ 17 years ಯಾನು ಪ್ರವೇಶ ಮಾಡ್ತದೆ ಬಡ ಕುಟುಂಬ ಬೇತೆ ಪೂರ ಸೋಷಿಯಲ್ ಮೀಡಿಯಾ ಡೈಟ್ ನೆಟ್ ಪೂರ ಬಂತೇನು ಏನಪ್ಪ ಕರ್ಮಜೀವಿ ಬಂಗೋಡು ಎಂಕ್ಲಿನ ಸಾಂಕದೇರು ಆಂಡಲ ಬೊಕ್ಕ ಅರೆಗೆ ಆ ಬಂಗ್ ಅಂತೋಷ್ಪದಿಜೇನ ಅರೆಗೆ ಅನ್ ಸುಖ ಕೊಡುತ್ತೆ ಅವು 6 ಎಂಕ್ ಸಾದಿ ತೋಚ್ಪದಿನ ನೆಟ್ ಅರೆಗೆ ಸುಖ ತೆಗೆದೀನಿ ಬೊಕ್ಕ ಎನ್ನ ಬದುಕು ರಂಗಭೂಮಿ ಯಾನ್ ಇತ್ತೆ ಬದುಕೊಂದುಲ್ಲೇ ಬಂಡೆ ಅಂಡೆ ಬೇತೆ ಬಿಸ್ನೆಸ್ ಇಜ್ಜಿ ಎನ್ನ ರಂಗಭೂಮಿದ ಬದುಕು ಓಡೆ ಉಂತುಂಡು ಅಡೆಗೆ ನವೀನ್ ಪಡಿಲ್ನ ಬದುಕು ಉಂತು ಆ ಪನ್ಪುಣ ಎನ್ನ ಒಂಜಿ ಪೋಡಿಗೆ ಬಟ್ ಇಂಕ್ ಬೇತೆ ಗೊತ್ತುಲ್ಲ ಇಜ್ಜಿ ಬೇತೆ ಬಿಸ್ನೆಸ್ ಬಾರ್ದು ದೆಪ್ಪುನ ಪತ್ತುನ ಅಂದ್ ಇಂಕೊಂಜಿ ದೇವ್ರು ಕೊಡ್ತೀನಿ ಫ್ರೀ ಚೆಕ್ ಉಂದು ದೇಪಣ್ಣ ಕಲಾವಿದಾಗ ಗಿಫ್ಟ್ಗೆ ಅವು ಆಗ ಇನ್ವೆಸ್ಟ್ಮೆಂಟ್ ಮನ್ಪೆರಜ್ಜಿ ದೇವರೇ ಕೊಡ್ತೀನಿ ಎಂಕ್ಲೆಗೆ ಒಂಜಿ ಇನ್ವೆಸ್ಟ್ಮೆಂಟ್ ಮನ್ಪೇರು ಅಂಚ ಬದುಕೊಂದುಲ್ಲ ಎಂಕುಲು ಬದುಕೋಡು ನಾನು ಎಂಕ್ಲೆಗೆ ಎದುರುದಕ್ಕಲ್ಲ ಸಪೋರ್ಟ್ ಲಬೋಡು ದೇವಣ್ಣಗ ಮಾತ ಧರ್ಮದಕ್ಕಲ್ಲ ಎಂಕಲ್ನ ಅಭಿನಯಕ್ಕೆ ಪ್ರೋತ್ಸಾಹ ಕೊಡೋದು ಚಪ್ಪಳೆ ತಾಟಿ ವಿಸಿಲ್ ಎಂಕಲ್ನ ಪರ್ಫಾರ್ಮೆನ್ಸ್ಗೆ ಆ ಒಂಜಿ ಉರಿದುಂಬಿಸನ ಮನ್ಪೆರದು ಎಂಚಿನ ಪುಷ್ಟಿ ಕೊಡ್ತೀನಿ ಅಂಚದು ಪುನಃ ಅಕ್ಲೆ ಹಿಡ್ದತ್ರೆ ನಾನು ಬದುಕೊಂದುಲ್ಲ ಆತೆ ಬೊಕ್ಕ ನಿಖಲ್ ಅಂಚಿನ ಮಾಧ್ಯಮ ಮಿತ್ರೇರು ನನ್ನ ಪ್ರೀತಿ ಮಂತಿನ ಅಂಚಿನಕಲ್ಲ ನನ್ನ ದೋಸ್ತಿನಕಲು ಅಕ್ಲಿಗೆ ಏನು ಸೊಲ್ಮೆ ಸಂದವೆ ಈ ಮುಖಾಂತರ ಬ್ಯೂಟಿಫುಲ್ ಸರ್ ಸರ್ ಇತ್ತ ಇರ್ನ ಬದುಕು ಎಂಚುಂಡು ಎಂಕೆ ನೋಡಿ ಸರ್ ಸದ್ಯದ ಪರಿಸ್ಥಿತಿ ಸುರುಕಿ ಅನ್ನ ಬದುಕು ಸ್ವಲ್ಪ ಒಂದು ಅಂದು ಇತ್ತಂಡು ಒಂದ ಬಡಪತ್ತದ ನಾನು ಆಂಡ ಬೊಕ್ಕ ಬೊಕ್ಕ ದೇವರು ಸುಖ ಕೊರೊಂದು ಬರ್ತೀರಿ ಇತ್ತಲ್ಲ ದೇವರದೇಡು ಸುಖದಲ್ಲ ತತ್ತದಿಜ್ಜಿ ಉಂಡು ಹ್ಯಾಪಿ ಆದುಲ್ಲೇನು ಬಟ್ ಯಾನು ಶೂಟಿಂಗ್ ಮಲ್ಪನಾಗ ಒಂಚೂರು ಅಂತ ಹೆಂಗೆ ಕಾರ್ದ ನೀರೊಂದು ಇರ್ತಂದು ಬಂದಾಗ ಒಂಜಿ ಬೇರ್ಗೆ ತಿಕ್ಕಲ್ದು ಅನ್ನ ಬೇತೆಂಕಿ ಇನಿ ಮುಟ್ಟ ಲೈಫ್ ಓಡ್ಲ ಈತ್ ಜರ್ನಿ ಮಲ್ತದೆ ಈತ್ ಕಡೆ ದೇಶ ತಿರ್ಗದೆ ನಿಂಗೆ ದೇವರದಾಲ ಒಂಜಿ ತೊಂದರೆ ಬಂದಿದ್ದೀರಿ ಒಂಜಿದ ಅದನ್ನು ಒಂಜಿ ಲಾಸ್ಟ್ ಟೈಮ್ ಒಂಜಿ ಕೊರಗಜ್ಜನ ಒಂಜಿ ಸಿನಿಮಾ ಮಲ್ಪನಾಗ ಏನು ಮಲ್ಪುಜಿ ಮಾಡೋದು ಏನಾಜಿ ಸರ್ತಿ ತತ್ತದು ಮಕ್ಕ ಆಯ್ತು ಕ್ಯಾಮರಾಮ್ಯಾನ್ ನಾವು ಪಾತ್ರ ಹೀರೋ ಮಲ್ಪೋಡು ಬಂದಾಗ ಏನಾ ಪಂತಿರ ಪಾತ್ರೆ ಒಂಜಿ ಅರ್ಧ ಮೀಟರ್ದು ಒಂಜಿ ಶಾರ್ಟು ಪುಗಿಳಿದಿರ್ ತುಂಬ ಬರ್ಪಿನ ನೈಟ್ ಶಾರ್ಟ್ ಅಲ್ಪದಕ್ಕೂ ಬಂದಿತ್ತೀರ ಆ ಜಾಗ ಮಲ್ಪೆರೆ ಬಲ್ಲಿ ಮಾಡೋದು ನಾನು ನಾಲ್ಕು ಮಲ್ತೀರಿ ಅನ್ನ ಕಾರದ ಪ್ರಾಬ್ಲಮ್ ಗಾವಡು ಇತ್ತಿನದ ಅನ್ನ ಒಬ್ಬರ ಕಾಕತಾಳಿಯ ಕಾಲ ಒಂದು ಬಂದ್ಪೆರೆ ಕರೆಕ್ಟ್ ಅವು ಅದು ಅಲ್ಪ ತಿರ್ಗದೆ ಕಾರ್ಗೊಂಚೂರು ಮಾಡು ಇತ್ತೆ ಒಂಚೂರು ಎನ್ನ ನಡಪುನಗಂತೆ ದುಂಬು ಕಾಮಿಡಿ ಮಂತುಂತೆ ಇತರ ನಡಪುನಗನಂತೆ ಕಾಮಿಡಿದೆಲ್ಲ ಕಾಪುಂಡು ಬಟ್ ಏನು ಸ್ಪೋರ್ಟಿವ್ ಆದ್ಯತೆ ಒಂದೊಂದಿಲ್ಲ ಇಂದೆಲ್ಲ ನಿಗ್ಲೆಕ್ಟ್ ಮಾಡ್ಬೋದು ಯಾಪಣ್ಣ ನಮ್ಮ ಎಂತೂ ಪುಟ್ಟದಿನ ಅವರೇ ಸೈಯರ್ ಉಂಡು ಅತನ ಪುಟ್ಟದಿನ ಕಷ್ಟ ಸುಖ ಬರೋದು ಉಪ್ಪುಣೊಂದು ಗೊತ್ತುಂಡು ಎಂಕ್ ಅಂಚದೆ ನಾನು ಖುಷಿ ಇಟ್ಟಿದ್ದೆ ತೊಂದಿಲ್ಲ ಎಂದೆಲ್ಲ ಹ್ಯಾಪಿ ಆದುಲ್ಲ ಇತ್ತೆಲ್ಲ ಬಟ್ ಅವು ಆದ್ ಎಂಕಲಂತೆ ಬೇಲೆಗೊಂತೆ ಸ್ಪೀಡ್ ಕಮ್ಮಿ ಆಂಡ್ ಮನೆ ನಾನು ಏರ್ಲ ಬಿಡೊಂದಿಜ್ಜೀರು ಮಾತೆರ್ಲೆ ತೊಂದಿಲ್ಲ ಕನ್ನಡದಕ್ಕಲ್ಲೇ ತೊಂದಿಲ್ಲ ತುಳುತಾತ ಪುರುಸು ಮಾತೆರ್ ಎಂಕ್ ರೋಲ್ ಕೊರೊಂದಿಲ್ಲ ಬಟ್ ಏನು ಉಡಲ್ದೊಳ ಒಂಜಿ ಕೇನೊಂದು ಪೂಜಿ ಎಂಕ್ ಈ ಪಾತ್ರ ಮನ್ಪೋಲಿಯಾ ಅವು ಮಲ್ಪೆರ ಬಲ್ಲಿಯ ಪನ್ಪುಣ ಒಂಚೂರು ಉಳ್ಳಾಡು ಮನಸ್ಸು ಸಕ್ಕ ಬರೋದು ಪುಣು ಅಂಚತಿ ಏನು ಕೆಲವು ಸರ್ತಿ ಸಿನಿಮಾನು ಮತ್ತೆ ಬಿಡೊಂದಿಲ್ಲ ಬೋಡ್ತೀನಿ ಎಂಕ್ ಸಮಾಧಾನ ಎತ್ತಂದ ಒಂಜಿ ಕ್ಯಾರೆಕ್ಟರ್ ಉಳಿತಂದ ಏನು ಮಂತೊಂದು ಪೋಂದಿಲ್ಲ ಅಂಚ ಮುಂದುವರಿಸೊಂದಿಲ್ಲ ದುಮ್ಮದ ಲೆಕ್ಕ ನಲಿಪೆರ ರೆಟ್ರೋ ನಲಿಪೆರ ಬಲಾಬುಜಿ ಕೆಲವು ಸಿನಿಮಾ ರೆಟ್ರೋ ಬೇತೆ ಬೇತೆ ರೀತಿ ಸರ್ಕಸ್ ಮಾತ ಮಲ್ತದೆ ಅವನ್ ಹ್ಯಾಪಿ ಆದುಲ್ಲ ಮಾತ ದೇಶ ಎಲ್ಲ ತಿರುಗಿದೆ ನೆಟ್ ಇಂಗ್ಲೆಂಡ್ ಪೂರ ಮಾತಿಗಳ ಅವನ್ ಎಂಕ ಆ ಭಾಗ್ಯ ಎಲ್ಲ ಕೊಡ್ತೀರು ಒಂಚೂರು ಅಂತ ಫೀಲ್ ಗುರಿಯರು ಓಕೆ 54 ವರ್ಷ ಅಂಡ್ ಸರ್ ನಲ್ಲ ಸ್ಟಿಲ್ ಯಂಗ್ ಈ ಎಂಚೋಲ್ಲಾರ ದುಂಬು ಅಂಚೆನೆ ಉಲ್ಲಾರ ಎಂಕುಲು ನಾಟಕ ಇರ ಎಂಚ ಅಂಚೆನೆ ಉಲ್ಲಾರ ಸರ್ ದಾದ ಯಶಸ್ಸಿನ ಗುಟ್ಟು ಇಜ್ಜಪ್ಪ ಎಂಗ್ಲೆಂತುನ ಅಂಚಿನ ತೋಜಾರ ಈ ಅಂಚೆನೆ ಉಲ್ಲಾರ ಪ್ರೀತಿ ಬಂದ್ಪುನು ಉಲಾಯ ಗೊತ್ತುಪ್ಪು ನಮ್ಮ ಮೋನೆ ತುಪ್ಪುನ ಕನ್ನಡಿ ಗೊತ್ತುಪ್ಪುಜಿ ಕನ್ನಡಿ ತುನಕ ನಮ್ಮ ಹೆಂಗಾದಿ ಪರ್ಲುಪ್ಪ ಬಟ್ ಪಿದೇದಕ್ಲೆಗೆ ನಮ್ಮ ಅಂಚ ತೋಜುವ ಬಟ್ ಮಲ್ಲೆಜಿ ಈ ರಂಚ ಪಂಡಿಗಳು ಖುಷಿ ಒಂಚೂರು ಅಂತ ಕೂಡ ಯಾಕೆ ಪುಳಿ ಮನ್ಮಂಜಿ ಒಂದು ಹಾಕೊಂಡು ಇತ್ತೆ ಹೆಚ್ಚಿನ ಬನ್ನಾಗ ದುಂಬಿ ಕಾಮಿಡಿ ಮಸ್ತ್ ಮಲ್ತೀನಿ ಏನು ಒರಿಯೋಡದೊರಿ ಅಸಲಡ್ ದಿಂಚ ಚಾಪರ್ಕ ತಂಡಡು ಕಲಾಸಂಗ ತಂಡಡು ಲಕುಮಿ ತಂಡಡು ಪೂರ ಒಂಜಿ ಅಭಿನಯಡು ಏನು ಹಾಸ್ಯ ಅಂತೋಷ್ಪದು ಟ್ರಾಜಿಡಿ ಮಂತೊಂದು ಬೈದಿನಿ ಬಟ್ ಏತು ಕಾಮಿಡಿ ಮಲ್ಪೇರ ತೀರುಂಡ ಆತ ಜನಕ್ಲಿಗೆ ಮೆಸೇಜ್ ಎಲ್ಲ ಕೊರೊಂದು ಬರ್ತದೆ ತಿಳಿಪು ಅಂತೀನಿ ಬಟ್ ಈಗ ಮೂಲ ಕಾರಣ ಹಿಂಗೆಲ್ಲ ಕರ್ತಿರ್ ನಕು ರೈಟರ್ ನಕುಲು ನಿರ್ದೇಶಕರು ನಕುಲು
ಇತ್ತೆ ಅಸಲ್ ಕೊಡಿಯಲ್ ಬೆಲ್ರು ಬರಿತೀನಂಜಿನ ಒರೆದುರು ಅಸಲ್ ಕಾಪಿ ಗಾಡ್ರು ಬರಿತೀನಂಜಿನ ಅವು ಏತೋ ನಾಟಕಗಳು ಬೊಕ್ಕ ಲಕುಮಿ ತಂಡಡು ಎನ್ನ ಮಸ್ತ್ ಸ್ನೇಹಿತರು ಬರಿತಿನ ನಾಟಕಗಳು ಇಂಚಿನ ನಾಟಕಗಳು ಮಾತ ಎಂಕ್ ಮಾತ ಬುಲಿಪಾಯರ್ಲೆತ್ತನ ಇಟ್ಟು ತಿಳಿಪಾಯರ್ಲೆತ್ತನ ಅಂಚೆ ಎಂಕ್ ಭಾರಿ ಖುಷಿ ಯಾನು ಟೆಲಿಫೋನ್ ಹಿಡಿದು ಲಿಂಕ್ ಬುಲಿಪವನ್ ಮಣ್ಣ ಭಾರಿ ಖುಷಿ ಎಸ್ ಸರ್ ಅವು ಎಷ್ಟೋ ಜನ ಕಲಾವಿದರು ಸಾಧ್ಯ ಆಯ್ತು ಜಿ ಬಟ್ ಇಡದ ಸಾಧ್ಯ ಅಣ್ಣ ಬರ್ಕ ಸರ್ ಸಾಧ್ಯ ಕಾರಣ ಆಡಿಯನ್ಸ್ ದೇತೋ ನೋಡತ್ತೆ ಅವು ಆರಕುಲ್ ದೇತೋದಿನ ಟಿಂಕ ಮಲ್ಪೆರ ನಿಜ ಸರ್ ದಯಪನಗ ಒಂಜಿ ವಿಚಾರ ನಮ್ಮ ತುಳು ರಂಗಭೂಮಿ ಹತ್ರ ನಾಟಕಡ್ಲ ಬದುಕು ಕಟ್ಟೋಲಿ ಪಂದು ತೂಪಾಯಿನಾರಿ ಅಂಚೆ ತುಪ್ಪನ ಆ ವಿಚಾರದ ಬಗ್ಗೆ ಪಾತ್ರೋಡು ಸರ್ ಯಾನ್ ಪಾತ್ರ ಬಿಫೋರ್ ದ್ಯಾಟ್ ಎಂಕಿರೊಂಜಿ ಮಸ್ತ್ ಇಂಟರ್ವ್ಯೂ ಕೊಡ್ತಿನಾರು ಯಾನ್ ಅಪಾರ್ಟ್ ಫ್ರಮ್ ದ್ಯಾಟ್ NaveenPadil ಪಂಡ ದಾದಾನ್ ನಮ್ಮ ತುಳುವೆರೆಗೆ ಈ ಸಂದರ್ಭಡ್ ಪ್ರಮುಖವಾದ ಗೊತ್ತಾವಡು ಪನ್ಪಂಚನ ನನ್ನಲಾತ ಒಂಚೂರು ಗೊತ್ತಾವಡು ಪನ್ಪಂಚನ ಒಂಜಿ ಎಲ್ಲಿಯ ಪ್ರಯತ್ನ ಸರ್ ದ್ಯಾಟ್ಸ್ ವೈ ಯಾನ್ ಇಡಕ್ಕೆ ಅಂಚಿನ ಇರ್ನೊಂಜಿ ಬಾಲ್ಯಗ್ ರಿಟರ್ನ್ ಈ ಸಲ ಇಂಕ್ಲೆಗೊಂಜಿ ಪೋಡ್ ಹಾಪುಂಡು ಸರ್ ಈರ್ಲ ಪೋಡ್ ಹಾಪುಂಡು ಸೊ ದ್ಯಾಟ್ಸ್ ವೈ ದಾದಾ ಪನ್ಪಡ್ ಸರ್ ಎಂಚೆತ್ತಿನ ಇರ್ನ ಬಾಲ್ಯ ಆಟ ಬಾಲ್ಯ ಪಣ್ಣಗ ಯಾನ್ ಎನ್ನ ಪಪ್ಪನ ಬಗ್ಗೆ ಸುಮಾರು ಪಂತೆ ಯಾರು ಪಾಪ ಅಂತೆ ಒಂಜಿ ಪಪ್ಪನ ಬದಾರು ದೇವಪ್ಪ ಸುವರ್ಣ ಅರ್ನ ಕುಡಿತದ ಒಂಜಿ ಬದುಕುಡ್ದ ಹತ್ರ ಆರೊಂಜಿ ಏರ್ಗಳು ಉಪದ್ರದಲ್ಲ ಇಜ್ಜಿ ಪಾಪ ಅರ್ನೊಂಜಿ ಎಂಚಿನೊಂಜಿ ಅರ್ನ ಮನಸ್ಸದ ಒಂಜಿ ಭಾವನೆ ಹಂಗೆ ಗೊತ್ತುಜಿ ಅಮ್ಮ ಮಸ್ತ್ ಕಷ್ಟ ಬೈದಿರೇನು ಅಮ್ಮ ಪಾಪ ಓಲು ಬಾಜಿ ಅಂದೇಕದು ಏರೇರು ನಿಲ್ಲಡ ಚಾಕ್ರಿ ಮಾಲ್ತದ್ದು ಇಂಕ್ಲಿನ್ ಮಸ್ತ್ ಒಂಜಿ 10ನೇ ಕ್ಲಾಸ್ ಕಲ್ಪವಡು ಬಂದು ಆ ಟೈಮ್ ಬಂಗದಜ್ಜಿ ಆ 10ನೇ ಕ್ಲಾಸ್ಗೆ ಎನ್ನ ಏತು ಬಂಗ ಬೈದೇರ ಎನ್ನ ಊರ್ದಕ್ಕಲೈಕ ಆತು ಬಂಗ ಬೈದೇರು ಹಿಂಗೆ ಸೌಹಾರ್ದದ ಒಂಜಿ ಕುಟುಂಬದಂಜಿನ ಊರುಡೆ ಅನ್ನ ಬದುಕಿದ್ದೀನಿ ಎನ್ನ ಎಜುಕೇಷನ್ ಆತೀನಿ ಗೋರಿಗುಡ್ಡೆ ಕಿಟ್ಟಲ್ ಮೆಮೋರಿಯಲ್ ಹೈಸ್ಕೂಲ್ ಬಂದದ್ದು ಅಲ್ಪ ಮಿಷಿನ್ ದಕ್ಕಲ್ನ ಕ್ರಿಶ್ಚನ್ ದಕ್ಕಲ್ನ ಸಾಯ್ಬೇರ್ ನಕ್ಕಲ್ನ ಇಂಚಿನ ಪರ ವಾತಾವರಣ ಏನೊಂಜಿ ಸೌಹಾರ್ದದ ಫೀಲಿಂಗ್ಸ್ ಬದುಕಿದ ಇಂಗ್ಲಿ ಇತ್ತಲ್ಲ ಅಕ್ಲಿನ ನಡೆ ಪುರ ಒಂದು ಬಾರಿ ಪ್ರೀತಿ ದಕ್ಕಲು ಉಳ್ಳೇರು ಮಸ್ತ್ ಜನ ಈ ಎಂಜಿನ ಹಣ್ಣು ಬಂದಾಗ ಈ ಬದುಕುಡು ಇಂಕ ಎಂಜಿನ ಆತನ ಬಂದಾಗ ಇಂಕ ಅಭಿನಯ ಮಸ್ತ್ ಪ್ರೋತ್ಸಾಹ ಒಂಜಿ ಕ್ಯಾರೆಕ್ಟರ್ನ ವಾ ರೀತಿ ಜನಕ್ಕೆ ಮುಟ್ಟವಲಿ ಅನ್ಪುನ ಕಾನ್ಸೆಪ್ಟ್ ಇತ್ತದ ವಿಷಯ ಪಾತ್ರೆ ಇಂಕ ಬೇಜಾರಾಗ್ನು ಕೆಲವು ಸರ್ತಿ ಧರ್ಮದ ಬಗ್ಗೆ ಜಾತಿದ ಬಗ್ಗೆ ಪಾತಿರ್ದು ನಮ್ಮ ಮಸ್ತ್ ಹಾಳು ಮಾಡ್ತದ್ದು ನಮ್ಮ ತುಳುನಾಡು ಭಯಂಕರ ಒಂಜಿ ಪುರ್ಲದ ತುಳುನಾಡು ಬೇತೆ ಬೇತಕ್ಕಲ್ನ ಪುರ ಪ್ರವೇಶದ ಹತ್ರ ಇಂಚಿಂಚ ಅಪ್ರ ಆತಲು ಅವು ಅಕ್ಲು ಏನು ಸರಿ ಮಂತೊಂದು ಬೋಡು ಇತ್ತ ಪಂಡ ವಿದ್ಯಾಭ್ಯಾಸ ಅವಂತಿನ ಒಂಜಿ ಪರಿಸ್ಥಿತಿ ಇದು ಪುನಃ ಜ್ಞಾನ ಹಾಳು ಬಂಗಡು ಅವಾಗ ಹಿಂಗೆ ಮಸ್ತ್ ಜನ ಸಪೋರ್ಟ್ ಮಾಡ್ತೀರ ಅಲ್ಪ ಹಿಂಗೆ ಶಾಲೆದ ಟೀಚರ್ ನಕಲು ಎನ್ನ ಊರ್ದಕ್ಕಲು ಪಣ್ಣ ನಿರೇಕರೆ ತಕಲು ಮಿಷಿನ್ ದಕ್ಕಲ್ನ ಫ್ಯಾಮಿಲಿ ಇತ್ತೇನೆ ಒಂಜಿ ಕ್ರಿಶ್ಚನ್ ದಕ್ಕಲ್ನ ಫ್ಯಾಮಿಲಿ ಇತ್ತೇನೆ ಒಂಜಿ ಬಂಡೇರ್ ನಕಲ್ನ ಫ್ಯಾಮಿಲಿ ಇತ್ತೇನೆ ಒಂಜಿ ಸಾಯ್ಬೇರ್ ನಕಲ್ನ ಫ್ಯಾಮಿಲಿ ಇತ್ತೇನೆ ಇಂಕಳ ಭಾರಿ ಮೋಕೆ ಪಂಡ ನಮ್ಮನ ಕಷ್ಟ ಅಂತ ಉದ್ದಿ ಇಂಕಲ್ನ ಮಿತ್ತ ಮಸ್ತ್ ಮೋಕೆ ಮಂದಿರಕಲು ಒಂಜಿ ಭಂಗವತ್ತದ ಜೋಕ್ಲೇನು ತೋಂದುಲ್ಲ ತಗೊಂಡದು ಪಕ್ಕ ದೋಸ್ತಿ ನಕಲು ಅಂಚಿನ ಜೋಕ್ ಹೊರ್ಪುನ ದೋಸ್ತಿ ನಕಲು ಎಂಚಾಲ್ನ ಮಂತ ಒಂಜಿ 10ನೇ ಕ್ಲಾಸ್ ಕಲಿತೆ 10ನೇ ಕ್ಲಾಸ್ ಕಲ್ಪನಾಗ ಎನ್ನಪ್ಪನೇ ಅಪ್ಪನೇ ಅದು ಬೇನ್ಪುನ ಅಮ್ಮೇರ್ನ ಆರನ ಖರ್ಚಿಗೆ ತಕ್ಕ ಸಂಭಾವನೆ ಎಂಚಿನ ಮಂತ ಯಾನ್ ಪನ್ನಾಗ ಇಂಕ ಆ್ಯಕ್ಟಿಂಗ್ ಇತ್ತೆ ಲಾಭ ಆಗ್ತದೆ ದಯ ಪನ್ನಾಗ ಮೇಸಿರ್ನಕ್ಲೆ ಕಲ್ಲು ಕೊರಿಯರೆ ಸಿಮೆಂಟ್ ಕೊರಿಯರೆ ಬೊಕ್ಕ ಒಂಜಿ 5ನೇ ಕ್ಲಾಸ್ ಕೋಸ್ತಿಯರ್ನ ಹೋಟೆಲ್ ಬಂದಿತ್ತು ಕಂಕನಾಡಿಡು ಅಲ್ಪ ಪ್ಲೇಟ್ ತೆಪ್ಪಾರೆ ಗ್ಲಾಸ್ ತೆಕ್ಕಾರೆ ಇಂಚಿನ ಮಾತ ಬಂಗದ ಜೀವನ ಎಂಕಲ್ಲ ಬೊಕ್ಕ ಅಂತವಾದ ಒಂಜಿ 10ನೇ ಕ್ಲಾಸ್ ಪುರ ಒಂದು ಬನ್ನಕ ಒಂಜಿ ರೈಟರ್ ಆದ ಬೆಂದ್ರೆ ಸುರುಮಂತೆ ಒಂಜಿ 2 ವರ್ಷ ರಿಕ್ಷೋಡು ಬೆಂದೆ ಇಂಚಿನ ಏತು ಜನ ಜೋಕುಲ್ ಸರ್ ಎಂಕುಲು 3 ಜನ ಜೋಕುಲು ಎಂಕೊಂಜಿ ಪಲವೆಲ್ಲಿ ಬೊಕ್ಕ ಎನ್ನ ಮೆಗ್ದಿ ಎಂಕುಲು 3 ಜನ ಪಲ ಯಾರನ್ನ ಅಜ್ಜೇರ್ ನಕಲ್ ನಾವು ಫ್ಯಾಮಿಲಿ ಯಾರು ತಾಂಕೊಂದಿನ ಬೈದಿನ ಏನಲ್ಲ ಎನ್ನ ಮೆಗ್ದಿನ ಎನ್ನ ಅಪ್ಪೆನೆ ಮಸ್ತ್ ತೂತಿನಾರು ಅಂಚ ಎಂಕುಲೆ ಒಟ್ಟಿಗೆ ಎತ್ತಿನಕುಲು ಮಸ್ತ್ ಆರಕಲ್ ಅರ್ನಾತಿ ಗುಲ್ಲೇರು ಪಲೆ ಈತು ಬಂಗೋಡು ಬತ್ತದಿನ ಹಿಡ್ದ ಹತ್ರ ಈತು ಬೇಲೆ ಈತು ಚಾಕ್ರಿ ಎಂಕುಲೊಂಜ ಒಂಜಿ ಬಡವದ ತುಡಿತ ಮಸ್ತ್ ಯಾನ ಫೀಲ್ ದೆತೊಂದಿನೆ ಬೇಲೆ ಪೋತಿರು ಬೊಕ್ಕ ಲಾಸ್ಟ್ ಆರಿಗೆ ಒಂಜಿ ದೇವರದ ಎಡ್ ಒಂಜಿನ ಬನ್ನಾಗ ಆರೆ ಎಡ್ಡೆ ಕುಟುಂಬದ ಮಲ್ಲ ಕುಟುಂಬ ಬುಡುದಿನಾರು ಮನ ಪಡಿಲ್ಡು ಬಟ್ ಅವ್ರ ಮದಿಮೆ ಬೊಕ್ಕ ಆರು ಕಣ್ಣಣ್ಣೆ ಪಿರೋಡೆ ಪೋಯರತ್ತಂದೆ ಫ್ಯಾಮಿಲಿದ ಪಿರೋಡ್ ಬತ್ತಿಜ್ಜಿರಾರು ಕಂಡನಿ ಎಂಚಿನೇನೆ ಆವಡು ಪರಪೆಲ್ಲೇನೆ ಆವಡು ಕುರ್ಚೆಲ್ನೇ ಆವಡು ಏನೊಟ್ಟಿಗೆ ಉಪಯೋಗ ಬಣ್ಣದ ಬದುಕು ಕಟ್ಟೊಂದು ಬೈದಿನಾರು ಇನ್ನ ಇರಲ್ಲ ಎನ್ನ ಪಪ್ಪನ ಪೆಟ್ಟು ಒಂದು ಪರ್ಪನಿಟ್ಟು ಅವ್ರು ಬಲ್ತದೂರು ಓಡೆಗೆ ಜೋಕ್ಲಿನ ಪತ್ತೊಂದು ಅಂಡ್ ಲಾಸ್ಟ್ ಮುಟ್ಟ ಸೈತಿಂಟ್ರೆಲ್ಲ ಬಿಡ್ದು ಬೋತಿಜ್ಜೀರು ಅಂಚಿನ ಒಂಜಿ ದುಡಿತನ ಪತ್ತೊಂದು ಬೈದಿನಾರು ಎನ್ನ ಅಪ್ಪೆ ಅಂಚಿನ ಬದುಕಡು ಇಂಕ್ ಎಂಚಿನಾಡ ಬನ್ನಾಗ ಈ ಕೆಲವು ಬೇಲೆಲು ಈ ಹೋಟೆಲ್ಗೆ ಹೋಪಿನ ಈ ಮೇಸ್ತಿರ್ ನಡೆ ಈ ಬಾರ್ ಬೆಂಡಿಂಗ್ ನಡೆ ಶಾಲೆ ಕಲ್ಪನೆ ಪಂಡ ಅಂಕಲ್ ಅಂಚಿನಾಗ ಒಂದು ಪರಿಸ್ಥಿತಿ ಒಂಜಿದಾದ ನಾನು ಬಕ್ಕ ರಿಕ್ಷೆಡ್ ಬೆಂದು ರೈಟರ್ ಆನಾಗ ಒಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಈ ರಂಗಭೂಮಿಗೆ ಎನ್ನ ಪ್ರವೇಶ ನೆಟ್ಟಿಂಗ್ ಬದುಕೊಂಡು ನೆಕ್ಕಿ ಎನ್ನ ಈತು ಜನಕುಲು ಎನ್ನ ನಾಡದ ಜನಕುಲು ಮೋಕೆ ಮಲ್ಪೇರಿ ನಿಂಗೆ ಕನ ಮನಸ್ಸುಡು ಏನು ದಿನ ಕಲಾವಿದೆ ಅತ್ತೇನು ಕರೆಕ್ಟ್ ಹೌದು ಅದನ್ನು ಒಂಜಿ ಶಾರ್ಟ್ ಎಲ್ಲೇ ನಾಟಕ ಪುರ ಮಂತು ಅಂತ ನಾನು ನೆಟ್ಟು ಸ್ಟೇಜ್ ಇಡು ಮಾತ ಬೊಕ್ಕ ಟೌನ್ ಹಾಲ್ಡ್ ಅರ್ಧ ನಿದ್ರೆ ಬಣ್ಣದ ಒಂಜಿ ಜಿ ಕೆ ಪುರುಷೋತ್ತಮ ಅವ್ರ ನಾಟಕ ಅಂತೀರು ಅವ್ರ ನಡೆ ಪ್ರವೇಶ ಐದಕ್ಕೆ ವಿಠಲ್ ಶೆಟ್ಟರ್ ಬಣ್ಣದ ಇನ್ನಿತವಸ್ಥೆ ಅಂತ ಅಂತೀರು ಅಪ್ಪ ಹಿಂಗೆ ಮಾಧವ ಶಕ್ತಿ ನಗರ ಪಂಡ ಅವ್ರ ಒಂದು ಚಾಪರ ಕಥೆ ಒಂಜಿ ಪ್ರಸಿದ್ಧಿ ಆತಿನ ಒಂಜಿ ವರ್ಷದ ದುಂಬು ಕಲಾವಿದೆ ಅವ್ರನ್ನೊಟ್ಟಿಗೆ ಒಂಜಿ ಆ್ಯಕ್ಟ್ ಮಾಡ್ಕೊಂಡು ಹೆಂಗೆ ಕೊಂಚ ಭಾಗ್ಯ ದಿಕ್ಕನು ಹೆಂಗೊಂದು ಬಾರಿ ಒಂಜಿ ಖುಷಿ ಹೌದು ಯಾಕಂದ್ರೆ ಮಾಧವ ಶಕ್ತಿ ನಗರ ಪಂಡಾಗ
ಆರು ಚಾಪರ್ಕ ತಂಡ ಒಂಜಿ ವರ್ಷದ 2ನೇ ವರ್ಷನಾಗೆ ಬೈದೆ ಅಡಿಗೆ ಪ್ರವೇಶ ಆತೆ ಬಟ್ ಆ ಒಂಜಿ ವರ್ಷದ ಎಂಕ ಆರು ತೆಗಿದಿ ನಾವು ಎಂಕ್ ಮಲ್ಲ ಗೊತ್ತಿದ್ದ ವಿಷಯ ಬಕ್ಕ ಆರ್ನೊಟ್ಟಿಗೆ ಆನಂದ್ ಮಂತೆ ಆನಂದ್ ಬೋಳರ್ನ ಸಪೋರ್ಟ್ ದಿಕ್ಕಂಡು ಮಲ್ಲ ಕಲಾವಿದರಿಗೆ ಎಂಕ ಸಪೋರ್ಟ್ ಮಂತೀರು ಈಜಿಪಾಲ್ ತೀರ್ಪೋಯರು ಅಶೋಕ್ ನಗರ ಅನಂತ್ ಶೆಟ್ಟಿ ಅಶೋಕ್ ನಗರ ಬಕ್ಕ ಎನ್ನ ಶಾಲಾ ಗುರುತ್ವ ಎನ್ನ ಸ್ಕೂಲ್ದ ಗುರುಕುಲ್ನ ಏನಂಚಿನ ರಮ ಬಿಸಿ ರೋಡ್ ಆರು ಒಂಜಿ ನಾಟಕ ಬಿಸಿ ರೋಡ್ ಆರ್ನ ಆರು ಬನ ರಂಗಭೂಮಿದನೆ ಒಂದು ಜೋಡು ಮಾರ್ಗ ವಿನಾಯಕ ನಾಟಕ ಸಭಾಭವನದುಂಡು ಐಟ್ ಒಂಜಿ ಆರು ಒಂಜಿ ಪ್ರತಿಷ್ಠಿತ ನಿರ್ದೇಶಕರಿಲ್ಲ ಆಕ್ಟರ್ ಇಲ್ಲ ಆರು ಒಂಜಿ ಕಲಾವಿದ ಕೈಕೋರ್ನಿಕ್ಕೆ ನೀಲ್ಲಡೆ ಬತ್ತೀರ ಅಪ್ಪಾಗ ಏನ್ ರೈಟರ್ ಅದು ಬೇನೊಂದುಲ್ಲೆ ಸಾಧಾರಣ ಒಂಜಿ ನಾತಿ ಒಂಜಿ 17 ಮದ ಅದು ರಂಗಭೂಮಿ ಬೈದೆ ಬಟ್ ಒಂಜಿ ಪ್ರಚಾರ ಗೊಂಜಿ ಕೊಂಜಿ ಕೂಡ ಇಂಟ್ರೆಸ್ಟ್ ಬರೋಡತಿ ಒಂದು ಏನೋ ಒಂಜಿ ಎಂಚಿನ ಒಂಜಿ ಏನನ್ನು ಪಾಡ್ದೇರು ಬಟ್ ಅವು ಎಂಜಿ ನಾನು ಮನ್ನ ಕೈ ಕೊಡ್ತೀನಿ ಆಯ್ತು ಅವಳು ಟಿಕೆಟ್ ದ ಡ್ರಾಮಾ ಸರ್ವಮಂಗಲಡು ಹೌಸ್ಫುಲ್ ಅವಳು ಎಂಚಿನ ಅವು ಜನಕುಲ ಹಿಂಗೆ ಸಪೋರ್ಟ್ ಮಾಡ್ತೀರ ಆ ರೋಲ್ ಒಬ್ಬೆ ವಿಸಿಲ ಅವಂಜಿನ ಡ್ರೈವರ್ ಕೃಷ್ಣಪ್ಪ ಬಣ್ಣದ ನೀರು ಪಾತ್ರ ಬೊಕ್ಕ ಕೃಷ್ಣಪ್ಪ ತುಂಬೆ ಬಣ್ಣದ ಲೇಡಿ ಆರ್ಟಿಸ್ಟ್ ಇದ್ದೀರಿ ಅನ್ನೊಂದು ಕನ್ನಪ್ಪ ಚಿಕ್ಕನೆ ವರ್ಷ 17 ವರ್ಷ ಬೊಕ್ಕನಿ ಇಂಚಿ ಟೌನ್ ಹಾಲ್ಗೆ ಬತ್ತೆ ಅವು ಒಂದು ಅರ್ಧನಿದ್ರೆ ಪ್ರವೇಶ ಮಂತೀನಿ GK ಪುರುಷೋತ್ತಮ ವಿಠಲ್ ಶೆಟ್ಟಿ ಕನಕಪಾಡಿನ ಡ್ರಾಮಾಡು ಒಂಜಿ ರೋಲ್ ಮಂತೆ ಯಾನ ಮಾಧವ ಶಕ್ತಿ ನಗರ ಅಪ್ಪಗ ಕಲಾ ಸಂಗಮದಕ್ಕೂ ಪೂರ ಬತ್ತಿತ್ತೀರ ಅಡಿಗೆ ಕಿಶೋರ್ ಶೆಟ್ರು ವಿಜಯ್ ಕುಮಾರ್ ಕೊಡೇಲ್ ಬೈಲ್ರು ಅರ್ನೊಟ್ಟಿಗೆ ಸುಮಾರು ಜನ ಕಲಾ ಬತ್ತಿತ್ತೀರು ಇನ್ನು ಹುಡುಗಿ ಮೂಲೆ ಎಡ್ಡೆ ಟೈಮಿಂಗ್ ಸೆನ್ಸ್ ಉಂಡು ಮೇನೊಂಜಿ ಹೊಸ ನಾಟಕ ನಮ್ಮ ಪಾಡ್ಗ ಬಂದದು ಅವಳು ಅರ್ನ ಒಂಜಿ ಜ್ಯೋತಿ ಶೆಟ್ಟಿ ಅವ್ರ ಕೈ ಕೊರಿಯರ್ ಅಲ್ಪ ಅಕಲ ಕಲಾ ಸಂಗಮ ಮಾಡದು ಅಕಲನೇ ಒಂಜಿ ಡ್ರಾಮಾ ಉಂಟು ಅಪಗ ಚಾಪರ್ಕ ತಂಡ ಅದು ಒಂಜಿ ವರ್ಷ ಆತನು ಅವು ಆ ಟೈಮ್ ಕೊಂಚ ಕೃಷ್ಣಪ್ಪನ ಪಾತ್ರ ಅವು ಹೆಂಗೆ ಕೊಂಚ ನಮ್ಮನೆದ ಬೂಸ್ಟ್ ಕೋರ್ನಂಜಿನ ಪಾತ್ರವು ವಿಜಯ್ ಕುಮಾರ್ ಕೊಡೇಲ್ ಬೆಲ್ರು ಬರೀತಿ ನಾವು ದಾಮೋದರ್ ಬಂಗೀರ್ ನಿರ್ದೇಶನ ಹೊಂದಿತ್ತಿನ ಅವು ಡ್ರೈವರ್ ಕೃಷ್ಣಪ್ಪೆ ಬಂದದ್ದು ಅವಳು ಡ್ರೈವರ್ ಕೃಷ್ಣಪ್ಪನೇ ಅವು ಎನ್ನ ಬಾಡಿ ಲ್ಯಾಂಗ್ವೇಜ್ ಇಂದು ಬರ್ಪುನ ಕೀದತನ್ನ ಜನಕ್ಕಲಿಗೆ ದಾದನ ಒಂಜಿ ಲೈಕಂಡ್ ಅಪಗ 3 ಗಂಟೆ ತನ್ನ ನಾಟಕ ಚಾಪರ್ಕ ತಂಡದ ನಡತೊಂದಿತ್ತನು ಒಂಜೆ ದಾದನ ಕಾರಣ ಅಂತ ಹೇಳಿದು ಒಬ್ಬ ಕಾಲಿಗೆ ಕುಲ್ಲೊಂದು ಬರ್ತನು ಆ ಡ್ರಾಮಾ ಆ ವರ್ಷ ಅಪ್ಪ ಹಿಂಗೆ 1 ನಿಮಿಷ ಒಂಚೂರು ಆಯ್ತು ಬೆರಿಕೆ ಎಂಗ್ಳು ಒರಿಯಾಡ್ದವರೇ ಸಲ್ಮಂತ ಅವು ಎಲ್ಲ ಪಪ್ಪನ ಬ್ಲ್ಯಾಂಕ್ ಚಕ್ಕದ ರೋಲ್ ಮಾಡ್ತೀನಿ ಭಜನೆ ಬಸಪ್ಪನ್ನೇ ಎಂದು ಪಂಡಿಗೆ ನವೀನ್ ಪಡೀಲ್ ಬಂದು ಇತ್ತೆಲ್ಲ ಜನಕ್ಕೆಲ್ಲ ಮಂಡಿಡುಂಡು ಸೋಷಿಯಲ್ ಮೀಡಿಯಾ ಮತ್ತೆ ಬತ್ತದ ಎಲ್ಲ ನಂಗೆ ರಿವ್ಯಾನ್ ಮಂತು ಅಲ್ಲಿ ನನ್ನ ಪರಿಪೂರ್ಣವಾದ ಅಭಿನಯ ಮುಖಾಂತರ ಇತ್ತೆಲ್ಲ ಎನ್ನ ಲೆವೆಲ್ದವಡೆ ಆತನ ಸಾಧಾರಣ ಪ್ರೌಢವರ್ಷದ ಕಡೆ ಕೇಂದ್ರ ಭಜನೆ ಬಸಪ್ಪನ್ನೇ ಏರ್ಕೆಂಡ ನವೀನ್ ಪಡೀಲ್ ಅವು ಆತ್ಮಲ್ ಒಂಜಿ ಮಂತಿನ ಒಂಜಿ ಡ್ರಾಮಾ ಅವು ವರ್ಲ್ಡ್ ವೈಡ್ ಬೋತುನ ಡ್ರಾಮಾ ಕರೆಕ್ಟ್ ಅವು ಪಿಕ್ಚರ್ ಅಲ್ಲ ಅನ್ನು ಗೊತ್ತು ನಿಜ ಆ ಪಾತ್ರೆ ನನ್ನ ಮಸ್ತ್ ಎನ್ನ ಒಟ್ಟಿಗೆ ಎದುರಿತಿನ ದಿಗ್ಗಜೇರ್ನಗಳು ಅಕ್ಲಿ ನಿತ್ಯಲೆ ನಾನು ಅನ್ಪದ ಯಾಪನ್ನಾಗ ಎನ್ನಂಚಿನ ಕಲಾವಿದೆ ರಂಗಭೂಮಿಗೆ ಬಂದಾಗ ಸಪೋರ್ಟ್ ಮಾಡ್ತೀರಿ ಇತ್ತದ ಕಲಾವಿದೇರ್ನಕಲು ಮಲ್ಲ ಕಲಾವಿದರು ಆಯ್ ಕೂಡ್ಲಿ ಎಲ್ಲೇ ಕಲಾವಿದ ಸಪೋರ್ಟ್ ಮಲ್ಪುಜೇರ್ ಯಾನ್ ಅಕ್ಲೇನು ತುದು ಕಲ್ತೀನಿ ಯಾನ್ ಏತೋ ಶಿಕ್ಷೆಯನ್ನು ಕೂಡ ರೆಡಿ ಮಂತೆ ಎಲ್ಲೇ ಕಲಾವಿದರಿಗೆ ಎಂಜಿನ ತುಡಿತೊಂಡು ಪಂಚ್ ಮಲ್ಪು ನಕ್ಲಿ ಕೊರಂತೆ ನಾವು ಅಂಚಿನ ಬದುಕೊಂಡು ದಯಪಡ ಹಾಕಲು ಹೆಂಗ ಅಂಚ ಮಂದಿರ್ ನಿಜ ಮಾಧವ ಶಕ್ತಿ ನಗರ ಅವಾರ್ಡ್ ಕಾಪಿಕಾಡ್ರ ಅವಾರ್ಡ್ ಅತಂದ ಆನಂದ್ ಬೋಳರ್ ಅವಾರ್ಡ್ ಇಂದು ಪೂರ ಎಂಕ್ಲಿಗೆ ಪೂರ ಸಾತ್ಯೋಷ್ ಪದ್ನಾಗ ದಯಪನ್ನಾಗ ಅಕ್ಕಲು ಎಂಜಿನ ಅವಾರ್ಡ್ ಬಂದಾಗ ಎಂಕ್ಲಿಗೆ ಟೋಟ್ಲಿ ಡ್ರಾಮಾ ಪಂಚ ಅವಾರ್ಡ್ ಅವು ಏರೆಡ್ಲ ಅವಾರ್ಡ್ ಏನಡದೆ ಅವಾರ್ಡ್ ಪಂಚ ಅವಾರ್ಡ್ ಒಂದಿಜ್ಜಿ ಅವು ಒಟ್ರಾಸಿ ಸ್ಟೇಜ್ ಪಂಚ ಅವಾರ್ಡ್ ಮಲ್ಪನ ಆ ತುಡಿತನ ಪತ್ತೊಂದು ಬೈದಿನ ಕಲಾವಿದ ಇರ್ತಾರಪ್ಪಾಗ ಜನಕ್ಕೆ ಒಟ್ರಾಸಿ ಬೈದಿನ 3 ಗಂಟೆ ನಮ್ಮಂತದ್ದು ತಿಳಿಪೋಡು ಅನ್ಪುಣ ಅಂಚಿನ ಅಂಚಾದ ಎಂಕೊಂಜಿ ಮಲ್ಲ ಒಂದು ಏನ ಜನಕ್ಕೂ ಲೈಕ್ ಮಂತೀರು ಎಂಕ ಒಂಜಿ ಮಲ್ಲ ಒಂಜಿ ಅನ್ನ ವೇದಿಕೆ ಸರ್ ಬೊಕ್ಕ ಚಾಪರ್ಕ ತಂಡ ಬೊಕ್ಕ ಕಲಾ ಸಂಗಮ ಚಾಪರ್ಕ ತಂಡ ಬೊಕ್ಕ ಬೈದೊಡ್ಡು ಕೇಂಟೆಲ್ಲ ಮಲ್ಲ ನಾಟಕಗಳು ಅರ್ನ 60ನ ಪಾತ್ರ ಮಂತಿನ ಅಪ್ಪಗಳು ಯಾರು ಮಲ್ಲ ತುಳುನಾಡದ ಅರ್ನೊಟ್ಟಿಗೆ ಮಲ್ಪ ಭಾಗ್ಯ ದಿಕ್ಕದನ್ನು ಅದೇ ನಿಜ ಐತೊಟ್ಟಿಗೆ ಸರ್ ಈ ಸಂದರ್ಭ ಏನು ಬನ್ನಾಗ ಇತ್ತ ಈರೊಂಜಿ 17 ವರ್ಷಕ್ಕೆ ವೇದಿಕೆಗೆ ಬೋಪಾರ ನಾಟಕ ಮಲ್ಪಾರ ಸೊ ಅಪ್ಪಗ ಈ ನಾಟಕ ಕಲಾವಿದ ಎತ್ತದಲ್ಲ ಪ್ರೌಢವಸ್ಥೆ ಸಪೋರ್ಟ್ ನಾನು ಮುಂದುವರಿಸೊಂದು ಪೋಯಿನ್ ಓಕೆ ಎಂಕ್ ಈ ವಿಚಾರನೆ ಬೋಡಿತೇನೆ ಸರ್ ಈರ್ ದಾಯಿ ಎಂಚ ಬತ್ತಾರ ಅವನಿಗೆ ಕಾನ್ಫಿಡೆಂಟ್ ಲೆವೆಲ್ ದಯಪಡಾಗ ಈರ್ ನಾಟಕ ಇತ್ತು ಜನ ನಾಟಕ ಇರೇ ಗೊತ್ತು ಜಿ ಎಂಚಿನ ಪಂಡದ ಆಂಡ್ಲ ಒಂಜನ ಕೈ ಕೊರ್ಪೇರಿ ಈರ್ ಅಪ್ಪಗ ಆ ಪಾತ್ರ ನೀರ್ ಮನ್ಪಾರ ಆಂಡ್ ಟಿಕೆಟ್ ದ ಡ್ರಾಮಾ ಆತ್ ಪ್ರೆಷರ್ ಉಪ್ಪುಂಡು ಆತ್ ಜನ ಕುಲ್ತು ಉಲ್ಲೇರು ತೂಪೇರು ಇರ ಅಭ್ಯಾಸ ಲೆಜ್ಜಿ ಅನುಭವ ಲೆಜ್ಜಿ ಬಟ್ ಸ್ಟಿಲ್ ಹೌ ಇರ್ದೆ ತೊಂಡರ ಜವಾಬ್ದಾರಿ ಸ್ಟೇಜ್ ಕೊಂಚ ಒಂದು ಸ್ಕೂಲ್ ಡು ಕೊಂಚ ಆಸೆ ಇರ್ತಾನೆ ಬಾಕಿ ತಗೊಳ್ಳು ಮಲ್ಪನಾಗ ಬಾಕಿ ತಗೊಳ್ಳು ಎಂಕಲು ಅಂತ ಪಾಪ ತಗೊಳತಿ ಎಂಕ್ಲೇನ್ ಜಾಸ್ತಿ ಯೂಸ್ ಮಂತೊಂದು ಉಪ್ಪು ಜರಿಕೆಲ್ಲ ಪನಗ ಎಂಕಲು ಒಂಜಿ ಚಂಡಿಗೋರ್ ನಕ ಲೆಕ್ಕ ಉಪ್ಪು ಪಂಡ ಎಂಕಡು ಉಳ್ಳಾಯ್ಡು ಒಂಜಿ ಈ ಮಲ್ಲಕಲ ಜೋಕಲ ಆಯ್ಕೊಡ್ಲಿ ಅಕಡೆ ಉಳ್ಳಾಯ್ಡು ಒಂಜಿ ನಮ್ಮನೆ ತುಡಿ ತೊಪ್ಪುಂಡು ಎಂಕಡ ತುಡಿ ತೊಪ್ಪುಂಡು ಅವೇ ಅಡೆ ಕೊನೆಯರೆ ಆ ಒಂದು ಉಪ್ಪುಜಿ ಕೆಲವು ಸರ್ತಿ ವೇದಿಕೆ ದಿಕ್ಕು ಅಂಚಿನ ಪೂರ ತೂ ಅಂತೆ
ಬೊಕ ನಾಗ ಎಂಕಲ್ ನಲ್ಪ ಇವು ಡ್ರಾಮಾಟಿಕ್ ಪಂದ್ ಯೂತ್ ಕ್ಲಬ್ ಇತ್ತು ಬಾರಿ ಫೇಮಸ್ ಅವು ಎಡ್ಡೆ ಡ್ರಾಮಾಲು ಮಾತಾವ ಅಂತನು ಇದಿನ ಬೇರ್ನ ಪುರ ಅಪಗ ಪುರ ಡ್ರಾಮಾ ಅವು ಒಂಜಿ ಐನ್ ಪುರ ತೂದಿ ಅನ್ನೊಂಜಿ ಆಸೆ ಇತ್ತು ನಿಂಗೆ ಕರೆಕ್ಟ್ ಅಯ್ಯೋ ಒಂಜಿ ಮಲ್ಪುಡ ಏನು ತೂಡು ಎಲ್ಲ ಒಂಜಿ ಐನಿಟ್ಟು ಇದ್ದದ್ದು ಆತ ಎಟ್ಟೊಂಜಿ ಇದ್ದದ್ದು ಆತ ಸ್ವಲ್ಪ ಒಂಜಿ ಉಲಾಯಡ್ ಒಂಜಿ ಇತ್ತಂದು ಆತನಾಗ ಈ ನಾಟಕ ಇಂಚ ಒಪ್ಪನಾಗ ಎಂಕ್ಲ ರಶೀದ್ ಬಂದಿತ್ತೆ ಸೌದಿರಿತ್ತೆ ಮುಲುಲ್ಲಿ ಆಯೆ ಬಕ್ಕ ನಾಟಕ ತೂದು ಬತ್ತಿನ ಎಂಕಲ್ ಒಂದು ಸ್ವಲ್ಪ ಅನಿಲ್ ಫ್ರಾಂಕ್ ಬಂದು ಉಲ್ಲಿರು ಅದಕ್ಕೆ ಡ್ರಾಮಾ ತೂಪನ ಬಾರಿ ಮಾಡಲ್ಲ ಆರು ಚಾಪರ್ಕ ತಂಡ ತೂದು ನಾಟಕ ನಾಪಕ ಒಂಜಿ ವರ್ಷದ ತೂದು ಬೈದಿರ ಅಪ್ಪ ನಮ್ಮ ಈ ಇಷ್ಟೇ ನೆಟ್ಟುಲ್ಲ ಈ ಟ್ರೂಪ್ ಉಡುಲ್ಲ ಆರ್ನ ನಾಟಕ ಗಂಟೆ ತನ್ನ ನಾಟಕ ಚಾಪರ್ಕ ನಾಟಕ ತೂತಿಜೆ ಆಯೆ ರಶೀದ್ ಬನ್ಪುಣ ಏನ ಲೆತೊಂದು ಬತ್ತಿ ಲೆತೊಂದು ಬತ್ತದು ₹5 ಟಿಕೆಟ್ ಅಪ್ಪಗ ಬಾಲ್ಕನಿಡು ಜನ ಎತ್ತನಪ್ಪಗ ಅಪ್ಪಗ ಆ ನಾಟಕನೇ ಅಂತ ತೀನಿ ನಾಟಕ ಎಂಕಲ್ನ ಮೂಲ ಸ್ಟೇಜ್ ಮುಲ್ಪತೆ ಮೇರ್ನ ನಮ್ಮ ರಮೇಶ್ ಮಾಸ್ಟರ್ನ ತಂಡ ಒಂದು ಕುಡ್ಲದ ತಂಡ ಬಂಡ ಮಲ್ಲ ತಂಡ ಅಪ್ಪಗ ₹5 ಟಿಕೆಟ್ ಏನು ಗಂಟೆ ತನ್ನ ನಾಟಕ ಅಂತೂ ಇನಿ ಅಪ್ಪಗ ಆ ನಾಟಕ ಚಾಪರ್ಕ ಅದು 1 ವರ್ಷ ಅದು 2ನೇ ವರ್ಷ ಗಂಟೆ ತನ್ನ ನಾಟಕ ಒಂದು ಒಂದು ಉದಿಪನಾಥಿನ ಸ್ಟ್ಯಾಮಿ ಏನಪ್ಪ ಪರದ್ದಲತ್ತ ತಂಡ ಸೈಕ್ಲಿಂಗ್ ಮಾಡ್ಬಿಡಿ ₹5 ಟಿಕೆಟ್ ಕೊಡ್ದ ನಾಟಕ ಅಂತೂ ನಾಟಕ ಅಂತೂ ನಿಂಗೆ ಬಾರಿ ಖುಷಿ ಮುಂಚೆ ಯಾಲ ಮಂತು ದೇವ್ ಮಾರ್ರೆ ಇಂಕ್ಲು ಅವಕಾಶ ದಿಕ್ಕುದು ನಮ್ಮ ಮಂತೋಲೆ ಆತನಿಗೆ ಏನು ಇಂಚ ವಿಠಲ್ ಶೆಟ್ನ ನೆಕ್ಸ್ಟ್ ಇಯರ್ ವಿಠಲ್ ಶೆಟ್ನ ನಾಟಕ ಬ್ರಾಂಡ್ ಅಪ್ಪ ಮುಕ್ಕಲು 1 ನಿಮಿಷದ ತಯಾರಿ ಒಂದಿತ್ತು ನಮ್ಮ ಕೊಡೆಲ್ ಬೇಲ್ರನ ಕಲಾಸಂಗಮದ ಕಿಶೋರ್ ಶೆಟ್ರು ಪುರ ಒಟ್ಟಿಗೆ ಒಪ್ಪನಾಗದ ಅವು ಅನಕ ಈ ನೆಟ್ ಒಂಜಿ ರೋಲ್ ಮಲ್ತೀನಿ ಅಂತ ಅಕ್ಲ ಐಟ್ ಸೆಲೆಕ್ಟ್ ಅಂತೀರಿ ಅವು ಮಲ್ತದ ಆತನ ಅಲ್ಪ ಅವು ಆತನ ಈತ ವಿಷಯ ಗೊತ್ತಿನ ಸರ್ ಈತ ಈರು ಫಸ್ಟ್ ಈತ ವೇದಿಕೆ ಪೋನಾಗ ಯಾನ ಎಕಡೆ ಪಲ್ನಾಗ ಅನುಭವ ಇಜ್ಜಿ ದೆಪಣಗ ಒಂದು ಇತ್ತೆ ಕಾರ್ಯಕ್ರಮ ತೂದ ಅನುಭವ ಇತ್ತನ ಏತ್ ಎಫೆಕ್ಟ್ ಆಪುಂಡು ಬಂದು ವಿಚಾರ ದೆಪಣಗ ಐತೆ ಮಸ್ತ್ ಜವನೀರು ಮಸ್ತ್ ಜನಕುಲು ದಾಲೊಂಜಿ ಬೇಲ ಮನ್ಪುಡು ಸಾಧಾರಣ ಮನ್ಪುಡು ಇಂಕ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಯಾನ್ ಮಿನಿ ಅಡೆ ಪೋಯಡ ಮಲ್ತೆಡ ಅತ್ ಕೆಟ್ಟುವೆನ ಅತ್ ಇನ್ಸಲ್ಟ್ ಆಪುಂಡ ಜನಕುಲ್ ತೂಪೇರು ಎಂಕ್ ಪಿರಾವಕಾಶ ಯಾವುದಾದನು ಅವು ದೇವ ಪ್ರೇರಣೆ ನನಗೆ ಗೊತ್ತು ಆ ಟೈಮ್ ಇದಕ್ಕೆ ಮೈಂಡ್ ಸೆಟ್ ಎಂಚಲ್ ಒಂಜಿ ಮನ್ಪುಡು ಆಕ್ಟಿಂಗ್ ಪರಿಪೂರ್ಣವಾದ ಆಕ್ಟಿಂಗ್ ಗೊತ್ತುಜಿ ಒಟ್ಟಷ್ಟು ಪಾತ್ರದ ಡೈಲಾಗ್ಸ್ ಡೆಲಿವರಿ ತೆಲಿಪೋಡು ಪತ್ತೋಡು ಆ ಡೈಲಾಗ್ಸ್ ನೆನಪುದಿ ಓಡು ಬಟ್ ಮಲ್ಲ ಎಜುಕೇಶನ್ ಇಜ್ಜಿ ಎಂಕ್ 10ನೇ ಕ್ಲಾಸ್ ಕಲ್ತೀನಿ ನಾನು ಬಟ್ ತೂಡು ಮಲ್ಪೋಡು ದಾದನ ಆಯ್ನು ಬೋರ್ ಮಲ್ಪೇರೆ ಬುಡ್ರೆ ಬಲ್ಲಿ ನಮ್ಮ ಆಕ್ಟಿಂಗ್ ಕೊಡ್ತೀನಿ ನಮ್ಮ ಆಕ್ಟಿಂಗ್ ಕಂಟಿನ್ಯೂ ಮಲ್ಪೋಡು ಮಾಡೋದು ಏನು ಆಕ್ಟರ್ ಅದೇ ಇತ್ತು ಅವು ಎಂಕೆ ಎಂಜಿ ನನ್ಗೆ ಗೊತ್ತುಜಿ ಬಟ್ ಅವು ಒಂಜಿ ಅವಾಗ ಕ್ಲಾಪ್ಸ್ ಪೂರ ಬೂರುಂಡು ಆ ಡೈಲಾಗ್ಸ್ ಗ್ಯಾನ್ ಮಲ್ಪುನ ಮ್ಯಾನರಿಸಮ್ಗ ನೇನು ಮಲ್ಪುನೆಗೆ 1 ನಿಮಿಷ ಲಂಚನೆ ಕ್ಲಿಕ್ ಆಯ್ರೆ ಕಾರಣ ಆ ಮುಕಲು ವಿಜಯರ್ನಕುಲು ಅತ್ತನ ನಮ್ಮ ಕಿಶೋರ್ ಶೆಟ್ಟರ್ನಕುಲು ನಾಟಕ ತುದು ಮುಳು ಸೆಲೆಕ್ಟ್ ಮಲ್ಪುನಾಗ ಯಾನ್ ಅವೇ ನಕ್ರಮ್ ಅಂತಿದೆ ಅವಳು ಅಪಗ ನಕ್ರಾಗ ಒಂತೆ ವ್ಯಾಲ್ಯೂ ಇತ್ತು ಕರೆಕ್ಟ್ ನಕ್ರಮ್ ಅನ್ಪೇರ ಅಪಗ ಐಕೊಂಜಿ ನಮ್ಮನೆದ ಒಂದಿತ್ತು ಅಪಗ ಸೋಷಿಯಲ್ ಮೀಡಿಯಾ ಇಜ್ಜಂಡತಿ ಕರೆಕ್ಟ್ ದಾದನ್ ಸರ್ ಫಸ್ಟ್ ಇಡು ವೇದಿಕೆ ಪೋಯಾರು ಅವಳು ಕ್ಲಿಕ್ ಆಂಡಿರ್ ಮಾಲ್ತಿನ ಆ ಸಂದರ್ಭಡ್ ಮೈಂಡ್ ಸೆಟ್ ಇಡು ದಾದ ಇರಿದಿತ್ತು ಅಪಗ ಒಂಜಾಂಡು ಏನನ್ನು ಜನಕ್ಕೂ ಸಪೋರ್ಟ್ ಮಂತೊಂದುಲ್ಲೆರ್ ನೆಟ್ಟಿ ಅನ್ನೊಂಜಿ ಇಂಟ್ರೆಸ್ಟ್ ಇತ್ತು ನೋಡು ಬಂದದು ಐತ ಬಗ್ಗೆ ಅನ್ನು ಇಲ್ಲಡೆ ಮನಸ್ಸಿಗೆ ಒಂಜಿ ಪಾತ್ರ ಕೊರಂಡ ಅಯ್ನ ಎಂಚ ಜನಕ್ಲೆ ಮುಟ್ಟವನು ಎಂಚ ಮಂದಿನ ಜನಕ್ಲೆ ಸಮಾಧಾನ ಆಪನು ಒಂಜಿ ಪ್ಲೇಯಾನಗ ಅವು ಜನಕ್ಕೂ ತೆಲ್ತಿಜಿರಡ ಮನದಾನಿ ಪೋಪ್ಯಾನ್ ಒಂದು ನನ್ನ ಮನ್ಪುಣ ಹೊಡ್ಚೆಲ್ಲೆ ಏನಕ್ಕೆ ರೆಸ್ಪಾನ್ಸ್ ಕೊರೊಂದಿಜ್ಜೇರು ಜನಕ್ಕೂ ಬಣ್ಣದು ಐನೇ ಅನ್ನು ಒಂಜಿ ಮನಸ್ಸು ಡೇ ರಿವಿಷನ್ ಅಂತೊಂತೇನು ಎಂಕ ಕಾಪಿ ಕಾಟ್ರ ಬಕ್ಕ ಒಕ್ಕ ಎಂಜಿನ ಮಂತೀರ ಬಂದಾಗ ಒಂಜಿ ಲೈನ್ ಕೊಡ್ದುರ್ಪು ನಿನ್ನ ಇಂಚಮೆ ಪಾತ್ರ ಒಂದೊಮ್ಮೆ ಇಂಚ ಬರ್ಪಮ್ಮೆ ಇಂಚಮೆ ಪಕ್ಕ ಒಂದು ಬರೆದುಪ್ಪೇರು ಐನೇ ಅನ್ಕು ಇಂಪ್ರೂವ್ಮೆಂಟ್ ಮಲ್ಪುಣ ಕೆಪಾಸಿಟಿ ಇತ್ತು ಪಕ್ಕ ಎಂಕ್ಲು ಕ್ಲೈಮ್ಯಾಕ್ಸ್ ಮತ್ತು ಎಂಕ್ ಲಾಸ್ಟ್ಗೆ ಎಂಕ್ಲಿಗೆ ಕಾಪಿ ಕಾಟ್ರ ಬರೀ ಒಂದಿನ ಕ್ಲೈಮ್ಯಾಕ್ಸ್ ಲಾಸ್ಟ್ಗೆ ಎಲ್ಲ ನಾಟಕ ಇನಿ ಬೂಪುಂಡು ಕ್ಲೈಮ್ಯಾಕ್ಸ್ ಅಪ್ಪ ಅಕ್ಕಡೆ ಎಂಕಡೆ ಮಿತ್ತೆ ಎಂಜಿನ ನಮ್ಮ ಕಾಪಿ ಕಾಡ್ಗೆ ನೇನು ಮುಟ್ಟವೇ ಅನ್ಪುಣ ಅರೆ ಕಾನ್ಫಿಡೆನ್ಸ್ ನಂಬಿಕೆ ಎತ್ತನು ಅವು ಎಂಕ್ಲಿಗೆ ಅವು ಜೀವ ಅಂತ ಅದು ಬತ್ತನು ಈತ ಬರೆತೇರು ಈತ ಪಂತೇರು ಈ ಪಾತ್ರ ನಿಂಚ ಮುಟ್ಟ ಓಡಿಂಕ್ ಇದು ಆಕ್ಸಿಡೆಂಟಲ್ ಅದು ಬತ್ತ ನೀರು ಆಕ್ಸಿಡೆಂಟಲ್ ಅದು ಅಲ್ಲ ಉದ್ದೇಶಪೂರ್ವಕದ ನಾವಡೆ ಏರ್ಲೆಜ್ಜೇರ್ ಬಟ್ ಹೌ ಸರ್ ಇರಾಗ ಎಂಚ ಬತ್ತನ್ ಬಂದ್ಬಿಡ ಪ್ರಶ್ನೆ ಅದ್ಭುತ ಕಲಾವಿದೆ ಮಾತ್ರ ಲೆಜೆಂಡರಿ ಆಕ್ಟರ್ ಸೊ ದಾಟ್ಸ್ ವೈ ಅವು ಎಂಚ ಬತ್ತನ್ ಬಂದ್ಬಿಡ ನನ್ನ ಪ್ರಶ್ನೆ ಯಾನ್ ಬೇಕಾಯ್ತ ಬಗ್ಗೆ ಬಾರಿ ಭಯಭಕ್ತಿದೆಯೇನು ಬಕ್ ಯಾನ್ ನಿರ್ದೇಶನ ಮಲ್ಪನಾಗ್ಲ ಎನ್ನ ಕಲಾವಿದರೆ ಪನೊಂತಿನವೇ ಕಾಪಿಗಾಡ್ರನೊಟ್ಟಿಗೆ ಉಪ್ಪನಲ್ಲ ಪನೊಂತೀನಿ ನಾವೇ ದಯಪನ್ ನಮ್ಮನ್ನು 3 ಗಂಟೆಗೆ ನಂಬುದು ಈತ ಆಡಿಯನ್ಸ್ ಟಿಕೆಟ್ ಲೈನ್ ಉಂತದ್ದು ಬರ್ಪೇರು ಅವಾಗ 3 ಗಂಟೆ ನಮ್ಮ ಏಕಾಗ್ರತೆ ಆದ ನಮ್ಮ ಒಲ್ಮು ನಮ್ಮ ಇಂಚಿನ ವೈಮಾನಸ್ ಇತ್ತನಲ್ಲ ಏನು ಪಬ್ಲಿಕ್ ತೋಚ್ಪೋವಂದೆ ನಮ್ಮ ಆ 3 ಗಂಟೆ ಅಕ್ಲಿಗೆ ಗೋಡು ಬಾಗಿದ ಪೂರ ಬಕ್ಕ ನಮ್ಮ ಟೈಮ್ ಕೋಪನ ಲಡಾಯ ದುಃಖನ ಕಷ್ಟನ ಸುಖನ ಪೂರ ಅವು ನಮ್ಮ ಟೈಮ್ 3 ಗಂಟೆ ಮಾತ್ರ ನಮ್ಮ ಅಕ್ಲಿಗೆ ಬೋಡೋದು ಅಕ್ಕಳು ನಂಗೆ ಪೇಮೆಂಟ್ ಕೊರ್ಪೇರು ನಮ್ಮನ್ನು ಬದುಕೋಂದುಲ್ಲೇರು ಪನ್ಪುಣ ಉದ್ದೇಶಡೇ ಅನ್ನು ಮುಂದುವರಿಯೊಂದು ಪೂರ್ತಿ ಅಂಚದ ಎಂಕದಾದನ ಕೈಪತ್ತೊಂದು ಬತ್ತು ನಾಟ ಫಸ್ಟ್ ನಾಟಕ ಇದು ಸಕ್ಸಸ್ ಆಪಾರ ಸರ್ ಅಪ್ಪಗ ಇರನ ಮೇನ್ ಬ್ಯಾಕ್ ಬೋನ್ ಇರನ ಮೇನ್ ಶಕ್ತಿ ಪನಗ ಅವು ಇರನ ಅಮ್ಮಡ ಬೋದಾದ ಪನ್ಪಾರ್ ಅಮ್ಮ ಗೊತ್ತಾಪುಣ ಈ ವಿಷಯ ಅಮ್ಮ ಪನ್ಪೇರು ಆಯ್ನು ಮಲ್ಲ ಸಂಗತಿ ಪನ್ಪುಜೇರು
ಒಂದಂತ ಎಂಬಿ ಎನ್ಕಮ್ಮ ಒಂದು ಬಣ್ಣ ಕಾರ್ಯಗಳಂತ ಖುಷಿ ಅಂದು ಓಕೆ ಬೊಕ್ಕ ಎನ್ನಪ್ಪೆ ಪೂರಕ್ಕೆ ಎನ್ನಾರತ್ತ ಆರು ಒಂದು ನಮ್ಮನೆ ಬೋಡ್ತಿನಿಂದ ತೊన్నారు ಆರು ಪೂರೆನ ನಂಬಿಕೆ ಎಲ್ಲ ಪೋಪುಜೀರು ಅವ್ರಿಗೆ ಕದಿರಿದ ಈಶ್ವರನ ಒಂಜಿ ನಂಬುವಿರು ನನ್ನ ಬೇಡ ಶಿವ ಅಂತ ಎನ್ನ ಬೇಡ ಈಶ್ವರ ಅಂತ ಓಕೆ ಅಂಚೆ ಇಂಕುಲು ಆ ನಂಬಿಕೆ ಪೋತಿ ನಕುಲು ಓಕೆ ಬೊಕ್ಕಾರೆಗ್ ಯಾನ್ ಬೊಕ್ಕ ಇಂಜಿನ ಮಂತೆ ಬನ್ನಾಗ ಏತೋ ಇನ್ಕಮ್ ಅಂತೆ ಆತೆ ಒಂಜಿ ನಮ್ಮನೆ ವೇಸ್ಟ್ಲ ಮಂತೆ ಅವರಿಗೆ ಒಂಚೂರು ಬುರಕ ಲಾಸ್ಟ್ ಬೇಜಾರ ಅಂತುಂಡು ಪಂಡಾರೆ ಕಷ್ಟದ ಬದು ಗೊತ್ತುಂಡು ಎಂಕ್ ಯಾನ್ ಬೈದಿನಿ ಜೀರೋ ಹೊಡ್ದು ಎಂಕ್ ನುಂಗೆಲ್ ಪೀಕ್ ಬರ್ಸ ಬತ್ತಿಲ್ಲ ಕಾತನ ಕೆಲವು ಸರ್ತಿ ಇಂಚಿನ ಕಾಸ್ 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 ಬಂದಾಗ ಇಂಚಿನ ಓಕೆ ಓಕೆ ಅಮ್ಮನ ಒಂಜಿ ಫೋಟೋ ಬರೋದು ನಾ ಒಂಜಿ ನೆನಪು ಅಮ್ಮನ ಮೋನೆಡೆ ತೋಜುಂತುಲೆ ಎತ್ತು ಕರ್ಮ ಮಾತದು ಉಪ್ಪೇರು ಅದೇ ಒಂದು ಅಮ್ಮ ಒಟ್ಟಿಗೆ ಒಪ್ಪನ ಒಂದು ಯಾನ್ ಇಲ್ಲಿ ಹೊಸ ಇಲ್ಲ ಕಟ್ಟಿ ಬೊಕ್ಕ ಅವಳು ದೇದಿನ ಅಂದು ಅದೇ ಇಲ್ಲ ಒಟ್ಟಿಗೆ ಇತ್ತೀರಿ ಇನ್ನೊಟ್ಟಿಗೆ ಓಡಿ ಮುಟ್ಟ ಇತ್ತೀರಿ ಸರ್ ಎಂಡ್ ಮರಣಾವಸ್ಥೆ ಎನ್ನೊಟ್ಟಿಗೆ ನಿತ್ತೀರಿ ಏತ್ ವರ್ಷ ಇಂಚಪ್ಪ ಪೋಯ್ ವರ್ಷ ತಿಳ್ಕೊಯ್ನಾರ ಓಕೆ ಓಕೆ ಏತ್ ವರ್ಷ ಬದುಕಿರಿ ಎನ್ಪ ವರ್ಷ ಸಾಧಾರಣ 70 ಎನ್ಪ ವರ್ಷ ಬದುಕಿದೆ ಓಕೆ ಯಾನ್ ಅವೇ ಕೇಂಡೆ ಪಡೀಲ್ ಸರ್ ಅಪ್ಪೇನ್ ಬಾರಿ ಮೋಕೆ ಮಲ್ಪೇರಿ ಅಪ್ಪನೇ ಜನರ ಅಂದೆ ಪನದಾನೆ ರೀಸನ್ ಪಣ ಅಪ್ಪನಗಾರ ಒಂಜಿ ನಮ್ಮನೆ ಬೇತಡೆ ಏನೊಂಜಿ ಬೇತಡೆ ರಫ್ ಅಂಡ್ ಟಫ್ ಅದು ಅದೇ ದೇಪಣಗ ಬದುಕದ ಆತ ಕಷ್ಟನ್ ಪರ ತೂತೇರು ಆ ಸಂದರ್ಭಡೆ ಬೊಕ್ಕದ ಜೀವನ ಪನ ಸರ್ ನವೀನ್ ಡಿ ಪಡೀಲ್ ಸರ್ ವೆಲ್ ಎಸ್ಟಾಬ್ಲಿಷ್ಡ್ ಆಪರ್ ಈರ್ಲ ಇರ್ನ ಕಾರ್ದ ಮಿತ್ತು ಉಂತ್ವಾರು ಈರ್ಲ ಸಾಧನೆ ಮಲ್ಪರು ಅಪ್ಪಗ ಎಂಚಾತು ಯಾರ ಅಪ್ಪ ಏನು ಪನ್ಪುನಂಚಿನ ವಿಷಯ ಬರ ಸರ್ ಬೊಕ್ಕ ಆತು ತೊಂದರೆ ಅಜ್ಜಿ ಯಾರು ಬೊಕ್ಕ ಒಂಚೂರು ದಾದನಂಜಿ ಆರೊಂದು ಆಟಜೀವಿ ಲಾಕೊಂದು ಓಪಿನಿ ಕುಟುಂಬದ ಅಡೆ ಓಪಿನಿ ಅಡೆ ಓಪಿನಿ ಇಡೆ ಓಪಿನಿ ನಾನು ಪೋಚು ಬನ್ನಾಗಲ್ಲ ಪೋಪಿನಿ ಒಂದು ಸರ್ತಿ ಎಂಜಿನಾನು ಬನ್ನಾಗ ಈ ಪಡೀಲ್ ಇಲ್ಲು ಪುನಗ ಏನು ಪೋಚು ಮಧ್ಯಾಹ್ನ ಪೋಚು ಬನ್ನಾಗ ಪೋಯರು ಏರೋವರಿಗೆ ಪಾಪಾರು ಯಾನ್ ಫಸ್ಟ್ ಬೆಂದು ಕಡ ಬಿಡ್ತೀನಿ ಅವರಿಗೆ ಚೈನ್ ಒಂಜಿ ಮಲ್ಲ ಕನಕಮಾಲೆ ಅಂದ ಅಲ್ಲ ದಿನೋ ಲೈನ್ ಕ್ಲೋಸ್ ಅಪ್ ದೆಕ್ಕುನು ದೆಕ್ಕದು ಪಾಡೊಂದು ಬೋಪಿನಿ ಅವು ಈ ಮಾರ್ಗಡು ಬನ್ನಾಗ ಫಲ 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 ರೈಸುನು ಐನು ಏರ ಒಂಜಿ ಅಡ್ರೆಸ್ ನವೀನ್ ಪಡೀಲ್ ಇಲ್ಲೋಲ್ಕೆ ಎಂದರಡ ಅಡ್ರೆಸ್ಗೆ ಎಂದಾರ ನಾಲ್ ಹಿಡಿದು ಹೋಯ್ತಂದು ಪೋಯರು ಹಿಡ್ದು ಕೊಂಚೂರು ಅರಂದು ಆಯರು ಬೊಕ್ಕ ಬೊಕ್ಕ ಅಂತ ಎಂಕಲ ಫೀಲ್ ಒಂದು ಬತ್ತು ನೀರು ಪೋ ಪನ್ನಕ್ಕೆ ಒಂಜಿ ರಂಚೆ ಇಜ್ಜ ಅಂತ ಅಂಚೆ ಅಲ್ಪಡ್ದು ಇಂಕ ಅಲ್ಪ ಅಮ್ಮನ ಜಾಗೆವು ಒಂಜಿ ಆಯ್ನ ಜೀಲ್ ಸನ್ಸ್ ಅಲ್ಪಡ್ದು ಏನು ಬೊಕ್ಕ ಮಿಸಸ್ನ ಅಲ್ಪ ಜಾಗ ಎತ್ತು ನಾಡಿ ಇಲ್ಲು ಕಟ್ಟರೆ ಪೋಯ್ ಅವರಿಗೆ ಸಮಾಧಾನ ಅಂತ ಆಯ್ಜಿ ತೋಜುಡು ಗೊತ್ತುಜ್ಜಿ ಪೋಚು ಆಲ್ತಿರ್ದು ಯಾನ್ ಅಲ್ಪ ಇಲ್ಲು ಕಟ್ಟದ್ದು ಪುರ ಇಲ್ಲು ಏರೊಂದು ಪುನಗ ಮುಲ್ಪ ಪರ ಇಲ್ಲ ಪುನಗ ನಡು ಮಧ್ಯಾಹ್ನನೇ ಪೋತೀನಿ ಹೋದು ಕೋಟೆ ಕಾಲಿಗೆ ಇಂಜಿನ ಮರದ ಗನ ಪೋನಾಗ ಅಲ್ಪ ಟೌನ್ ಹಾಲ್ದ ಅಲ್ಪ ಗಾಡಿ ಪಾಪಾರನ ಸೊಂಡ್ ನೆಕ್ ಹಾಕಿನಿ ಅವು ಅಲ್ಪ ಅಂತ ಹೇಳುತ್ತ ಪ್ರಾಬ್ಲಮ್ ಅಣ್ಣ ಅರಪ್ಪ ಹಿಡ್ದು ಕೊಂಚ 5 ವರ್ಷ ಅರೊಂತೆ ಕೊಲಾಪ್ಸ್ ಆಯ್ರು ಇಲ್ಲ ನಿತ್ತೀರು ಒಂಜಿ ವರ್ಷ ಆಯ್ತಾ ಸೈರಾಣಗ ಒಂಜಿ ಸಾಧಾರಣ ಒಂಜಿ 2-3 ತಿಂಗಳು ಮಾತ್ರ ನರಕ ಬತ್ತೀನಿ ಪನ್ನ ನರಕವನ್ನಗಾರಿಗೆ ಪ್ರಾಣ ಪೋನಗಂತ ಪ್ರಾಬ್ಲಮ್ ಆಡು ಪಕ್ಕ ತೊಂದರೆ ತುಂಬಾ ಅಂಡ್ ಪಾಪ ಮಗನ ಯಶಸ್ಸಿಗೆ ದಾದ ಪನ್ಪೇರು ಸರ್ ಅಪ್ಪೆ ತೂದು ದಾದ ಪಂಡಿದೆ ಪನಗ ಆರ್ ನಂಬುದಿನ ಆರ್ ಕರ್ಮ ಮಾಡ್ದಿನ ಒಂಜಿ ದಾದನ ಐತ ಒಂಜಿ ಪಿರವಡ್ ಒಂಜಿ ಶಕ್ತಿ ಇತ್ತು ನಂದತೆ ದಾದ ಪಂದ್ರೆ ಒಂಜಿ ಪಾತ್ರೆ ಇತ್ತಲ್ಲ ನೆನಪುಂಡೆ ದಯಪನಗ ನಿಕುಲ್ ಬಂಗಡ ಬೈದಾರ ಪನ್ನಗ ಆ ಕಾಲಘಟ್ಟ ಎಂಚಿತನ ಸರ್ ಆ ಒಂಜಿ ಆತ ಸ್ಟ್ರಗಲ್ ಉಪ್ಪುಂಡು ಪನ್ನಗ ಏರ್ಲೆಜ್ಜಿ ಪನ್ನಗ ದೇವ್ರು ಇಲ್ಲೇರ್ ಪನ್ನ ವಂಚಿನ ನಂಬಿಕೆ ಉಪ್ಪುಂಡು ನಮಕ್ ಆ ನಂಬಿಕೆ ಒಂಜಿ ಅಪ್ಪೆ ಇರೇನು ಮೆಗ್ದಿನ ಪ್ರತು ಒಂದು ಪುನ ಸಾಂಕೊಂದು ಪನ್ನಗ ಒಂಜಿ ಮಗೆ ಈತ ಮಲ್ಲ ಮಟ್ಟಡ್ ಬೆಳೆಪೆ ಮಲ್ಲ ಮಟ್ಟಡ್ ಒಂಜಿ ಸಾಧನೆ ಮನ್ಪ ಪನ್ನಗ ಅಪ್ಪೆನ ಒಂಜಿ ಅಪ್ಪಗ ಒಂಜಿ ಸಾರ್ಥಕತೆ ಜಾರು ಪುದರ್ದು ಪುನಗ ಅರೆನ್ನ ಪುದರ್ನು ಕಾಲಿ ಓಲು ಯೂಸ್ ಮಂದೊಂದಿರ ಪನ್ನಗ ಅವ್ರಿಗೆ ಟೆಂಪಲ್ ಮಿನಿ ಪೋಯರ್ಡ ಅಲ್ಪ ಒಂದು ಪುನಗ ಆರು ಒಂದು ಐನ್ ಗಟ್ಟಿಡು ಬನ್ಪೇರು ಎನ್ನ ಪುದರ ನಕ್ಷತ್ರ ಅಲ್ಲ ಅಪಕ ನವೀನ್ ಪಡೀಲ್ ನಮ್ಮ ನಂದದ ಅಂತ ಅವರಿಗೆ ಖುಷಿ ಉಂಟು ಬ್ರಹ್ಮರ್ಪಣೆ ಮಾತ ಕರೆಕ್ಟ್ ಆರು ನವೀನ್ ಎಂದು ಅನ್ಪೂಜಿ ನವೀನ್ ಪಡೀಲ್ ಅವು ಒಂದು ಅಂಚ ಅನ್ಪೇರು ಯಾನ್ ಸರ್ತಿ ಲಾಸ್ಟ್ ಟೈಮ್ ಆರು ಕಬತ್ತರ್ಗ್ ಪಾಪ ಪ್ರಾಯದ ಟೈಮ್ ಉಳ್ಳ ಪೋಂತೀರು ಕಬತ್ತರ್ ಮಾಲಿಂಗೇಶ್ವರ ಟೆಂಪಲ್ ಅವರ ನಂಜಿ ನಂಬಿಕೆ ಅಲ್ಪ ಅಡೆ ಮುರಣಿ ಅನ್ ಪೋಯೆ ಅವೇ ಕಾರಣ ಪೋಯೆ ಪೋನಾಗ ಅಲ್ಪ ಮಲ್ಪನಾಗ ಅಲ್ಪದೊಂಜಿ ಭಟ್ರಲ್ಲ ಬಂಡೀರು ಆರು ಪಾಪ ಬರುವಂತೀರು ಅವು ಯಾನಿತ ಕಾರ್ಡ್ ಪೋನಾಗನಿ ಎಂಕ್ ಬೆಕ್ಕಾಸುನ್ ಅವು ಇಂಚ ಉಲ ಮುಕ್ಕುಲ ಹಬ್ಬಗ ಮಾರ್ಗ ಇಜ್ಜಂದ ಟೈಮ್ ಉಡು ಪೋಂತೀರು ಬನ್ನಾಗ ಹಿರಿಯ ಫೀಲ್ ಬಂದು ಪೋನಾಗ ಇಂಕ ನಾ ಪುದರ್ ಬನ್ನಾಗ ಖುಷಿಲಾಂಡ್ ಪಾಪ ಬೇಜಾರಲ್ಲ ಅಮ್ಮನ ಪುದರ್ ಸೇಸಮ್ಮ ಪಪ್ಪ ದೇವಪ್ಪ ಅಮ್ಮನ ಪುದರ್ ಸೇಸಮ್ಮ ಕೋಟೆ ಓಕೆ ಓಕೆ ಆರು ಎಂಜಿನ ಬನ್ನಾಗ ಆರ್ಲ ಟ್ಯಾಲೆಂಟೆಡ್ ಅರ್ನ ಆಯ್ತ ಈ ಶೇಂಜ ಮನ್ನಾಗ ಒಂಜಿ ದುಂಬಿ ಅನ್ ಹಿರಿಯ ಕಲ್ಪನ ಅಂತಿನಕ್ಕೆ ಏನಂತೆ ಭಜನೆ ದಕ್ಕಲ ಜೋಕುಲು ಕಲಾವಿದರ ಆಪಿರು ಆರು ಭಜನೆ ಮಾಸ್ಟರ್ ಭಜನೆ ಮಾಸ್ಟರ್ ಆರು ಭಜನೆಗೆ ಪೋಂತೀರು ಮರಣದ ಭಜನೆಗೆ ಪುರ ಪೋಂತೀರು ಅವು ಅವು ಆರು ಭಜನೆ ಅದಾರ ಎನ್ನ ಫಲ ಎಲ್ಲ ಎನ್ನ ಕಲ್ನೊಟ್ಟಿಗೆ ಇಜ್ಜಿಡಲ್ಲ ಆರ್ಟಿಸ್ಟೇ ಕುಲ್ದಿನಡಿಗೆ ಬಿಡ್ಪೋವಂತೆ ಅಂಚಿನಂಜಿನೆಂದು ಅಂಚಿದ ಅವು ದುಂಬದ ಕಲ್ಪನ ಅಂತೀರಿ ಏರು ಭಜನೆ ಪನ್ಪೇರಾಗೆ ಯಾಕಲ್ಲ ಕಲಾವಿದರ ಆಪಿರು ಅಂತ ಪನ್ಪೊಂಜಿ
ಒಂದು ಒಂಜಿ ಪ್ರತೀತಿ ಉಂಡು ಓಕೆ ಹೆಚ್ಚಿನ ಕುಲ ಆತಿರವು ಬೇತೆ ಬೇತೆ ಕ್ಷೇತ್ರ ಓವಣ್ಣ ಒಂಜಿ ನೆಟ್ ಕರೆಕ್ಟ್ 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 ಒಂಚ ಆರು ಭಜನೆದಾರು ಬಟ್ ಆರು ಅರ್ನ ಬದುಕುಗಾರನ ಆತಿ ಬತ್ತನ ಇಲ್ಲಡೆ ಭೂತ ಎಲ್ಲ ಬಂಗುಡೆಲ್ಲ ಬರುವ ಆತಿ ಬೇದಾಲ ಬೈಜಿ ಓಕೆ ಒಂದು ನಮ್ಮ ನವೀನ್ ಡಿ ಪಾಟೀಲ್ ಸರ್ ಅರ್ನ ಪಪ್ಪ ದೇವಪ್ಪ ಸುವರ್ಣಿರತೆ ಓಕೆ ದೇವಪ್ಪ ಸುವರ್ಣಿರ ಅಡ್ದೋಕ ಸೇಸಮ್ಮ ಅರ್ನ ಅಮ್ಮ ಮೋಕೆದಮ್ಮ ಪಾಪ ಪೋದು ಅಡ್ಡಿದ ಪೋದು ಅವಳು ಕೊರೋನಾ ಕಜ್ಜಿ ಪುನ್ ಪುರ ಪತ್ತೊಂದು ಬತ್ತು ಎಂಕ್ಲೆ ಕೊರೊಂದಿನ ಅವಳು ಬೇಲೆ ದಲ್ಪ ಪೋದು ಪಾಪ ಆಕಲು ಕೊರೋನೇನು ಪುರ ಪತ್ತೊಂದು ಎಂಕ್ಲೆ ಇಲ್ಲಡೆ ಬತ್ತು ಕೊರೊಂದಿನ ಅವು ಪುರ ಮಸ್ತ್ ಬೊಕ್ಕ ಮಸ್ತ್ ಬಂಗ ಇದೆ ದಾದಾವು ಇತ್ತೆ ಬಂಗ ಇತ್ತೆ ಎಂಜಿನಾತನ ಮನ್ನಾಗ ಈ ಬಂಗುಲು ಎಂಜಿನಾತನ ಮನ್ನಾಗ ಇಂಗ್ಲಂತ ಒಂತೆ ಸುಖ ದಿಕ್ಕದಾಯ ಬೊಕ್ಕ ಅವು ಪೋತುನು ಮರತೆ ಈ ಡಿಟ್ ಡೌನ್ ಟು ಅರ್ತ್ ನೆನಪುಂಡೆ ಇತ್ತಲೆಂಕುಲು ಅಲ್ಪಾಯಿನ ಬಟ್ ಆರು ಬಂಗ ವೈದಿನ ಬೊಕ್ಕ ಮರತೊಂದು ಪೋತು ನಾವು ಆರು ಯಾಪಲೆ ಅಂದಲ ಪಣ್ಣು ಈ ಎಂಜಮ್ಮೆ ಅನ್ ಬಂಗ ವೈಜ ಅವಾಗ ಎಂಕಲ್ನ ಬಂಗಡ್ದವು ಮಲ್ಲ ಬಂಗನೆ ಅಪ್ಪ ನಿಂಗೆ ಇತ್ತದು ಮಲ್ತೊಂದು ಜನ ಅಂದ ಎಂಕುಲು ಚೊರೆ ಬಾತರ ಒಂದು ಪೋ ನಿಜ ಚೊರೆ ಬಾತರ ಒಂದು ಪೋ ಒಂಜಿ ಎಂಕಲೊಂಜಿ ಎಲ್ಲಿ ಒಂಜಿ ಅಭಿನಯ ಎಂಕಲ್ನ ಇಲ್ಲದಲ್ಲ ಎಂಕುಲು ಇತ್ಯಾದಿ ನಿಗ್ಲೇ ಗೊತ್ತಾಬುಜಿ ಬಂಗಾರ ದುಮ್ಮದನೆ ಬಂಗವಾನ್ ಬರ್ಲಿಕ್ಕಲು ಪ್ರಭಾತಿರೊಂದು ಅದೇ ಎಸ್ ಒಂದು ಪಪ್ಪಲ ಅಮ್ಮಲ ಆಯ್ತು ಒಟ್ಟಿಗೆ ಸರ್ ಈರ್ ನಾಟಕಕ್ಕೆ ಸೇರುವಾರ 17 ವರ್ಷಕ್ಕೆ ನಾಟಕಕ್ಕೆ ಸೇರುವಾರ 10ನೇ ಕ್ಲಾಸ್ ಕಲ್ಪುವಾರ ಹಿಡಿದು ಬಕ್ಕಿ ಸ್ಟಡೀಸ್ ಡಿಸ್ಕಂಟಿನ್ಯೂ ಪನ್ನಗ ಕಲ್ಪರೆ ಇಷ್ಟೇಜ್ ಕಲ್ಪರೆ ಸ್ಟೇಜ್ ಬನ್ನಗ ಕಲ್ಪೆರ್ಲಿಂಗ್ ಬಕ್ಕ ಆತ್ಮಲ ನಿಂದುಲಜ್ಜಿ SLC ಪರೀಕ್ಷೆ ಬರೀತೀನಿ ಬಂಗೋಡಿಯನ್ ಓಕೆ ಪಾಸ್ ಆಯ್ರು ಪಾಸ್ ಪನ್ಪುಣಗೆ ಇತ್ತೆ ಇಲ್ಲ ಎನ್ನ ಶಾಲೆಡ್ ಎಂಕಲ ಜ್ಯೋತಿ ಟೀಚರ್ ಪಣ್ಣದು ಬರೋಲ್ಲಿರು ಆರು ಬಾಕಿದ ಜೋಕ್ಲಿಗೆ ಪ್ರೇರಣೆ ಕೊರ್ಪುಣು ಅಂತ ಡಿ ನವೀನ ಪಾಸ್ ಆಗಿದ್ದಾನೆ ನಿಮಗೆ ಪಾಸ್ ಆಗ್ಲಿಕ್ಕೆ ಆಗುದಿಲ್ಲ ಡಿ ನವೀನ ನವೀನ್ ಡಿ ಪಂಡೆ ಎನ್ನ ಅಪ್ಪನ ಪುದರ್ ಇನಿಷಿಯಲ್ ಪಡಿಲೊಂದು ಬೊಕ್ಕ ಸ್ವಲ್ಪ ಗೋರೆ ಹೇಳ್ತಂದ್ರೆ ಪಡಿಲ್ ಎಂಕಲ ಅಮ್ಮನ ಪುಟದಿನ ಊರ ಏನ್ ಹೇಳ್ತಂದ್ರೆ ನಾನು ಪಡಿಲ್ ಎಂದು ಮಲ್ತೀನಿ ಓಕೆ ನಾನು ಜನನಾತಿನ ಪಡಿಲ್ ಎಂದು ಅಮ್ಮ ಬಲಂತೀರು ಅಂತ ಡಿ ನವೀನ ಪಾಸ್ ಆಗಿದ್ದಾನೆ ಬಂದಾಗ ಅಪ್ಪ ನಾನು ಏತ್ ದಡ್ಡೆ ಅದು ಶಾಲೆ ನಿಕ್ಲೇ ಪಾಸ್ ಆಯ್ರ ಅಪ್ಪ ಅಂದ ಎಕ್ಸಾಂಪಲ್ ಅಂಚ ಟೀಚರ್ ಹೆಂಗೆ ಆಪಲ ಒಂದು ಅಪ್ಪ ನಾನು SLC ನನಗೆ ಎಂಕ್ಲಿಗೆ LFC ಒಂದು ಪಬ್ಲಿಕ್ ಎಂಕ್ಲಿಗೆ ಅಪ್ಪಗ ನಾನು ಮೂಲಿತ್ತೆ ನಮ್ಮ ವೆಲ್ನಾಕೊಡಿ ಇಂಕ ಟೈಫಾಯ್ಡ್ ಆಯ್ನಿ ಅಪ್ಪ ಪಾಪ ಅಮ್ಮ ಮಸ್ತ್ ಒಂಜಿ ತಿಂಗುಲಿತ್ತೆ ಮಸ್ತ್ ಒಟ್ಟಿಗೆ ತೂತಿರಾರು ಪಾಪ ಅಪ್ಪಗ ಬಕ್ಕ ಅವು ಆ ವೀಕ್ನೆಸ್ ಇಂಕ ಇಡೇ ಬರಿಯಾರೆ ಪಣ ಗುಣ ಒಂದು ಬರ್ಪುಂಟು ಆಯ್ಬಿಟ್ಟು ಪಬ್ಲಿಕ್ ಪರೀಕ್ಷೆ ಇಂಕ ಮಂಡೆಗಳ ಬೊಗ್ಗುಜಿ ಅಪ್ಪ ಕೊಂಚ ಮಾರ್ಕ್ ಇತ್ತನು ಅಪ್ಪ ಕೊಂಚ ಪ್ರಶ್ನೆ ಒಂಜಿ ಪಾತ್ರೆನ ಕೆಲವು ಸೋಷಿಯಲ್ ಮೀಡಿಯಾ ಪಂತೇನು ಒಂಜಿ ಮಾರ್ಕ್ ಒಂಜಿತ್ತನು ಬೊಕ್ಕ ಪೇಪರ್ದ ಪಿರೋಡು ಎಂಜಿನ ಬರೆಯ ಬನ್ನಾಗ ಸರ್ ಕರುಣಿಸಿಂದು ಬರೆ ಸೈಪೆ ಗೀಪೆ ಅಂದು ಹೂಲ ಬರೆಜಿ ಮಾತಾ ಪೇಪರ್ದ ಪಿರೋಡ್ಲ ಸರ್ ಕರುಣಿಸಿ ದಾದ ಕರುಣಿಸಿ ಕರುಣೆ ತೋಜಲ್ಲಿ ಬಕ್ಕ ನಿಗಲು ಎಂಜಿನ ಮಲ್ಪ ಅಂದು ಗೊತ್ತು ಬಕ್ಕ ಒಂಜಿ ಸೆಂಟೆನ್ಸ್ಗೂ ಇತ್ತನು ಒಂದು ಶಿವಾಜಿ ದಕ್ಷಿಣ ಭಾರತಕ್ಕೆ ಯಾಕೆ ಬಂದನು ಯಾಕೆ ಬಂದನೆಂದರೆ ಕಟ್ ಐಕೊಂಜ ಅರ್ಧ ಮಾರ್ಕ್ ಇತ್ತನ ಆತನ ಬರೆತೆ ಅಂದ ಅಪ್ಪ ಆ ಸೀಸನ್ ಇತ್ತನು ಅಂಚ ಪೂರ ಟೋಟಲ್ ಮಲ್ಪನಾಗ 210 ಏನು ಪಾಸ್ ಎನ್ನೊಟ್ಟಿಗೆ ಟ್ಯೂಷನ್ ತಂದು ಎನ್ನ ದೋಸ್ತಿ ಆನಿಲ ಪೋಂತೆ ಓದೊಂತೆ ಐ ಫೀಲ್ ಓಕೆ ಇಂಕೊ ಬಾರಿ ಒಂಜಿ ಆಶ್ಚರ್ಯ ಅದನ್ನು ಒಂದು ಮಿರಕಲ ಮಾರ ಎಂಜಿನ ಸಂಗತಿ ಗೊತ್ತು ಸರ್ ಕರುಣಿಸಿ ಅನ್ಪುಣಂಜಿನ ಜನಕ್ಲಿಗ ಮಾಸ್ಟರ್ಗೆ ಒಂಜಿ ಬೇಜಾರ ಅನ್ನದ ಅನ್ನ ಗೊತ್ತಾಯ್ತು ಒಟ್ಟೆ ಸರ್ಟಿಫಿಕೇಟ್ ದಿಗ SLC ಪಾಸ್ ಜಸ್ಟ್ ಪಾಸ್ ಐದು ಬುಕ್ ಕಲ್ಪರೆ ಪೋಯ್ಜಾರ್ ಅತೆ ರಂಗಭೂಮಿಗೆ ಬತ್ತೀನಿ ಬಕ್ಕ ಐದು ರೈಟ್ರ್ ಬುಡವಂತೆ ಓಕೆ ಈ ರೈಟ್ರ್ ಬಕ್ಕ ಒಂಜಿ 2 ವರ್ಷ ರಿಕ್ಷಾಡ್ ಬಂದೆ ಓಕೆ ದಾದಾಪುರ ಬೇಲೆ ಮಲ್ತಾರೆ ಸರ್ ಅವೇ ಮೇಸ್ತ್ರಿ ಕಲ್ಲು ಕೊರತೆ ಬೊಕ್ಕ ಬಾರ್ ಬೆಂಡಿಂಗ್ ದಕ್ಲಿಗೆ ಕರ್ಬಕೊನದು ಗೊರ್ಪುನು ಸೆಂಟ್ರಿಂಗ್ ದಕ್ಲಿಗೆ ಪಲಾಯ ಗೊರ್ಪುನು ಗೊಯ್ಲಿಗೆ ಜಾತದ ಕೆಸರು ತೆಪ್ಪುನು ಹಾಕಿಲ್ಲ ಗೊಯ್ಲಿಗೆ ಜೈದೇನು ಅವು ಯಾಲ್ನವೇ ಪಂಡೆನು ಒರಿಯನ್ನು ಹುಡುಗಿ ಒಟ್ಟಿಗೆ ಯಾಲ್ನ ಎಲ್ಲ ಪೋಪಿನಿ ರಶೀದ್ ಬಣ್ಣದ ಒಂದು ಪಂಡಿದಿತ್ತೆ ಆಯ್ಪೋದು ಎಲ್ಲ ಗೊಯ್ಲಿಗೆ ಜತ್ತದು ಅಲ್ಪಡ್ದು ಅಂಚಿನ ಸರ್ಕಸ್ ಮಂದ ಬಕ್ಕ ಅರುಣ್ ರಾಜ್ ಪೆಂಗಲ್ ಬಣ್ಣದು ಬಕ್ಕ ಸುನಿಲ್ ಫ್ರಾಂಕ್ ಬಣ್ಣದು ಅಲ್ಪ ಪೂರ ದೋಸ್ತಿನ ಕುಲೆನ್ನ ಬಕ್ಕ ಬೆತ್ತ ಮಸ್ತ್ ದೋಸ್ತಿನ ಕುಲೆ ಉಳ್ಳೇರು ನನ್ನ ಬಾಂಬೆಡು ಸುಮಾರು ಜನ ಉಳ್ಳೇರು ಲೋಕನಾಥ್ ಶೆಟ್ಟಿ ಅವರು ರಮೇಶ್ ಶೆಟ್ಟಿ ಪಡೀಲ್ ಇಂಚೊಪ್ಪನಾಗ ಸರ್ ಬದುಕೋಡೆ ಪಂಡದು ಆಯ್ನಿ ಸ್ಟ್ರಗಲ್ಸ್ ಎನ್ನ ಪನ್ನಾಗ ಎಂಜಿನ ಪನ್ನಾಗ ಎಂಕ್ ನಾಟಕದ ಮಾತ್ರ ಮರಲಿತ್ತಿನಪ್ಪ ನಾಟಕ ಅಂದು ಬಂಡಿಗುಡ್ಲಿ ಅಪ್ಪಗೆ ಎನ್ನ ಜೀವ ಇತ್ತೆಂಕಂಡ ಆತ ಇಂಟ್ರೆಸ್ಟ್ ಅಂತ ಕಮ್ಮಿಂಡು ಓಕೆ ಬಟ್ ನಾಟಕ ಬಣ್ಣಗ ಎನ್ನ ಒಂಜಿ ಜೀವ ಓಕೆ ಇರ 17 ವರ್ಷ ಜಾಯ್ನ್ ಆಪರು ಏಪ ಇರಗ ನಾಟಕ ಪನ್ಪನಂಚನೆ ಆ ನೆಟ್ಟೆ ಬದುಕೋಡು ಇರುವ ವರ್ಷದ ದಾಯಕ ವರ್ಷ ನನಗೆ ಎಂಕ ಒಂದು 1 ನಿಮಿಷ ಅಂದು ಪೂರ ಸ್ಟಾರ್ಟ್ ಆಂಡ್ ಆಯ್ತಾ ಬೆರಿಕ್ 1 ನಿಮಿಷದ ಒಂತ ಪ್ರಾಬ್ಲಮ್ ಒಂತ ಅದು ಒಂಜಿ ಮುನ್ನದು ಶೋಸ್ ಆನಾಗ ಉಂತು ನಾವು ಅಪ್ಪಗ ಚಾಪರ್ಕ ಉಂತು ಇತ್ತಿನ ಕೂಡ ಲಕ್ಕಂಡು ಅಪ್ಪಗ ಚಾಪರ್ಕಾಗಿ ಯಾನ್ ಕೂಡ ಸೇರಿಯೇ ಅವಳು ಎಂಕಲಂತ ಜರ್ನಿ ಆಂಡ್ ಅಂತೆ 10 ವರ್ಷ ಅವು ಜರ್ನಿ ಆಂಡ್ ಹಿಡ್ದಕ್ಕ ಲಕುಮಿ ತಂಡೋಡು ಒಂಜಿ 10-12 ವರ್ಷ ಜರ್ನಿ ಆಂಡ್ ಇಂಚಿನ ಪೂರ ತಂಡಡ ಪೂರ ಜರ್ನಿ ಒಂದು ಬತ್ತೆ ಅವು ಪಂಡ ದಾದವನ್ನಾಗ ಎಂಕ್ ಅವಳ ಹತ್ರ ಮೂಲು
ಮೂಲ ಹತ್ತನ ಅವ್ರು ಅಕ್ಲೆ ಅನ್ಯವಂತ ಬೋತಿದ್ದೆ ಕರೆಕ್ಟ್ ಅಕ್ಲೇನು ಒಂಜಿ ನೆಟ್ಟು ಉಂತದೇ ಬೋತೀನಿ ನಾನು ಹಾ ಕರೆಕ್ಟ್ ಚಾಪರ ಕಡೆ ಇತ್ತನಲ್ಲ ಅವಳು ಯಾನು ಆ ತಂಡ ನ್ಯಾಯ ಕೊಡದೆ ಬೋತೀನಿ ಐಡ್ದಕ್ಕ ಲಕ್ಷ್ಮಿ ವತ್ತ ಕಿಶೋರ್ ಶೆಟ್ಟರ್ನ ಐಟ್ಲ ನ್ಯಾಯ ಕೊಡದೆ ಬೋತೀನಿ ನಾನು ಅಂಚ ದೆಂಕೊಂದು ತುಡಿತೆತ್ತನು ನಾನು ಉಂತಿನಲ್ಲಿ ಬಂತು ಜಾತಿ ಹತ್ತು ಕರೆಕ್ಟ್ ಯಾನೊಂಜಿ ನಿಷ್ಠಾವಾದಿ ಕಲಾವಿದೆ ಕರೆಕ್ಟ್ ಕುಡ್ಲಾಡು ನಿಷ್ಠಾವಾದಿ ಕಲಾವಿದೆ ಬಂಡೆ ಯಾನು ಮಾತ್ರ ದೇಪನ್ನ ಇತ್ತಿನ ಇತ್ತಿಲೆಕ ಬಂದು ಎದುರು ಪಾತ್ರ ನಿಷ್ಠ ಅದು ಬೋಪಿನೇ ಓಕೆ ಅದು ಕೆಲವು ಸರ್ತಿ ಹೆಂಗೆ ಪೆಟ್ಟು ಬಿಡ್ದನು ಕೆಲವು ಸರ್ತಿ ಲಾಭ ಆತನು ಇದು ಪುನಃ ಐಡ್ದಕ್ಕ ಮಜೋಡೋಗಿಸ್ಗೆ ಪೋಯೆ ಅಂದಪ್ಪ ಬೊಕ್ಕ ಪೂರ ಇಂಗ್ಲೆಂಡ್ ಐರ್ಲೆಂಡ್ ಆಸ್ಟ್ರೇಲಿಯಾ ಪೂರ ತಿರ್ಗುನೊಂಜಿ ಭಾಗ್ಯ ದಿಕ್ಕನು ಓಕೆ ಗಲ್ಫ್ ಕಂಟ್ರಿ ಅರಬ್ ಕಂಟ್ರಿ ಪೂರ ಪೋಂತೆ ಓಕೆ ಇತ್ತ ನಾಟಕ ಮಲ್ಪೋಡು ಸರ್ ಆಂಡ ತುಲೆ ಇತ್ತದ ನಾಟಕ ಮಲ್ಪೊಲಿ ದೇಪಣ್ಣಗ ಇತ್ತದ ನಾಟಕ ರಂಗಭೂಮಿಗ್ ಆತೆ ಒಂಚೂರು ಬೆಲೆ ಉಂಡು ದೇಪಣ್ಣಗೆ ಶೋಸ್ಗೆ ಈತ ಕೊರ್ಪೇರ್ ಬಂದ ಕಾರಣ ಆಂಡ ಐಕ್ ಕಾರಣ ದುಮ್ಮುದಕ್ಕಲು ನಿಕ್ಕಲ್ಪುರ ಅವೇನೇ ಬಂತೀನಿ ಇಂಗ್ಲೆಂಡ್ ದುಮ್ಮುದಕ್ಕಲು ಇತ್ತೇರು KN ಟೆಲ್ಲರೋಡು ರಾಮಕಿರಣ್ KB ಬಂಡರ್ ಪೂರ ಸುಮಾರು ಮಸ್ತ್ ಜನ ಇತ್ತೇರು ಅಕುಲ್ ಎಂಜಿನ ಇತ್ತನ ಮನಗ ಹವ್ಯಾಸಿ ಟ್ರೈಪ್ ಇತ್ತನು ಒಂತ ಕಮರ್ಷಿಯಲ್ ಇತ್ತಿನ ಮನ KN ಟೆಲ್ಲರ್ ನ ಟ್ರೂಪ್ ಮಾತ್ರ ಕರೆಕ್ಟ್ ಐಡುದಕ್ಕೆ ಪರಿಪೂರ್ಣ ಕಮರ್ಷಿಯಲ್ ಬತ್ತೀನಿ ಎಂಗಲ್ನ ಚಾಪಾರ್ಕ ತಂಡಲ್ಲ ಒರಿಯೋಡದ ಸ್ಥಳ ತಂಡಲ್ಲ ಓಕೆ ಕಮರ್ಷಿಯಲ್ ಅನ್ಪಂಡಾಗ ಆಡಿಯನ್ಸ್ ಕಾತೊಂತೇಳಿ ಟಿಕೆಟ್ ಕೊಡ್ದು ಕರೆಕ್ಟ್ ಅಪ್ಪ ಕೊಂಚ 100 ರೂಪಾಯಿ ಟಿಕೆಟ್ ಕೊಡ್ದು ನಾಟಕದ ಒಪಿನಿ ಪಣ್ಣಂಗ ಸುಲಭದ ಬೆಲೆ ಅಪ್ಪ ಕರ್ನಾಟಕ ಮೇಲೆ ರೈಸ್ ಒಂದಿತ್ತನು ಕರೆಕ್ಟ್ ಕರ್ನಾಟಕ ಮೇಲೆ ಆಟದ ಒಂಚೂರು ಒಂದು ಕಮ್ಮಿ ಒಂದು ಬಂದಾಗ ಎಂಕಲ ತಂಡಲು ಅವಳು ಮಿತ್ ಬತ್ತ ಬಾಂಬೆ ಪೂರ ಶೋಸ್ ಪೂರ ಬುಕ್ ಕಾಣ್ ಕರೆಕ್ಟ್ ಕರೆಕ್ಟ್ ಟೆಟ್ಟಿಂಗ್ಲೆ ಶೋಸ್ ಕರೆಕ್ಟ್ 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 ಕಲಾವಿದರಿಗೆ ಒಂಜಿ ನುಪ್ಪು ಆತೆ ಇತ್ತದ ರಂಗಭೂಮಿ ಕಲಾವಿದರ ಹತ್ರ ಇತರ ರಂಗಭೂಮಿನ ಸ್ಪಷ್ಟವಾದ ಉಂಡು ಇಂಚ ಪೋಂಡೆ ಇಂಚ ಪೇಮೆಂಟ್ ಉಂಡು ಈತು ತಿಕ್ಕೊಂಡು ಈತು ಬದುಕೋಲಿ ಈತು ಶೋಸ್ ಉಲ್ಲೇರು ದಾನಿನ ಕುಲ್ಲೇರು ಓಕೆ ದುಮ್ಮದ ಕಾಲಘಟ್ಟ ಅಂಚೆ ಭಾರಿ ಕಷ್ಟ ಕಷ್ಟ ಅಂಚು ಪುನಗ ನಾಟಕಡೆ ಬದುಕು ಕಟ್ಟೋಲಿ ಬಂದು ಎಂಚ ಹಠ ಬತ್ತು ಅತ್ರ ಎಂಚ ಧೈರ್ಯ ಬತ್ತು ಎಂಕ್ಲೆಗ್ ಬುಕಿಂಗ್ ಆವಂತು ಶೋಸ್ ಬುಕಿಂಗ್ ಆವಂದು ಪುನಗ ಎಂಕ್ಲೆಗ್ ಆಗೋಲ್ ಕಾಸು ಕೊರ್ಪೇರು ಕಾಸು ಕೊರ್ನಾಗ ಯಾನ ಐಟ್ ಒಂಜಿ ಬೆಲೆ ದಯ ಲೆಕ್ಕ ಆಪೇನು ಪನಗ ಒಂಜಿ ಫ್ಯಾಕ್ಟ್ರಿ ಬೆನ್ ಪುನಃ ಲೆಕ್ಕ ಕರೆಕ್ಟ್ ಅವು ಎಂಕ್ಲೆಗ್ ಶೋಸ್ ಪೂರ ಜಾಸ್ತಿ ಆವಂದು ಬತ್ತನತೆ ಟಿಕೆಟ್ದ ಶೋಸ್ ಯಾವ ಅಂತೀನಿ ಬೊಕ್ಕ ಎಂಕ್ಲೆನ್ ತರ್ಪ ಅಂತೀನಿ ಇತ್ತ ಒಂಜಿ ವಾರ್ಷಿಕೋತ್ಸವ ನಾಟಕ ಕ್ಲಬ್ದ ನಾಟಕ ಅಂಡ ಎಂಕ್ಲು ಮಲ್ಪುನು ಖರ್ಚು ಮಾಡಿದ್ದು ಕರೆಕ್ಟ್ ಒಂದು ಎಂಕ್ಲೆನ್ ತರ್ಪ ಅವನು ಎಂಕ್ಲೆನ್ ಸಂಘ ಸಂಸ್ಥೆ ಮಲ್ಪ ಅವನು ಅಕ್ಕಲು ಐಟ್ ಎಂಕ್ಲೆಗ್ ಆಡಿಯನ್ಸ್ ದಕ್ಕಲು ಕಾತೊಂತೀರು ಮುಕ್ಕಲು ಈ ಸರ್ತಿ ಎಂಚಿನ ಮಾರೆ ಮುಕ್ಕಲು ಈ ಸರ್ತಿ ಎಂಚಿನ ಪಡಿಲ್ನ ರೋಲ್ ಎಂಚಿನ ಕಾಪಿಗಟ್ಟನ್ ಎಂಚಿನ ಅರೇಂಜ್ ಇಂಚಿನ ಪೂರ ಆನಂದ್ ಬೋಲರ್ ಎಂಚಿನ ತೂ ಅಂತೀರತೆ ಅಪ್ಪ ಎಂಕ್ಲಿ ಆಡಿಯನ್ಸ್ ಕ್ರಿಯೇಟ್ ಅವಂತನು ಹೊಸ ನಾಟಕದ ದುಂಬು ವರ್ಷನೇ ಬುಕ್ ಅವಂತು ಎಂಕ್ಲಿ ಕಾಪಿಗಟ್ಟ ಒಟ್ಟಿಗೆ ಒಪ್ಪುನಾಗ ದುಂಬೆ ಓಕೆ ಓಕೆ ಅಸಲ್ದ ಬಕ್ಕ ಕಾಪಿಗಾಡ್ ನಾಟಕ ಎಂಕುಲು ಮೊನೋಪೊಲಿ ಎಂಕುಲು ಓಕೆ ಓಲ್ತುಂಡಲ ಎಂಕುಲು ಮೊನೋಪೊಲಿ ಆಟ ಎಂಬುಡು ಕಾಪಿಗಾಡ್ಲ ನವೀನ್ ಪಾಟೀಲ್ ಎಂದು ಓಕೆ ಓಕೆ ಐದಕ್ಕೆ ಎಂಗಳ ತಂಡಗ ಅರೇಂದ್ ಬೋಡನ ಸೇರಿಯರು ಬೊಕ್ಕ ಭೋಜರಾಜು ಸೇರಿಯರು ಬೊಕ್ಕುಡ ಕೊಡ ಬಲಿಷ್ಠ ಒಂದು ಬತ್ತನು ಓಕೆ ಕರೆಕ್ಟ್ ಅಂಡ ಬದುಕು ಕಟ್ಟೋಲಿಂದು ಗ್ಯಾರಂಟಿ ಇತ್ತನ ಸರ್ ಬದುಕು ಯಾಲ್ನ ಏನು ಕಾಪಿಗಾಡ್ಲ ತೊಚ್ಪದು ಕೊಡ್ತಾ ಎತ್ತೋ ಕಲಾವಿದೆಲ್ಲ ಅತ ನಿಕುಲ್ ತೊಚ್ಪದು ಕೊಡ್ತೀನಿ ಕರೆಕ್ಟ್ ಅವ ನಿಕುಲ್ ತೂತ ನಿಕುಲ್ ತೊಚ್ಪದು ಕೊಡ್ತಾರೆ ಬಟ್ ನಿಕುಲ್ ಅವೇನು ಸ್ಟಾರ್ಟ್ ಮಾಡ್ಬೇಕು ಆ ಟ್ರೆಂಡ್ ಸೆಟ್ ಮಾಡ್ಬೇಕು ನಿಕ್ಲಿಗೆ ಆ ಧೈರ್ಯ ಎಂಚ ಬತ್ತನ ಎನ್ನ ಪ್ರಶ್ನೆ ದಯಪಡ ತುಲೆ ಧೈರ್ಯ ಬರ್ಪೈ ನಕುಲ್ ದಯಪನ್ನಾಗ ಒಂಜಿ ರೋಡ್ ಇತ್ತನ ಒಂಜಿ ದಾರಿ ಇತ್ತನ ಆ ದಾರಿ ನಡ್ತ ಒಪ್ಪನೆ ಸುಲಭ ಆಯ್ತು ನಿಕುಲ್ ದಾರಿ ಮಲ್ದಾರು ಒಂಜಿ ಯಾನಿತ್ತು ಒಂಜಿ ಉದವಿನ ಮುಖ ನಟ್ಟ ಅದೇ ಹೆಂಗೆ ಪೋಪನ ವೆರಿ ಈಸಿ ಮಲ್ಲ ವಿಷಯ ಆಯ್ತು ನಿಕುಲ್ ಮಲ್ದಾರ್ ನಿಕ್ಟ ಸೇಫ್ ಜರ್ನಿ ನೆನ್ನೋಲಿ ದಾರಿಯೇ ಇಜ್ಜಿ ನಿಕುಲ್ ಅಲ್ಪ ದಾರಿ ಮಲ್ತೊಂದು ಪೋತಾರ ಬನ್ನಾಗ ಆಪಾಗ ಕ್ರಿಯೇಟ್ ಮಲ್ಪನಾಗ ವೆರಿ ರಿಸ್ಕಿ ವಿಚಾರ ಅಸಲ್ದಿಟ್ಟು ಕೊಡಿಲ್ ಬೇಲ್ರು ಬರೀತೀರು ಅರ್ನೊಟ್ಟಿಗೆ ಕಿಶೋರನ್ನ ಪುನಗ ಅಕ್ಕಲ ಟೀಮುಡು ಅವು ಸ್ಟ್ರಾಂಗ್ ಇತ್ತಂಡು ಅಪ್ಪಗ ಬರೆಪುನ ರೆಗ್ಲಂತೆ ಒಂಜಿ ತರೆ ಬೋಡಿತ್ತು ಬರೀತೀರಂಚ ಅಪ್ಪ ಕಲಾವಿದರ ರಂಚಿನ ಎತ್ತೀರು ಕರೆಕ್ಟ್ ಅಯ್ಯ ಬರೀ ನೀನು ಒಂಚೂರು ಇಂಪ್ರೂವ್ಮೆಂಟ್ ಮಂತದ ಒಂಜಿ ಪ್ರೆಸೆಂಟೇಷನ್ ಮಲ್ಪುನ ಜನಕ್ಕುಲು ಇತ್ತೆ ಎಂಕ್ಲಿತ್ತೆ ದಾರಿ ಬಂಡ ಎಂಜ ಕೊನ್ನಾಗ ಜನಕ್ಕುಲು ಎಂಕ್ಲು ಸಪೋರ್ಟ್ ಇತ್ತೀರು ಕರೆಕ್ಟ್ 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 ಯಾಪ ಒಂಜಿ ಕ್ಲಿಕ್ ಆವಡುಂದ ನಿತ್ತೆ ನಿಖಲ TRP ಬರೋಡುಂದ ನಿಖಲ ಪ್ರೋಗ್ರಾಮ್ ಎಡ್ಡೆ ಆವಡತಿ ಕರೆಕ್ಟ್ ಪ್ರೋಗ್ರಾಮ್ ಎಡ್ಡೆ ಕೊರೋಡುಂದ ಅನ್ನಾಗ ಆಡಿಯನ್ಸ್ ಉಳ್ಳೇರಿಂದಾಂಡು ಕರೆಕ್ಟ್ ಅಂಚನೆ ಎಂಕ್ಲು ಜನಕ್ಲೆ ಬೋಡದು ಆತ್ತೆಯನ್ನು ತುಡಿತಾಡು ಡ್ರಾಮನ್ ಕೊರಂತ ಮೂಜುಗಂಟೆ ಮ್ಯೂಸಿಕ್ ಆವಡು ಅಪ್ಪ ಚರಣ ಮ್ಯೂಸಿಕ್ ಲೈಟಿಂಗ್ಸ್ ಆವಡು ಯಾವ ಕಲಾ ಸಂಗಮದ AK ವಿಜಯರ್ನ ಮ್ಯೂಸಿಕ್ ಇಮೇಲೆ ಚರಣ ಮ್ಯೂಸಿಕ್ ಈ ಮ್ಯೂಸಿಕ್ ಸೆಟ್ಟಿಂಗ್ ರುಕ್ಮಯ ಪಣದ ಲೈಟಿಂಗ್ಸ್ ಇತ್ತೆ ಸೌಂಡ್ ಆಪರೇಟರ್ ಜಾಯ್ ಪಣದಿತ್ತೆ ಒಂದು ಪೂರ ಉಂಡತೆ ಒಂಜಿ ತಂಡಗ ಒಂಜಿ ಪಕ್ವವಾದಿತ್ತೆ ಕರೆಕ್ಟ್ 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 ಎಂಕಲ್ ನಂದು ಕರೆಕ್ಟ್ ಎಂಕಲ್ ನಂದು ಬರೋಡ ಕರೆಕ್ಟ್ ಇತ್ತೆ ಬಿಡ್ಲ ಇತ್ತೆ ಡಬಲ್ ಮೀನಿಂಗ್ ಮಂತ್ ತೆಲ್ಪಾರ ಅಪ್ಪ ನಿಂಗೆ ಒಂಜಿ ಒಂದು ಆಸೈಡ್ ಇತ್ತೆ ಡಬಲಿಂಗ್ ಮನ್ಪೇರು ಅಂದಪ್ಪ ಯಾನ್ ಕಾಪಿ ಕಾಡ್ರು ಆತನ ಕೊಡಲ್ ಬೆನ್ ಡ್ರಾ ಮಾಡು ಒಂಜಿ ಡಬಲ್ ಮೀನಿಂಗ್ ಇಜ್ಜಾನಪ್ಪ ಕರೆಕ್ಟ್ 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 ಡಬಲ್ ಮೀನಿಂಗ್ ಬಿಡ್ಲಿ ಎಲ್ಲ ಅಂತ ತಿಳಿಪೋಯ ಅವು ಸಂಗತಿ ನಿಜ ನಿಜ ಡಬಲ್ ಮೀನಿಂಗ್ ಇಜ್ಜ ಅಂದ್ರೆ ಒಂಜಿ ಪಾತ್ರನ ಪತ್ತೊಂದು ಒಂಜಿ ಹಾಸ್ಯದ ಲೆಕ್ಕ ಕೊನೋಡು ಅನ್ನೋದಲ್ಲ ಸುಲಭದಲ್ಲ ಇಜ್ಜಿ ಬರೆ ಪುಣಕ್ಲೆಲ್ಲ ಮಂಡೆ ಬೋರ್ಡು ಆಕ್ಟಿಂಗ್ ಮಲ್ಪುಣಕ್ಲೆಲ್ಲ ಕೆಪಾಸಿಟಿ ಬೋರ್ಡು ಅಂಚ ಅದು ಒಂಜಿ ಅವು
ಜನಕ್ಕೆ ಒಂಜಿ ರುಚಿ ಬರ್ಪುಂಡು ಅತೆ ಅಂಚ ಅದು ಆ ರುಚಿಗೆ ಕಾರಣ ತಿಂದಿನ ಕುಲ ಅತೆ ಬ್ಯೂಟಿಫುಲ್ ಎಸ್ ಸರ್ ಆಯ್ತು ಬೊಕ್ಕ ಆ ಸಂದರ್ಭಡ್ ನಾಟಕ ಬರ್ಪುಂಡಂಚಿನ ಮಿತ್ತು ಬರ್ಪುಂಡು ಆ ಒಂಜಿ ವಿಷಯ ಎನ್ನಡಕ್ಕೆ ನೋಡು ಸರ್ ಇತ್ತ ನಾಟಕ ತೂತ ನಮ ಬಟ್ ದುಂಬು ನಾಟಕ ಬರಪನ್ನಾಗ ಕೆಲವು ಚೌಕಟ್ಟಿತ್ತು ಐದು ಬೊಕ್ಕ ದುಂಬುದ ನಾಟಕ ಬರಪನ್ನಾಗ ಕೆಲವು ಕುಡಿಡಿ ನಾಟಕ ಜರ್ನಿ ಕೊರ್ನಾಗ ಸ್ಟಾರ್ಟ್ ಮಲ್ಪನಾಗ ಕೆಲವು ಜನ ಪಂತೆರ ಎರಣ್ಲ ನಾಟಕ ಪೋಪಿನಾರ್ ನಾಟಕ ಬದುಕು ಕೊರಲಿಯ ಆ ನಾಟಕದ ಬದುಕುಂಡು ಮಂಡ್ಬೇಕು ನಾಟಕದಕ್ಕೆ ವ್ಯಾಲ್ಯೂವೇ ಜಾಸ್ತಿ ಐದು ಬೊಕ್ಕ ಜಾಸ್ತಿ ಅಣ್ಣ ಫಸ್ಟ್ ಇನಿಷಿಯಲ್ ಸ್ಟೇಜ್ ಸರ್ ಶುರು ಸ್ಟಾರ್ಟ್ ಅನ್ನಗ ಡ್ರಾಮಾ ನಾಟಕದ ಕೇಂದ್ರ ಇರಂಚಿನ ವರ್ಡ್ ಕೇಂದ್ರ ದೇಪಣ ದುಂಬಿಯನ್ ಕಾಪಿ ಕಾರ್ಡ್ ಸೈಡ್ ಪಾತ್ರ ನಾಟಕದ ಮಕ್ಕರ್ ಮಲ್ತೊಂದಿ ಅವು ಇತ್ತು ಅನ್ನಗ ಎಂಕುಲು ನಿಜದ ಓಡಿ ಮುಟ್ಟ ಬಂಗ ಬರಂತ ಅನ್ನಗ ಅಪ್ಪಗ ಬರ ಮಲ್ಲ ಗಾಡಿ ಇಜ್ಜಾಣತಿ ಏನನವರ ಪಂಪ ಎರಡು ಬಿಡುದು ಓಪಿನ್ ಪಂಪ ಎರಡು ಜನ ಪಡಿಲಿಗೆ ಬೋಡು ನನ್ನ ಲೆಕ್ಕ ಮಾಡಲಿ ಅಲ್ತಿರ್ ನಡ್ದು ಓಪಿನ ರಾತ್ರಿಗೆ ನಡ್ತೊಂದು ಓಪಿನಿಯನ್ ಅವು ಬಂಗವೈದು ನಿತ್ಯದಕ್ಕಲು ಬರೋ ಚಾನ್ಸ್ ಚಿತ್ತ ಪಂಡ ಬುರ್ಲೆ ಬಿಡ್ಲಿ ಗಾಡಿ ಗೀಡಿ ಬುರಂಡು ಪಂಡ ಒಂಜಿ ಡ್ರೈವರ್ಗೆ ಆ ಮೂಲೆ ಮೂಲೆ ಕೊಳಂದು ಬಿಡ್ರೆ ಒಂಜ ನಿಕುಲು ಒಲ್ಲ ಕುಲ್ಲಿ ಇಲ್ಲ ಅಡಿಯರ್ನಲ್ಲ ನಿಕುಲು ಪೋಲಿ ಜಾನು ಅಂಚ ಪೋತಿನಲ್ಲ ಉಂಡು ಎತ್ತೋ ಸರ್ತಿ ಪಂಪೆಂಡು ಬುಡ್ದು ಪೋತಿನಲ್ಲ ಉಂಡು ಅಪಗ 100-150 ರೂಪಾಯಿ ಅಪ್ಪ ಎಂಕ್ಲೆ ಪೇಮೆಂಟ್ಲ ಕಮ್ಮಿ ಇತ್ತು ಎಂಕ್ಲೆ ವೀಲೆಲ್ಲ ಕಮ್ಮಿ ಇತ್ತು ವೀಲೆ ಬಂಡ ಪಾರ್ಟಿ ಕೊರ್ಪಣ ಕಾಸಲ ಕಮ್ಮಿ ಇತ್ತು ಒಕ್ಕ ಫಸ್ಟ್ ಪೇಮೆಂಟ್ ಎತ್ ಸರ್ ನವೀನ್ ಸರ್ ಎತ್ತೋ ನಂಚಿನ 150 ರೂಪಾಯಿ ಫಸ್ಟ್ ಪೇಮೆಂಟ್ ಏಪಗಾವು ಅವು ಸುರುಕು ಏತು ಈ ಸವಿ ಅದು ಅವು ಸಾಧಾರಣ 30 ವರ್ಷದ ದುಂಬುದವು 30 ವರ್ಷದ ದುಂಬು 150 ಒಂಜಿ ಶೋಗ್ ಆತೆ ಓಕೆ ಫ್ರೀಲೆ ಮಂತ ಕಾಸ್ಲೆ ಜಂದೆ ಹೈಯೆಸ್ಟ್ ಮಂಡ ಒಂಜಿ ಎದ್ದು ತುಂದು ಪರ್ ಪನುಲಿಯೇ ಹೈಯೆಸ್ಟ್ ಮಂಡ ಕುಡ್ಲಾಡ್ ಎಂಕಿ ಕೊಡ್ತೀನಿ ಸಿನಿಮಾ ನೆಟ್ ಆವಡು ಕರೆಕ್ಟ್ ರಾತ್ ಕೊರ್ಪುಜೇರು ದುಂಬು ಎಂಕಿ ಏತು ಖುಷಿ ಉಂಡು ಸರ್ ದಯಪನಗ ತುಲೆ 150 ಸ್ಟಾರ್ಟ್ ಮಾಲ್ದಾರು ಹೈ ಪೇಡ್ ಆಕ್ಟರ್ಸ್ ಇನ್ ತುಳು ಇಂಡಸ್ಟ್ರಿ ಪನ್ನಗ ಸೊ ಆ ಒಂಜಿ ಖುಷಿ ಆ ಒಂಜಿ ಪೆರ್ಮೆ ಸರ್ ದಯಪನ ನಮ್ಮಡ ದಾದಲ ಉಂಡು ಪನ್ಪಂಚಿನ ಉಂದು ಅತೆ ಜನಕುಲ್ಲ ಯಾನ್ ಕಾಸು ದಿತ್ತೊಂದು ನೇರ್ನ ಪನ್ನಗ ಯಾನ್ ಮುಕುಲ್ನತ್ತ ಅವು ಜನಕಲ್ನ ಕಾಸು ಅಂದಿತ್ತೊಂದು ಜನಕುಲ ಎಂಕ್ ಪ್ರೀತಿ ಇಂದಿತ್ತೊಂದು ಅಂದಪ್ಪ ಆ ಕಾಸು ಎನ್ನ ಅಕಲ ಪ್ರೀತಿ ಉಂಡು ಕರೆಕ್ಟ್ ಸತ್ಯ ನಿಜವೇನ ಪಾತ್ರ ಉಂಡು ಸರ್ ಇದು ಗಂಗಾಧರ್ ಶೆಟ್ಟಿನ ನಾಟಕದ ಗಂಗಾಧರ್ ಶೆಟ್ಟಿ ಅಳಕೆ ಮಾಡಿದ ಕೂಲಿದ ಅವು ಒಂಜಿಂಚಿನಪ್ಪ ಏರೆಡ್ಡೆ ಅಂತಿನ ಕುಲು ನಾಟಕದ ಅವಳು ಬಾರಿ ಶೋಕದ ರೋಲ್ ಎನ್ನ ಗಂಗಾಧರ್ ಶೆಟ್ಟಿ ಮಲ್ಲ ಆತ್ಮೀಯರು ಸೀನಿಯರ್ ಆರ್ಟಿಸ್ಟ್ ಅರ್ನ ನಾಟಕ ಮಂತಿ ನಾವು ಓಕೆ ಒಂದು ಏತು ವರ್ಷ ಆದಿತ್ತು ನಾ ಪಗೆರೆಗೆ ಇದು ಸಾಧಾರಣ ಅವೇ ಟೈಮ್ ಆಪುಂಡು ಅವು ಪನಗಿ ಒಂಚೂರು ತೋರೆತ್ತಾರ ತೋರತ್ತೆ ಅವು ಕ್ಲೋಸ್ ಅಪ್ ಒಂದು ದಿನ ಫೋಟೋಸ್ ಓಕೆ ಆ ಕೂಲಿ ಎದುರ್ದ ರೋಲ್ ನಾಟಕ ಏರೆಡ್ಡೆ ಅಂತಿನ ಕುಲು ಗಂಗಾಧರ್ ಶೆಟ್ಟಿ ಓಕೆ ಇದು ವಿಜಯಪುರದ ಒಂಜಿ ರೋಲ್ ಬಾರಿ ಫೇಮಸ್ ఉంది ಯಾಲ್ನ ಮಾದು ಇಜ್ಜೇರು ಮಾಧವ ಶಕ್ತಿ ನಗರ ಇಜ್ಜೇರು ಆರ್ಲೇನ ಆರು ತಮಿಳ್ದಾರ್ ಮಲ್ತೀನಿ ಯಾನೊಂದು ನನಗೆ ಹೇಳ್ಬಾರ್ದು ನೀನು 8 ವರ್ಷ ಆಯ್ತು ನಾನು ಇಲ್ಲಿಗೆ ಬಂದು ಅಪ್ಪ ಆ ಲ್ಯಾಂಗ್ವೇಜ್ ಏನು ಪಾತ್ರ ಅಂತೇನು ಕಿತ್ತೆತ್ತ ಪಾತ್ರ ಜಿತ್ತೆ ಸೊರಗ ಒಂಜ ಅಂಚಿನ ನಮ್ಮ ಅಣ್ಣ ಅವರಿದ್ದಾರೆ ಅಪ್ಪ ಆರು ಅನ್ರೇನು ತಮಿಳ್ದ ಏರು ನಮ್ಮ ರಜನಿಕಾಂತ್ ಓಕೆ ಅಪ್ಪ ಒಂಚೂರು ಎಂಕ್ಲ ದೊಂದು ಬರತ್ತನು ನನಗೆ ಇತ್ತೆ ಪಂದ್ರೆ ಬಲ್ಲಿ ಒಂಡೆ ಕೊಂಡ್ರೆ ಇದು ಪಾತಿರ ಸಡನ್ಲಿ ಬರ್ತನೆ ಇರೇಗಾವು ಆ ಒಂಜಿ ವಾಯ್ಸ್ ಆ ಒಂಜೊಂದು ಹೌ ಸರ್ ಅವು ಬನ್ನಾಗ ಎನ್ನ ವಾಯ್ಸ್ ಬನ್ನಾಗ ಯಾನಿತ್ತೆ ನಾಟಕ ಕಡೆ ಯೂಸ್ ಮಾಡ್ಬೋದು ಇಂಕ ಉದಾಹರಣೆ ಒಂಜಿ ಅಭಾಸದಲ್ಲ ಕಾಪಿನ ವೈ ಅವು ಎಂಕ್ ಯಾನ್ ಬದುಕದಿನ ಆ ವಾಯ್ಸ್ ಎಂಕ್ಲೆಗು ಎಂಕ್ ಮೈ ರೋಮಾಂಚನ ಟು ಬಿ ಫ್ರಾಂಕ್ಲಿ ಅವು ಎಂಕ್ಲೆ ಸರ್ ಟು ಬಿ ಫ್ರಾಂಕ್ಲಿ ಅನ್ ಹೇಳವನು ಸಾರಿ ಇಂಟರಪ್ಟ್ ಅಂತೀನಿ ನಮ್ಮ ಮಜೋಟಾಕಿ ಸಿಡ್ಲ ಸುಜನ್ ಸರ್ ಬನ್ ಪೇರ್ ಸರ್ ಅದೇ ವಾಯ್ಸ್ ತೆಗಿಬೇಕು ಅಂತ ಅದು ಮೈ ಕ್ಯಾಚಿಂಗ್ ಇದನ್ನು ಹೌದಾ ಅಳಿಯಂದ್ರೆ ನಮಗೆ ನೀವು ಅಂಚ ಅವು ಬೆಂಡಿಂಗ್ ಅವಡಿಂಚ ವಾಂಗ್ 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 ಕರೆಕ್ಟ್ ಬಕೊಂಜಿ ಫೇಮಸ್ ಆಯ್ನ ಬನ್ನಾಗ ನೆಟ್ ಭಜನೆ ವಸಪನ್ನ ಬೇತೆ ಬಟ್ ಕೆಪ್ಪೆ ಬೂಬನ್ ನೆಟ್ ಹೋಗಂಗಯ್ಯ ಐ ಪಿಚ್ ವಾಯ್ಸ್ ಅವು ತಮಟೆಗೆ ಹಾಕೊಂದ್ರು ಅಪ್ಪಗ ಶವರ್ ಮೈಕಲ ಕರೆಕ್ಟ್ ಐದೊಕ್ಕ ಬಾಬುಡು ಅವೊಂಜಿ ಬೇತೆನೆ ಕರೆಕ್ಟ್ ನಂದೇನು ತಪ್ಪೇನು ನಂದೇನಿಲ್ಲ ತಪ್ಪು ಅವನ್ ಜೋಕುಲ್ಲಕ ಬುಲ್ಲನ ಪಾತ್ರ ಓಕೆ ಅವು ಬಾರಿ ಏನು ಒನ್ ಆಫ್ ಮೈ ಫೇವರೇಟ್ ನಾಟಕದ ಸೀನ್ ಕರೆಕ್ಟ್ ಅದ ಒಂಜಿ ಐಟ್ ಇರ್ನ ರೋಲ್ ಅಮೇಜಿಂಗ್ ಕಾಪಿಗಾಡ್ರಲ್ಲ ಅಮ್ಮೆ ಮಗನ ರೋಲು ಅವು ಬಕೊಂದು ಗೌಡೇರ್ನ ರೋಲು ಪಿಕ್ಚರ್ ಪಿಕ್ಚರ್ ಮಲ್ತಿಜೇನು ಒರಿಯಂತುಂಡ ಒರಿಯಗಾಪುಜಿ ಒರಿಯಂತುಂಡ ಒರಿಗಾಪುಜಿ ಆ ರೋಲ್ ಬೇತಕುಲೇರ ಮಂತಿ ಇದು ಬಾರಿ ಫೇಮಸ್ ಅಪಗ ಓಕೆ ಒಂದು ಎನ್ನ ನಿರ್ದೇಶನದ ಡ್ರಾಮಾ ನಾನು ಆನ್ಲೈನ್ ಕೊಡ್ದು ಸುರೇಶ್ ಮಂಜೇಶ್ವರ ಬರೆ ಪಾದೀನಿ ಅಪಗ ಯಾನ ಕಾಪಿ ಕಾರ್ಡ್ರಲ್ಲ ಒಂಚೂರು ವೈಮನಸ್ಸಾದ ದೂರ ಪೋನಾಗ ಅಪಗ ಯಾನು ತಂಡ ಮುಲ್ಪ ಲಕುಮಿ ಪಣ್ಣದ ಪುದರ ಕೊರ್ದು ಮೇರುನೊಟ್ಟಿಗೆ ಮರ್ಜಾದ್ ನಿರ್ದೇಶನ ಮಂತಿನ ಒಂಜಿ ತಂಡ ಲಕುಮಿ ತಂಡ ಅಪ್ಪ ಕುಸಲ್ದ ಕಲಾವಿದರು ಇತ್ತು ಕಿಶೋರಣ್ಯ ಮಂತ್ 1 ವರ್ಷ ಆದಿತ್ತು
ಕ್ಯಾನ್ ಬೌಲರ್ ಪೂರ ಒಟ್ಟಿಗೆ ಅದು ನೀಟಾಗಿ ಸೇರಿದು ಮಂದಿ ಗಂಗುನ ಗಮ್ಮತ್ತಂದು ಗಂಗುನ ಗಮ್ಮತ್ ಒಂಜಿ ಮೆಗ್ದಿನ ಮಿತ್ ಸೆಂಟಿಮೆಂಟೆಡ್ ಆಪಿನ ಡ್ರಾಮಾ ಫಸ್ಟ್ ಟೈಮ್ ಕೋಮನಡ್ ಐಡ್ದುಂಬೆ ಕಾಪಿ ಕಟ್ನೆಡ್ ಕೋಮನಡ್ ಉಂತುದೆ ಏಜಿದ ರೋಲ್ ಅದು ವೇದಿಕೆಡೆ ಕೋಮನಡ್ ಉಂತುತ್ತಾರೆ ಕೋಮನಡ್ ದಾಲಜ್ಜಂದೆ ಖಾಲಿ ಕುಂಟು ಮಾತ್ರ ಐತೆ ಅಂತ ಬುಡುಪದೆವು ಖಾಲಿ ಕೋಮನಲ ಪಿಂಕ್ ಅಲ್ಲ ತೋಜುಂತು ನಾವು ಜನಕುಲು ಈರು ಪಾತ್ರಗೆ ಬುಲ್ತುದೇರು ಗಂಗುನ ಗಮ್ಮತ್ ಒಂಜಿ ಮೆಗ್ದಿಗೆ ಸೆಂಟಿಮೆಂಟ್ ಅದ ಇಲ್ಲದ ದನಿಗೆ ಒಂಜಿ ಪನ್ನಗ ಕೋಮ ಪೂರ ಕುಂಟುನು ಬಿಡ್ದು ಎದ್ದಕ್ಕೆ ಖಾಲಿ ಕೋಮನ ಮಾತ್ರ ಪೂರ ಓಲಪ್ಪು ಜವಾಗ ಆ ಬುಲ್ತು ಸ್ಪಾಟ್ ಇದ್ದು ಡೈರೆಕ್ಟ್ಸ್ ಬಂದ್ರಿ ಅವಾಗ ಜನಕುಲು ಒಂಜಿ ಚೂರು ಫಿಲ್ ಡ್ರಾಪ್ ಸೈಲೆಂಟ್ ಅದು ನೋನ್ ಪೂಜೆರು ಹಳೆ ಉರುಡಾನಾಗ ಇಡೀ ತೊಟಿಲ್ದಯ ಸಂತ ಚರ್ಮುರಿ ಬೊಟ್ಟು ಎಲ್ಲ ಸಂತ ಉಂತದೆ ಅವ ಅಂಚೆತ್ತನ್ ಡ್ರಾಮಾ ಬಕ್ಕ ರ್ಯಾಬಿಸ್ ಮೆಸೇಜ್ ಇದ ತುದುಪರ್ ಅವ್ರ ಎನ್ನ ಡೈರೆಕ್ಷನ್ ದ ಡ್ರಾಮಾ ಅವ್ ಲಕ್ಷ್ಮಿ ತಂಡ ಮಲ್ತೀನಿ ನಾನು ನವೀನ್ ಶೆಟ್ಟಿ ಅಳಕ್ಕೆ ಬರೀತೀರು ಎರಡು ಮುಜ್ಜಿ ಡ್ರಾಮಾ ಬಕ್ಕಂದು ಪೂರ ಒಟ್ಟಿಗೆ ದಿನೇಶ್ ಹತ್ತು ಅವ್ರ ಪೂರ ಒಟ್ಟಿಗೆ ಒಪ್ಪನಾಗ ಅದ ಒಂದು ವಸಂತ್ ವಿಯಾಮೀನ್ ಬಂದಿತ್ತು ನಿರ್ದೇಶಕರು ಒಂದು ಸತೀಶ್ ಶೆಟ್ಟಿ ಪಟ್ಲಾರ್ನ ಪಟ್ಲ ಫೌಂಡೇಶನ್ ಒಂಜಿ ಯಕ್ಷಗಾನದ ಪಾತ್ರ ಬಂತೀನಿ ನವನೀಶ್ ಶೆಟ್ಟಿನ ಕಾನ್ಸೆಪ್ಟ್ ಅವು ಒಂಜಿ ಎಂಕಲ ನೆಂಜಿ ಮರ್ಲಗುದ್ದು ಇತಲ ಯಕ್ಷಗಾನ ಸುಮಾರು ಮಂತ್ 14 ಆಟ ಸರಪಾಡಿದ ಸರ್ಪೆ ಮೇರ್ನ ಅಶೋಕ್ ಶೆಟ್ಟರ್ನೊಟ್ಟಿಗೆ ಅನ್ಮಂತದೆ ಬೊಕ್ಕ ಅಂಚಂಚ ಹವ್ಯಾಸ ಮಂತು ಬೊಕ್ಕ ಎಂಕುಲು ಬಾಂಬೆಡ್ ಪೂರ ನಾಟಕ ಅನಾಗ ಎಂಕುಲು ಪೂರ ಮಲ್ತೊಂದು ಬೊಕ್ಕ ಅರುಣ್ ಮೋಹನ್ ರಾಯ್ ಪೂರ ಮಲ್ಪ ಅಂತೀರು ಕಾಪಿಕಾರನೊಟ್ಟಿಗೆ ಪೂರ ಒಪ್ಪುನಾಗ ಲಕ್ಷ್ಮೀನಾರಾಯಣ ಶೆಟ್ಟರ್ ಪೂರ ಭಾಗವತಿಗೆ ಮಂತದ ಎಂಕುಲು ಪೂರ ಆಟ ಮಂತದ ಅಲ್ಪ ಎನ್ನ ನಿರ್ದೇಶನದ ಅಂಚಿಲತ್ ಇಂಚಿಲತ್ ನಾಟಕದ ಕುಡಿ ಪುರುಷ್ಯ ಬಂಡದು ಹಿಡಿದು ಕುಡಿನ ಪಾತ್ರ ಏಜಿಡ್ ಭಜನೆ ಬಸಪ್ಪನ ಅವು ಫೇಮಸ್ ಹಿಡಿದುಕ ನಮ್ಮೊಂದು ಕಾಪಿಕಾಟ್ರನ ದೇವರದಿಲ್ಲ ಕಾಪುಂಡು ಅವಳು ಬಾರಿ ಫೇಮಸ್ ಕೇಸವೇ ಯಾರ ಭೋಜರಾಜ್ ಓಮಂಜುಲ್ಲ ಬಾರಿ ಕನೆಕ್ಷನ್ ಒಂಜಿ ಡ್ರಾಮಾ ಅವು ಹೆಗ್ಡೇರ್ ನಮ್ಮ ಕಾವಂದೇರು ಕಾಪಿಕಾಡ್ಗೆ ಬಂಗಾರದ ಕೊಡ್ತೀನಿ ದೇವರದಿಲ್ಲ ಕಾಪುಂಡು ಅದೇ ಓಕೆ ಒಂದು ಸರ್ ಒಂದು ಎನ್ನ ನಿರ್ದೇಶನದನೆ ಪೊರ್ಲುದಯ ನಾಟಕದ ಪೊರ್ಲುದಾಯಿ ಓಕೆ ಆ ನಾಟಕದ ಓಕೆ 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 ಸುಮಾರು ಕನೆಕ್ಷನ್ಸ್ ಅವ ಹೆಂಗಿತ್ತು ಗೊತ್ತಾ ಒಂದು ಸರ್ ಒಂದು ಬಾರಿ ಪೊರ್ಲುದ ನವೀನಣ್ಣೆ ಏತು ವರ್ಷ ಅದನ್ನ ಅಪಗನಿಟ್ಟು ಒಂದು ಸಾಧಾರಣ ಅವೇ ಟೈಮ್ ನಮ್ಮ ಭಜನೆ ಬಸಪ್ಪನದ ಟೈಮ್ ದನೆ ಟೈಮ್ ಅಪಗನೆ ನಾಟಕ ಇತ್ತಾರಿ ಅಂದ ಅಪಗನಂದು ಓಕೆ ಅಪಗ ಇತ್ತುಲೆ ಇತ್ತೆ ನವೀನ್ ಡಿ ಪಾಟೀಲ್ ಸರ್ ನೆಂಕುಲು ಇಂಚ ತೂತೀನಿ ಆ ಟೈಮ್ ಉಡುಪುನಾಗ ನೀರು ವೆಡ್ಡ ಕಾಮಿಡಿಯನ್ ಕರೆಕ್ಟ್ ಏನ ನೆಂಜಿನ ಒಂದೊಂದಿರ್ ಬಂದಾಗ ಯಾನ್ ಅಂಚೆ ಉಪ್ಪುಜಿ ಸ್ಟೇಜ್ ಇತ್ತು ಯಾನ್ ಕಂಪ್ಲೀಟ್ ಮುಡ್ಕೆಲ್ಲ ಗಡ್ಡದಿದ್ದು ಬಚ್ಚಿರಾವತಿ ಅಗ್ಗೆನ ಬಚ್ಚಿರನ ಅಗ್ಗೋಡಿ ಇಂಕು ಉಗೆರ ಬಾಡದಲ್ಲ ಅಗ್ಗೋಡಿ ಇಂಕು ಕರೆಕ್ಟ್ ಯಾನವು ಗಲೇಜ್ ಹಾಪುಂಡು ಎದುರುದೇ ಗಲೇಜ್ ಹಾಪುಂಡು ಕೂಲಿ ಕೆಂಪು ಹಾಪುಂಡು ಇಜ್ಜಿ ಹೆಂಗೆ ಪಾತ್ರಕ್ಕೆ ಸೂಟ್ ಆವಡು ಕರೆಕ್ಟ್ ಭಜನೆ ಬಸಪ್ಪನ ಯಾನ್ ಹೆಂಗ್ ಲೈಫ್ ಉಡುಪುನಾಗ ಮಲ್ಪುನಾಗ ಅಪಗ ಜವಾನ್ಯ ಕುಜಲಪುರ ನಿಲ್ಕೆ ಅನ್ನ ಈತು ಅವನ್ ಕರ್ಲಿ ಆ ಟೈಮ್ ಮುಡಿ ಬೀಡ ಗೀಡ ಪುರ ಆಗಿದ್ದು ಬಕ್ಕ ಅವು ಮೇಕಪುರ ಮಲ್ಪನಾಗ ಯಾನ ಬಕ್ಕ ಪರ್ಕಟೆ ಅದು ಉಪ್ಪು ಏನು ಅವು ಏರ್ ಎಂಜಿನ್ ಏನು ನಡೆ ಹಿಂಗೆ ಆಗತ್ತೆ ಇಜ್ಜು ಅದೇ ಬಕ್ಕ ಮೇಕಪ್ ದಿತ್ತದು ಡ್ರೆಸ್ ಪುರ ಮಾಡ್ದಕ್ಕ ಬಕ್ಕ ಕೊಂಚ ಫ್ರೆಶ್ ಅದು ಉಪ್ಪಿನ ಅಪ್ಪಾಗ ಹೆಂಗಲ್ಲ ಹೊರಗಡೆ ದೊರೆಸಲ್ ನಾಟಕ ಅನ್ನಾಗ ಮಾತೆಲ್ಲ ಅಂತೀವ್ರು ಇಂಚಿನ ಮಾರ ಏರ್ ಮಾರ ಪ್ರಾಯದಕ್ಕಳು 2 ಜನ ಅಂದ್ ಅಪ್ಪ ದಿನೇಶ್ ಹತ್ತವ್ರು ಏನಾದ್ರು 1 ವರ್ಷಕ್ಕೆ ಮಲ್ಲಾರು ಓಕೆ 1 ವರ್ಷಕ್ಕೆ ಮಲ್ಲಾರು ನಾನು ಅರೆಡ್ದು ಒಂಚೂರು ಎಲ್ಲಿ ಅನ್ 1 ವರ್ಷಕ್ಕೆ ಅಪ್ಪಾಗ ಅಜ್ಜಿ ಯಾರು ಅಜ್ಜಿ ನಮಗೆ ಏನು ಏರು ಮಾರೆ ಅವ್ರಡ್ಲ ಓಕೆ ಅಂಚ ಓಕೆ ಆ ಟ್ರಾನ್ಸ್ಫಾರ್ಮೇಶನ್ ಇಂಚ ಸರ್ ಪನ್ನಗೆ ಇರು ಪಂಡರ್ತುಲೆ ಇತೆ ಈರು ಇಂಚೊಪ್ಪಾರ್ತು ಯಾರ ಅಂಡ ವೇದಿಕೆ ಪೋನಾಗ ಸಡನ್ಲಿ ಚೇಂಜ್ ಆಪಾರು ತೆಲಿಪಾರು ಬುಲಿಪಾರು ಹೌ ಪನ್ಪಂಚಿನ ಪ್ರಶ್ನೆ ಸರ್ ಸಡನ್ಲಿ ಆ ಟ್ರಾನ್ಸ್ಫಾರ್ಮೇಶನ್ ಬರ್ಪುನ ಇರೆಗ್ಯುಲರ್ ಪರ್ಸನಲ್ ಸಮಸ್ಯೆ ಉಪ್ಪುಂಡು ಇರೆಗ್ಯುಲರ್ ಬೇಜಾರು ಬಂದಿಲ್ಲ ಇಂಕ್ಲ ಪರ್ಸನಲ್ ಇಶ್ಯೂಸ್ ಉಂಡು ಇರೆಗ್ಯುಲರ್ ಪರ್ಸನಲ್ ಇಶ್ಯೂಸ್ ಬಟ್ ಸ್ಟಿಲ್ ಹೌ ಐನ್ ಪೂರ ಬಿಡ್ಪೇನ್ ಹೌ ಎಂಚ ಸ್ಟೇಜಿಗೆ ಪೋನಾಗ ನಾವು ಬಿಡ್ತಿ ಎನ್ನತ್ತು ಯಾನ್ ಹತ್ತವು ನವೀನ್ ಪಾಟೀಲ್ ಅಲ್ಪ ಸೈದೆ ಆಕ್ಟ್ರೇ ಓಕೆ ಅವಳು ಆಕ್ಟ್ರೇ ಓಕೆ ಓಕೆ ಯಾನ್ ಅವಳು ಬುಡ್ದುಗೊರ ತಯಾರುಪ್ಪು ಜನತೆ ಕೆಪ್ಪೆ ಭೂಬಾನನು ಉಂಡು ಅವು ಏರ್ ಎಂಜಿನ್ ಮಾಡಿ ಎನ್ನ ಪರ್ಫಾರ್ಮೆನ್ಸ್ ಭಜನೆ ಬಸಪ್ಪನ್ ಏರ್ ಎಂಜಿನ್ ಮಾಡಿ ಯಾನ್ ಮಾಲಲ್ಲಿ ಉಪ್ಪು ನಿಕ್ಕು ಬಡದು ಅವರ ಸುಜನ್ ಸರ್ ಬಂದಿರು ನೀವು ಯಾರಂತ ಹೇಳಿ ಅವರು ಪಡೀಲ್ ಸರ್ ಅವರು ಬಿಟ್ಟು ಕೊಡೋದಿಲ್ಲ ಅವ್ರು ಅವರಷ್ಟಾಗಿರ್ತಾರೆ ಅಂತ ಹೆಂಗಲ್ಲ ಸೀನ್ ಶಾರ್ಟ್ಸ್ ಪೂರ ಕಟ್ ಹಾಪುಂಡು ಮಜ್ಜಾ ಟಾಕೀಸ್ ಅಪ್ಪಾಗ ಎನ್ನ ಅಂಚೆನೆ ಉಪ್ಪುಂಡು ಕಂಡಿಟ್ಟು ಬಿಡ್ರಿ ಅದು ಆಯ್ತಲ್ರಿ ಇಲ್ಲ ಸರ್ ಮತ್ತು ಗ್ರಿಪ್ಪು ಸಿಗೋದಿಲ್ಲ ಸರ್ ನೀವು ತೆಗಿರಿ ಸರ್ ಇನ್ವಾಲ್ವ್ಮೆಂಟ್ ಐಕ ಅಪ್ಪಗ ಯಾನು ಐಕ ಇಂದೂಪುರ ಇಂದೂಪುರ ಪಾಡ್ತೀನೋ ಅಂತೆ ನೆತ್ತ ಪೂಲ್ದ ಪೊಡಿ ಅವು ಪೂರ ಪಾಡ್ತೀನೋ ಅಂತೆ ಐಕ ನಿರೋಂತೆರಿ ಇಂಕ್ ಸರ್ ಅದ್ರಲ್ಲಿ ತಿನ್ಬಾರ್ದು ಸರ್ ನಿಮ್ಮ ಮಜಾಡೋಕಿಸ್ನ ಗುಂಡು ಮಾವ ಬೇಕಾದ್ರೆ ತಿನ್ನಲೇಬೇಕು ಸರ್ ನನಗೆ ನಾನು ಇಂಕ ರೋಲ್ ಬೋಡಿ ಇಂಕ ದಿನ ಬರ್ಪೋಜು ಅವು 7 ಗಂಟೆ ಪೂರ ಶೂಟಿಂಗ್ ಹಾಪಣತಿ ಅಂಚ ಅದು ಇಂಕ ಗುಂಡು ಮಾವ ಬಣ್ಣದು
ಕರ್ನಾಟಕದ ಅಂತ ತೆರಿಯೋಡು ಆ ಪಾತ್ರ ಮನ್ಪುಣ್ಣು ಎಂತ ಮಾಡಿದ್ ನಿಮ್ಮ ತಂದೆ ಅಂತ ನನ್ನ ತಂದೆ ಬ್ಲಾಂಕ್ ಚೆಕ್ ಕೊಟ್ಟು ಹೋಗಿದ್ದಾರೆ ಉಪೇಂದ್ರ ಸರ್ ಪೂರ ತಿಳ್ತಿದ್ದಾರೆ ಏನು ಬ್ಲಾಂಕ್ ಚೆಕ್ ಅಂದ್ರೆ ಏನು ಬ್ಲಾಂಕ್ ಚೆಕ್ ಅದು ನನ್ನ ತಂದೆ ಸರ್ ನನ್ನ ತಂದೆಯನ್ನ ಪಾತ್ರವನ್ನು ನೋಡಿ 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 ಆ ಪಾತ್ರ ಇಲ್ಲಿ ತನಕ ಬಂತು ಸರ್ ಅಂತ ಪನತೀರ್ ತೂತಾರ ಸರ್ ಅಪ್ಪಗ ಪಪ್ಪ ಅಂಚೆನೆ ನನ್ನ ಪಪ್ಪ ಭಜನೆ ಬಸಪ್ಪನ ಲೆಕ್ಕನೆ ಆ ಕ್ಯಾರೆಕ್ಟರ್ ನಮ್ಮೀರು ಭಜನೆ ಬಸಪ್ಪ ಓಕೆ ಅವೇನು ಬಸಪ್ಪನ್ನೇ ತೂದೆ ಆತ ಬರೆತೀನಿ ಮುಕುಲು ಅವೇನು ತೂದ ಅನುಕರಣೆ ಅನುಕರಣೆ ಅನ್ನ ಅಪ್ಪನ ಯಾರು ಉಂತುನು ಉಂತುದ ಬಕ್ಕ ನೆರ್ಪುನು ಅಲ್ಲ ಜಾಸ್ತಿ ಟೈಟ್ ಆಯರಡ ಬೊಕ್ಕ ರಿಸಿಲ್ ಬರ ಬಾಡ್ನು ಅವ್ರನ್ನ ಒಂಜಿ ನಮ್ಮನೆ ಬೇತ ಟೈಪ್ ಮಂಡೆ ಈ ಅಮಲು ಮನುಷ್ಯನ ಎಂಚಿನ ಮಲ್ಪವಣು ಅಂಚಿನ ಪೂರ ನೈನು ಜೀರ್ಣ ಮಂದೆ ಅನ್ನ ಅಂಚದ ಅಮ್ಮೆರಡ ಬಾರಿ ಖುಷಿ ಹಿಂಗ್ ಆ ರಂಚ ಮಂದಿರಟೆ ಇಡೇ ಮುಟ್ಟ ಮತ್ತೆ ಕೆಲವು ಸರ್ತಿ ನಮ್ಮ ಏನು ಪಾಸಿಟಿವ್ ಫ್ಯಾಕ್ಟ್ ನಿಜ ಅವೇ ಬ್ಲಾಂಕ್ ಚೆಕ್ ಪನ್ಪಾರೆ ನಿಜ ಗ್ರೇಟ್ ಗ್ರೇಟ್ ಸರ್ ಇತ್ತೆ ತುಲೆ ಸಡನ್ಲಿ ಇರು ಪಾತೆರ್ನಾಗನೆ ಕೆಲವು ವಾಯ್ಸ್ ಪೂರ ಚೇಂಜ್ ಮಾಡ್ತಾರೆ ಸರ್ ಸಡನ್ಲಿ ಚೇಂಜ್ ಆಂಡ್ ಇವನ್ ಇಂಕೇನಾಗನೆ ಶಾಕ್ ಆಂಡ್ ಸೊ ಅಂಚೊಪ್ಪನಾಗ ಅವೊಂಜಿ ಪ್ರತಿಭೆ ಸರ್ ಅವು ಎಂಕೊಂಜಿ ದಾದ ನಂಜಿ ದೇವ್ರು ಕೊಡ್ತೀನಿ ಸ್ಟೇಜ್ ಎಂಕೊಂಜಿ ಅಂಚಿನ ಕ್ಯಾರೆಕ್ಟರ್ ಬರ್ತಾರೆ ಮಾತ್ರ పేద క్యారెక్టర్ ఎంకితే దాదాపు అబ్బాస్ ఆపం ఓకే ఎంకితే ఫన్నీ మంత్ పాతారు ఇంక దాదాపు ఆపండు యా నవీన్ పడేల్ ఇంచిన లేదా కంచ పాతిరుడు పర్పునేకి పుర ఆపండు అజ్జేర్నేకి పుర ఆపండు ఒక ಹೆಂಗ್ ಪುರ ಪಾತಾರೆ ರ್ಯಾಪ್ ಜೋ ಹೆಂಗ ನಮ್ಮ ಪ್ರೆಸೆಂಟೇಷನ್ ಕೊರ್ಪುನೇನೆ ಕೊರೋಡು ಕರೆಕ್ಟ್ ನಾವು ಕೆಲವು ದೆತ್ತೊಂಜಿ ಸ್ಕ್ರಿಪ್ಟ್ ದೆತ್ತು ನೋಡತ್ತೆ ಕರೆಕ್ಟ್ ಕರೆಕ್ಟ್ ಅನ್ನ ಸಿಸ್ಟಮ್ ಇಂಜಿನ ವನ್ನಾಗ ಯಾಪಲೈನ್ ಮಂತೊಂದು ಬಾಯರ ಬಲ್ಲಿಂದ ಹೊರವ್ರ ಎಂಗ್ಲೇಡ್ ತಪ್ಪು ವಿಷಯ ಬೇತೆ ಬಟ್ ಒಂಜಿ ಪಾತ್ರ ಕೊರಿ ಕೂಡಲೇ ಆ ಪಾತ್ರ ತಕ್ಕಂದಿ ಅಲ್ಪ ನಾವು ಆ ಪಾತ್ರ ಕಟ್ಟದ್ದು ಅವಳು ಮಂತಿ ಕೂಡಲೇ ನಮ್ಮ ಪರ್ಫಾರ್ಮೆನ್ಸ್ ಸ್ವಲ್ಪ ವೀಕ್ ಆಪುಂಡು ಅನ್ಪುನ ಕಾನ್ಸೆಪ್ಟ್ ಓಕೆ ಇರು ಪರ್ಫಾರ್ಮೆನ್ಸ್ ಗೆ ವೆರಿ ಮೋಸ್ಟ್ಲಿ ಇಂಪಾರ್ಟೆಂಟ್ ಕೊರಂತಾರೆ ಇರು ಇವನ್ ಬದುಕುಗೋಸ್ಕರ ಪರ್ಫಾರ್ಮೆನ್ಸ್ ಬಿಡೊಂದಿತ್ತೇನು ಕೆಲವು ಸಿನಿಮಾಡು ಮಾತ್ರ ಈ ರೇಂಜಿನ ಮರಳು ಕಟ್ಟಿದಿನ ಅನ್ಪೇರು ಎನ್ನ ಕ್ಯಾರೆಕ್ಟರ್ ಹಂಚೊಂಡು ಎನ್ನ ಬದುಕು ಓಕೆ ಓಕೆ ಇಕೊಳೊಂಜಿ ಪರ್ಟಿಕ್ಯುಲರ್ ಅದೊಂಜಿ ಆಕ್ಟಿಂಗ್ ಮಲ್ಪಡ ಮಾಡೊಂಜಿ ಪಾತ್ರ ಕೊರ್ಲಿ ಐ ಕ್ಯಾನ್ ಜೋ ತುಂಬೆ ಮಾಡದು ಕೆಲವು ಸಿನಿಮಾ ಅಂಚ ಮಂದದೆ ಓಕೆ ಓಕೆ ಐತ ಸರ್ ಒಂಜಿ ಪಾತ್ರಗೆ ಬೋಡದಿ ಇರು ಕಾಮನ್ ಅಡ್ಲೊಂತವ್ರ ವೇದಿಕೆ ಆಡೆ ಮುಟ ಅತೆ ಪನಗ ಆತ್ ಕಮಿಟ್ಮೆಂಟ್ ದಾಲ ಇಜ್ಜಿ ಆಪಗ ನವೀನ್ ಪಡೇಲ್ ಸರ್ ತರೆಟ್ ದಾಲ ಬಲ್ಲಿ ಕಲಾವಿದೆ ನವೀನ್ ಪಡೇಲ್ ಸೈದೆ ಆಪಗ ಅವೇ ಪಾತ್ರ ಮಾತ್ರ ಆಪಗ ಓಕೆ ಓಕೆ ಎಂಚ ರಿಯಾಕ್ಷನ್ ತಿಕೊಂತ ಅಪ್ಪಗ ಆ ಟೈಮ್ ಅಪ್ಪಗ ಎಂಚಿನ ಆಗ ಕೋಮನಡು ಪುನಗ ಒಂಜಿ ಅಪ್ಪಗ 8 ವರ್ಷದ ಪರಬೆ ಅಪ್ಪಗ ಮೇರು ನವನೀನ್ ಶೆಟ್ರ್ ನೆಟ್ ಟೈಮ್ಸ್ ಆಫ್ ಇಂಡಿಯಾಡ್ ಎನ್ನ ಆರ್ಟಿಕಲ್ ಮಂದಿತ್ತಾರೆ 80 ವರ್ಷದ ಮುದುಕ ಅದು ಅದಪ್ಪ ಮೀಸೆ ಬೋಜಲೆ ಎಲ್ಲ ಕಣ್ಣನೆ ಬಡಿದಿ ಅವು ರೋಲು ಜನಕುಲು ಬೇಜಾರವಂತು ಇಡೀ ಒಂಜಿ ಯಕ್ಷಗಾನ ಕುಟುಂಬದ ಫ್ಯಾಮಿಲಿ ಪೂರ ಆದ್ ಲಾಸ್ಟ್ ಒಂಜಿ ಅಜ್ಜಿಲ ಉರಿಯುನು ಯಾನ್ಲ ಭೋಜರಾಜಾರು ಆಕ್ಟ್ ಮಂತಿನ ಜನಕುಲು ಬಾಂಬೆ ಲಕ್ಕದುಂತದು ಕ್ಲಾಪ್ ಆಡ್ದಿರ ಸ್ಪಾಟೆಡ್ ಲೈಟೆಡ್ ಪರಬೆ ಪನ್ಪುನು ಪೂರ ಪೋಯರು ಮಾತ ಪೋಯೆ ಜಾಗ ಗಂಗಮ್ಮ ಮಾತ ಪೋಯರು ನಮ್ಮ ರಡ್ಡೆ ಜನ್ನತ್ತ ಆ ರೋಲ್ ಮಲ್ಪನ ಎಂಕಿತ್ತಲ್ಲ ಕನ್ನಡಿ ಅಪ್ಪ ಅಯ್ಯ ಬದ್ ಪನ್ಪುನು ಅಪ್ಪ ಎಂಕ್ಲಿಗೆ ಏರುಲೇருந்து ಕೇನು ಬಡಿದಿ ಕೇನು ಬಡಿದಿ ಕೇನ್ನಾಗ ಅಯ್ಯ ಪನ್ಪುನು ಯಾನುಲ್ಲ ಯಕ್ಷಗಾನ ಕಲಾವಿದೆ ಅನ್ನು ఇంక నికుల్ మాతేర్ల ఉల్లరత ఆడియన్స్ 12 నికుల్ మాతేర్ల ఉల్లరత నికుల్ మాతేర్ల ఇత్తందండ కుడేనికి ಗೆಜ್ಜೆ ಕಟ್ಟುವೆ ಅಂಚ ಅಲ್ಲಿ ಎದುರುಡು ಬಡಿದಿನ ಎದುರುಡು ಅಜ್ಜಿ ನಲಿಪೆರದಿರನ್ನೇ ದಂಗ್ ಅವು ಚೆಂಡದ ಪೆಟ್ಟುಲ ನಲ್ತು ತೊಚ್ಪಾಯರುಂಡೆ ಏ ಜಾತಿನ ಅಜ್ಜ ಪುರ ತಪ್ಪುಂಡು ತತ್ತು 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 ಇಂಚ ಮೋನಿನ ಪತ್ತೆರುಂಡು ಬಡಿದಿನ ಅವು ಮೋನಿನ ಪತ್ತನಗ ಜನಗಳು ಬುಲಿಪುಯಿರ ಅಪ್ಪಗ ಅವು ಅಲೆ ಗೊತ್ತು ಮೇರೆ ನಲಿಪೆರ ಪೂಜಿಂದು ಮೇರೆ ಇಂಕ ಸಮಾಧಾನ ಪನ್ಪುಣಲ್ಲ ಗೊತ್ತುಂಡು ಅಪ್ಪಗ ಅಜ್ಜಲ್ಲ ಬುಲಿಪುನು ಐಟೆಲ್ಲ ನಿಕುಲ್ ಮಾತಿರಲ್ಲ ಉಳ್ಳಾಡ ತಂದು ಲೈಟ್ ಎಂಡ್ ಅಪ್ ಎಂಡ್ ಆಗಿ ಕೂಡಲೇ ಜನಕ್ಲಿಗೆ ಫೀಲ್ ಅಪ್ ಓಕೆ ಓಕೆ ಫ್ಯಾಕ್ಟ್ ಅವು ಅಂಚಿನ ಡ್ರಾಮಾ ಬರ ಕೊಡ್ತೀನಿ ಈ ಬುಲಿಪ್ಪ ಅದೆಂಕು ಕರೆಕ್ಟ್ ನಿಜ ಡ್ರಾಪ್ ಸೈಲೆಂಟ್ ಯಾನ್ ಅಪಗ ಸ್ಟೇಜ್ ಇತ್ತೆ ಪುರ ಮಲ್ಪೆರ ಆಪುಜಿಂಗ್ ದಯಪನ್ನಾಗ ಬಾಕಿ ದಕ್ಕಲು ಅಬತರ ಕಟ್ಟು ಕಾಮಿಡಿ ದಕ್ಕಲು ಎಂಕ್ ಒಂಜಿ ಕಾಮಿಡಿ ದಕ್ಕಲು ಅವಡು ಪತ್ತವಡು ಎಂಗ್ಲ ಸೀರಿಯಸ್ ಸೀನ್ ಬಂದಾಗ ಒರಿಯ ನಕ್ರ ಮನ್ಪೆರ ಬಲ್ಲಿ ಒರಿಯ ವಾಯ್ಸ್ ದೆಪ್ಪೆರ ಬಲ್ಲಿ ಇವನ್ ಕಾಪಿ ಗಾಡ್ರ ಅವಡು ಪಾತಿರನಲ್ಲ ಅವ್ನು ಅರಿಗಳನಿರುವಂತೆ ಎಂಕ್ ಒಂಜಿ ಚೂರು ನಕ್ರಾಯರ ಬಲ್ಲಿ ಸಬ್ಜೆಕ್ಟ್ ಬಂದಾಗ ಕರೆಕ್ಟ್ ಅಪ್ಪಗ ಜನಕುಲ್ ನಮ್ಮಡ ತೆಲ್ಪದು ಕಾಪಿ ಗಾಡ್ರ ಅಂಚಿನ ಬರೆಯುವಂತೀರು ಅಂಚಿನ ಸಬ್ಜೆಕ್ಟ್ ಅಲ್ಪ ಎಂಡ ಅಂತು ಓಕೆ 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 ಒಂಜಿ ಕಾನ್ಸೆಪ್ಟ್ ಬಂದಾಗ ಅಪ್ಪಗ ఆయన ಪತ್ತೊಂದು ಹೋಪೇರು ಜನಕುಲು ಕರೆಕ್ಟ್ ಅಪ್ಪಗ ಸೋಷಿಯಲ್ ಮೀಡಿಯಾ ಮನಸ್ಸದ ಮಾತ್ರ ಮೀಡಿಯಾ ಇತ್ತೆ ನಮ್ಮ ಆಕ್ಟಿಂಗ್ ಮಂತಂದಾಂಡ ರಿಪಿಟೇಷನ್ ಪಾಡ್ದ ಪೆನ್ ಡ್ರೈವ್ ಸಿಡಿ ಅವು ತೂದು ಮನ್ಪೊಲಿ ಅಪ್ಪಗ ಎಂಕಲ್ ಅಡಿಗೆ ಮುಗಿನ್ ಅಪ್ಪಗ ಒರಿಯೊಂತಿನಿಂದ ಆಕ್ಟಿಂಗ್ ಮಾತ್ರ ಒರಿಯೊಂತಿ ಇತ್ತೆಲ ಕೆಲವು ಸರ್ತಿ ಪನ್ನ ಬನ್ಪೇರು ಕೆಲವು ಇರ್ ನೈಟ್ ಒಂಜಿ ಆಕ್ಟಿಂಗ್ ಮಾರೆ ಓ ಅತೆ ನಿಕಲ ಮಂಡಿಡೆನ್ ಒಂಜಿ ಎಲ್ಲಿಯ ಕಾಮಿಡಿ ಪುಂಡತ್ತ ಕರೆಕ್ಟ್ ಮೆಮರಿ ಕಾರ್ಡ್ ಉಂಡು ಮಾತ್ರ ಟು ಬಿ ಫ್ರಾಂಕ್ಲಿ ಕರೆಕ್ಟ್ ಸರ್ ಆ ಒಂಜಿ ಇನ್ಸಿಡೆಂಟ್ ಸರ್ ಪನಗ ಕಾಮಿಡಿಯನ್ ಮಸ್ತ್ ಜನ ತುಳು ರಂಗಭೂಮಿ
ರಂಗಭೂಮಿ ಪನಗ ಒಂಜಿ ಹಾಸ್ಯ ಪ್ರಧಾನವಾಯಿನಂಚಿನ ರಂಗಭೂಮಿ ತುಳು ರಂಗಭೂಮಿ ಅಂದ ಹಾಸ್ಯನೇ ಸೊ ಅಂಚುಪ್ನಾಗ ಆ ಹಾಸ್ಯಡ್ಲ ಒಂಜಿ ಬುಲಿಪಾವುನಂಚಿನ ಅತಡ ಒಂಜಿ ಕಣ್ಣನೀರು ದೆಪ್ಪವನಂಚಿನ ಆ ಒಂಜಿ ಪಾತ್ರ ಕೊಡ್ತೀನಿ ದ ಲೆಜೆಂಡರಿ ಆಕ್ಟರ್ ನವೀನ್ ಡಿ ಪಾಟೀಲ್ ಸ್ಕ್ರಿಪ್ಟ್ ರೈಟರ್ ಒಂಜಿ ಬಟ್ ಅವೇನು ಯಾನ್ ಪನ್ನಾಗ ಬಟ್ ಅವು ಎಂಚ ಸಾಧ್ಯ ಅಪ್ಪಿನಿ ಸರ್ ದಯಪಡಾಗ ಕಾಮಿಡಿ ಮಸ್ತ್ ಜನ ಮಲ್ಪೇರು ಅಂಡ ಆ ಒಂಜಿ ಪಾತ್ರಗ ಜೀವ ತುಂಬನು ಯಾನಿಂಜಿನ ಪನಂತೆ ಬನ್ನಾಗ ಲೈಟಿಂಗ್ಸ್ ತಕೊಂಡ ಪನ್ಪುಣಿ ಯಾನೆ ಅಪ್ಪಲ್ಲ ತುಲೆನ್ನ ಸಬ್ಜೆಕ್ಟ್ ಬನ್ನಾಗ ನಿಕ್ಲ ಲೈಟಿಂಗ್ ಸ್ಪಾಟ್ ಬೂರೋಡು ಆಲೋಚನೆ ಮೆದುರ್ಗಪ್ಪೋಡು ಮೈಕಲ್ ಅಲ್ಪನೆಪ್ಪೋಡು ಓಕೆ ಯಾನ್ ಮೈಕಲ್ನ ಲೈಟ್ಲ ತಿನ್ಪುನ ಆರ್ಟಿಸ್ಟ್ ಬಂಡೆ ಯಾನ್ ಮಾತ್ರ ಬೊಕ್ಕಾನ್ ಪೂರ ಕಲ್ಪದ ಕೊರತೆ ಅನ್ನ ಬಾಕಿದ ಕೊಲ್ಲೈತೆ ಐನ್ ಫಾಲೋ ಅಂತ ಒಂದುಲ್ಲೇರು ಓಕೆ ಎಂಕುಲು 2 ಜನ ಮೈಕ ತಿಂದೆ ಪಾತಿರು ನಾವು ಕಾಪಿ ಕಾಡ್ರೆ ಇತ್ತ ಪೂರ ಆರಿಂದ ಬಡವರು ಬೋಜಿರು ಪೂರ ಅಕ್ಕಲು ಮಲ್ಪೇರು ಬಟ್ ಎಂಜಿನ ಬನ್ನಾಗ ಯಾನ್ ಎಷ್ಟು ಅಪ್ಪಗೆ ಆಲೋಚನೆ ಇತ್ತ ಪೂರ ಕೂಲ್ ಲೈಟ್ದೆಲ್ಲ ಕಜ್ಜಿ ಪಾರ್ ಲೈಟ್ಲ ಆಲೋಚಲ್ನ ಎಂಕಲ್ನ ಪರ್ಫಾರ್ಮೆನ್ಸ್ ಇಂಜ ಬುಲಿಪೂರ ಉಂಡತಿ ಆಡಿಯನ್ಸ್ಗೆ ತೋಜೊಂತು ಬಾಕಿದ ಪೂರ ಬ್ಲ್ಯಾಕ್ ಔಟ್ ಅವಂತನ ಅಪ್ಪಗ ಲೈಟರ್ ಲಂಚಿರಿತ್ತು ರುಕ್ಮ ಇತ್ತೆ ಇಜ್ಜೆ ಪಾಪ ಆ ಲೈಟಿಂಗ್ ಅಂಚೆತ್ತನು ಅದಕ್ಕೆ ತಕ್ಕ ಮ್ಯೂಸಿಕ್ ಇಡೀ ಪಿನ್ ಡ್ರಾಪ್ ಆಡಿಯನ್ಸ್ ಸಬ್ಜೆಕ್ಟ್ ಬರೋಂತೆ ಸಿನಿಮಾ ಬೋಯ್ಲಾಗ ಇತ್ತದಕ್ಕಲು ಮಲ್ಪುಜೇರಿಂದ ಬಲ್ಪ ಪ್ರಶ್ನೆ ಅಪಕದ ಆತ ನಿತ್ತು ನೈ ಕೊಂಚ ಬಲ ಇತ್ತನು ಅಲ್ಪ ಲೈಟ್ ಆ ಲೈಟ್ ತೂದು ಲೈಟ್ ಎನ್ನ ಆಡಿಯನ್ಸ್ ಲೈಟ್ ಎನ್ನ ಒಂದು ಇಡೆಗ್ ಮೈಕಾಗ ಅಪಕ ಪ್ರೆಸೆಂಟ್ ಅವು ಎನ್ನ ಕ್ಲೀನ್ ಜನಕ್ಲೆ ಎತ್ತುಕೊಂತು ಅವ್ರು ಇತ್ತೆ ಲೈಟ್ ತುನ್ನ ಗೊರೈತೆ ಕಣ್ಣ ಎಂಕ್ಲೆ ಬಿರಿಂಕ್ ಆಪುಂಡು ಅವು ಇತ್ತೆ ಡಿಮ್ ಆರ ಕಾರಣ ಅಂಚು ತೂದು ಪಂಡ ಎಂಕ್ಲ ಆತಿ ಎಲ್ಲದ ಬದುಕು ಪಾಡಂಚಿ ಇತ್ತದೇ ಬೈದಿನಕ್ಲಿಗೆ ಖುಷಿ ಆವಡು ಅತೆ ಅಪ್ಪಾಗ ಮೂಜಿ 4 ಶೋ ಸೊರ ಹೋಗ್ಬಿಡು ಕೆಲವು ಸರ್ತಿ ಅಂಚಿನ ಪೂರ ಸುಮಾರು ಆತು ನಿಂಗೆಲ್ಲ ಬಾಂಬಿಡ್ ಪೂರ ಆಡಿಯನ್ಸ್ ಪೂರ ಬಂದಾಗ 5 ನಿಮಿಷ ಪಾತ್ರೆ ಬಿಡು ಪೂಜೆರು ಅಪ್ಪಗೊಂದು ಸರ್ತಿ ಒಂದು ಅದು ರಾತ್ರಿಗೆ ಇಂಜೆಕ್ಷನ್ ತೆತ್ತೊಂಡ್ರಿ ಈತ ಮಲ್ಲ ಅವಳೊಂದು ಸಿಂಧಿ ಡಾಕ್ಟ್ರ್ ಇತ್ತೇರು 6 ಆ್ಯಂಟಿಬಯೋಟಿಕ್ ಇಂಜೆಕ್ಷನ್ ಕೊರ್ಪಿನ ಇಂಜೆಕ್ಷನ್ ಕೊರ್ದೇಬೇಕ ಅರ್ಧ ಗಂಟೆ ಜೆಪ್ಪಾರ ಜೆದ್ದೇಬೇಕ ಅಂತ ರಿಲೀಫ್ ಆಪಿನ ವಾಯ್ಸ್ ಆ ಸ್ಟ್ರೈನ್ ವಾಯ್ಸ್ ಅದೇ ಪಕ್ಕದ ಶೋಸ್ ಉಂಡು ಮೂಜಿನಾಲ್ ಇತ್ತದೇ ಕೊರ್ಕ ಅಂಚ ಇತ್ತದಕ್ಲೇ ನಮ್ಮ ನ್ಯಾಯ ಕೊರ್ಕ ಅಂಚ ಬದುಕುಡು ಬೋದಿನೇ ನಾನು ಕರೆಕ್ಟ್ ಎಸ್ ಸರ್ ಸೊಂಟ ಪೂರ ಬೇನೆ ಉಂಟು ನಿಂಗ್ಲೆ ಪಾತಿರ್ದು ಅದೇ ನಿಜ ಅಂಚಿನ ನನ್ನ ಇಂಗ್ಲೆ ಶೋಸ್ ಮಲ್ಪೆರ ಇತ್ತ ದಮ್ಮಿಜ್ಜ ಅದೇ ಓಕೆ ಅಡ್ಲ ಆ ಒಂಜಿ ಸಂದರ್ಭ ಸರ್ ಇರ್ನ ಆಕ್ಟಿಂಗ್ ತೂನಾಗ ಜನಕ್ಲು ಬುಲ್ತು ಅಂತೇರು ಅವು ಜನಕ್ಲೆ ಕನ್ವಿನ್ಸ್ ಆವಂತನ್ ಪನ್ನಾಗ ಆ ಸಂದರ್ಭ ದಾದ ಫೀಲ್ ಆವಂತನ ಸರ್ ದಯಪನಾಗ ಇರೋಂಜಿ ನಾಟಕ ಇರ್ನ ಸಾರ್ಥಕತೆ ಏತ್ ಫೀಲ್ ಆವಂತನ ಏತ್ ಖುಷಿ ಆವಂತನ ದಯಪನಾಗ ಯಾನ್ ಪಿನ್ ಡ್ರಾಪ್ ಸೈಲೆಂಟ್ ಆದ ತೂಂದುಲೇರ್ ಪನ್ನಾಗ ಹೆಂಗ್ ಕುಡೋ ಆಕ್ಟಿಂಗ್ ಜಾಸ್ತಿ ಆಪಿನ್ ಕರೆಕ್ಟ್ ಓ ಇತ್ತೆ ನಾನು ಫಾಲೋ ಮಂತೊಂದು ಕುಡನ್ ಸೆನ್ಸ್ ಮನೊಂದು ಪುಣ್ ನಮ್ಮನ್ನಿತೆ ಇನ್ನೂಲಾತು ಒಂದು ಲೇರು ಕರೆಕ್ಟ್ ಅಪ್ಪ ಕುಡಲಾತು ಬರ್ಪುಣ ಆ ಭಾವನೆ ಆ ಬೆಂಡಿಂಗ್ ಮನ್ಪೇರೆ ಬುಲಿಪುಣ ತೂಪುಣ ಅವು ಪಾರ್ವತಿ ನಾಟಕ ಅದೇ ಕರೆಕ್ಟ್ ಯಾನೋರಿಯ ಬರೋಲ್ಯ ಯಾನ್ಲ ಮಂಜುಲಲ್ಲ ಓಕೆ ಓಕೆ ಇಡೀ ಆಡಿಯನ್ಸ್ ಅಂತ ನಿಜ ನಿಜ ನಮ್ಮನೆ ನಂಬೋಡು ಬೊಬ್ಬೆ ಅದು ಮುಲ್ಕಿಡ್ ಡ್ರಾಮ್ ಉಂಟು ನಂಜಿ ಪೊಂಜ ಹೊರ ಭಯಪಾಡದು ಹಣ ಬಂಡ ನಿಗಳು ನಾಟಕ ಅಂತ వచ్చింది ದುಂಬುರಿಂದ ಆಕ್ಟಿಂಗ್ ಡೆ ಬಂಡೆ ತೆಕ್ಕ వచ్చింది ಓಕೆ ಓಕೆ ನಾಟಕನ ಮುಗಿಪ್ಲೇನ್ ಅಂಚ ಬೊಬ್ಬೆ ಬರಾದು ದ ರೀಸನ್ ಅವ್ರ ರೀಸನ್ ಪಂಡ ಮರಲ್ನ ಇದ್ದ ಅಂದು ಫೀಲ್ ರೇಬಿಸ್ ಬಕ್ಕ ಅವು ದೊಳ್ಳ್ಯಾರಿದು ಪ್ರಾಯದಾಗ ಹಿಂಸೆ ಆಪಣತಿ ಅಪ್ಪ ಜನಕ್ಲೆ ಅದನ್ನ ಇರಿಟೇಷನ್ ಅವರಾಗಿ ಪೊಂಜೋಗಿ ಇರಿಟೇಷನ್ ಅಂತ ಅಂಚಿನಕಲ ಕುಟುಂಬ ಫ್ಯಾಮಿಲಿ ಆದಿತ್ತು ನನಗೆ ಅಂಚ ಆಡಲಾನು ಬುಡ್ದು ಗೊರ್ತಿದ್ದೆ ಮುಂತ వచ్చి ನಾಟಕ ಓಕೆ ಈರಿ ಏತ್ ನಾಟಕ ಡೈರೆಕ್ಷನ್ ಮಲ್ದಾರ ಸರ್ ಯಾನ್ ಒಂಜಿ ಸಾಧಾರಣ ಗಂಗುನ ಗಮ್ಮತ್ತು ಅಂಚಿಲತ್ತು ಇಂಚಿಲತ್ತು ಆಪಿನ ಓಡಿ ಬೊಕ್ಕ ಪುದರ್ಪ ನೋಡಿ ಸುಮಾರು ಒಂಜಿ 10 ಮಂತೆ ನಿರ್ದೇಶನ ಮಂದೆ 10 ನಿರ್ದೇಶನ ಮಲ್ತಾರೆ ಇರತ್ತೆ ಯಾಲ್ನ ಕಾಪಿ ಕಾಡ್ಲ ಆರ್ಲ ಫಸ್ಟ್ ಇಡೆ ಬೋತೀನಿ ಮಜೆಟಾಕಿಸ್ ಯಾಲ್ನ ಆರ್ಲ ಬೋತೀನಿ ಚೋದೋ ಶೆಟ್ರಲ್ಲ ಯಾನ್ ಅವ್ ಬಾರಿ ಫೇಮಸ್ ಆಯ್ನಿ ಎಂಕಲ್ನ ಅಂದೇಪುರೆಂಗಲೊಂದು ಮಲ್ತಾದ ಓಕೆ నేను ತೂದಾದ ಯಾನೊಂದು ಸಿನಿಮೋಡಿ ಯಾಲ್ನ ಮೇರ್ಲ ಒಟ್ಟಿಗೆ ತಿಕ್ಕಿನಿ ಸುಜನ್ ನಿಮ್ಗೆ ಇದು ನನ್ನ ಮಾವದು ಮಾಡ್ಬೋದಲ್ಲ ಅನ್ನೋದು ಐಕ ನೂರು ನೀವು ಸುರುಕು ಬಂಗಾಣಿಂಗ ಫಸ್ಟ್ ಅತಿ ಅಲ್ಪ ಬ್ಯಾಂಗ್ಳೂರ್ ಕನ್ನಡ ಒಟ್ರೆಸ್ ಕನ್ನಡ ಅವು ಎನ್ನದ ಅದನ್ನ ಒಂಜಿ ಪಿಕಾಂಡ್ ದೇವರದೇಟ್ ಗುಂಡು ಗುಂಡು ಮಾಮ ಟೋಪನ್ ಪಾಡಿ ಸುರುಕು ಕರೆಕ್ಟ್ ಟೋಪನ್ ದಿದ್ದಕ್ಕಿನಿ ನೆಕ್ಸ್ಟ್ ಓಟು ಇಂಚಿನ ಪೋಡ್ ಬನ್ನಿ ನಾವು ಅಂಚಿನ ಅದೊಂದು ಬ್ರ್ಯಾಂಡ್ ಕರೆಕ್ಟ್ ಸರ್ ಕರ್ನಾಟಕ ಜನಕ್ಕುಲ್ಲ ಇರೇನು ನಾಟ್ ಓನ್ಲಿ ತುಳುನಾಡು ನಮ್ಮ ಕರಾವಳಿ ಅತ್ತೆ ಕರ್ನಾಟಕದ ಜನಕ್ಕುಲ್ಲ ನವೀನ್ ಪಾಟೀಲ್ ಬಂದ್ಬುಜಿ ಗುಂಡು ಮಾಮ ಇತ್ಯಾನ್ ಮಂಡ್ಯ ಅಂಚಿಪುರ ಪೋಯನ್ನ ಗುಂಡು ಮಾಮ ಅನ್ಪಿನಿ ಅಕುಲ್ಲೆ ಮೋಕೆ ಮಲ್ಪಿರ ಅಕುಲ್ಲೆ ಇರೇನು ರಿಸೀವ್ ಮಲ್ತೇರ್ ಪನಾಗ ಮಾತೇರ್ಲ ಇರೇನು ಇರುವ ಇಂಚ ಸರ್ವಧರ್ಮದ ಕಲಾವಿದರು ಅಂತ ಅವ್ರು ಮಾತ ಭಾಷೆದ ಕಲಾವಿದರ್ಲ ಇರೇನು ಮೋಕೆ ಮಲ್ಪಿರ ಬಾರಿ ಕುಚ್ಚೇರ್ ದೇವಣ್ಣಗ ಮುರಣ ಇಂಜಿ ಮಲ್ಲ ಸಿಂಗರ್ ಇತ್ತೀರ ಆರ್ಲ ಈ ಮಜಲಾಗಿಸಿರಂದು ತುದಾದಾರ್ ಆಗ್ನ ಫ್ಯಾಮಿಲಿ ಒಟ್ಟಿಗೆ ಗುಂಡು ಮಾಮ ಇಲ್ಲಿ ದೇವಸ್ಥಾನಕ್ಕೆ ಬಂದಾರ ಪಾತಿರಿಯರು ಸಿಂಗರ್ ಆರ್ ಮಲ್ಲ ಸಿಂಗರ್ ಆರ್ನ ಪುದರ್ ಉಂಡು ಇಂಚಿನ ನಂದು ಐದು ಪಕ್ಕ ಸುಮಾರು ಫ್ಯಾಮಿಲಿ ಬತ್ತಿತ್ತು ಮುಲ್ಪ ಕದ್ರಿಗೆ
ಆಗ ಹೆಂಗ್ ಗುರ್ತೈಕಿದ್ದಿ ಜಾನು ಬಂದುಲ್ಲೆ ಪೂರ ಪೂರ ಫೋಟೋ ತೆತ್ತೀರಿ ಗುಂಡು ಮಾಮ ಅಂದತೆ ಬೇತಕ್ಲೆ ಗೊತ್ತಿಜ್ಜಿ ನಿಜ ಏತು ಖುಷಿ ಉಂಡು ಸರ್ ಪನ್ನಗ ಒಂದು ಹೆಸರಂತ ಪ್ರಸಿದ್ಧವಾಯಿನಂಚಿನ ಒಂಜಿ ರಿಯಾಲಿಟಿ ಶೋ ಆ ರಿಯಾಲಿಟಿ ಶೋಡ್ಲೆ ಬದರ್ ಮಾಡ್ತಾರೆ ದಾದ ಅವು ಎಂಕ್ ಬಾರಿ ಸಪೋರ್ಟೆಡ್ ಅಪಗ ಎಂಕ್ ಮಸ್ತ್ ನಮ್ಮ ಸೌತ್ ಕೆನಡದ ಕುಲ್ಲು ಎನ್ನ ಪ್ರವೇಶ ಆಯ್ಬೇಕ ಜಾಸ್ತಿ TRP ಮೂಲ ಬಂತು ನಿಜ ನಿಜ ಸತ್ಯ ಮುಲ್ಪದ ಕುಲ್ತು ಯಾರು ಶುರು ಮಾಡ್ತಾರೆ ಅವೇನ ಐದು ಬೊಕ್ಕ ಐಕೊಂಜ ಒಂಜಿ ಫಸ್ಟ್ ಎನ್ನ ಒಂದು ಫಸ್ಟ್ ಆಕ್ಟ್ ಆತೆ ಈ ವಿಗ್ಗನ್ ಬೊಕ್ಕ ದಕ್ಕಿನಿ ನಕುಲು ವಿಗ್ ದೀಪ ವಿಗ್ ಬುರ್ಚು ಬಂಡೆ ಬೊಕ್ಕ ಅವು ಅಂಚನೆ ನಿಂಜಿ ಬ್ರ್ಯಾಂಡ್ ಆಂಡೆನ್ನ ಆತೆ ಎನ್ನ ವಾಯ್ಸ್ ಮಾತ ಅಕ್ಲಿಗೆ ಒಂದು ವಾಂಡ್ ಓಕೆ ಖುಷಿ ಉಂಡು ಮಜಾ ಟಾಕೀಸ್ ದ ಒಂಜಿ ಬೆಳವಣಿಗೆ ಒಂಜಿ ಯಶಸ್ಸುಲ ಎಂಡ ಬಾರಿ ಮೋಕ್ಯಾರ ಆತೆ ನಿಜ ನಿಜ ಐಕ್ ಬನ್ ಪೇರ್ ಅವು ನಿಜ ಅದ್ಲ ಬಾರಿ ಪೊರ್ಲುದ ಒಂಜಿ ಮಜಾ ಟಾಕೀಸ್ ಪನ್ಪುನಂಚಿನ ರಿಯಾಲಿಟಿ ಶೋಡು ಬಾರಿ ಮಲ್ಲ ಮಟ್ಟಡ ಪುದರ್ ಪೋಯಾರು ಮಿಮಿಕ್ರಿ ದಯಾನಂದ ಯಾರ್ಲ ಸ್ನೇಹಜಿ ಹೆಂಗ್ ಮದಿಮೆ ನೀಯಪ್ಪ ಸರ್ ನಮ್ಮ ನವೀನ್ ಸರ್ ಮದಿಮೆ 26 ಮನೆ ವರ್ಷಗ 26 ಮನೆ ವರ್ಷಕ್ಕೆ ಮದಿಮೆ 29 ವರ್ಷಕ್ಕೆ ಮದಿಮೆ ಯಾರೀರು ಸೊ ಅಂಚೊಪ್ಪನಾಗ ಇರೊಂಜಿ ಮೋಕೆದ ಬೊಡೆದಿ ಎಸ್ ದಾದಾ ಪನ್ಪರ್ ಸರ್ ಅಲ್ಪ ಅಲ್ಲಿಡದ ಹತ್ರ ಇತ್ತೆ ಬದುಕೊಂದುಲ್ಲೆ ಅಂದೆ ಅತೆ ಬೇತೆಂಗಲ ಒಂದು ಮೋಕೆ ಅವನ ಪೇರು ಮಾತಿರಲ್ಲ ಅಲ್ಲ ನಮ್ಮೊಂಜಿ ಬದುಕದ ಹಂಗಾಲು ನಿಜ ನಿಜ ಅದ್ಲ ಅರ್ನ ಪುದರ್ ಪ್ರೇಮಲತಾ ಪಂಡಿತ್ ಎಂಚ ಮದಿಮೆ ಅರೇಂಜ್ ಮ್ಯಾರೇಜ್ ಲವ್ ಮ್ಯಾರೇಜ್ ಇಂಚ ತೂತಿರನೆ ತೂತಿನಿ ಓಲ್ ತೂತಿನಿ ಅವ ಪಡಿಲಂಡೆ ಓಕೆ ಲವ್ ಮ್ಯಾರೇಜ್ ದಾಲ ಲವ್ ಮ್ಯಾರೇಜ್ ಅತ್ತೆ ಓಕೆ ಒಂದು ಅರೇಂಜ್ ಡೈರೆಕ್ಟ್ ಬದುಕೇನಿ ಒಂದು ಸರ್ ಎಂಗೇಜ್ಮೆಂಟ್ ದ ಎಂಗೇಜ್ಮೆಂಟ್ ದ ಓಕೆ ಅಪ ಕಂಟಿನ್ಯೂ ನಾಟಕ ಇಂಕ್ಲಿ ಅವು ಪಿರೌಡ್ ಉಪ್ಪು ನಕಲು ಕುಟುಂಬದಕ್ಲ ಅಭಿಮಾನಿ ನಕಲ ಸರ್ ಅತ್ತಲ್ಲ ಫ್ಯಾಮಿಲಿ ಪುರ ನಿರಾಕಾರ ತಕಲ್ ಪುರ ಅಂಚ ಭಯಂಕರ ಕ್ರೌಡ್ ಇತ್ತು ತುಲೆ ಅಪಗಲ ಅಪಗನೆ ಹೀರೋ ಆದಿತ್ತರ ಐ ಮೀನ್ ಅಪಗ ಏನ್ ಬಾರಿ ಒಂತೆ ಪುದರ್ ಇತ್ತು ಅಪಗನೆ ಅಪಗ ಚಾಪರ್ ಕಥಾ ನಡೀತೈತೆ ಕರೆಕ್ಟ್ ಅಪಗನೆ ಅಪಗನೆ ಮಲ್ದಿತ್ತಾರೆ ಮಸ್ತ್ ಅತೆ ಅಪಗ ಚಾಪರ್ ಕಥಾ ನಡೀತೀನಿ ಒಂದು ಇಲ್ಲು ಪುರ ಕಟ್ಟ ಏನ ಅಪಗ ಏನೋ ಒಂದು ಇರ್ನನೆ ಇಲ್ಲ ಅಂದವ ಅಮ್ಮನ ಜಾಗ ಕಟ್ಟಿದ ಅಪಗ ಕೊಡ್ತೈತಿ ಇಜ್ಜೆನ್ ಮಿಸಸ್ ನಲ್ಪ ಒಂದು ಅರೇಂಜ್ ಮ್ಯಾರೇಜ್ ಮದಿಮೆ ಅತೆ ದಾದಾ ಬನ್ಪರ್ ಪ್ರೇಮಲತಾ ಮೇಡಮ್ ಒಂದು ಫ್ಯಾಮಿಲಿ ಫೋಟೋ ಎಸ್ ಅಪಗ ಕಾಪಿ ಕಾಡ್ರು ಮೋಹನ್ ರೈಕುಲು ಪರಿಚಯ ಮಂತು ಕೊರ್ಲೆ ಸರ್ ಏರ್ ಪುರಲೆ ರೈಟ್ ಜ್ಯೋತಿ ಶೆಟ್ರು ಬಕಾರ್ನ ಅಂಕಲ್ ಮಹೇಶ್ ಅಂಕಲ್ ಪುರ ಎತ್ತೇರು ಕಾಪಿ ಕಾರ್ಡ್ ಸರ್ ಲೊಲ್ಲೇರು ಕಾಪಿ ಕಾರ್ಡ್ ಅರ್ಜುನ್ ಕಾಪಿ ಕಾರ್ಡ್ ಲೆವೆಲ್ ನೋಡ್ರು ಒಂದು ಬ್ಲೂ ಜೀನ್ಸ್ ಪಾಡ್ದಿನಾನೆ ಎಲ್ಲಿ ಹುಡುಗೆ ಅರ್ಜುನ್ ಕಾಪಿ ಕಾಪಿ ಕಾರ್ಡ್ ಶರ್ಮಿಳಾ ಕಾಪಿ ಕಾರ್ಡ್ ವಾರನ ಮೆಗ್ದಿ ಒಂದು ಎಂಕಲ ಫ್ಯಾಮಿಲಿ ಅಲ್ಪ ತಿರ್ತು ಜ್ಯೋತಿ ಶೆಟ್ರು ರವಿಶಂಕರ್ ಉಳ್ಳೋಡಿರ್ಲೇರು ಕರ್ನೂರು ಮೋಹನ್ ರೈ ಎಂಕಲ್ನ ಬಾಂಬೆದಂದು ಮದಿಮೆದ ಫೋಟೋನೆ ಒಂದು ಮದ್ಮೆದ ನಿಶ್ಚಯದ ಫೋಟೋ ಓಕೆ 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 ಎಸ್ ಅಪ್ಪಗನೆ ಆರ್ ರವಿಚಂದ್ರನ್ಲ ಕೆತ್ತೇರು ಅತೆ ಕಾಪಿ ಕಾರ್ಡ್ ಹೀರೋ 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 ಒಂದು ಲೆಜೆಂಡ್ ತುಳುನಾಡದ ಲೆಜೆಂಡ್ ಓಕೆ ಒಂದು ನಿಖುಲ್ ನಿಜವಾದ್ಲಪ್ಪ ನೋಡಿ ಸರ್ ಬಾರಿ ಖುಷಿ ಆಪುಂಟು ನಾಗ ಅದೇ ಪಂಡಾಗ ನಿಖುಲ್ ಅಪ್ಪಗಪ್ಪರ ಒಂಜಿ ಟ್ರೆಂಡ್ ಸೆಟ್ ಮಲ್ತಿನ ಟ್ರೆಂಡ್ ಸೆಟ್ಟರ್ ನಕುಲ್ ಸೊ ಅವ್ರು ಹೇಳಿದ ರಸ ಎಲ್ಲ ಒಂದುಲ್ಲ ಅಪ್ಪಗ ಮಲ್ಲ ಫೇಮಸ್ ಒಂದು ಕೆಪ್ಪೆ ಬೂಬೆ ಅವ್ರ ಬಾರಿ ಫೇಮಸ್ ಅಪ್ಪಗ ಅತೆ ಟಿಕೆಟ್ ಲೈನ್ ಒಂದೊಂದಿರ ಟೌನ್ ಹಾಲ್ ಪೂರ ದರಿದನು ಒಂಜಿ ಟೈಮ್ ಅಂದನ್ನಪ್ಪ ನಿಖಲ್ ನಾಟಕ ಒಂದು ಓಟ್ ಮಾಡ್ದೆ ಎಂಕುಲು ಎಸ್ ದಾದಾ ಪನ್ಪರ್ ಸರ್ ಇತ್ತೆ ಈ ಸಂದರ್ಭ ಪನ್ನಗ ಮೇಡಮ್ ಇತ್ತೆ ಇರೆಗೆ ಸಪೋರ್ಟ್ ಆದು ಪುನಾರ್ ಏಪಗ್ಲ ನಿಖುಲ್ 2 ಜನ ಎಸ್ ದಾದಾ ಪನ್ಪರ್ ಸರ್ ನಾಲಜ್ಜಿ ಅಲ್ಲ ಪಂತೆ ಬದುಕಂತೆ ಒಪ್ಪುನು ಖುಷಿ ಕೊಡುನು ಯಾಪ ಇಂಚಿನಂದು ಇತ್ತಿದ ಪರಿಸ್ಥಿತಿ ಪನ್ರೆ ಅಪ್ಪಜಿ ಕೊರೋನೋಡು ನಾವು ಬದುಕದ 2 ಜನ ಒಂತೆ ಒಂತೆ ಬದುಕೊಂಡು ಪೋಯಿ ಎಂದು ಎನ್ನ ಮೆಗ್ದಿನ ಜೋಕು ಮೆಗ್ದಿ ಏರ್ ನಮ್ಮ ಪಚ್ಚ ಸೀರೆದಾರತೆ ಓಕೆ ಓಕೆ ಅಲ್ಲ 2 ಜೋಕುಲು ಮೆಗ್ದಿನ ಕುಟುಂಬತೆ ನವೀನ್Padil ಸರ್ಗೆ ಅವೇ ಇತ್ತಲ ಒಂಜಿ ಕೊರಗುಂಡು ಪಂಡದು ದಾದಂಡು ಸರ್ ದಾಲಜ್ಜಿ ಮಾತೆಲ್ಲ ಪನ್ಪಿನಿಗ್ಲೆ ಜೋಕುಲ್ದ ಸಮಸ್ಯೆ ಅಂಡತಂದು ಅವೆನ್ನ ಈ ನಾಟಕ ರಂಗಡೆ ಮಸ್ತ್ ಪ್ರಾಬ್ಲಮ್ ಆಯ್ನವು ಅಪ್ಪಗೆ ಹೆಂಗ್ ಬಾಬು ನಾಟಕ ಒಂದಿತ್ತು ಬಾಂಬೆ ಪುರ 10-25 ಶೋಸ್ ಬುಕ್ ಆದಿತ್ತು ಅಪ್ಪಗೆ ಏನು ಕೈಡು ದುಂಬು ಯಾರನೇ ಅಡ್ರೆಸ್ ಇಲ್ಲ ಪ್ರಾಬ್ಲಮ್ ಆಂಡು ಆಪರೇಷನ್ ಏನ್ ಅವೇ ನೆಟ್ ಒಂಜಿ 16 ದಿನ ಬುಡ್ದು ಬಾಂಬೆಗೆ ಹೆಂಗ್ ಟೂರ್ ಬರ್ಪುಜಿ ಬಣ್ಣಗಲ ಬುಕ್ ಆತನಲ್ಪ ನಮ್ಮ ಆಡಿಯನ್ಸ್ ಹಂಚಿ ಇತ್ತನಲ್ಪ ಆಯ್ಕೋಸ್ಕರ ಪೋಯಿ ಅವು ಕೂಡ ಅವಳು ಬಾಬು ನಾಟಕ ಅನ್ನಗ ಮುಲ್ಪ ಸ್ಟಿಚ್ ಪುರೈತನತಿ ಅವು ಕೂಡ ಒಂದು ಅದು ಸಪ್ಟಿಕ್ ಆಯರ್ಲೆ ಕಾಂಡು ಅವು ಇಂಕ ಮಸ್ತ್ ಪ್ರಾಬ್ಲಮ್ ಅಂಡು ಊರು ಬತ್ತು ಕೂಡ ಅಡ್ಮಿಟ್ ಆಯ ಕಂಚಾದು ಇಂಕ ಒಂಚೂರು ಅಂತ ಆಯ್ತು ಸಮಸ್ಯೆ ಅಂಡು ಕೂಡ ನೀವು ಆಪರೇಷನ್ ಒಲ್ಪಡ್ಕೊಂಡಿರು ವೆರಿಕೋಸಿಲ್ ಪ್ರಾಬ್ಲಮ್ ಆಪಡು ಅಮೆರಿಕದ ಡಾಕ್ಟರ್ ಹೆಂಗ್ ಮಂತೀರು ಮೂರು ಬತ್ತಿಪ್ಪುನಾಗ ಅಕ್ಕಳ ಕನ್ಸಲ್ಟ್ ಮಲ್ಪೈರು ದೋಸ್ತಿನಕ್ಕಳು ಕರೆಕ್ಟ್ ಅವು ಕೂಡ ವೆರಿಕೋಸ್ ಕೂಡ ಆಪರೇಷನ್ ಒಲ್ಪಡ್ಕೊಂಡಿರು ಆಮೇಲೆ ಕೂಡ ಬುರ್ಚು ಬಂಡೆ ದತ್ತು ನಾಂಡು ದತ್ತುದನ್ನವನ ಹಿಂಗೆ ದುಬೈದ ಪ್ರೋಗ್ರಾಮ್ ಆಯ್ನಿ ಆತನ ಮೂಲ ಡಾಕ್ಟರ್ ಬಂದಿತ್ತೆ ಅವು ಬಕ್ಕ ಬಾಲೆ ಬೇತೆ ಪೋಣ ಆ ಬಾಲೆ ಎನ್ನೊಟ್ಟಿಗೆ ಉಪ್ಪು ನಂದಿಜ್ಜದನ್ನ ಬಕ್ಕ ಇಂಟ್ರೆಸ್ಟ್ ಪೋಣು ಬಕ್ಕ ಎನ್ನ ಮಿಸಸ್ನ ಮೆಗ್ದಿನಕಲ್ನ ಪೂರ ಅಲ್ಲೆನ್ನ
వాళ్ళు జోకులు తూయారు అక్కడ బేలేపుర పోనాక అంచెల జోకులు తూపున ఫీలింగ్స్లో పోండు ఒక ఏజ్ అవంది బతున్నది ఒక జోకులు నమ్మకైతలు నమ్మ సొంత జోకుల కైతల్లో పూజ అక్కడ బెందు మధ్య మీద పోప అంచెనింది ఎన్నొందుల ఎవరైనా పొద్దు బెనొందులు లేరు జర్నీ సీజన్ పూర ఎన్నొందు పోడు నా మాతి ಕರೆಕ್ಟ್ ಅದೇ ಬೇಜಾರು ಅಂಡಲಕ್ಕೆ ಅಲ್ಲಿಗೆಲ್ಲ ಬೇಜಾರಂತ ಸುರು ಸುರು ಗಿತ್ತನ ಗೆಲೆ ಅಲ್ಲಿ ಗಿತ್ತೆ ಜೊಯ್ತು ಬರ್ಚವನ್ ಬಲ ಬರ್ಚಪ್ಪ ಮತ್ತೆ ನುಣ್ಣತ್ತ ಅಂದ್ ಮಾತ್ರ ಸೈತಿ ಪಕ್ಕ ಏರ್ಲ ದೀಪು ಜರಿ ಇಲ್ಲ ಕೊನೆ ಪೇರಿ ಏರಣ್ಣ ಕೊನೆ ಪೇರಿ ಚದುಪ್ಪುನಾಗ ನಮ್ಮ ಐತ ಬಗ್ಗೆ ಫೀಲ್ ಮಲ್ಪೇರಜ್ಜಿ ಯಾಲ್ದೇ ಅನ್ಪಿನಿಂದ ಈ ಪಾತ್ರೆ ಖುಷಿಟ್ಟು ಪನ್ನೊಂದುಲ್ಲೆ ಪನ್ನಾಗ ಕೆಲವು ಪಾಪ ಇಜ್ಜಂದ ಜೋಕ್ಲಿ ಇಜ್ಜಂದ ಉಲ್ಲೇರು ಟೆನ್ಷನ್ ಮನ್ ಪೆರಬಲ್ಲಿ ಟೆನ್ಷನ್ ಮನ್ ಪೆರಬಲ್ಲಿ ಬದುಕು ಅಂತೆಪ್ಪುನು ಹ್ಯಾಪಿ ಆದಿತ್ತು ಒಂಜೊಲೆ ಜೋಕುಲು ಇಜ್ಜಿಂದ ಬಡಿದಿ ಕಣ್ಣನೆ ಬಡಿದಿ ಜೋಕುಲು ಪಕ್ಕದಲ್ಲ ಒಂತ ಇತ್ತಂದಾಂಡ ನಮ್ಮೊಟ್ಟಿಗೆ ಇತ್ತಿನಗಳು ತೂಪೇರು ಇಜ್ಜಿಂದ ವ್ಯವಸ್ಥೆ ಇತ್ತೆ ಪರಿಪೂರ್ಣವಾದ ಮಸ್ತ್ ಉಂಡು ದಾಲ ಟೆನ್ಷನ್ ಮನ್ ಪೆರಬಲ್ಲಿ ಬಣ್ಣ ಈ ವೀಕ್ಷಕರಿಗೆಲ್ಲ ಪನ್ಪುಣಿ ಮಾತ್ರ ಇತ್ತ ಕೆಲವು ಸರ್ತಿ ಕೆಲವು ಇಲ್ಲಡೆ ಪೂರ ಪೋಪ ನಮ್ಮ ಶೂಟಿಂಗ್ పోనాక వాళ్ళు ప్రాయదకులు మాత్రం ఒప్పారు జన ఒక బేల్దకులు ఒప్పారు కేరళ అమెరికాడు లేరు అకులు 5 ವರ್ಷ ಬೃದ್ದು ಬರ್ಪಿನಿ ಹೊರ ಬರ್ಪೇರು ಕರೆಕ್ಟ್ ಆತ ವಿದ್ಯಾಭ್ಯಾಸ ಕೊಡ್ದು ಇದು ತಾಂಕದ್ದು ಒಟ್ಟಿಗೆ ಪುಲ್ಲೆಲ್ಲ ಜೋಕುಲು ಇಜ್ಜೇರು ಬಂದ ಐತೆ ಅರ್ಥ ಎಂಚ ಕರೆಕ್ಟ್ అయితే సోషల్ మీడియా వాట్సాప్ నెట్ వీడియో కాల్ పడు తూపారు అంటే ఎంచిన తృప్తి ఎందుకు ನಿಜ ಒಟ್ಟಿಗೆ ಉಪ್ಪುನ ಬೇಲ್ದಕುಲತೆ ಅಂದಪ್ಪ ಖಾಲಿ ಕಾಸಿಗೆ ಮಾತ್ರ ಬೆಲೆ ಉಪ್ಪುನ ಅಲ್ಪ ಕರೆಕ್ಟ್ ಮಾತ ಓವು ಆವಡ ಅವು ಆಪುಂಡು ಮಂಡೆ వచ్చింది ಬದುಕೇರಿ ಈಜಿ ಕರೆಕ್ಟ್ ಅಂಡ ಬಹುಶಃ ಅಪ್ಪಗ ಮಸ್ತ್ ಜನ ಐತೆ ತುಳುನಾಡದಕ್ಲ ಪನ್ಪಿಂದೆ ಬಣ ಇರ್ನಮಿತ್ತು ಮಸ್ತ್ ಜನಕ್ಕೆ ಮೋಕೆ ಪನ್ಪನಂಚಿನ ಒಂಜಿ ವಿಚಾರ ದಪಣಗ ನವೀನ್ ಸರ್ಗ್ ಪಾಪ ಇಂಚ ಒಂಜಿ ಆರ ಬಲ್ಲಿತಂದೆ ದಪಣಗ ದಾಯ ಪನ್ನಗ ಆರವೇನು ಮಸ್ತ್ ಲೈಟ್ ದತ್ತೊಂಡೇರ್ ಪನ್ಪನಂಚಿನ ವಿಷಯ ದಪಣಗ ಈರಪ್ಪಗ ಒಂಚೂರು ಇರೆಗೆ ಬೋಡಾದ ಇರ್ ಸ್ಪೇಸ್ ಕೊಡ್ತವಾಡ ಇರ್ನ ಯೋಗಕ್ಷೇಮ ಅಂದ ಇರನ ಈ ಆರೋಗ್ಯ ನೀರು ತೂತ್ವಾಡ ಬಾರಿ ಎಡ್ಡೆ ತುದನ್ ಮಸ್ತ್ ಜನ ಇರ್ನ ಅಭಿಮಾನಿನ ಗ್ರಹಗತಿ ಐಕ್ ದಾದ ಅನ್ಪೇರ್ ಲಾಬುಜಿ ಬಟ್ ಎನ್ನಂಜಿನ ಬಂದಾಗ ನವೀನ್ ಪಡಿಲ್ ಅಂತ ಹೋಗಿದ್ದೀನಿ ರಂಗಭೂಮಿ ಹಿಡ್ದಾತ ಕರೆಕ್ಟ್ ನಿರ್ದೆ ಅನ್ನೋ ಟೈಮ್ ವೇಸ್ಟ್ ಆತನು ನೆಟ್ಟೆ ಅನ್ನ ಬದುಕಿತ್ತಂಡು ನೆಟ್ಟೆ ಕಾಸ್ಮಂತೆ ನೆಟ್ಟೆ ಜಾಲಿಮಂತೆ ಒಂದು ಪೂರ ನೆಟ್ಟು ಆದ ನೆಟ್ಟೆ ಬೂಡ್ದು ಬೋಂದುಲ್ಲೆ ಅಂಚದ ಎಂಕೈನು ಅವು ಸರಿಯಾ ತಪ್ಪ ಅಂದ ಎಂಕೈಗೆ ವಿಶ್ಲೇಷಣೆ ಮನೆ ಪೇರೆ ನಡೆದಿತ್ತೆ ಗೊತ್ತಾವುದಿಜ್ಜಿ ಎಂಕ ಅನ್ಬ್ಯಾಲೆನ್ಸಿಂಗ್ ಉಂಡೆಂಡ ಡೈಲಾಗ್ಸ್ ಆಂಡಲ್ಲ ಯಾನೇನು ಮಲ್ಲ ಸಂಗತಿ ಮಲ್ಪುಜಿ ಐಕೋಸ್ಕರನೇ ಯಾನೆನ್ನ ಬಡಿದಿನಿಲ್ಲದಡೆ ಪೋಯಿನಿ ಯಾನ ಪಿದೇಪುರ ಬೋದು ಪೋಪೆ ಎನ್ನ ದೋಸ್ತಿ ಕೊಟ್ಟು ಅವು ಕೊಟ್ಟು ಜಾಲಿಪುರ ಆದುಪ್ಪುಂಡು ಇದು ಪುನಃ ಎನ್ನ ಮಿಸ್ಸಸ್ದಲ್ಲ ತೊಂದರೆ ಮಾಡಿದ್ದು ಯಾನ ಅಲ್ಲ ಫ್ಯಾಮಿಲಿದ ಜಾಗ ಇಲ್ಲು ಕಟ್ಟಿನಿ ಅಲ್ಲ ಮೆಗ್ದಿನಕ್ಲು ಲೇರು ಅಲ್ಲ ಪಲಿನಕ್ಲು ಲೇರು ಮೆಗ್ಗಿನಕ್ಲು ಲೇರು ಅವ ಒಂದು ಒಟ್ಟಾರಡೆ ಮತ್ತೆ ಒಟ್ಟಿಗೆ ಲೇರು ಐತೆ ರೇಟ್ ಎನ್ನ ಫ್ಲಾಟ್ ಉಂಡು ಸೈಡ್ ಅಂಚಿದ ಮಲ್ಲ ಸಂಗತಿ ಆಪುಜಿ ಇತ್ತೆ ಎಂಕ್ ಆ ಫೀಲ್ ಇಜ್ಜಿ ಇತ್ತು ನಲೆಗಿತ್ತು ಅವಲ ಪೋಂಡಲೆಗು ಓಕೆ ಹ್ಯಾಪಿ ನೋ ಪ್ರಾಬ್ಲಮ್ ಟೆನ್ಷನ್ ಇಜ್ಜಾ ಒಂಜಿ ವಿಚಾರ ಆಯ್ತಾ ಬ್ಯೂಟಿಫುಲ್ ಸರ್ ಬ್ಯೂಟಿಫುಲ್ ನಿಜದ ಒಂಜಿ ನಿಜವಾಯಿನ ಪಾತ್ರ ಅವು ಇತ್ತದ ಕಾಲಘಟ್ಟ ಮಸ್ತ್ ಜನ ಜೋಕುಲು ಉಪ್ಪೇರು ಬಟ್ ಅವು ಒಟ್ಟಿಗೆ ಉಪ್ಪುನು ಬಾರಿ ಕಮ್ಮಿ ಮದ್ಮೆ ಬೊಕ್ಕ ದುಂಬುದೊಂಜಿ ಕಾನ್ಸೆಪ್ಟ್ ಬರುತ್ತೆ ಮೀಸೆಲ್ಲ ಜುಟ್ಟು ಮೀಸೆ ಒಂಜಾಣಲ್ಲ ಜುಟ್ಟು ಒಂಜಿ ಆಪುಜಿನ್ ಒಂಜಿ ಅಪ್ಪೆಮ್ಮಗ್ ರಡ್ಲ ಮೆಗ್ಗೆ ಬರಣಕುಲು ಒಂಜಿ ಬರ್ಪುಣ ಪಿದಾಡು ಬರ್ಪುಣ ಪೊಂಜೋಕುಲು ಬೇತೆ ಇಲ್ಲದ ಬೇತೆ ಮನಸ್ಥಿತಿನ ಪತ್ತೊಂದು ಬರ್ಪುಣ ಅವು ಒಟ್ಟಿಗೆ ಕೂಡ್ದು ಒಂಜೇ ಭಾವನೆ ಉಡುಪೋಡುಂದ ಅವಿಲ್ಲದ ಆನಣಕಲ್ನ ಅಪ್ಪೆ ಅಮ್ಮನಕಲ್ನ ಯೋಗ ಮಂತು ಉಪ್ಪೋಡು ಹೊಂದಾಣಿಕೆ ಉಪ್ಪೋಡು ಕೆಲವು ಸರ್ತಿ ಹೊಂದಾಣಿಕೆ ಆಪುಜಿ ಇನಿಕುಲ್ದ ಚರ್ಚೆ ಮಲ್ಪುಂಡು ಪಣ್ಣದ ಅಪ್ಪೆ ಅಮ್ಮನಕುಲೆ ಮನ್ಪೇರು ಈ ಬೇತೆ ಕುಲ್ಲು ಈ ಒಂತೆ ಬೇತೆ ಕುಲ್ಲು ಕರೆಕ್ಟ್ ಪಣ್ಣಕಲೆ ಬೇತೆ ಉದ್ನ ಅಪ್ಪಗೈತೆ ಅರ್ಥ ಎಂಚಿನ ಈತು ಮಲ್ಲ ಮಲ್ತದ್ದು ಈತು ಎಜುಕೇಶನ್ ಕೊಡ್ದು ಅದು ಮೆಗ್ಗೆ ಬಲನಕಲು ಒಟ್ಟಿಗೆ ಇಜ್ಜೇರು ಬಂದಾಗ ಒಂಜಿ ಶಾಪನ ಅತ್ ಮನಸ್ಥಿತಿ ಅಂದ್ರೆ ಇಂಕ್ ಪಂಡ್ರೆ ಸಾಧ್ಯ ಹೊಂದಾಣಿಕೆ ಇಡಿತಾನೆ ಮೆಗ್ಗೆ ಬಲನಕುಲು ಬೈದಿನ ಪೊಂಜೋಕುಲ್ಲ ಹೊಂದಾಣಿಕೆ ಇಡಿತಂದ ಅಕುಲು ಎನ್ನೋಡು ದಾದ ಬದುಕು ಈ ಕೊರೋನಾ ಬತ್ತಿ ಹೋಗಲ್ಲ ನನ್ನ ಎನ್ನಿಜಿಂದ ಪ್ರೀತಿ ಹೊಂದಾಣಿಕೆ ಪೋಣನೆ ಬದುಕು ಬತ್ತಿಜೆ ಎಲೆತ್ತಿಜೆ ಪಣದು ಮುಕಲ ಯುಗ ಪ್ರಾಬ್ಲಮ್ ಅಂತ ಹೇಳ್ಬೇಕ ನಮ್ಮ ಪಕ್ಕಡೆ ಹೇಳ್ಬೇಕ ಜಾತದ ಬಗ್ಗೆ ಬಾತಿರು ಧರ್ಮದ ಬಗ್ಗೆ ಬಾತಿರು ದೇಶದ ಬಗ್ಗೆ ಬಾತಿರು ಸತ್ಯ ನಮ್ಮ ಸರಿ ಹೊಡತ್ತಾ ಒಂದು ಆನಂದನ ಮಾತ್ರ ಈ ಭೂಮಿ ಬತ್ತಿಯೋಕೆ ಏತು ವರ್ಷ ಬದುಕುಲಿ ಎಂಜಾಯ್ ಏತು ವರ್ಷ ತೃಪ್ತಿ ಬದುಕುಲಿ ಬಂದು ಈ ಆಲೋಚನೆ ಮಾಡ್ಬೋದು ನಿಜ ನೆಮ್ಮದಿದ ಜೀವನ ನೋಡು ಕೋರಿ ಹೋಗ್ಕೊಂಡು ಯಾರು ಕೊಡಲಿಲ್ಲದ ಕೋರಿ ಹೋಗ್ಕೊಂಡು ಗತಿ ಪಾತ್ರ ಕರೆಕ್ಟ್ ನಿಜ ಸತ್ಯ ಸರ್ ಸೊ ಐತೊಟ್ಟಿಗೆ ಇರ್ನೊಂಜಿ ಪೊರ್ಲುದೊಂಜಿ ಇಲ್ಲೋಕೆಲ್ಲ ಆಂಡ್ ಆ ಒಂಜಿ ಇಲ್ಲುಲ ಬಾರಿ ಪೊರ್ಲುಂಡು ನಮ್ಮ ಮುಲ್ಪ ಬಾರಿ ಮಲ್ಲ ಮಟ್ಟಡು ಪುದರ್ಲ ಮಾತಂದೆ ಬಣ ಒಂಜಿ ಕಲಾವಿದನ ಇಲ್ಲ ಎಂಚೊಪ್ಪೋಡು ಅಂಚೆನೆ ಉಂಡು ಬಾರಿ ಶೋ ಕಲ್ಪನೆ ಮಲ್ದಾರ್ ದಾದ ಪನ್ಪರ ಒಂಜಿ ಇಲ್ಲದ ಬಗ್ಗೆ ಅವು ಎಂಗೆಂಜಿನ ವನ್ನಗ ಎಂಕ ಮಸ್ತ್ ಸಪೋರ್ಟ್ ಮಂತೇರು ಮಸ್ತ್ ದೋಸ್ತಿನ ಮಸ್ತ್ ಜನ ಐಕ್ ಹೆಲ್ಪ್ ಮಂತೇರು ಎಂಕ್ ದೋಸ್ತಿನಕುಲು
ಬಟ್ ಇಂಕೊಂಚ ಆಸೆ ಇತ್ತು ನಾನು ಪರಿಪೂರ್ಣ ಮಲ್ಪೆರೆ ಆಯ್ಜಿ ಇಂಕು ಪನ್ನ ಕೊರೋನಾ ಬತ್ತನು ಇಲ್ಲ ಕೂಡಲೇ ಕೊರೋನಾ ಬತ್ತನು ಕೊರೋನಾದಂಚೂರು ಲಕೊಂದ್ ಬಂದಾಗ ಎನ್ನಂಚೂರು ಪ್ರಾಬ್ಲಮ್ ಆಂಡ್ ಶೂಟಿಂಗ್ ಇಡಂತೆ ಪ್ರಾಬ್ಲಮ್ ಆಂಡ್ ದಾದಾದನ್ ಸರ್ಕಾರ ಅವು ಕಾರು ತಾಗ ಎಲುಕು ಟೈಸ್ ಪೆಟ್ಟು ಬುರುಂಡು ಸರ್ಜರಿ ಆಂಡ್ ಮಯೂರ್ ರೈ ಡಾಕ್ಟರ್ ಮಯೂರ್ ರೈ ಮಂತಿ ನಾವು ಬಂದಿರಾರು ಬಂದ್ಬಿಟ್ಟು ಒಂದು 2 ವರ್ಷ ಬೋಡಾಪು ಪರಿಗೂ ಸರಿ ಆವಡು ನಾನು ಟೆಸ್ಟ್ ಮಲ್ಲ ಬಂದಿರು ಅವು ಬಂದಿತ್ತು ಒಂಚೂರು ಅಂತೆ ಏಜಿ ಒಂದು 50 ಕರಿ ಕೂಡಲೇ ಅವು ಅಂತೆ ಗ್ರೋತಿಂಗ್ ಅಂತೆ ಕಮ್ಮಿ ಇಪ್ಪುಂಡು ಟೈಸ್ಗೆ ಪೆಟ್ಟು ಬಿಡ್ತೀನಿ ಇನ್ನು ಪೂರ ಎಫೆಕ್ಟ್ ಪೂರ ಏನ ರಂಗಭೂಮಿ ತಾನೆ ಅವಾಗ ನಿದ್ರೆ ಕಜ್ಜಿಡ್ದು ಅವ್ಲು ಇಂಜಿನ್ ನುಪ್ಪು ಇಜ್ಜಂದೆ ಮನಸ್ಸು ಇಜ್ಜಂದೆ ನಮ್ಮಂತೆ ಬೇನೆ ಬೇಸರ್ಗೊಂತೆ ಎಂಜಾಯ್ ಒಂಚೂರು ದಾಲ ದೆತೊನ್ನು ಇಂಚಿನ ಪೂರ ಎಫೆಕ್ಟ್ ಅಪ್ಪಗೆ ಗೊತ್ತೊಂದು ಜನ ಅಪ್ಪಗೆ ಹೆಂಗ್ ಲೈಫ್ ಅತಿ ಇತ್ತ ಮೇಲು ಪೂರ್ಣ ಐ ಕ್ಯಾನ್ ಮಾಡ್ಕೊಂಡು ಕಲಾವಿದರಿ ಆಪಲ ಎಂಕಲು ಪುದರಕಮದ ಮಲ್ತದ ಪತ್ತದ ಅಂಚ ಹಾತೆ ಬೇನೆ ಬೇಸರಲ್ಲ ತಿಂತ ಅಂಚ ತುಪ್ಪನಾಗ ನಿಕುಲು ದುರಭ್ಯಾಸ ಗುಂಜಿ ಬೂರ್ರೆ ಬಲ್ಲಿ ಕಲಾವಿದನಾಗ ಪಕ್ಕಟ್ಟಾಗುನ ಬಂಡ ಅಭ್ಯಾಸ ದುರಭ್ಯಾಸ ಆ ದುರಭ್ಯಾಸನ ದೂರ ಮಂತಿರಂದನ ಕಲಾವಿದನ ಪತ್ತೆರ ಸಾಧ್ಯ ಒಂಚೂರು ಅಭ್ಯಾಸ ಓ ಅಣ್ಣೊಂಜಿ ಜೋಲಿಗೆ ತಕ್ಕ ಬೋರ್ಡು ಅವು ಅತಿಯಾದ ಪೆರಬಲ್ಲಿ ಒಂಜಿ ವಿಷಯ ನಮ್ಮ ಪರಡುಂದಲ್ಲ ಐನು ನಮ ಪರಡು ನಮ್ಮನ್ನು ಅವು ಪರಿಯರಬಲ್ಲಿ ಪನ್ಪುಂಜಿನ ಕಾನ್ಸೆಪ್ಟ್ ನಾವು ಕಲಾವಿದರ ಫೋನ್ ಇತ್ತಂಡ ಹಾಗೆ ದಾಲದ ದಾಪುಜಿ ಇಜಿನ ನಾಣಿಗಳು ನಿದ್ರೆ ಕಜ್ಜಿಡ್ದು ಅವ್ಲು ಕಜ್ಜಿಡ್ದು ನಿದ್ರೆಜ್ಜಿ ಪತ್ತೆರಜ್ಜಿ ಫುಡ್ ಸರಿಜ್ಜಿ ಇಂಚಿನ ಪೂರ ಪ್ರಾಬ್ಲಮ್ ಅವು ನಮ್ಮ ಇಂತ 50 ಕರಿ ಕೂಡಲೇ ಮೇಲ್ಡು ಬುರುಳು ಹಾಗೆ ಒಂಜೊಂಜಿ ಪ್ರಾಬ್ಲಮ್ ಬರ್ರೆ ಶುರು ಆಪು ಈಗ ನಮ್ಮ ಜಾಗೃತೆ ರಾವಡು ಪನ್ಪುಣ ನಿಕಲು ನಮ್ಮ ಕೊಡ್ಲದ ಮುಖಾಂತರ ಕಲಾವಿದರೇ ಕೊರ್ಪುಣಂಜಿ ಸಂದೇಶ ಓಕೆ ಸರ್ ಇತ್ತ ಈ ಕಾರ್ಬೇನೆಲ್ಲ ಇದಾಗಿತ್ತ ದಾದಾ ಅವನುಂಡು ಅವು ಅಪ್ಪಗ ಮಲ್ದಿನಂಚಿನ ವಿಷಯ ಅಡಿತ್ತ ಪನಗ ಅಂಚನ ನಮ್ಮ ಯವ್ವಾನಡ್ ಪನಗ ಇತ್ತ ಯೂತ್ ಯಂಗ್ ಏಜ್ ನಮ್ಮ ದಾದ ಮನ್ಪ ಐತ ಮಿತ್ತೊಂಚೂರು ಕಡಿವಾಣ ಉಪ್ಪೋಡು ಪನ್ಪಾರ ಅಂಚನ ದೇವಣ ಅದರ್ವೈಸ್ ಪೆಟ್ಟು ಅಂಚ ಪನ್ಪಾರ ಮಾತು ವಿಷಯ ಓಕೆ ಕಲಾವಿದಾಗ ಇನ್ವೆಸ್ಟ್ಮೆಂಟ್ ಇಜ್ಜಂದ ದಿಕ್ಕುನ ಕಾಸು ಕರೆಕ್ಟ್ ಕಾಂಡೆಡ್ ಭಯ ಮುಟ್ಟ ಜೆಪ್ಪುಲೆಯಾಗ ಒಂಜಿ 3-4 ಗಂಟೆನ ಪಿದಾಡ್ರೆ ಕರೆಕ್ಟ್ ಪುರ್ಲುದ ವನಸ್ ಕೊರ್ಪೇರು ಸಂಘಟಕೇರು ಕರೆಕ್ಟ್ ಪೊಕ್ಕಂತೆ ದಾಲ 40 ಎಂಜಾಯ್ ದಾಲ ಬಾಜಿಯಲ್ಲಿ ಕೊರ್ಪೇರು ಕರೆಕ್ಟ್ ಐನು ಒಂಚೂರು ದೇತೋನ್ ನಾನು ಆಲೋಚನೆ ಮಂತೆ ದೇತೋ ನೋಡು ಒಟ್ರಾಸಿ ಧರ್ಮ ದಿಕ್ಕೊಂಡು ನಿಂಗು ನತ್ತು ಒಂದು ಪೂರ ಪರಿಪೂರ್ಣವಾದ ಆಲೋಚನೆ ಮಂತೇಡ ನಾ ಬದುಕುವಂತೆ ಸುಲಭ ಆಪು ದಯಜಿಂದ ನೆಂಜಿನ ಆಪುನು ಅನ್ನಗ ನಮ್ಮ ಒಬ್ಬಕ್ಕ ಈ ವೃದ್ಧಾಪಕದ ಟೈಮ್ಡು ಈ ಪೆಟ್ಟು ಬೂರ್ನ ಚಾನ್ಸಸ್ ಉಂಡು ಅತೆ ಓಕೆ ಇತ ಅವೇ ಒಂದು ಪೆಟ್ಟು ಬೂರ್ನ ಅಂಚಿನ ವಿಷಯ ಬಾಡಿ ಕ್ಯಾಲ್ಸಿಯಂ ಕಮ್ಮಿ ಆಡಿಂಗ್ ಓಕೆ ಕ್ಯಾಲ್ಸಿಯಂ ಕಮ್ಮಿ ಗಿರೆ ಬೋನ್ ಉಂಟು ವೀಕ್ ಆಪುಡು ಯಾನ್ ಮಲ್ಲ ಕಾಪಿ ಕಡ್ರ ಕೆಂಡ ಬನ್ಪೇರು ಯಾನ್ ಎನ್ನ ಕಾರ್ನೇ ಇಂಗ ಕಾರ್ಗೆ ಮುರಿಯ ಮಜೋಡಾಗಿಸಲ್ಲ ಪನ್ಪೇರು ಅಂಚೆನೆ ಅವ್ರ ಇಂಚೊಪ್ಪಗಾಯನ ದುಮ್ಮೂರ ಬುಳ್ಳೆ ಬಾಬೆ ಇಂಚ ಕೊಕ್ಕೆ ಕಟ್ಟಿದ ಕಾರು ಅಟ್ಟೆ ಮೈದ ಇಂಚ ಅಜ್ಜಿ ಇಂಚಿನ ಸರ್ಕಸ್ ಮಂತಿನ ಕರೆಕ್ಟ್ ಕಾರ್ಗೆ ಲೋಡ್ ಬಾಡಂತೆ ಅವೇ ಕಾರ್ಗೆ ಪೆಟ್ಟು ಪೂರ್ಣ ಹಿಂಗೆ ಬೇಜಾರಲ್ಲ ಸತ್ಯ ಅತೆ ಯಾನ್ ಕಾರ್ಡ್ ಗುಬುದಿನ ಇಂಚಿನ ಅಂದಪ್ಪ ಅಮ್ಮ ಭಜನೆ ಬಸಪ್ಪ ನೋಡಿ ಬೀಡಿ ಬೆಗ್ದಿನಾಗ ಪಿಂಕ ನಿಡೆ ತಾಗದು ಲಕ್ಕೊಂತು ನಪ್ಪಗ ಆದ ಸ್ಟ್ರೆಂತ್ ಇತ್ತು ನಮ್ಮಡ ಸತ್ಯ ಒಂಜಿ ಕಾರ್ ದಿಕ್ಕುನ ಸೀನ್ ಇತ್ತು ಜನಗಳು ವಿಸಿಲ್ ಬಾಡಂತೇರು ಕರೆಕ್ಟ್ ಬುಲ್ಲೆ ಒಂದು ಕೆಪ್ಪೆ ಬಾಬಾ ನಲಿಪೇರು ಉಂಡು ಇಂಚ ಅವಾಗ ಜಯನ್ ಶೆಟ್ಟರ್ನ ಬಡಿದಿ ನಾಟಕ ತೀರ ಬತ್ತೀನಿ ನವನಿ ಶೆಟ್ಟರ್ ಐದು ನಿನಗೆ ಆ ಪರಬಂದಾಯ ನಲಿಪವರ್ ಬಂದಿರಿಗೆ ನಾಟಕ ಮುಗಿಯುವ ಕ್ಯಾನ್ ಬನ್ನಗಾರಿಗೆ ಆಶ್ಚರ್ಯ ಆಗ್ತಾನೆ ಇನ್ವಾಲ್ವ್ಮೆಂಟ್ ಎಂಚೋಣ ಸರ್ ಇತ್ತ ಕಾರ್ ನಡಪುನ ಒಂಚೂರು ಎಲೆಮೆಂಟ್ ಕಾಮಿಡಿದೆಲ್ಲ ಕಾಪು ಸರಿ ಆತಂಡು ಪಂಡ ಸ್ಪೀಡ್ ಆಪುಜಿ ನಂಗೆ ಬಲಿಪೆರಪುರ ನಂಗೆ ಇತ್ತಂತೆ ಪಕ್ಕಾಗ ಆಪುಜಿ ನಡಪೋಲಿ ಪತ್ತೊಲಿ ಇನ್ನೊಂದು ಪೊಲಿ ಇಲ್ಲಿ ಇಂಚ ಸ್ಟೆಪ್ ಮನ್ಪೊಲಿ ಬಟ್ ಒಂಚೂರು ನಡಪುನ ಒಂಚೂರು ಇಂಚ ಕಾಮಿಡಿದೆಲ್ಲ ಕಾಪುಣ ಅಂತ ನಾಟಕ ಮನ್ಪೋರ ನಾಟಕ 2-3 ಪಿಕ್ಚರ್ ಮಂತೇನೆ ಕನ್ನಡ ಸಿನಿಮಾ ಒಂಜಿ ಮಂತೇನೆ ಮಲ್ಲ ಬರ್ಪುಂಡು ಎಲ್ಟು ಮುತ್ತ ಬಣ್ಣದ ಬರ್ಪುಂಡು ಅಮೃತಾಂಜನ ಅಂದ್ ಬರ್ಪುಂಡು ಬಕ್ಕ ಇತ್ತ ಎಂಕಲ ನಿರೀಕ್ಷೆ ಪುನ ರಾಸಂಸ್ಥೆ ಟೀಮದೊಂಜಿ ಅಂದು ಬರೋದುಂಡು ಮಿಡ್ಲ್ ಕ್ಲಾಸ್ MCF ಬರೋದು ಬಾರ್ಶೋಕ್ ದೈದಿರಕಲು ಗಜಾನ ಕ್ರಿಕೆಟರ್ಸ್ ಬಂದು ರೆಡಿ ಆವೊಂದುಂಡು ಬೊಕೊಂಜಿ ಮಲ್ಲ ಮಟ್ಟದ ಆ ರೋಲ್ನೇ ಮಲ್ತೆ ಇಡೀ ಸಿನಿಮಾಡು ಇಡೀ ರೋಲ್ ವಿಜಯಕುಮಾರ್ ಕೊಡಲು ಬೆಳೆದು ನಮ್ಮ ಕಂಬಳಡ್ ಆರ್ನ ನೆಟ್ಟು ಮಂತೊಂದೆತ್ತೆ ಇಂಕೊಂಜಿ ಬಾರಿ ಬೇಜಾರೆಂಜ ಮನ್ನಗ ಆ ರೋಲ್ ಇಡೀ ನಾಟಕ ಸ್ಟ್ರಗಲ್ಸ್ ಏನ ಕಾರ್ ಇಂಚಿನೆವು ಇತ್ತೆ ಇಂತಂದೆ ನಡಪೇನ ಐದು ಇಂಚು ಪೀಂಟ ನಡಪುನ ಇಂದುವೆ ಸೋಮನಾಥ ಟೆಂಪಲ್ ದುಡ್ಡು ಧ್ವಜಸ್ತಂಭದಲ್ಪ ಒಂದು ಶೂಟಿಂಗು ಯಾನ್ ಗೋಪಿನಾಥ್ ಭಟ್ರು ಬೊಕ್ಕ ಸುಮಾರು ಕಲಾವಿದರು ಇರ್ತೀರಿ ಅವಳು ಒಂಚ ಪೋದು ಡಿಟೆಕ್ಟಿವ್ ಒಂಜಿ ಡೈಲಾಗ್ಸ್ ಉಂಡಲ್ಪ ಹಾಗೆ ನಿರ್ಪುನ ಅವಳು ಆ ಧ್ವಜಸ್ತಂಭದ ಎದುರು ಇಂಚ ಪೋದು ಆಣಿಂಗ್ ಭಯಂಕರ ಕನ್ನಡ ನೀರು ಬತ್ತನು ಎನ್ನ ಅಮ್ಮನ ಪಿಂಡ ಬುಡ್ ನೆವ್ಲಿ ಸೋಮೇಶ್ವರಡಿ ಅಪಗ ಯಾನ್ ನಿಜ ಜೀವನೋಡು ಅಲ್ಪ ಹೃದಯಾಭಿಷೇಕ ಮಂತ್ ಪೋಯಾರಂಡ್ಲಿ ಪೋನಾಗ ದೇವಸ್ಥಾನ ದುಡ್ಡು ಏನು ಧ್ವಜಸ್ತಂಭದಲ್ಲಿ ಪಂಡೇನು ದೇವರ ನಿನ್ನೆ ದುಡ್ಡು ಇಂಚನೆ ಆಕ್ಟ್ ಮಂತೆ ಇತ್ತು ಎನ್ನ ಅಪ್ಪನ ಪಿಂಡ ಬುಡ್ರೆ ಬನ್ನಾಗ ಎನ್ನ ಕಾರ್ಲ ಇಂಚನೆ ನಿಜ ಜೀವನ ಆಡತ ಬನ್ನಿ ಕನ್ನಡ ನೀರು ಬತ್ತನ ಅಲ್ಪ ಒಂಜಿ ಕಾಕತಾಳಿ ಅಂದ್ ಅನ್ಪುನು ಅಲ್ಪೊಂಜಿ ಆ ಒಂಜಿ ಒಂಜಿ ಸನ್ನಿವೇಶನಾಗ ಆಕ್ಟ್ ಮಂತಿನೇ ಬರ್ತದೆ ಛ ಆಕ್ಟ್ ಮಂತೇನು ಈ ಇಂಚ ಮಂತ ಬುಲ್ತೀನಿ ಒಂಚೆ ಮನ ನೆನಪಾಂಡ್ ಅವದಲ್ಲ ಈ ಕೊಡ್ತೀನಿ ಬಂದಿನತ್ತು
ಅಂಚೆ ಒಂಜಿ ಆಂಡ ಘಟನೆ ಹಿಂಗೆ ಭಯಂಕರ ಫೀಲ್ ಓಕೆ ಆ ಸಿನಿಮಾ ರಿಲೀಸ್ ಆಯ್ಕೆ ಕಾಪು ನೀನು ದೇವನ್ನಗ ಆ ಸಿನಿಮಾ ರಿಲೀಸ್ ಅನ್ನಕ್ಕೆ ಕಾರು ನಡಪನ ಕೊಂತ ಅಂಚ ಒಂದು ಇಟ್ ರಿಯಲ್ ಮಂತೆ ಎಲ್ಲ ಸಿನಿಮಾ ರಿಲೀಸ್ ಅನ್ನ ಬಂದ್ವಿ ಇನ್ನ ಕಾರ್ ಅಂಚನೆ ಓಕೆ ಓಕೆ ಎಸ್ ಸರ್ ಈ ಒಂಜಿ ಜರ್ನಿದ ನಡುಟು ಇರ್ನೊಂಜಿ ರಂಗಭೂಮಿದ ವಿಚಾರವಾಗ್ಲ ಪಾತೆರ್ನಾಗ ತುಲೆ ನವೀನ್ ಪಡೀಲ್ ಸರ್ ಲೆಜೆಂಡರಿ ಆಕ್ಟರ್ ಆಯ್ತು ಒಟ್ಟಿಗೆ ಆ ಸಂದರ್ಭ ತಿನಾರು ನಮ್ಮ ದೇವದಾಸ್ ಕಾಪಿಕಾಡ್ ಸರ್ ಆಯ್ತು ಒಟ್ಟಿಗೆ ಕೊಡಿಯಲ್ ಬೈಲ್ ಸರ್ ಆಯ್ತು ಒಟ್ಟಿಗೆ ಲಯನ್ ಕಿಶೋರ್ ಡಿ ಶೆಟ್ರ್ ಸೊ ನಿಕಲ್ ಒಂಜಿ ಬಾರಿ ಮಲ್ಲ ಮಟ್ಟದ ಒಂಜಿ ದಬಕ ದಬಾಯಿ ಪ್ರಕಾಶ್ ಪಾಂಡೇಶ್ವರ ಸರ್ ದಾದಪನ್ ಪರ್ ಸರ್ ಆ ಒಂಜಿ ಸಂದರ್ಭ ಯಾನ್ ರೈಟರ್ ದನಿ ಬಣ್ಣದ ಯಾನ್ ಪನ್ಪುನತ್ ಯಾನ್ಲ ಕಾಪಿ ಕಾರ್ಡ್ ಒಂಜಿ ಫ್ಯಾಮಿಲಿ ಇತ್ತಿಲಕ ಫ್ರೆಂಡ್ಸ್ ಇತ್ತಿಲಕ ಪಕ್ಕ ಇತ್ತೆಲ ಪಾತಿರ್ ನಂಚೆ ಇಂಕೊಂಚೂರು ಮಲ್ಲಾರು ಎಂಕುಲು ಇಂಚ ಪಾತಿರ್ನಗ ಎಂಕುಲು ಆಯಮೆ ಪಾತಿರ್ನು ಸ್ಟೇಜ್ ಯಾನ್ ಪನ್ಪುಜಿ ದಯಪನ್ನಗಾರ ಲೆಜೆಂಡ್ ಎಂಕುಲು ಅಂಚಿನಂಜಿ ಸ್ನೇಹ ಬಾಂಧವ್ಯ ಇತ್ತಿನಕುಲು ಅರ್ನ ಬಡಿದಿ ಎಂಕುಲು ಬರ ಒಟ್ಟಿಗೆ ಒಂಜಿ ಇಲ್ಲಾಡಿ ಜೊತೆ ಒಂತಿನಕುಲು ಎಂಕುಲು ಅರ್ನ ಇಲ್ಲಾಡಿ ಇತ್ತಿನ ಆಯನ್ ನೊಂದು ಮುಪ್ಪನಗ ಅದು ಕೊಡಿಲ ಬೆಲ್ಲ ನಿಲ್ಲಡಲ ಇತ್ತೆ ಅಂಚೆನೆ ಕಿಶೋರ್ ಶೆಟ್ಟಿ ಇತ್ತ ಪಂಡ ಯಾನ ಅಂಚಿನ ಒಂಜಿ ಸ್ನೇಹ ಜೀವ ಅಕ್ಕಲ ಅವಳು ಒರ್ಗುದು ಬೇಡನ್ನು ಅವಲೇ ಬದುಕುನು ಕಲೆ ಒಂದಿನ ಕರೆಕ್ಟ್ ಕರೆಕ್ಟ್ ಅಂಚದು ಕಾಪಿ ಕಾರ್ಡ್ನೊಟ್ಟಿಗೆ ಅವ್ನು ಸುಮಾರು ಜರ್ನಿ ಮಂತೆ ಎಂಕುಲು ಬಾರಿ ಜಾಲಿ ತಗೊಳ್ಳೋದು ಜನ ಎಂಕುಲಿಂದ ಒಟ್ಟಿಗೆ ಸೇರಿ ಅದ್ ನಾನು ಎಂಕುಲ ಡೈಲಾಗ್ಸ್ ಪತ್ತು ಇತ್ತೆಲ್ಲ ಪನ್ಪೆರಾರು ಎನ್ನ ಪಂಚಿಗೆ ಎಂಕ್ ಕೆಮಿಸ್ಟ್ರಿ ವರ್ಕ್ ಅಂತಿನ ಮಂಡ ದುಮ್ಮದ ಮಟ್ಟಡು ಪಡಿಲಿಂದ ಅವು ಓಡಿ ಮಟ್ಟ ಬಂದಾಗ ಇವನ್ ಕಾಪಿ ಕಾರ್ಡ್ ಸರ್ ಐತ ಕುಡಿಯಲ್ ಬೈಲ್ ಸರ್ ಅರ್ದು ఒక ಲಯನ್ ಕಿಶೋರ್ ಶೆಟ್ರ್ ಅರ್ದು ఒక ಪ್ರಕಾಶ್ ಪಾಂಡೇಶ್ವರ ಏರ್ಲ ಅದು ಪಾಡು ಬೆಸ್ಟ್ ಆಕ್ಟರ್ ನೀರನ್ ತೂಪಾಲೆ ಬಂದಾಗ ಇರ್ನ ಪುದರ್ ಬಂದಿರು ಪ್ರತಿಯೊರಿಯಲ್ಲ ಯಾನು ಪ್ರತಿಯೊರಿಯಲ್ಲ ಗೊತ್ತು ವಿಶೇಷ ಬಂದಾಗ ಅಕುಲೆನ್ನ ಮಿದ್ದಿತ್ತಿನ ಪ್ರೀತಿ ಒಂಜಿ ಬೊಕ್ಕ ಅಕುಲು ಒಂಜಿ ಪಾತ್ರ ಕೊರಿಯರ್ ಅಂದ ಯಾನ್ ಐಟಿ ಇನ್ವಾಲ್ವ್ ಆಪೆ ಓಕೆ ಅಪಗ ಪನ್ಪುಣತನ ಅಂಚಾದ ಎಂಕೊಂಜಿ ಎನ್ನೊಂಜಿ ಬದುಕು ಹೆಂಗೆ ಖುಷಿ ದಯ ಬಂದಾಗ ಮಾತಿರನೊಟ್ಟಿಗೆ ನಾನು ಶೇರ್ ಮಂತೀನಿ ಕಷ್ಟ ಸುಖ ದುಃಖ ಲಡಾಯಿ ಗಲಾಟೆ ಇಂಚಿನ ಪೂರ ಮಂತೀನಿ ಇತ್ತೆ ಅಡ್ಡಿಡುಲ್ಲ ಬಾರಿ ಶೋಕುಡು ಕರೆಕ್ಟ್ ದುಂಬಿ ಎಂಚೆತ್ತನ ಐದು ಜಾಸ್ತಿ ಅಡ್ಡಿಡುಲ್ಲ ಎರಡಲ್ಲ ಎಂಕ್ಲಿದ್ದಲ್ಲ ನಿಷ್ಠ ಇರಲಜ್ಜಿರು ಕಾಪಿ ಕಾರ್ಡ್ ರೋಡ್ ಕೊಡಿಯಲ್ ಬೆಲ್ ರೋಡ್ ಕಿಶೋರ್ ಶೆಟ್ಟಿ ರೋಡ್ ಪ್ರಕಾಶ್ ಪಾಂಡೇಶ್ವರ ರೋಡ್ ಎಂಕ್ಲು ಒಟ್ಟಿಗೆನಲ್ಲ ಬಾರಿ ಶೋಕುಡು ಎಂಜಾಯ್ಮೆಂಟ್ ಇಡುಲ್ಲ ಸಂತೋಷ ಇಡುಲ್ಲ ಇಂಚೆನೆ ಉಪ್ಪು ಅನ್ನೋ ಆಸೆ ಹೆಂಗೆ ಇತನ ಪೋಡಿಗೆ ಆಪಿಂದ ದಯಮನಗ ಮುಗ್ರು ಏನ ಕೂಡ ಅಂತೀರಿ ತಗಡೆ ಬೆಚ್ಚದೆ ಹೆಂಗ್ ಪೋಡಿಗೆ ಆಪಿಂದ ಅಂಚದ್ ಬಾರಿ ಫ್ರೀ ಆದ್ ಮಕ್ಕ ಏರ್ನ ಕಮೆಂಟ್ಸ್ ಪಂಡ್ರೆ ಪೋಪು ಕರೆಕ್ಟ್ ಯಾನು ಮುಕುಂಡ ಪೂರಿಡೆಲ್ಲ ಪಂತೆ ಎಂಜಿನ ಮನ್ನಗ ಎನ್ನ ಬಗ್ಗೆ ಏರದಲ್ಲ ಪಂಡಿರ ನನ್ನ ದಯಮಂತ ಎನ್ನ ಎದುರು ನಿಂತದು ಕೇಳಿ ಕರೆಕ್ಟ್ ದಯ ಪನ್ನಗ ಆಪಿನೇ ಕೆಬಿ ಬಿತ್ತಲೆ ಅದ ಆಪಿನ ವಿಷಯ ಮಾತ್ರ ಅವು ದಾಯಿಗೆ ಸರ್ ವಂಚ ಆಪಿನಿ ಅವು ಮನುಷ್ಯನ ಗುಣ ದಾದವನ್ ಪೆರ್ಲಾಪುಜಿ ನಮ್ಮ ಎನ್ನಿ ಲೆಕ್ಕ ಒಲುಪ್ಪುಜಿ ಯಾನಿತ ಇರಡ ಕ್ಲೋಸ್ ಉಲ್ಲೆ ಅಂತ ಪಂಡಿದ್ದು ಇತ್ತಿ ಕೂಡ್ಲಿ ಇರಡ ಕ್ಲೋಸ್ ಇತ್ತಿನ ಎಡ್ಡೆಡ ಆಪೇನ ಪಂಡದು ಒಂಜಿ ನಮ್ನೆದ ಅಕ್ಲಕ್ಲ ಎಂದು ಪುಣ್ ಐನ್ ಕೇನ್ನೆ ಅಂತ ಹುಷಾರ್ಬೋಡು ಓಕೆ ಓಕೆ ಯಾಪ ಒಂಜಿ ಕೆಬಿ ಬಿತ್ತಲೆ ಅದು ದೋಸಿನಕ್ಲೊಟ್ಟಿಗೆ ಒಪ್ಪುಣ್ ನಮ್ಮ ಜಾಗ್ರತೆ ಅವು ತಿಂಗಳು ತಿಂಗಳ ಗೋಪಿನಾಥ್ ಭಟ್ರು ಸಂತೋಷ್ ಶೆಟ್ರು ಡೆವಲಪ್ಮೆಂಟ್ ಆಫೀಸರ್ ರಂಗ ಸಂಗತಿ ಟೀಮ್ ಉಂಟು ತಿಂಗಳು ಹೊರಗೊರ ಕೂಲೊಂದು ಬಾರಿ ಎಂಜಾಯ್ ಆಡುಪ್ಪ ಶಶಿರಾಜ್ ರಾವ್ ಅವರು ಅರ್ಲಂತೆ ಬ್ರಿಲಿಯಂಟ್ ರೈಟರ್ ಎಂಗಳೊಂಜಿ ಹವ್ಯಾಸಿ ತಂಡ ಉಂಡು ರಂಗ ಸಂಗಾತಿ ಐಟ್ ಪೋದು ಎಂಜಾಯ್ ಮಂತ್ ಬರ್ಪ ಗೋಪಿನಾಥ್ ಶೆಟ್ರು ಗೋಪಿನಾಥ್ ಭಟ್ರು ನಮ್ಮ ಹೆಸರಿಸಿ ಬ್ಯಾಂಕ್ ಕಲಾ ಪೋಷಕರು ಎಂಗ್ಲ ಪೂರ ಬಾರಿ ಪುರ್ಲೋಡು ತೂತಿನಕಲು ದೇಪಣ ಏನು ಕೊರೋನಾದ ಟೈಮ್ ಉಂಡು ಈ ಕಾಲದ ಟೈಮ್ ಉಂಡು ಏನು ಬಾರಿ ಸೋತು ಪೋತೆ ಮಸ್ತ್ ಜನ ಹೆಲ್ಪ್ ಮಂತೀರು ಅಕ್ಲೇನ ನೀ ಮುಖಾಂತರ ನಮ್ಮ ಕೊಳ್ಳದ ಮುಖಾಂತರ ಪ್ರತಿಯೊಂದು ಪುದರ ಪಂಡ್ರೆ ಬೋಬು ದೇವಣ್ಣ ಪುದರ ಪಂಡ್ರೆ ಪಂಡ ಆತುಂಡು ಅಂಚೆ ಮಸ್ತ್ ತೂತಿರ ಅಂಚದು ಪನಗ ಯಾನ್ ಎನ್ನುವೆ ಯಾನ್ ಎಂಜಿನ ಸೋತಿರಲ್ಲ ಎಂಕ್ ಗೆಂದವನ ಉಲ್ಲೇರತ್ತ ಕರೆಕ್ಟ್ ಕರೆಕ್ಟ್ ನಿಜ ಬಟ್ ಆ ಒಂಜಿ ಇನ್ಸಿಡೆಂಟ್ಸ್ ದಯಪನಗ ನಿಕುಲ್ ರಂಗಭೂಮಿ ಒಂಜಿ ಟೈಮ್ ಈರ್ಪನ್ಲಕ ಮೋನೋಪೊಲಿ ಇತ್ತು ಒಂಜಿ ಕಾಪಿ ಕಾರ್ಡ್ ಅಂದ್ ದಾದಪನ ಫುಲ್ ನಿಕುಲೆ ಜನ ಬೋರ್ಡ್ ಟೀಮ್ ಸ್ಟ್ರಾಂಗ್ ಆಂಡ್ ಅರವಿಂದ್ ಬಳ್ಳರ್ ಬತ್ತೇರು ಭೋಜರಾಜರು ಬತ್ತೇರು ಮುಕುಲ್ ಪ್ರಭನ್ನ ಕೂಡ ಸ್ಟ್ರಾಂಗ್ ಆಂಡ್ ಓಕೆ ಅಪಗ ಅಸಲ್ ತಂಡ ಅಲ್ಪ ಒಂದು ಕುಲ್ದಿತ್ತುಂಡು ವೈ ಮನಸ್ಸುಡು ಬೊಕ್ಕ ಪಾಪ ಕೂಡ ಯಾನು ಕಾಪಿ ಕಾರ್ಡ್ ಮುಡಿದು ಇಂಚು ಬನ್ನಾಗ ಎಂಕಲ್ ಲಕುಮಿಂದ ತಂಡ ಅಂತ ಆಮೇಲೆ ವಿಜಯರ್ನೊಂಜಿ ಸ್ಟ್ರಾಂಗ್ ಆಂಡ್ ತಂಡ ಆಮೇಲೆ ಕಾಪದಕ್ಕೂ ಲಕ್ಕೇರು ಆಮೇಲೆ ಕುಡೊಂಜಿ ದಕ್ಕೇರು ಇದು ಲಕ್ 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 ವಿಶಾಲವಾಯಿನ ರಂಗಭೂಮಿದ ಒಂದು ಆಂಡು ಅವು ಎಡ್ಡೆ ಅವು ಕಾಲಚಕ್ರ ಅನ್ಮನ್ ಕರೆಕ್ಟ್ ಅವು ಒಂದು ಇಂಜಿನ ಪನ್ ಬೇರೆ ಕೊಂಚ ಗಾದೆ ಉಂಡು ಇತ್ತಂಗೆ ಬರೊಂದಿಜ್ಜು ಇಂದು ಪರಿವರ್ತನೆ ಜಗದ ನಿಯಮ ಅಂಚೆನೆ ಪೂರ ಅದಿತ್ತೆ ಒಂದು ಆಂಡು ಐದೊಕ್ಕ ಏತೋ ಟ್ರೋಲ್ ಕಲಾವಿದರು ಬಿಟ್ಟಿರು ಅಂದಪ್ಪ ಶಾರ್ಟ್ ಕಾಮಿಡಿ ಬಾರಿ ಖುಷಿ ಆಗ್ಬಿಡುತ್ತೆ ಅಪ್ಪ ಇಂಕುಲು ಪುನಗ ನಿಂಚಿನ ಪೂರ ಬೆಳವಣಿಗೆ ಆಂಡತ್ತ ಕರೆಕ್ಟ್ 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 ನಿಜ ನಿಜ ಸರ್ ಅದು ಆ ಒಂಜಿ ಕಾಲಘಟ್ಟ ನಿಕುಲ್ ಮಾತಾ ಎಡ್ಡೆಡು ಪೋಂದು ಪುನಗ ಆಯ್ನಂಚಿನ ಕೆಲವು ಕಾಲಘಟ್ಟದ ಅದನ್ನ ಬಿಕಾಸ್ ಏರೆಗಳ ಹಾಳಾತಿ ಅಪ್ಪನ ಎಡ್ಡೆನೈನಿ ಓಕೆ ಒಂಜಿ ಮನುಷ್ಯಡ ಒರಿಯಡ ನಿಷ್ಠ ಅನ್ನಗ ಆ ಎಡ್ಡೆಡಿತ್ತಂದ ఆయన దేవుడు ఓలాన్ ఎడ్ಡೆ మల్పోయారు కరెక్ట్ కరెక్ట్ అట్లా బుర్దు వాడుజారు తప్పు రజ్జంతలు ఒప్పుజ్జి మనస్తాప ఒప్పుండు మిడ్ల మేనకులు బతుకొందు ఒప్పుయారు ఇంజి తప్పునగా తప్పు రజ్జంతలు ఇచ్చిందన్న ఆయన ఎడ్ಡೆ హ్యాపీ పోతిన ఎడ్ಡೆ హ్యాపీ కరెక్ట్ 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 ಒಂಜಿ ತಪ್ಪು ಇತ್ತಿನೇ పోతిನ ಎಡ್ಡೆ హ్యాపీ ಕರೆಕ್ಟ್ ನಿಜ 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 ಒಂಜಿ ಟೈಮ್ ಕೊಡೆಲ್ ಬೆಲ್ರೆ ಬಂಗ ಇತ್ತು ಇತ್ತರ ಸುಕೊಟ್ರು ಲೇರು
ನಿಜ ಒಂತೆ ಕಾಪಿ ಕಾಡ್ ಬಿಡ್ನಾಗ ಏನಂತ ಅರ್ನ ಬೆಲನ್ಸ್ ತುಪ್ಪು ಬೊಕ್ಕಾರೆ ಕಲ್ಲವಿದ್ರೆ ಸಟ್ಟೆ ರೆಡ್ ಎಡೆಯರ್ ಕರೆಕ್ಟ್ ಲಕ್ಷ್ಮಿ ದಂಡೆ ಬಿಡ್ನಾಗ ಲಕ್ಷ್ಮಿ ದಂಡ ಇಜ್ಜ ಉಂಡು ಇತ್ತೆಲ್ಲ ಅವನು ಒರೇ ನಮ್ಮದು ಜಗಡ್ ಹೂಲಜ್ಜಿ ವಾಯನ ಏನೊಂದು ಅಂಚಂದ ಪೋತಿನ ಎಣ್ಣೆ ಬಲ್ಲಿ ಏನು ಬಿಡಿ ಹೋಗಾಕಲ ತೂಕ ಆ ಪೊರ್ಲು ದೇರ ಬಲ್ಲಿ ಅಕ್ಕಳು ಎಡ್ಡೆ ಅವಳು ಕರೆಕ್ಟ್ ಕರೆಕ್ಟ್ ಆ ಭವನ ಹಿಡ್ಕೊಂಡೆ ಅಲ್ಲ ಎಡ್ಡೆ ಪೋನಾಗ ಫ್ಯಾಕ್ಟ್ ನಿಜ ತೆಂಕಾಯ್ಕೊಂಡು ದೇವರ ಕೈ ಬತ್ತು ಯಾರು ಅದೇ ಅಂಚ ಬದುಕೊಂದು పోತೀನಿ నేను ಓಕೆ ఏడలు నిష్ఠ ఇజ్జి ఎడ్డెడుపుడు కళావిదరನ್ನು ಬುಲೆಪೋಡು ಕಲಾವಿದರೆ ವಿಗೋ ಬರ್ರೆವಲ್ಲಿ ಆಂಕಾರ ಬರ್ರೆವಲ್ಲಿ ದೇವೇರೇ ಕೊರ್ತಿನಂಜಿ ಪ್ರತಿಭೆ ಎಂಕ್ಲೆಗ್ ಅಂಚನೆ ಜನಕ್ಲೆ ಮುಟ್ಟ ಒಂದು ಬೋಡು ಆಂಕಾರ ಬತ್ತಿ ಗುಡ್ಲೆ ಅವರ ಹಾಕುವೇರು ನಂಗೆ ನಿಜ ಎನ್ನೋಡು ಆತಿ ಬೇದಾಲತ್ ಓಕೆ ನಿಜ ನಿಜವಾದ ಪಾತ್ರ ಸರ್ ಎಸ್ ಕಾಪಿ ಕಾರ್ಡ್ ಸರ್ ಒಳ್ಳೆ ಸರ್ ಎಸ್ ಸರ್ ಒಂದು ಕೊಡೆಲ್ ಬೇಲ್ ಕಾಪಿ ಕಾರ್ಡ್ ಯಾನ್ ಒಟ್ಟಿಗೆ ಎಸ್ ಸರ್ ಒಂದು ಬಾರಿ ಬರ್ಲದ ಫೋಟೋ ಒಂದು ವೀರೇಂದ್ರ ಶೆಟ್ಟರ್ನ ನಿರ್ದೇಶನದ ಮಗನೆ ಮಹೇಶದ ಪಾಪ ಓಕೆ ಮಗನೆ ಮಹೇಶದ ಓಕೆ ಒಂದು ಯಾನ್ಲ ಕಾಪಿ ಕಾರ್ಡ್ಲ ದುಂಬು ಒಟ್ಟಿಗೆ ಒಪ್ಪುನಾಗ ಜಾಲಿ ಇಡಿತ್ತಿನ ಟೈಮ್ ಒಂದು ಅಪಘಾತತೆ ನಿಕ್ಲೊಟ್ಟಿಗೆ ಅವು ಏರ್ ಜೋಕುಲ್ ರಡ್ಡೆ ಅವು ಜೋಕುಲು ಅರ್ನ ಕಾಪಿ ಕಾರ್ಡ್ನ ಬೊಡಿದಿನ ಮೆಗ್ದಿನ ಜೋಕುಲು ಓಕೆ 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 ಒಂದು ಎಂಜಾಯ್ ಅಂತ ಅದೇ ಒಂದು ರಡ್ಡೆ ಫ್ಯಾಮಿಲಿ ಏನು ಬೊಡಿದಿ ಒಕ್ಕಲು ಪೂರ ಒಟ್ಟಿಗೆ ಎತ್ತೆಂಕುಲು ಓಕೆ ಓಕೆ ಒರಿಯರ್ದರ ಹೆಸರು ಒರಿಯರ್ದರ ಹೆಸರು ಬಾರಿ ಬಂಗೋಡ ಆತಿನ ಕಷ್ಟ ಬೈದೇರು ಮಸ್ತ್ ಆ ಸಿನಿಮಾ ಪಿಕ್ಚರ್ ಅದೇ ಎಸ್ ಸಕ್ಸಸ್ ಕೊರಂಡು ಜನಕ್ಲವರ ತಿರುಗುದೂಪು ಲೆಕ್ಕ ಅನ್ನಂದು ಫಿಲ್ಮ್ ಆಡಿಯನ್ಸ್ ಕ್ರಿಯೇಟ್ ಮಂತನ ಸಿನಿಮಾ ಕರೆಕ್ಟ್ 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 ತುಳು ಫಿಲ್ಮ್ ಇಂಡಸ್ಟ್ರಿ ಒಂಜಿ ಕಮರ್ಷಿಯಲ್ ಟಚ್ ಕೊರ್ನಂಚಿನ ಫಿಲ್ಮ್ ಅವು ಐಟ್ ಒಂಜಿ ಅರವಿಂದ್ ಬುಡರ್ಲ ಫಸ್ಟ್ ಪಾತ್ರ ಮಂತಿನ ಐಟಾರ್ ಒಂದು ದಬಕ ದಬಾಯಿಸ ಬಾರಿ ಶೋಕ ಒನ್ ಆಫ್ ದಿ ಬೆಸ್ಟ್ ಮೂವಿ ಸಿನಿಮಾ ಓಪನ್ ಶ್ರೀನಿವಾಸನ್ನ ಕತೆ ಮೇರ್ ಪ್ರಕಾಶ್ ಮಂಡೇಶ್ವರ ನಿರ್ದೇಶನ ಮಂತಿನ ಎಡ್ಡೆ ಸಿನಿಮಾ ಇತ್ತವು ಟಾಕೀಸ್ ಆಪುಡು ಬರೋಂಡು ಇನ್ನು ತೂದಿತ್ತೆ ಮಸ್ತ್ ಜನ ಪುಗಾರು ಏರು ಕರೆಕ್ಟ್ ಕರೆಕ್ಟ್ ಒನ್ ಆಫ್ ದಿ ಬೆಸ್ಟ್ ಮೂವಿ ಫೀಲ್ ಉಂಡು ನಿಜ ಟ್ರಾಜಿಡಿ ಉಂಡು ಪನಗ ನಿಕುಲ್ಪುರ ಆ ಟೈಮ್ ಬಾರಿ ಮಲ್ಲ ಮಟ್ಟಾಡು ಪನಗ ನಿಂಕಲ ಬಾಲ್ಯನ್ ಬಾರಿ ಪುರ್ಲುಡು ಮಂತ್ ಕೊರ್ ನಾಕುಲ್ ನಿಕುಲ್ಪುರ ಇಂತು ನಿಕುಲ್ಪುರ ಒಂಜಿ ಸೆಲೆಬ್ರಿಟಿ ನೋ ಡೌಟ್ ಇತ್ತೆಗ್ಲ ಸೆಲೆಬ್ರಿಟಿ ದುಂಬುಗ್ಲ ಸೆಲೆಬ್ರಿಟಿ ತುಯರ ಆಸೆ ಆವೊಂದಿತ್ತು ಮನಗ ಒಂಜಿ ಶೇಕಂಡ್ ಬದ ಪೂರ ಎಲ್ಲೆಲ್ಲ ಟ್ರೋಲ್ ಆಪಿರತ್ತೆ ನಮಗೆ ಗೊತ್ತಾಗ್ಬಿಡುತ್ತೆ ನಿಕುಲ್ ಏಪಲ್ ಲೆಜೆಂಡ್ ನೋ ಡೌಟ್ ಎಜ್ಜನ ಬರಡು ಯಾನ್ಲ ಕಾಪಿ ಕಾರ್ಡ್ ನೆಟ್ ಸಾಯಿ ಕೃಷ್ಣರ್ನ ಒಂಜಿ ಸಿನಿಮಾ ಉಂಡು ಗೋಸ್ಮಾರಿ ಬಂದದ್ದು ಐಟ್ ಎಂಕಲು ದೇದಿನ ಸಿನಿಮಾ ಎರಾಯಲ್ ನಾಯೆಲ್ಲ ಮಾರ್ಲ ಬಾತಿರೊಂದು ಪುನಃ ಫೋಟೋ ದೇದಿಯರು ಅದೇ ನಿಕುಲು ನಿಜ ಇತ್ತೆಲ್ಲ ಇವನ್ ಯಾನ್ ಕಾಪಿ ಕಾರ್ಡ್ ಸೈಡ್ ಎಲ್ಲ ಪಾತ್ರ ಅರೆಗ್ಲ ಇರೋ ಮಿತ್ತು ಬಾರಿ ಮೋಕೆ ಉಂಡು ಎಂಗ್ಲ ಎದುರೆದು ತೋಚ್ಪೋಜು ಅವರ ದೂರ ದೂರ ಅಂದಪ್ಪ ಅರ್ನ ವರ್ಕ್ ಡಾರ್ ಉಪ್ಪೇರೆ ಎಂಕ್ಲ ಗೌರವ 100% ಯಾನ್ ನಿಷ್ಠಾದ ಬೋದು ಪುನಗಲ ವಯಮನಸಾದ ಬೋದು ಪುನಗಲ ಯಾನ್ ಏರೆಲ್ಲ ಬುಡ್ದು ಕೊಡ್ತಿಜ್ಜಿ ಕರೆಕ್ಟ್ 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 ನಿಕ್ಲೆ ನಾನು ರಡ್ಜನ ತೂನಾಗ ಯಾನ್ ಅಬ್ಸರ್ವ್ ಮಾಡಿನ ಆ ಒಂಜಿ ವಿಷಯ ಇವನ್ ಕೊಡಿಯಲ್ ಬೆಲ್ಸರ್ಲ ಇವನ್ ಯಾಕ್ಲೆಡ ಪಾತ್ರ ನಿಕುಲು ಮಾತಿರಲ್ಲ ಮಾತಿರ ವಯಮನಸಾದಿತ್ತಲ್ಲ ಪಿದ ಎಂಕುಲು ಏರೆಲ್ಲ ಬುಡ್ದು ಕೊಡ್ತಿಜ್ಜಿ ಅಂಚಾದ ಎಂಕ್ ಆಕುಲು ಒಂಜಿ ಬಾರಿ ಮುಟ್ಟ ಅನ್ನದ ಪುನಃ ಕೊಡೆಲ್ ಬೆಲ್ರ ಮಸ್ತ್ ಸಹಾಯ ಮಂತೇರು ಬತ್ತದು ಮಸ್ತ್ ಜನ ಸಹಾಯ ಮಂತೇರು ಎಂಕ್ ಫೀಲ್ ನಿಜ ನಿಜ ದಪ್ಪನಾಗ ಇತ್ತೆಗಲ ಆಕುಲು ಒನ್ ಆಫ್ ದಿ ಬೆಸ್ಟ್ ಆಕ್ಟರ್ ಏರನ್ ಪಲ್ಲೆ ಬಣ್ಣಗ ಇರ್ನ ಹೋದಾರ ಪಂದೆ ಪನ್ಪೇರೆ ಸೊ ದಟ್ಸ್ ವೈ ಅಂಚೊಪ್ಪನಾಗ ಬುಕ್ ಆಕುಲ್ ಪಾತ್ರ ವಿಷಯ ಅವಡು ಬಣ್ಣಗ ನೇತಿನ ತುಳು ಚಿತ್ರರಂಗ ದುಂಬುದಲ್ಲ ನನ್ನ ಬಫುಲಾ ಒಂದು ಬರ್ರೆ ಬಲ್ಲಿ ಒಂದು ಸಿನಿಮ್ಯಾಟಿಕ್ ಒಂದು ಸಿನಿಮಾ ಮನ್ಪುಂಡು ನಮ್ಮಡ ಅಂಚಿನ ಟ್ಯಾಲೆಂಟೆಡ್ ನಕಲು ಲೇರು ಅಂಚಿನ ನಿರ್ದೇಶಕರು ನಕಲು ಲೇರು ಎಂಕುಲೇ ಆಕ್ಟರ್ ಬೋರ್ಡ್ ಒಂದು ಜಿತ್ತೆ ತುಡಾರ್ ಬಣ್ಣದ ಒಂದು ಸಿನಿಮಾ ಬತ್ತನಿಗೆ ಆ ಜೋಕುಲು ಒಂದು ಎಡ್ಡೆ ಮಂತಿರಿಗೆ ಎಂಕ್ ಬಾರಿ ಪಬ್ಲಿಸಿಟಿ ಖುಷಿ ಆನೆ ಎಡ್ಡೆ ನಮ್ಮ ಎಡ್ಡೆನೆ ಬನ್ನೋಡು ಯಾನ್ ಉಲ್ಲೆ ಯಾನ್ ಇಜ್ಜೆ ಬಣ್ಣದ ಮನ್ಪುಂಡು ಅಷ್ಟೇ ಯಾನ್ ಆ ಸಿನಿಮಾ ಇಜ್ಜಿ ಎಂಕಾಯ್ತು ರಿಸಲ್ಟ್ ಎಡ್ಡೆ ದಿಕ್ಕನು ಕರೆಕ್ಟ್ ಖುಷಿ ಆನೆ ಎಡ್ಡೆ ಉಂಡು ಮನ್ಪುಣೆ ನಮ್ಮ ಎಡ್ಡೆ ಅಪ್ಪ ಬೆಳವಣಿಗೆ ಆಪುಂಡಲ್ಲ ಕಾಮಿಡಿಯೇ ನಮ್ಮ ಚಿತ್ರರಂಗದ ಸಿನಿಮಾ ಕಾಮಿಡಿ ದೊಟ್ಟಿಗೆ ಒಂಜಿ ಮೆಸೇಜ್ ಕೊರೋಡು ಬದಲಾವಣೆ ಬೋರ್ಡ್ ಬದಲಾವಣೆ ಬೋರ್ಡ್ ಬದಲಾವಣೆ ಇಜ್ಜಿನ ಆಪುಜಿ ಒಂಜಿ ನಮ್ಮನೆ ಬದಲಾವಣೆ ಅವಂದೇ ಬರೋಡು ಬದಲಾವಣೆ ಬನ್ನಿ ಒಟ್ಟಸಿ ಬದಲಾವಣೆ ಕರೆಕ್ಟ್ ಒಂಜಿ ಸಿನಿಮ್ಯಾಟಿಕ್ ಆದ್ ಬರೋಡು ನಮ್ಮ ತಿತ್ತೆ ನಮ್ಮ ಡ್ರಾಮೆಟಿಕ್ ಡೋರಪ್ಪ ಕರೆಕ್ಟ್ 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 ಸಿನಿಮ್ಯಾಟಿಕ್ ಬೇತೆ ಸಬ್ಜೆಕ್ಟ್ ಹೂ ತೆತ್ತೊಂಡು ಕೊರೊಂದು ಬೋರ್ಡ್ ನಾವು ವಿಷಯ ಬೇತೆ ಕಾಮಿಡಿ ಬಣ್ಣ ಕಾಮಿಡಿ ಲಾಜಿಕ್ ಇತ್ತಿನ ಕೊಮ್ಮೊಂದು ಬೈ ಒಂಜಿ ಮೆಸೇಜ್ ಇದ್ದಲ್ಲಿ ರೂಪೊಂಡು ಸಿನಿಮಾ ಹೊಡಿತೆ ಪಾದ್ ಫಾಸಿಲ್ ನಕಲು ಮಲಯಾಳಂ ಸಿನಿಮಾ ಕರೆಕ್ಟ್ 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 ಡೈಲಿ ಕಾಮಿಡಿ ಎಡ್ಡತ್ತನ್ ಸರಾಗ ಕಾಮಿಡಿ ಬಣ್ಣಗ ಕಾಮಿಡಿ ಎಂದು ಬಿಡುಕ ನಮ್ಮ ಅತೆ ಓಕೆ ಒಂಜಿ ನಮ್ಮದ ಒಂಜಿ ವಿಷಯ ಬರೋಡೈಟ್ ಗಟ್ಟಿತನ ಓಡೈಟ್ ಓಕೆ ಓಕೆ ಒಂಚೂರು ಬದಲಾವಣೆ ಮನ್ಪಾರ್ ಯಾನೈಕ ಬರ ಕನ್ನಡ ಯಾಲ್ನ ಬಂದ್ಬಿಡು ಸರ್ ಅವೇನೆ ಜೀಟಿಗೆ ಮಂತೆ ನ್ಯಾಷನಲ್ ಅವಾರ್ಡ್ ದಿಕ್ಕನ್ನು ಮುಖ ಜನ ಕೋಳಿ ಮಂತೆ ನಿಕ್ಲೆ ಕ್ಲಿಪ್ ಎಸ್ ಸರ್ ಯಾನೈಕ ಇಂದು ಅವೊಂದಿಲ್ಲ ಅಂಚಿನ ಜನಗಳು ಆಡಿಯನ್ಸ್ ಇಜ್ಜಿರೈಕ್ ದೇಪಣ್ಣ ಮೂಲು ಸಿನಿಮಾ ಕ್ಲಿಕ್ ಆವಡುಂದ ಮಾತಧರ್ಮದಕಲ್ಲ ತೋಡು ಮಾತಧರ್ಮದಕ್ಲೆ ಎಂಜಿನ ಬಣ್ಣಗ ನಮ್ಮ ಅಂಚಿನ ರಿಚ್ ಮಂತ್ ಕೊರಿಯರ್ಲ ಆಪುಜಿ ಕರೆಕ್ಟ್ ಇತ್ತಿನಡು ಅಂತ ಎಡ್ಡೆ ಮಂತ್ ಕೊರ್ಕ ಅಂದಾತಿ ಓಕೆ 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 ಚಕ್ಕುಲಿ ನಮ್ಮ ತಿನ್ಕ ಚಕ್ಕುಲಿ ರುಚಿತ ಚಕ್ಕುಲಿ ಕೊರ್ರೆ ಆಪುಂಡು ಕರೆಕ್ಟ್ ಪುದರ್ ಚಕ್ಕುಲಿ ಅಣ್ಣ ತಿನ್ನವನ್ ಒಂದು ಇಂಚಿನ ಮರ ಒಲ್ತ ಮಾರ ಚಕ್ಕುಲಿ ಕರೆಕ್ಟ್ ಕರೆಕ್ಟ್ ಚಕ್ಕುಲಿ ಕೂಲಿದಾನೆ ಚಕ್ಕುಲಿ ಚಕ್ಕುಲಿ ಚಕ್ಕುಲಿ
ತಿನ್ನ ಕೊಂಚ ನಮ್ಮನೆ ಫೀಲ್ ತಿಕ್ಕಾಡು ಅದೇ ಅಂಚಿ ನಮ್ಮ ಎನ್ನೊಂಜಿ ಭಾವನೆ ಆತೆ ಅತ್ತೊಂದು ವಿಷಯ నేను ఎంకల కొర్ర ఆపుజు బట్ ఇక నుండు అలా కొంచెం ముట్ట వర్క్ అనమా కొంచెం ప్రొడ్యూసర్ నకులు ఇంత కాಸು ಬಾಡಿಯರು ಆ ಪ್ರೊಡ್ಯೂಸರ್ ನಕಲು ಒಂಚೂರು ಕಾಸು ಕೊರಿಪೋಲೆ ಕಣಮ ಪ್ರಯತ್ನ ಬರ್ಕ ಸರ್ ಒಂಜಿ ಬದಲಾವಣೆ ಇರೇಗ ಯಾನ್ ಮಸ್ತಲ್ಲ ತುಯ್ಯೆ ಇರೇಗ ಇತ ನವೀನ್ ಡಿ ಪಡೀಲ್ ಸರ್ ಇರೇಗ ಹಾಸ್ಯರ್ಲ ಜಾಸ್ತಿ ಒಂಜಿ ಪರ್ಫಾರ್ಮೆನ್ಸ್ ಓರಿಯೆಂಟೆಡ್ ಮಲ್ಪಡು ಮಸ್ತ್ ಮಲ್ಪಡು ಒನ್ ಆಫ್ ದಿ ಅಂಚ ಮಲ್ಪಡು ಬಾರಿ ಆಸೆ ಉಂಡು ಬೊಕ ನಮ್ಮ ಅವೇ ಡೈಲಿ ರೂಟೀನ್ ಪೋಂದುಲ ಅವೇ ಕಾಮಿಡಿ ಅವೇ ಕಾಮಿಡಿ ಬೋಡು ಕಾಮಿಡಿ ಬೊಚ್ಚಿನ ಮನ್ರೆ ಅಬ್ಜಿ ಅದು ಡೈಲಿ ರೂಟೀನ್ ಕಾಮಿಡಿ ರೋಡ್ ಬಲಿಪುನ ಅವಡು ಒಂದು ಪುರ ಅವಡು ಅವೆನ್ ಪುರ ಬುಡ್ದು ಬೇತಲ ಮಲ್ಪಡು ನಮ್ಮ ಒಂಜಿ ಕಾಮಿಡಿ ಬಂಡಿ ಗುಡ್ಲೆ ಯಕ್ಷಗಾನದ ವೇಷವಾಡು ಭೂತದ ವೇಷವಾಡು ಅತ್ನ ಬೇತನ್ ರೋಡ್ ಬಲಿಪುನು ಬೆರಿಬತಂಬೋಪುನು ಒಂಜಿ ಕ್ಯಾರೆಕ್ಟರ್ ಒಂಜಿ ಇಲ್ಲದ ಲೈಟ್ ಉಲ್ಲೇ ಮನ್ಪುನ ಫೀಲ್ ಔಟ್ ನಂಗೆ ಕರೆಕ್ಟ್ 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 ಒಂಜಿ ಸಬ್ಜೆಕ್ಟ್ ಬಂದಾಗ ಅವ್ಳು ಕಾಮಿಡಿ ಎತ್ಲ ಹೋಡಿ ಇತನ ಮಲಯಾಳಂ ಸಿನಿಮಾ ಅನ್ಪುಜಿ ಕರೆಕ್ಟ್ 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 ಅಂಚಿನೊಂಜಿ ಎಡ್ಡೆ ಸಿನಿಮಾಲು ಬರಡು ಅಂದು ಅನ್ನೊಂಜಿ ಆಸೆ ಅದೇ ಎಂಕ್ಲೆ ತೆಪ್ಪರ ಆಪುಜಿ ನನದ ಕುಲೈಗೆ ಪರಿವರ್ತನೆ ಅವಡು ಇತ್ತ ಎಂಕುಲು ಎಂಜಿನ ಮರಲ ಕಟ್ಟೊಂದು ಬೈದ ಪತ್ತೊಂದು ಆನ ಮುಲ್ಪ ತೂಪುನ್ ಬಾರಿ ಕಮ್ಮಿ ಕಾಮಿಡಿ ಏನ್ ಮುಲ್ಪ ತೂಪೇರ್ ಬಂದ್ನಂಚಿನ ವಿಚಾರ ಕಾಮಿಡಿ ಬೋರ್ಡು ಕಾಮಿಡಿ ಬರ್ಚಿಂದ ಅನ್ಪುಜಿ ಒಟ್ರಾಸಿ ಕಾಮಿಡಿ ಆರೆ ಬಲ್ಲಿ ಅಲ್ಲಿ ಬಲ್ಲಿ ಒಟ್ರಾಸಿ ಒಂಜಿ ಮರಲು ಕಟ್ಟಿ ಗುಡ್ಲೆ ಕಾಮಿಡಿ ಇಂದ ಆಪುಜತಿ ಕರೆಕ್ಟ್ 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 ಕಾಮಿಡಿ ಒಂಜಿ ಲಯ ಪಂಡದುಂಡು ಪಂಚ್ ಪಂಡದುಂಡು ಒಂಜಿ ಈತ ಟೈಮಿಂಗ್ ಪಂಡದುಂಡು ಅಂಚಿನ ಕಾಮಿಡಿ ಪತ್ತೊಂದು ಬರ್ಕಲಮ್ಮ ಬದಲಾವಣೆ ಬೋರ್ಡ್ ಒಂದು ಅನ್ಪಾರ ಸರ್ ಆತೆ ಎಸ್ ಕಾಮಿಡಿ ಬರ್ಚಿಂದ ಮನ್ಪುಜಿ ಎಂಕುಲು ಕಾಮಿಡಿ ಬದುಕಿದಿನಕುಲು ಕರೆಕ್ಟ್ ಎಂಕುಲು ಕಾಮಿಡಿ ಆರ್ಟಿಸ್ಟ್ ನಕುಲು ನಿಜ ತೆಲಿಪೇರಂದೆ ಪುಡಿದಿನಕುಲು ನಿಜ ಓಕೆ ಟೆಲಿಫೋನ್ ಒಂಜಿ ನೈಜತೆ ಬರಡು ಬಂದು ಆಸೆ ಓಕೆ ಇರ್ನ ಅಮೇಜಿಂಗ್ ಆಕ್ಟಿಂಗ್ ಸ್ಟೈಲ್ ಸರ್ ನಿಜದ್ಲ ಪ್ರೌಡ್ ಫೀಲ್ ಆ ಒಂಜಿ ವಿಚಾರ ಪನ್ನ ಇರ್ ಮಲಯಾಳಂ ಪನ್ನ ಗಂಜಿ ನೆನಪಾಂಡಿ ಇರ್ ಫಸ್ಟ್ ಕ್ಯಾಮರಾ ಫೇಸ್ ಮಂದಿನೆ ಮಲಯಾಳಂ ಮೂವಿ ಅದೇ ವಿದೇಯ ಅನ್ ಪನ್ಪುನಂಚಿನ ಪಿಕ್ಚರ್ ಆ ಪಿಕ್ಚರ್ ಒಂಜಿ ಕ್ಲಿಪ್ಪಿಂಗ್ಸ್ ಎಸ್ ಇತ್ತೆ ಬರೋದುಂಡು ಎಸ್ ಸರ್ ಒಂದು ಒಂದೊಂಜಿ ತೋಡು ಈ ಒಂಜಿ ಸೀನ್ ಒಂಜಿ ತೋಡು ಸರ್ ಅವು ತೀರ್ಪೋಯ್ನ ನಮ್ಮ ದೇವಡಿಗೇರು ಈರಾರೆ ಚೋಮೆ ಹೊಡೆದಿ ನಮ್ಮ ಬಂಗಾರ ಬಾಟ್ಲೆರಡು ಒಂದು ಫಸ್ಟ್ ಅನ್ ಕ್ಯಾಮರಾ ಫೇಸ್ ಫಸ್ಟ್ ಕ್ಯಾಮರಾ ಫೇಸ್ ಬಂದಿನಿ ಪನಗೆ ಏಪಾಗ 90 ಅವು ಏತು 90 ಬೊಕ್ಕ ಒಂಜಿ ನಿಮಿಷದಟ್ಟು ಅವು ಅಂತ ಸಮಯ ಇತ್ತು ಪಿಕ್ಚರ್ ಕ್ಲಿಕ್ ಆಯ್ಜಿ ಐಟ್ ಕ್ಯಾಮರಾ ಫೇಸ್ ಬಂದು ಮಮ್ಮೂಟಿ ಸರ್ ಒಂದು ಮಮ್ಮೂಟಿ ಅದೇ ಓ ಹೋ ಹೋ ಒಂದು ಫಸ್ಟ್ ಇಯರ್ ಕ್ಯಾಮರಾ ಫೇಸ್ ಮಲ್ದಿನಿ ವಿದೇಯ ಅನ್ ಬಂದ್ನಂಚಿನ ಪಿಕ್ಚರ್ ನೆಟ್ ದೆಂಗ್ ಕೊಂಚ ಗ್ರಿಪ್ ದಿಕ್ಕಿನ ಸಿನಿಮಾ ಒಂದು ಬಂಡಿ ಗುಡ್ಲಿ ಆರ್ಟ್ ಮಲ್ಪೋಡು ಒಂದು ಓಕೆ ಓಕೆ ಮೇಡಮ್ ಲೆತ್ತೀರ ಅವಳು ಮೇಡಮ್ ಸೆಕ್ರೆಟರಿ ಇರ್ತೀರಿ ಓಲ್ಡ್ ಶೂಟ್ ಆತಿನಿಂದು ಒಂದು ಅನಂತಾಡಿ ಮುಲ್ಪ ಪುತ್ತೂರು ಅಂಚೆ ಕೊಂಚ ಖುಷಿ ಅರ್ನ ಕ್ಯಾಮರಾ ಬೇಸ್ ಬಂತಿನ ಅಡೂರು ಗೋಪಾಲಕೃಷ್ಣನ್ ಮಲ್ಲ ಡೈರೆಕ್ಟರ್ ಐತಿ ಅತೆ ಅಂತಪ್ಪ ಎಂಚೆತ್ತನ ಸರ್ ಒಂದು ಎಕ್ಸ್ಪೀರಿಯನ್ಸ್ ಪನಗ ಅಪಗನೇ ಇರು ಅಪಗ ಇದ್ರಿಗೆ ಏತ್ ವರ್ಷ ಆದಿತ್ತು ಅಪಗ ಒಂದು ಅಸಲ್ದ ಟೈಮ್ ಎನ್ನ ಒಂದು ನೆಕ್ಕ ಈ ಪಾರ್ಟಿಗೆ ಬೋಡದ ಮಾತಾ ಕುಜಲ್ಪುರದಿನ ಮಂಡಪುರ ಗೀಸಿದಿನಿ ಎಂಚಿನ ಪಾತ್ರ ಬರ್ಪುಣಂದು ಅವು ಆನ ಬೊಡಿದಿನ ಯೂಸ್ ಮನ್ಪೆ ಐಕ್ ಪಾತಿರ್ನೆಕ್ ಅನ್ಪುನು ಹಾಕುನು ಓಕೆ ಮೇಲ್ವರ್ಗದ ಕಲ್ ನಾವು ಮೇಲ್ವರ್ಗದ ಎಂಚ ಫೀಲ್ ಆಗ್ಬಿಟ್ಟು ಸರ್ ಇತ್ತೆ ನವೀನ್ ಡಿ ಪಡೀಲ್ ಸರ್ ಅವೆನ್ ತೂನಾಗ ಅಪಗದ ಒಂಜಿ ದೃಶ್ಯ ನಿರ್ತೀಯ ಆಕ್ಟಿಂಗ್ ದ ತುಡಿತೆತ್ತನತಿ ನಿಮ್ಮ ಮಲ್ಲ ಅಕಲ್ನೊಟ್ಟಿಗೆ ಸೆಲೆಕ್ಟ್ ಮನ್ಪೆರೆ ಅಕಲೆ ಪಕ್ಕ ಸೆಲೆಕ್ಟ್ ಮಲ್ಪುಜಿರತಿ ಕರೆಕ್ಟ್ ಕರೆಕ್ಟ್ ನಾದಾ ಶೆಟ್ರ್ ಅನ್ನು ಮಂತೀನಿ ಐಕೆ ಅನ್ಬನ್ಬುನು ಮಲಯಾಳಂ ಡೈರೆಕ್ಟರ್ ನಕಲು ಮಲಯಾಳಂ ಡೈರೆಕ್ಟರ್ ನಕಲು ದಯನ್ ಮನ್ ಪೆಂದ್ ಮನ್ನಗ ಯಾನ್ ಅಪಗ ಬುದ್ದು ಲೆಕ್ಕ ಯಾನ್ ಆಕ್ಟಿಂಗ್ ತೋಚ್ಪೋಜಿ ಇರಲ್ಲ ಓಕೆ ಅಂಚಿನ ಕನ್ನಡದ ಮಲ್ಲ ಡೈರೆಕ್ಟರ್ ನಕ್ ನಾಡಿ ಪೋಯ ಅಪಗ ಪಿಕ್ ಟೈಮ್ ಶಿವ ಮಣಿಪುರ ಆಡೆ ಅಪ ಎಂಗ್ಲು ತುನ ಒಂಜಿ ಚಂಡಿ ಲೆಕ್ಕ ಉಪ್ಪತಿ ಅಂದೆ ಮುಗ್ಲ ಆಕ್ಟರ್ ಹತ್ತಂದೇನು ವೇರ್ ಕರೆಕ್ಟ್ ಮೇರ್ ಕಾಲಿ ಮೋನೆ ತುದೆ ಎಂಬೆಡ ಆಕ್ಟ್ ಮನ್ ಪೋಲಿಂದೆ ಓ ಓಕೆ ಓಕೆ ಅದೇ ಡಿಫರೆನ್ಸ್ ಕಾಲಿ ಅವ್ರು ಪೂದಕನೊಟ್ಟಿಗೆ ಚಲಕಿರಿ ಇಂಚ ಮಂದಿ ಕುಡ್ಲಿ ಆಕ್ಟರ್ ಇಂದ ಆಪುರ್ಜಿ ಕರೆಕ್ಟ್ ಆಯ್ ಮೋನೆ ತುದು ಬನ್ನೋಡು ಮೇ ಆಕ್ಟರ್ ಬೇಡ ಮನ್ ಪೋಲಿ ಇಜ್ಜ ಆಯ್ ನಿರ್ದೇಶಕಿ ಅಂಚಿನೊಂಜಿ ತೂತಿನೊಂಜಿ ಮಲ್ಲ ಅದೇ ಮೇರು ನಿರ್ದೇಶಕಿ ನಿರ್ದೇಶಕರೊಟ್ಟಿಗೆ ಅದೇ ಅದೇ ಎಸ್ ಅದಕ್ಕೆ ಕೂಡ ಒಂಜಿ ಎತ್ತೋ ವರ್ಷದ ಬೊಕ್ಕ ಮಮ್ಮೂಟಿ ಸರ್ನೊಟ್ಟಿಗೆ ಒಂಜಿ ಶಿಕಾರಿನಲ್ಲ ಮಂತೆ ಐದು ಬುಕ್ಕ ಫಿಲ್ಮ್ನ ಈ ಫಿಲ್ಮ್ಗೆ ಅರ್ಧಕ್ಕೆ ಜಾಸ್ತಿ ಫೋಕಸ್ ಮಾಡ್ತಿದ್ದಾರೆ ಸರ್ ಮಲ್ತಿನ ಕಮ್ಮಿ ಅಪ್ಪ ನಾಟಕ ಎಂಕ್ಲ ಬಿಸಿ ನಾಟಕ ಬಿಸಿ ಓಕೆ ನಾಟಕದ ಫುಲ್ ಅಷ್ಟು ನಾಟಕ ಅಪ್ಪ ಎಂಕ್ಲಿಗೆ ಓಡೆಲ್ಲ ಪೋಯರ ಒಂದು ಜನ ಅಪ್ಪ ಹಿಂಗೆ ಪಿಕ್ಚರ್ ಬರ್ತದೆ ಬಿರ್ಸೆ ಬಂದ ಬಿರ್ಸೆ ಕ್ಯಾರೆಕ್ಟರ್ ಅಪ್ಪಗ ನಿದ್ರೆ ಕಜ್ಜಿರ್ದು ಎಂಕ್ಲ ಒಂದು ಮಂತದ್ದು ಐಕ್ ಟೈಮಿಂಗ್ ಕೊರ್ರೆ ಅಪ್ಪ ಮೂಡಿಜ್ಜಿ ಆಕ್ಟ್ ಬಂದ್ಪೇರೆ ಸಿನಿಮಾ ಅಂತ ಐತೊಟ್ಟಿಗೆ ಸರ್ ಇತ್ತೆಗ್ಲ ನವೀನ್ ಡಿ ಪಾಟೀಲ್ ಸರ್ ಮಸ್ತ್ ಸ್ಟ್ರಗಲ್ ತೂತಾರೆ ಮಸ್ತ್ ಚಾಲೆಂಜ್ ಫೇಸ್ ಮಾಡ್ತಾರೆ ಸವಾಲು ಫೇಸ್ ಮಾಡ್ತಾರೆ ಈ ಇತ್ತೆಗ್ಲ ನಲ್ಲ ಒಂಜಿ ಸ್ಥಾನಮಾನ ಉಳ್ಳಾರು ಅದ್ರ ಸಾಧನೆ ಮಲ್ದಾರ ಪನ್ನಾಗ ದಾದ ರೀಸನ್ ಅಂದೇನು ಮಾಡಿ ಸರ್ ಇತ್ತೆಗ್ಲ ಯಾನ್ ಅಂಚೆನ್ನು ಜಂಗ್ ಗೊತ್ತೇಜ್ಜು ಅತ್ತು ಒಂಜಿ ಕ್ಯಾರೆಕ್ಟರ್ ದಾಯಪನಾಗ ತುಲೆ ಈರಿ ಎಂಚಿನೆಲ್ಲ ಬಂದು ಪಡ ಎಂಕ್ಲೆಗ್ ನವೀನ್ ಡಿ ಪಡೀಲ್ ಸರ್ ಮೇರು ಅಭಿಮಾನ ಅತ್ತು ಮಾತೇರ್ನಲ್ಲ ತುಳುನಾಡ್ದಕ್ಕಲ್ಲ ಸೊ ಅಂಚೊಪ್ಪನಾಗ ಯಾನ್ ಬಕ್ಕ ಡೌನ್ ಟು ಬರ್ತಿ ಓಲ್ಲ ಪೋಯಡ ಇಂಚಿನ ಪೋಯಡ
ಅಕ್ಕಲು ಕೇಂದ್ರ ಕೆಲ ಫೋಟೋ ತೆಪ್ಪೆ ರಾಮಾರು ಏರು ಯಾನೆ ಬೋದಾಕ ನಡೆ ಬೋಪಿನಿ ಯಾನೆ ಪಾಪದ ಕೆಲ ಪ್ರಾಯದಕ್ಕಲು ಬರೋಪಿನ ಇಲ್ಲದಲ್ಲ ಯಾನೆ ಬೋಪಿನಿ ಅದೇ ಅಂಚೆ ಒಂಜಿ ಡಿಫ್ರೆಂಟ್ ಒಂಜಿ ಕ್ಯಾರೆಕ್ಟರ್ ಕರೆಕ್ಟ್ ಕರೆಕ್ಟ್ ಅವು ಕೆಲವು ಸರ್ತಿ ಸರಿ ಇಂದಲ್ಲ ಆಪುನು ಕೆಲವು ತಪ್ಪೊಂದು ಆಪುನು ಅಣಿಂಗ ಅವು ಸರಿ ಇಂದೆ ಆಪಿನಿ ಸರಿ ಸರಿ ಕರೆಕ್ಟ್ ಸರ್ ಆ ಒಂಜಿ ರೀಸನ್ ನನಗೆ ಇರೆಗ್ ಈ ಸ್ಥಾನಮಾನ ಕಂತು ಅಂತ ನನಗೆ ದಾದ ಕಾರಣ ಅದು ಪನಗೆ ಇರ್ನ ಕ್ವಾಲಿಟಿ ಅದುಪ್ಪ ಅಥವಾ ಇರ್ ನಮ್ಮನಂಚಿನ ಶಕ್ತಿಲ ಅದು ಕೂಡ ಯಾನು ನಮ್ಮ ಶಕ್ತಿನ ನಾವು ಮಾತಿರಲ್ಲ ಶಕ್ತಿಲು ದೇವರು ಪ್ರಾರ್ಥನೆ ಬಂದಂಗ್ಲೆ ಕುರುವಿರ ವಿಷಯ అంటే మాత్రమే నవీన్ పడేల ఆరాపచి యాన్ అక్కడ ఒట్టిగా పున డౌన్ టు అర్త్ ಅವು ಇರೆಗಿ ಈ ಸ್ಥಾನವನ್ನು ಒರಿಪಾದನ್ನಾನಲ್ಲ ಅದೇ ಫ್ಯಾಕ್ಟ್ ಅವೇನ್ ಪನ್ಪಾರ ಯಾನ್ ದೈವಶಕ್ತಿ ಅವು ಯಾನಂತೆ ಮೂಢನಂಬಿಕೆ ನಮ್ಮನೆ ಮೂಢನಂಬಿಕೆ ನಂಬುಜಾರ್ ಮೂಢನಂಬಿಕೆ ವಿಲ್ ಪವರ್ ಇತ್ತನ ಬೆಸ್ಟ್ ವಿಲ್ ಪವರ್ ಬೆಸ್ಟ್ ಬಕ್ಕ ಇರ್ ಡೌನ್ ಟು ಅರ್ತ್ ಅದು ಪುಲ ಓಕೆ ದೇವರ ನಂಬರ್ ಐಜೆ ಇರ್ ದೇವರ ನಂಬು ಎನ್ನೊಂಜಿ ಮಾತ್ರ ಅವನಗ ಎಂಕ್ ಬೋರ್ಡ್ನ ಮಾತ್ರ ಈಶ್ವರ ನಂಬೆ ಐತೊಂದು ಶ್ಲೋಕಲ ಪನೊಂದು ಆಯ್ತು ಮಂತದ್ದು ಓದುದು ಮೆಮೊರಿ ಹಿಡಿದಿದ್ದು ಈತ ಐನು ಪನೊಂದು ಉಪ್ಪೆ ಆ ಶ್ಲೋಕದ ಕೆಲವು ಸರ್ತಿ ಅರ್ಥ ಎಲ್ಲ ಗೊತ್ತುಜಿ ಬಟ್ ಆ ಶ್ಲೋಕನ ಓದುದು ಬಾಯಪಾಠ ಅಂತ ಗೊತ್ತು ಐನು ಪನ್ಪೆ ಮೆಡಿಟೇಷನ್ ಮನ್ಪೆ ಎನ್ನ ಮೂಡಿತ್ತಿಲೆಕ ಎನ್ನೊಂಜಿ ಈಶ್ವರನ ಲಿಂಗೊಂಡು ಆಯ್ತು ಎನ್ನನೇ ಒಂಜಿ ಭಕ್ತಿ ಒಂಜಿ ಪೊಟ್ಟು ಭಕ್ತಿ ಪನ್ಪೇರು ಸುಧೃತ್ವ ಭಕ್ತಿ ಪನ್ಪೇರು ಪೂರೆಲ್ಲ ಪನ್ಪೇರು ಅವು ಎಂಕ್ ಸಮಾಧಾನ ಉಂಡು ಅದಿಯರಲ್ಲಿ ಪತ್ತೆ ಅವು ನಿಕ್ಲೆ ಬಿಡ್ತೀನಿ ಎನ್ನ ಬಿಲಿಯವು ಅವರ ಮಸನಾಡು ಪೋದ್ಲ ಕುಲ್ಲು ಅಂತೆ ಕೆಲ ಪೋದು ಒರಿಯ ಓದು ಕುಲ್ಲು ಕುಲ್ಲುದು ತೂಪೆ ಪೊತ್ತನಗ ನಮಲನ ಪತ್ತೆರಂಡು ಪಂಡದ ಆ ಬಿಲಿಯು ಮಂತಿನೇ ಅನ್ನು ಎತ್ತೋ ಸರ್ತಿ ಪೋದು ಕುಲ್ದು ಒರಿಯ ಕುಲ್ದು ಶನಿವಾರ ಕುಲ್ದು ಬರ್ಪಿನಲ್ಲ ಉಂಡೆ ಅನ್ನು ಕುಲ್ಲು ತೂಪಿನ ಕುಲು ಒಂದು ಆಲೋಚನೆ ಕುಲ್ಲು ಮೆಡಿಟೇಷನ್ ಮಲ್ಪುನು ಬರ್ಪಿನಿ ಪನ ಒಂದು ಆಧ್ಯಾತ್ಮಿಕವಾದ ಚಿಂತನೆ ಪ್ರಶ್ನೆ ಎಲ್ಲ ಹತ್ತವು ಎಂಕ್ ದಾದನ ಒಂಜಿ ಫೀಲ್ ಒಂಜಿ ಖುಷಿ ಆಪುಂಡು ನಾವು ಅವಾಗ ಎಲ್ಲ ಪೋಯಾರುಂಡತಿ ಕರೆಕ್ಟ್ ತುಂಬೊಂದು ಬರಿಯಾರುಂಡತಿ ಏರಲ್ಲ ಅಯ್ತು ದುಮ್ಮೆ ತೂತು ಬರ್ಕ ಅಂದು ನಮ್ಮೇಲೆ ಅವಳಿ ಜೊತೊಂದಿನರ್ಗೆ ದುಂಬು ಅಂಚ ಲಿಂಕ್ ಉಪ್ಪೇರಲ್ಲ ಯಾರು ಓಕೆ ನಮ್ಮೇಲೆ ದುಂಬ ಅಂಚದೊಂದಿನಿಗೆ ಆಮೇಲೆ ಒಂಜಿ ಕತೆ ಬರಂತೀರ ಅವ ಇತ್ತಲೆಂಗೆ ನೆನೆಪುಂಡು ಒಂದು ಸರ್ತಿ ಮ್ಯಾನ್ ಜೊಯ್ದೆ ಪಾಡ್ದು ನಡು ರಾತ್ರಿ ಆತಂದು ಅಂದುಗೆ ಒಂದು ನೆಟ್ಟು ಮಸನಾಡು ರಡ್ಡು ಕೈತಲ್ಲ ರಡ್ಡು ಅಂತೀರಿ ಲಕ್ಕಿರಿಗೆ ಪೋಡಿತಾನು ಪೋಡಿದದ್ದು ದದನ ಉಂಡು ಮುಕ್ಕಲು ಜೈದಿರತ್ತೆ ಪಾಡ್ದು ಜೈದಿ ಅವನು ಒಂದುವೆ ನಮ್ಮ ಟಿ ವಿ ಬರ್ಪಣ ಅಂಚನೆ ಈ ರಕ್ಕ ಸೌಂಡ್ ತೂನ ಎಂಚಿನಾಗಿ ಮಲಮಲ್ಲ ಪೆರುಗುಡಿಯಲ್ಲಿಗೆ ಈ ಕೌಂಟಿನ ಪುನಃ ಮಾಟಿಡ್ದು ಎಲು ಹೋಯ್ತು ಒಂದು ಬಾಕಿ ತಕಲನ್ನು ಪೋಡಿದ್ದು ಬಲಿಪುನ ಬೇರಾಗಿ ಅಪಗೆ ಏತು ಜನ ಬೇತಗಳು ಈ ಮೂಢನಂಬಿಕೆ ಪೋಡಿದು ಪೇರು ಸೈತಿ ಪಕ್ಕ ಮನುಷ್ಯ ಪೋಯಿನಿ ಪೊದ್ದ ಎಕ್ಕ ಪೋಯಿನಿ ಕೊಂದ ಎಕ್ಕ ಪೋಯಿನಿ ನಂಗೆ ಬತ್ತು ಕೂಡ ಉಪದ್ರ ಕೊರ್ಪೇ ನಾವು ಅನ್ಪೊಂಜಿ ನಮ್ಮನೆ ಅಂದಾತ್ಮ ನಿಜ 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 ಅಪಗೆ ನೀನು ಅಪಗೆ ಹಿಡಿದು ಕೆಂಗದೇ ಇರೋದು ಇಂಚಿನ ಶಬ್ದಕ್ಕೆ ಏತು ಪೋಡಿದು ಓ ಗಾಳಿದ ಓ ಇಂಟಿದ ಪಕ್ಕದ ಶಬ್ದಗೂ ಓ ಜಿಂಗ್ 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 ಪಲ್ಲ ಪಕ್ಕಿಂಡು ಜಿಗೆಜ ಸೌಂಡ್ ಓ ಎಂಕಲ ಪಿರೋಡ್ ಒಂಜಿ ಶಕ್ತಿ ಬತ್ತನ ಮೂಢನಂಬಿಕೆ ಇಂಚಿನ ಪೂರ ನಮನೇ ಜಾಗೃತಾರೆ ಅವಳು ಅಪ್ಪೆ ಮಗ ಮರ್ಯಾದೆ ಕೊರಡು ಅಪ್ಪೆಮ್ಮನ ಪ್ರೀತಿ ಮಲ್ಪೋಡು ನಿಕ್ಲೆ ನಮ್ಮಿನ ದೋಸ್ತಿನಕ್ಲೆ ಮೋಕೆ ಮಲ್ಪೋಡು ಇಂಚಿನ ಪೂರ ನಮನೇ ಪರಿವರ್ತನೆ ಮತ್ತೊಂದು ಬರೋಡು ಮಕ್ಕ ದೇವರನ್ನ ದೇವಸ್ಥಾನಕ್ಕೆ ಬೋಡು ನಮ್ಮ ಊರ್ ದೇವಸ್ಥಾನ ಬೋದು ಕೈ ಮುಗಿಯೋಡು ಅಲ್ಪದಾನ ಅನ್ನದಾನದಲ್ಲ ಕೊರಡು 10 ಜನ ಇಟ್ಟು ಉಂಡು ಬದುಕುವೇರು ಗ್ರಾಮ ದೇವತೆಗೆ ಬೋಡು ಅಲ್ಪ 10 ಜನ ಸೇರಿದೊಂದು ಖುಷಿ ಪತ್ತೊಂದು ಉಪ್ಪೇರು ನೀವು ನಮ್ಮಡ ಕಾಸಾಯ ಬೊಕ್ಕ ಓಡೇ ಬೋದು ನಮ್ಮ ದೊರೆತದ್ದು ನಮ್ಮ ಊರ್ದ ಗ್ರಾಮ ದೇವರೇ ಕೈ ಮುಗಿ ಅಂದೆ ಇಂಚಿನ ಮಾತ ಮೂಢನಂಬಿಕೆ ನಮ್ಮ ಬರಿಕಿದಿ ಓಡುವ ನಿಜ ಪೋಲೆ ದೂರ ದೇವಸ್ಥಾನ ಪೋಲೆ ಅವು ಟ್ರಿಪ್ಪುದ ಲೆಕ್ಕ ಪೋಲೆ ಅದೇ ಅವಲೇ ಈಶ್ವರ ಎಪ್ಪುನು ಮೂಲೆ ಎಂಗ್ಲ ರಮನೆ ಪೂರ ಇಂಚಿನ ಪೂರ ಉಪ್ಪೇರು ಕರೆಕ್ಟ್ ನಮನೆ ಇನ್ನು ಪೂರೆಲ್ಲ ನಂಬಿರೋ ನಿಜ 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 ಕರೆಕ್ಟ್ ನವೀನ್ ಡಿ ಪಾಟೀಲ್ ಸರ್ ಎಂಕಲೊಟ್ಟಿಗೊಲ್ಲರ ಐತೊಟ್ಟಿಗೆ ಯಾರನೊಟ್ಟಿಗೆ ಪಾತ್ರಕತೆ ಮಲ್ತೊಂದುಲ್ಲ ನಮಕ್ ಪೇರ್ಮೆ ದಾದ ಪನ್ನಗ ಪ್ರತಿಷ್ಠಿತವಾಯಿನಂಚಿನ ಕರ್ನಾಟಕ ರಾಜ್ಯ ಚಲನಚಿತ್ರ ಮಂಡಳಿ ಕೊರಪುನಂಚಿನ ರಾಜ್ಯ ಪ್ರಶಸ್ತಿ ಈ ನಮ್ಮ ಪೆರ್ಮೆದ ನಟಗತಿಗದಿನ ಪನ್ನಗ ಅವು ನಮಕ್ ಪೆರ್ಮೆ ಆಯ್ತು ಒಟ್ಟಿಗೆ ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ಚಿತ್ರ ಜೀಟಿಗೆ ಬಂದ್ನಂಚಿನ ಪಿಕ್ಚರ್ ಆ ಪಿಕ್ಚರ್ಡ್ಲ ಪ್ರಮುಖವಾಯಿನಂಚಿನ ಪಾತ್ರ ಆ ಪಾತ್ರಡ್ ಬಾರಿ ಮಲ್ಲ ಮಟ್ಟಡ್ ಅಭಿನಯ ಮಲ್ತದ ಪ್ರಶಂಸೆಗೆ ಪಾತ್ರವಾಯಿನಂಚಿನಾರ ನಮ್ಮ ನವೀನ್ ಡಿ ಪಾಟೀಲ್ ಸರ್ ಸೊ ಈ ಒಂಜಿ ವಿಚಾರದ ಮನೆಗೆ ಈ ಮಸ್ತ್ ಹಂಬಲ ಉಂಡು ಕಾಮಿಡಿ ಬುಡ್ದು ಒಂಜಿ ಪೊರ್ಲುದು ಒಂಜಿ ಪಿಕ್ಚರ್ ಕೊರಡೊಂದು ಸೊ ಐಕ್ ಪೂರಕವಾದ ದೀರೆಗೆ ತಿಕ್ಕಿನಂಚಿನ ಇತ್ತದ ಪಿಕ್ಚರ್ ಒಂಜಿ ಜೀಟಿಗೆ ಅದೊಟ್ಟಿಗೆ ಮೂಗಜ್ಜನ ಕೋಳಿ ಅವಳ ಭಾರಿ ಪೊರ್ಲುಡು ಮಲ್ತಾರೆ ಅದೊಟ್ಟಿಗೆ ಕುಡ್ಲ ಕ್ಯಾಫೆಗೆ ಇರೆಗೆ ರಾಜ್ಯ ಪ್ರಶಸ್ತಿಲ ಬೈದನು ಏತು ಪೆರ್ಮೆ ಉಂಡು ಸರ್ ಇರು ಔಟ್ ಆಫ್ ದ ಬಾಕ್ಸ್ ಪೋಯಿನಂಚಿನ ಕಲಾವಿದರು ದಯಪನ್ನಾಗ ನಮ್ಮ ತುಳುನಾಡದಕ್ಕೂ ಇರೇನು ಇಷ್ಟ ಮಲ್ದೇರು ಮೋಕೆ ಮಲ್ದೇರು ಇರೆಗೆ ಅವೇ ಒಂಜಿ ಪ್ರಶಂಸೆ ಕೊಡ್ತಾರೆ ನಾಟ್ ಓನ್ಲಿ ದ್ಯಾಟ್ ನಮ್ಮ ರಾಜ್ಯದ ಕರ್ನಾಟಕ ರಾಜ್ಯಲ ಇರೆಗೆ ಬಾರಿ ಮಲ್ಲ ಮಟ್ಟಡು ಮೋಕೆ ಮಾತೊಂದುಂಡು ನಿಜವಾದ ಎನ್ನಲ ಕಡೆ ಇರೊಂಜಿ ಪ್ರೌಡ್ ದಯಪಣ್ಣಾಗ ಇರೇನು ಮಾತಿರಲ್ಲ ಮೋಕೆ ಮಾತೊಂದು ಲೇರ್ಪಂಡದು ಸೊ ದಾದ ಒನ್ ಪರ್ಸನ್ ಖುಷಿ ಹೆಂಗೆ ದಾದ ಮನ್ನಾಗ ಇಂಜಿನ ಆರ್ಟ್ ಸಿನಿಮಾಲ್ ಪೋಡ್ಬಣ್ಣಾಗ ಭಾರಿ ಖುಷಿ ಇತ್ತು ನೆಕ್ಸ್ಟ್
ಶೋಧೋ ಶೆಟ್ಟನಲ್ಲಿ ಯಾವೊಂದು ಇಂಬು ಬಂಡದು ಎಟ್ಲೊಂಜಿ ಮೇನ್ ಕ್ಯಾರೆಕ್ಟರ್. ಓಕೆ ಇಂಬು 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 ಓಕೆ ರೈಟ್. ಮುಕ್ಕ ಜನ ಕೋಳಿ ಸಂತೋಷ್ ಮಾಡ ಬಣ್ಣದು ಆರು ಮಂಜೇಶ್ವರದಾರು ಸುಮಾರು ಸಿನಿಮಾ ಮಳಂ ಸಿನಿಮಾ ಬೆಂತಿನಾರು. ಓಕೆ ಅರ ಮೂರು ಸಿನಿಮಾ ಅಂತ ಲಕ್ಕಿ ಬಾಬು ಬಣ್ಣದು ಮಲಯಾಳಂ ಟೈಪ್ ದನೆ ಸಿನಿಮಾ ಅವ್ರು ರಿಲೀಸ್ ಆತಿಜಿ. ಓಕೆ ಒಂದು ಮುಕ್ಕ ಜನ ಕೋಳಿ ಬಂಡ ಅರೆ ಭಾಷೆಡ್ ಆಪುನ ಸಿನಿಮಾ. ಅರೆ ಭಾಷೆಡ್ ಫಸ್ಟ್ ಟೈಮ್ ಅಲ್ಪುನು ಸಿನಿಮಾನೇ ಫಸ್ಟ್ ಟೈಮ್ ಐಟ್ ಫಸ್ಟ್ ಆಕ್ಟ್ ಮಂತಿನ್ಲಾನೆ ಖುಷಿ ಅಂಕ್. ಓಕೆ ಕೇರಳದಾರು ಮೇಕಪ್ ಮ್ಯಾನ್ ರಂಜಿತ್ ಬಂಬಾಡಿ ಪಣದ ಅಂಜಿ ಈರೆಗ್ ನಮ್ಮ ಪೃಥ್ವಿರಾಜ್ನ ಸಿನಿಮಾಗು ನ್ಯಾಷನಲ್ ಅವಾರ್ಡ್ ತಿಕ್ಕನರೆ ಮೇಕಪ್ಗು ಆರ ಇಂಕ್ ಮೇಕಪ್ ಮಂತಿನವು ಅಜ್ಜೇರ್ನ ರಿಂಕಲ್ ಮಾತ್ರ ಮಂತಿನ ಆರು ಮಗ ಜೀಟಿಗೆ ನ್ಯಾಷನಲ್ ಅವಾರ್ಡ್ ತಿಕ್ಕ ಅರುಣ್ ರೈ ತೋಡರ್ ಮಂತಿನ ಸಂತೋಷ್ ಮಾಡನೆ ನಿರ್ದೇಶನ ಮಂತಿನ ಬಾರಿ ಸಬ್ಜೆಕ್ಟ್ ಪೊಯಮ್ ಸಬ್ಜೆಕ್ಟ್ ಮಲ್ಪೆರ ಬಂಗೊಂಡು 18 ದಿನ ಒಂಜೇ ಮೂಡ್ಡು ಪೋಡು. ಓಕೆ 18 ಇಲ್ಲಾಡ್ದು ಪಿದೆ ಬೋದು ಅಲ್ಪ ಬರ್ತದೆ ಇಲ್ಲಾಡು ಬರ್ತದೆ ಅಂಚ ಅವೇ ಪರ್ಫಾರ್ಮೆನ್ಸ್ ಮೂಡು ಪೋಡು ಬಂಗೊಂಡು. ಓಕೆ ಅವರ ಕೊಂಚ ಖುಷಿತ ರೋಲ್ ಮಲ್ದೇನ್ ಅದೇ ಏತ್ ಪ್ರೌಡ್ ಫೀಲ್ ಸರ್ ಪನ್ನಾಗ ಜಿಟಿಗೆ ಪಿಕ್ಚರ್ ನ್ಯಾಷನಲ್ ಅವಾರ್ಡ್ ಬೈತನ್ ಪನ್ನಾಗ ಆ ಪಿಕ್ಚರ್ ಪ್ರಮುಖ ಪಾತ್ರ ಇರ್ನ ಸೊ ಇಂಕ್ಲೆಗ್ಲ ಒಂಜಿ ಪೆರ್ಮೆದ ವಿಚಾರ ರೂಪ ಹೊರಕಾಡಿಲ್ಲತ್ತೆ ಆತೆ ಹಾಸ್ಯ ಕಲಾವಿದೆ ಅದು ಪೋಲಿ ಅಂಡ್ ಹಾಸ್ಯ ಕಲಾವಿದೆ ಇತ್ತು ಅದ್ಭುತ ಕಲಾವಿದೆ ಅಪ್ಪನ ಎಂಚ ಬಣ್ಣಗ ಕೆಲವು ಡೈರೆಕ್ಟರ್ ಯೂಸ್ ಮನ್ಪೇರು ಗೊತ್ತುಜಿ ಕರೆಕ್ಟ್ ಯೂಸ್ ಮನ್ಪೇರು ಗೊತ್ತಿದ್ದ ಡೈರೆಕ್ಟರ್ ನಕ್ಲೆ ಯೂಸ್ ಮನ್ಪೇರು ಆನಂದ ಅತ್ತೆ ಬೇಸ್ಟ್ ಏತೋ ಕುಡ್ಲಾಡ ಕಲಾವಿದ ಅಣ್ಣ ಕೆಲವು ಕಲಾವಿದರು ಅಂಜಿನ ಪ್ರತಿಭೆಲು ಉಪ್ಪುಂಡು ಅಪ್ಪಕ ಇನ್ನು ಯೂಸ್ ಮನ್ಪೇರು ಗೊತ್ತುಬೋಡು ಅಪ್ಪಕ ಒಂಜಿ ಸಿನಿಮಾ ನೈಜತೆ ಬರಬರ ಚಾನ್ಸ್ ಉಂಡು. ಅದೇ ಪಕ್ಕ ಸಂತೋಷ್ ಮಾಡಗ ನಮಿತ್ತು ಅಭಿಮಾನ ಉಂಡು. ಅವ್ರು ಲಕ್ಕಿ ಬಾಬು ಅಂತೀರ ಅವು ಮಲಯಾಳಂ ಟೈಪ್ ಉಂಡು ಸಿನಿಮಾಲ ರಿಲೀಸ್ ಆತಿಜ್ಜಿ. ಓಕೆ ಜಿಟಿಗೆ ಪ್ರಮುಖ ಪಾತ್ರ ಇರ್ನ ದೈವದ ನರ್ತನದ ವಿಷಯ ದೈವದ ನರ್ತನವನ್ನಾಗ ಒಂಜಿ ಕೋಲ ಕಟ್ಟು ನಾವು ಒಂಜಿ ಪಾತ್ರಧಾರಿ ಮಗಕ್ಕೆ ಒಂಜಿ ಜಾಬ್ ತಿಕ್ಕೊಂಡು ಕೊರೋನಾದ ಟೈಮ್ ಆಯ್ನ ಸಿನಿಮಾ ಅಪ್ಪನೇನು ರಿಲೀಸ್ ಆತುಂಡ ಜನಕ್ಲಿಗೆ ಬಾರಿ ಮುಟ್ಟ ಇತ್ತನ್ ಸಿನಿಮಾ ಇತ್ತೆ ಕೊರೋನಾ ಬರ ಬತ್ತದ ಪೋಂಡತಿ ಆ ಟೈಮ್ ಉಡು ഒരു ബ്ലോക്ക് ആപ്പിന് അಲ್ಪ ಅಂಚಿನ ಕಾನ್ಸೆಪ್ಟ್ ದ ಸಿನಿಮಾ ಓಕೆ ನ್ಯಾಷನಲ್ ಅವಾರ್ಡ್ ದಿಕ್ಕಂಡು ಓಕೆ ಬೊಕ ಮೂಕ ಜನ ಕೋಳಿ ಮಸ್ತ್ ಫೆಸ್ಟಿವಲ್ಗೆ ಪೋಂಡು ಇಟಾಲಿಯನ್ ಫೆಸ್ಟಿವಲ್ ಕಲ್ಕತ್ತಾ ಫೆಸ್ಟಿವಲ್ ಬೊಕ ಬ್ಯಾಂಗ್ಳೂರ್ ಫೆಸ್ಟಿವಲ್ ಪೂರ ಬಾರಿ ಐಟ್ ಬ್ಯಾಂಗ್ಳೂರ್ ಫೆಸ್ಟಿವಲ್ ಇಂಗ್ಲ ದತ್ತನ್ನೇ ಆರು ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ಒಂಜಿ ಆಕ್ಟರ್ ಅದು ಗಿರೀಶ್ ಕಸ್ರಳಕ್ಕೂ ಪೂರ ತೂತಿರಿಗೆ ದತ್ತನೇ ಸಿನಿಮಾ ತೂತು ಪಂಡಿರಿಗೆ ನವೀನನಿಗೆ ರಾಷ್ಟ್ರ ಪ್ರಶಸ್ತಿ ಸಿಗಬೇಕು ಒಳ್ಳೆ ಅಭಿನಯಿಸಿದ್ದಾನೆ ಅಂತ ಪಂಡಿರಿಗೆ ಐಕೆ ಹೆಂಗೆ ಡೈರೆಕ್ಟರ್ ಪಂಡಿರ್ ಇಂಚ ಅಂದ ಯಾ ಪಂಡೆ ಹೆಂಗೆ ರಾಷ್ಟ್ರ ಪ್ರಶಸ್ತಿ ಬೋರ್ಡ್ ಉಂದಲಜ್ಜಿ ದತ್ತನ್ ನಂಚಿನ ಸರ್ ನಂಚಿನ ಆರ್ಟಿಸ್ಟ್ ಹೆಂಗೆ ತಿಕ್ಕೋಡು ಪಂಡಿರತ್ತ ಅವು ಹೆಂಗೆ ನ್ಯಾಷನಲ್ ಅವಾರ್ಡ್ ಪಂಡೆ ಕರೆಕ್ಟ್ ನಿಜ ನಿಜ ಒಂದು ಜಿಟಿಗೆ ಬಾರಿ ಆತೆ ಐದು ಬೊಕ ಮೂಗಜ್ಜನ ಕೋಳಿ ಇಂಚಿನ ಪಿಕ್ಚರ್ ಆಕ್ಟ್ ಮಾಡ್ಬಿಟ್ಟು ಮಸ್ತ್ ನೆಮ್ಮದಿ ಸಾರ್ಥಕತೆ ತಿಕ್ಕೊಂಡು ನವೀನ್ ಪಡೀಲ್ ಸರ್ಗೆ ಕ್ಯಾರೆಕ್ಟರ್ ಆಪೆ ಅತೆ ಫುಲ್ ಎರಡು ನಿರ್ದೇಶಕರು ಇಂಚ ಪಾತ್ರ ನೆನ್ವೇರ ಜಾಸ್ತಿ ಅಂಜೋ ಕೊರ್ಪೆ ಓಕೆ ಇತ್ತೆ ಅಂಚಡ ಕಲಾವಿದೆ ಪಂಡ ಇಯರ್ ಸರ್ ಕಲಾವಿದೆ ಪಂಡದಾದ ಕಲಾವಿದ ಬೋರ್ಡ್ ವಿಚಾರ ಈ ರೀತಿ ಒಂಜಿ ಲೈಕ್ ಮಲ್ಪನಕ್ ಲುಪ್ಪೇರ್ ಓಕೆ ಆಸೆನೆ ಲೈಕ್ ಮಲ್ಪನ ಒಂಜಿ ಆಡಿಯನ್ಸ್ ಉಂಟು ಮಸ್ತ್ ಕಲಾವಿದರು ಅಂತೂತೆ ಅಂಡ್ ಯಾನ್ ಇಂಚಿನ ಕಲಾವಿದರು ಇರು ಬೇತೆ ಸ್ಥಾನಮಾನ ತಿಕ್ಕುವರು ದಯಪನಾಗ ಇರು ಹಾಸ್ಯ ಕಲಾವಿದ ಅದುಪ್ಪರು ಅಡೆಗೆ ಒಂಜಿ ಟ್ರಾಜಿಡಿ ಕಲಾವಿದ ಅಪ್ಪರು ಅಡ್ದು ಕೊಂಚ ಭಾವನಾತ್ಮಕ ಕಲಾವಿದ ಅದುಪ್ಪರು ರಂಗಭೂಮಿಗಳ ಫಿಕ್ಸ್ ಆಪರು ಈ ನಮ್ಮ ಪಿಕ್ಚರ್ಗಳ ಫಿಕ್ಸ್ ಆಪರು ಅವಲ್ಲ ನಾಟ್ ಓನ್ಲಿ ನಮ್ಮ ಅಭಿರುಚಿಪು ನಂಚಿನ ತುಳುತಕ್ಲು ಮಾತ್ರ ಬೇತೆ ನಮ್ಮ ರಾಜ್ಯದ ಕುಲ್ಲ ಇಷ್ಟಪಡ ನಂಚಿನ ಅಭಿರುಚಿಪುನ ಕಲಾವಿದರ ಅಪ್ಪರು ಅಂಚೆ ಪಂಡ ಹೆಂಗಿರ್ನ ಕಲಾವಿದ ಬಂದ ವ್ಯಾಖ್ಯಾನಾಗಿ ಇರ್ದ ಕನ್ನಡ ಹೆಂಗ್ ಅಂಚಿನ ಪೂರ ತಿಕ್ಕಿಜೀರ್ ಆಣಿಕ ಮೋಹಿತ್ ಸರ್ ನನ್ನ ಮಸ್ತ್ ಪುಗಾರಿ ಲಾಸ್ಟ್ ಟೈಮ್ ಬೊಕ್ಕ ಇತ್ತು ಎಲ್ಟು ಮುತ್ತದಕ್ಕಲ್ಲ ಆರು ಮೊನಿಟರ್ ತೂದೇನು ಒಂಜಿ ಪರ್ಫಾರ್ಮೆನ್ಸ್ಗೆ ಬುಲ್ತೀರು ಒಂಜಿ ಮಗಕ್ಕಲ ಅಮ್ಮಗಲ ಸೆಂಟಿಮೆಂಟ್ ಸೀನ್ಗೆ ಬುಲ್ತು ಒಂದು ನಿಮಿಷ ಶೂಟಿಂಗ್ ಉಂತ ಇರಂತೆ ಅರೆ ಕನ್ನಡ ನೀರು ಬರ್ತೇನೆ ಪರ್ಫಾರ್ಮೆನ್ಸ್ ತೂದು ಹೆಂಗೆ ಖುಷಿ ಆಡು ಛೇ ಕರೆಕ್ಟ್ ನೀರು ಮೊನಿಟರ್ ಒಂಜಿ ಪರ್ಫಾರ್ಮೆನ್ಸ್ ಖುಷಿ ಅನ್ನತ್ತ ಅಂದಾಗ ಇನ್ವಾಲ್ವ್ಮೆಂಟ್ ಅದು ಒಂಜಿ ಮಗನ ಬುಡ್ದು ಕೊರ್ಪುಣ ಕರೆಕ್ಟ್ ಒಂಜಿ ಮಗನ ಬಸ್ಸಟ್ಟು ಬುಡ್ದು ಕೊರ್ನಾಗ ಎನ್ನ ಮಗೆ ಎನ್ನ ಮಲ್ಲ ರಿಚ್ ಲೈಫ್ದ ಒಂದು ಗೊತ್ತಾಯರ ಬಲ್ಲಿ ಗೊತ್ತು ಜೊತೆ ರಿಚ್ ಇಲ್ಲ ಅವನದು ಪರ್ಫಾರ್ಮೆನ್ಸ್ ಬಿಡ್ನಗ ಒಂಜಿ ಯಾರು ಬುಲ್ತೀರ ಪಿಕ್ಚರ್ ಬೈಜಿ ಓಕೆ ಮಕ್ಕ ಜಿ ಟಿಕೆಟ್ಲ ಮುಖ ಜನಗಳ ಫೀಲಿಂಗ್ಸ್ ಜಿ ಟಿಕೆಟ್ ಫೀಲಿಂಗ್ಸ್ ಉಂಡು ಜಿ ಟಿಕೆಟ್ ಮಸ್ತ್ ಮಗನ ಬಗ್ಗೆ ವಾರಿ ಫೀಲಿಂಗ್ಸ್ ಉಂಡು ಓಕೆ ಓಕೆ ಮಸ್ತ್ ಎಡ್ಡೆ ಸಿನಿಮಾ ಬಟ್ ಅವು ರಿಲೀಸ್ ಮಂತಿಜೇರಿ ಇಂಕ ಬಾರಿ ಬೇಜಾರು ದಯಬನ್ನಗ ಏನೊಂಜಿ ದೌರ್ಭಾಗ್ಯ ಬಂಡವಿ ಹೂ ಪಿಕ್ಚರ್ ಥಿಯೇಟರ್ ರಿಲೀಸ್ ಮಾಡ್ಬುಜಿ ಒಂಜಿ ತೂಪುನಕಲನ ಅಂತ ಆಡಿಯನ್ಸ್ ತೋಲೆತೆ ಈಗ ನ್ಯಾಷನಲ್ ಅವಾರ್ಡ್ ತಿಕ್ಕೊಂಡು ಅರ ಪದಕತೆ ತೊಂದಿರಕಲು ಕರೆಕ್ಟ್ ಕುಲ್ಲ ಇರ್ದಿಯರು ಕರೆಕ್ಟ್ ರಿಲೀಸ್ ಮಾಡ್ತಾರೆ ಜನಕ್ಕೆ ಗೊತ್ತು ಕೊಡು ನಮ್ಮ ನಮ್ಮ ಕೊಡ್ಲಾಡ ಇಂಜಿನ ಪುರ ಸಿನಿಮಾಲು ಬರ್ಪುಣ ಕರೆಕ್ಟ್ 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 ಎಂಕು ಲೈಕ್ ಆದ ಬಂಗಡ ಆಕ್ಟ್ ಮಲ್ಪುನಾಗ ನಿಜ ನಿಜ ಉಡುಪೆ ಬರೊಂದುಲ್ಲೆ ರೈಕ್ ಅಂತ ಬರೋಂಡು ಉಡುವಂತ ಗ್ರಾಫಿಕ್ಸ್ ಮಾತ ಮನ್ಪೆರಂಡು ಬಂದಿರು ಓಕೆ ಅವಾಂಡ ತಿರ್ಗೊಂದು ಪಿಕ್ಚರ್ ಅದೇ ಮೂಗಜ್ಜನ ಕೋಳಿ ಓಕೆ ಓಕೆ ನೆಂದುವೆಲೆ ಒಂದು ಇರ್ನೆಗ್ ಮೇಕಪ್ ಮಲ್ತಿನಂಚಿನ ವಿಧಾತೆ ಓ ಈರ್ ಅತೆ ಇರೆಗ್
ಆಡು ಜೀವಿತಂ ಪಂಡು ಸಿನಿಮಾ ಪೃಥ್ವಿರಾಜಿನ ಸಿನಿಮಾ ಉಂಡತೆ ವೀಕ ದಾರೆಗ್ ಮೇಕ ಬಂತಿನಾರೆ. ಓಕೆ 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 ಒಂದಿತ್ತ ಕೋರಿ ಸಾಂಕುನಾರ ಈ ರೈಟ್ ಆ ಕೋರಿನ ಮಾತ್ರ ನಮ್ಮು ಬೇತ ನಂಬುಜೆ ಜನಕ್ಕೆ ನೇರ ನಂದು ಜಾಗಗತ್ತೆಲ್ಲ ಇಜ್ಜು ಓಕೆ ఆయన ಬದುಕು ఆయన ಕೋರಿ ಐಟ್ ಆಪುನ ಒಂಜಿ ಕಾನ್ಸೆಪ್ಟ್ ಇರೆಗ್ ಪಿಕ್ಚರ್ ಎಂಚುಂಡು ಪಿಕ್ಚರ್ ಒಂಜಿ ಅರೆ ಭಾಷೆದ ಸಿನಿಮಾ ಒಂಜಿ ಬೇತೆ ಟೈಪ್ ಜೋಕುಲ ಸಿನಿಮಾ. ಓಕೆ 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 ಪೂರ ಲೈಕ್ ಮಲ್ಪೇರ್ ಮಾಡ್ಮಳತ್ತು ಬಟ್ ಐಟ್ ಕರೆಕ್ಟ್ ಅಂದ್ ಒಂಜಿ ಪರ್ಫಾರ್ಮೆನ್ಸ್ ಉಂಡು ಒಂಜಿ ಕಲಾವಿದಾಗ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕೊಂಡು ಸಾರ್ಥಕತೆ ತಿಕ್ಕೊಂಡು ಅಂಚಿನ ಪಿಕ್ಚರ್ ಅಂಚಿನ ಸಿನಿಮಾ ಆಕ್ಟ್ ಮನ್ಪುಂಡು ಬನ್ನಗದೆ ಪಣಗ ಅತೆ ನೆಮ್ಮದಿ ಅಲ್ಟಿಮೇಟ್ಲಿ ಹಿರೇಗ ಅಲ್ಟಿಮೇಟ್ಲಿ ಒಂಜಿ ಕಲಾವಿದಾಗ ದಾತ್ ತಿಕ್ಕೊಂಡು ಬೊಡಾಯಿನ ಆತ ಒಂಜಿ ಟೈಮ್ ಉಂಡು ಎನ್ನ ಪಕ್ಕ ಬೇಜಾರಿಂಜ ಬನ್ನಗ ಯಾನ್ ಕಾಪಿ ಕಾಟನ ಡ್ರಾಮಾ ಸುಮಾರು ಮಲ್ತದೆ ಹಿಡ್ದಕ್ಕೆ ಎನ್ನ ಕ್ಯಾರೆಕ್ಟರ್ ಎನ್ನ ಅಭಿನಯನ ಫಾಲೋ ಬಂತದ್ದು ಬೇತೆ ಕ್ಯಾಸೆಟ್ ಪೂರ ಆತನ ವಿಷಯ ಬೇತೆ ಬಟ್ ಅರ್ನ ನಾಟಕಗಳಲ್ಲಿ ಮಸ್ತ್ ಪರ್ಫಾರ್ಮೆನ್ಸ್ ತೋರಿಸ್ಬೋದು ನಾಟಕ ಉಂಡು ಅವುಲ ಕ್ಯಾಸೆಟ್ ಆತಿಚ್ಚಿ ಅತೆ ಕ್ಯಾಸೆಟ್ ದರ್ದಿಜ ಒಂಚೂರ ಕ್ಲಿಪ್ಪಿಂಗ್ ಉಂಡು ಬಾಕಿದ ಈರೆಗ್ ಬಾಬು ಪಾರ್ವತಿ ಯಾನೋರಿಯ ಬರುಳ್ಳಿ ನಿಕುಲ್ ಮಾತಿರುಳ್ಳದ ದೇವರದಿಲ್ಲ ಕಾಪುಂಡು ಮಲಮಲ ಡ್ರಾಮಾ ಪೂರ ಕ್ಯಾಸೆಟ್ ಆತಿಚ್ಚಿ ಅತೆ ಭಜನೆ ಬಸಪ್ಪನ್ನೆ ಓಕೆ ಇಂಕ ಬೇಜಾರು ಅತೆ ನಿಜ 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 ಪಂಡ ಅವ್ರು ಆ ನಾಟಕಗಳು ರಿಲೀಸ್ ಆತಂಡು ಎಂಗಳ ರೋಲ್ ಬೇತಕಲು ಏರ ಮಂದಿರು ಎಂಕರ ತೂನಂಗೆ ಬೇಜಾರು ಕರೆಕ್ಟ್ ಅಂದ ಟ್ರೈ ಮಂದಿರು ಜೀವದ ಬೇರೆ ನಾನು ಈತು ಭಂಗ ಬೈದೆ ಎನ್ನ ಪರ್ಫಾರ್ಮೆನ್ಸ್ ಫ್ಯಾಕ್ಟ್ ಫ್ಯಾಕ್ಟ್ ಸರ್ ಆ ಕಾಲಘಟ್ಟದ ಟೆಕ್ನಾಲಜಿ ಆದ್ದು ಆ ಡ್ರಾಮಾ ತೂತಿನ ಗುಲ ಇನ್ನು ಎತ್ತೋ ಜನ ಒಳ್ಳೆಯರು ಅತೆ ಕರೆಕ್ಟ್ ನಿಜ ಎಲ್ಲರೂ ಒಳ್ಳೆಯರಿಗೆ ಗೊತ್ತು ಬಟ್ ತೂತಿರು ಸುಮಾರು ಅತೆ ನಿಜ ನಿಜ ಐತೊಟ್ಟಿಗೆ ಮಸ್ತ್ ಪ್ರಶಸ್ತಿ ಇರ್ನ ಒಂಜಿ ಕಲಾ ಸೇವೆಗೆ ಬೈದುಂಡು ಎಸ್ ಸರ್ ಒಂದು ನಮ್ಮ ತುಳು ಫಿಲ್ಮ್ ಅವಾರ್ಡ್ ಚಿತ್ತರ ಸಿದ್ದರಾಮಯ್ಯ ಸರ್ ಕೊಡ್ತೀನಿ ಮುಖ್ಯಮಂತ್ರಿ ಎಸ್ ಸರ್ ಕುಡ್ಲ ಕೆಫೆಗೆ ಎಂಕಲ ಅಕ್ಷತ ಪಾಂಡವಪುರ ಅರೆಗೆ ಪೋಷಕ ನಟಿ ದಿಕ್ಕಿನಿ ಹಿಂಗ ಪೋಷಕ ನಟ ದಿಕ್ಕಿ ಓಕೆ ಒಂದು ನಮ್ಮ ರಾಜ್ಯ ಚಲನಚಿತ್ರ ರಾಜಾ ಸಿಂಗ್ ಬಾಬುಲೊಳ್ಳಿ ರೈಟ್ ಅದೇ ಓಕೆ ಗವರ್ಮೆಂಟ್ ಪುನೀತ್ ಸರ್ ಲೊಳ್ಳಿರು ತುಲೆ ಪುನೀತ್ ಸರ್ ಪುನೀತ್ ರಾಜ್ಕುಮಾರ್ ಸರ್ ಲೊಳ್ಳಿರು ಓಕೆ ಓಕೆ ಪ್ರತಿಷ್ಠಿತವಾಯಿನಂಚಿನ ಪ್ರಶಸ್ತಿ ಬಹುಶಃ ತುಳುತಾಕುಲು ಈ ರಾಜ್ಯ ಪ್ರಶಸ್ತಿಗೆ ಅಶ್ವತ್ ಪ್ರಶಸ್ತಿ ತಿಕ್ಕದಿಚ್ಚಿ ಪೋಷಕ ನಟ ಪೂರ ತಿಕ್ಕದು ಬಟ್ ಅಶ್ವತ್ ಅರ್ನ ಪುದರ್ಡು ತಿಕ್ಕದಿಚ್ಚಿ ಅವು ಒಂಜೇ ನಮ್ಮ ಕನ್ನಡ ಚಲನಚಿತ್ರ ಅಶ್ವತ್ ನ ಪುದರ್ಡು ಅರ್ನ ಪುದರ್ಡು ಒಂಜೇ ಪ್ರಶಸ್ತಿ ಮಗ ಬೆಸ್ಟ್ ಆಕ್ಟರ್ ಬಂದದ್ದು ಬೇತರ್ನ ಮಲ್ಲಕಲ್ನ ಪುದರ್ಲಿ ಒಂಜಿ ಪರ್ಟಿಕ್ಯುಲರ್ ಪುದರ್ಡು ಪುನಃ ಪ್ರಶಸ್ತಿ ಬಂದ ಅರ್ನ ಓಕೆ ಓಕೆ ಎಸ್ ಒಂದು 2 ಜನಕ್ಲ ಕಂಡನಿ ಬಡಿದಿ 2 ಜನಕ್ಲ ಸನ್ಮಾನ ಮಲ್ತಿನ ಬಂಟ ಸಂಗಡ ಅತೆ ಬ್ಯಾಂಗ್ಳೂರ್ ಬಂಟ ಸಂಗಡ ಮೇಡಮ್ಗೆ ಏತು ಖುಷಿ ಉಂಡು ಸರ್ ಅಲ್ಲಿ ಸ್ಟೇಜಿಗೆ ಹೋಯರಂತ ಪೋಡಿ ಒಂಜಿ ಟೈಮ್ ಉಡದ ನಾನು ಮಾರಲು ನೆಟ್ ಬೈದಾರು ಅತ್ತೆ ಮೇಡಮ್ಗೆ ಏತು ಒಂದು ಖುಷಿ ಉಂಡು ಖುಷಿ ಪೂರ ಉಂಡು ಅಲ್ಲಿ ತುಚ್ಬೋಜಲ್ ಇರ್ನ ಒಂಜಿ ಸಾಧನೆಗೆ ಪುದರ ಪುಜಲತ್ತೆ ಎನ್ನ ಪುದರ ಪಂಡದು ಓಡೆಲ್ಲ ಒಂದು ಪುಜಲ ಎನ್ನ ಮೆಗಿದಿಯಲ್ಲ ಅನ್ಪಲೆ ಎನ್ನ ಅಪ್ಪ ಎಲ್ಲ ಅನ್ಪೆ ಮೂಲ್ಪನ್ ಪುಜಲ್ ಎನ್ನ ವೈನ್ ಬಾಡಿಲ್ಲ ಮಿಸಸ್ ಇಂದ ರೋಡ್ ಮಲ್ ಬರ್ಬೋದು ಓಕೆ ಅಲ್ಲ ಒಂಜಿ ಬೇತೆ ಓಕೆ ಯಾನ್ ಬೋರ್ಡು ಬರೋಡು ಬತ್ತೋಡು ಅದೇ ಟಲ್ ಪುದರ್ ಬನ್ ಪೂಜಾಲ್ ಎಸ್ ಒಂಜಿ ಎಸ್ ಬರ್ಪರ್ಲು ದಂಜಿ ಸಂದರ್ಭ ಅತೆ ತಾರಾ ಮೇಡಮ್ ತುಳು ಪರ್ಬಾಡ್ ಮಲ್ದಿನಂಚಿನ ಸನ್ಮಾನ ತುಳುಕೂಟ ಕುವೈಟ್ದ ಅತೆ ಕುವೈಟ್ ಅವು ಮಸ್ತ್ ಬಾಂಬೆಡ್ ಬಣ್ ಸಂಘ ಬಿಲೋ ಸಂಘ ಬಾರಿ ಮೋಕೆ ಮಲ್ಪೆ ವಿಶ್ವಕರ್ಮ ಸಂಘ ಬ್ರಾಹ್ಮಣ ಸಂಘ ಪೂರ ಮಂತೀರ್ ಮಗವೇಡ್ ಸಂಘ ಪೂರ ಇಲ್ಲ ಒಂದು ಹುಬ್ಳಿದ ಫೆಸ್ಟಿವಲ್ ಹೆಂಗ್ ಬೆಸ್ಟ್ ಆಕ್ಟರ್ ದಿಕ್ಕಿನಿ ಮೂಗಜ್ಜನ ಕೋಳಿಗೆ ಅದೇ ಒಂದು ತುಳು ಫಿಲ್ಮ್ ಅವಾರ್ಡ್ ಅಲ್ಲಿ ಒಂದು ಅಪಕ ಮೇರ್ ಕೊಡ್ತೀನಿ ನಮ್ಮ ಋಷಭ್ ಸರ್ ಗುರುಕಿರಣ್ ಸರ್ ನೆತ್ತ ಪೂರ ಅವರ ಒಂಜಿ ಟೈಮ್ ಹಾಕದೆ ಹನ್ನೊಂದು ಮಾತಾ ಪೂರ ಹಾಕದೆ ಒಂದು ಕಾಪಿ ಕಟ್ರೆಲ್ಲ ವಂದನ ಪ್ರಶಸ್ತಿ ಲಾಟ್ರಿ ತಗೊಳ್ ಮಲ್ಪನ ಒಂದು ಬಾರಿ ಪೊರ್ಲುದ ಜರ್ನಿ ಮಸ್ತ್ ಪ್ರಶಸ್ತಿ ಐತೊಟ್ಟಿಗೆ ಜನಕಲ್ನ ಮೋಕೆದ ಪ್ರಶಸ್ತಿ ಬಾರಿ ಮಲ್ಲ ಮಾತಾಡುಂಡು ಸರ್ ಸೊ ಅಂಚೊಪ್ಪನ ಗ್ಯಾನ್ ಲಾಸ್ಟ್ಗೆ ಅದು ಪ್ರಮುಖವಾಯಿನ ಅಂತಾಗ ಬರ್ಪೆ ಸರ್ ಈ ಒಂಜಿ ವಿಚಾರಡ್ ಇರ್ನ ಈ ಸಾಧನೆದ ಪಿರಾವುಡು ಅವೇತೋ ನೋವು ನಲಿವು ಕಷ್ಟ ಸುಖ ಆಯ್ತು ನಡುಟು ಇರಿಗೆ ಪ್ರಮುಖವಾದ ಮಸ್ತ್ ಜನ ಪನ್ಪೇರು ನವೀನ್ ಪಡೀಲ್ ಸರ್ ನಂಚಿನ ಒಂದು ಕಲಾವಿದರು ಮಸ್ತ್ ಜನ ಒಪ್ಪೇರು ಬಟ್ ಅಕ್ಲೆಗ್ ಲಕ್ ಇಜ್ಜಿ ನವೀನ್ ಪಡೀಲ್ ಸರ್ಗೆ ಅದೃಷ್ಟ ಉಂಡು ಐಕ್ ಬೋರ್ಡ್ ಅದಾರ್ ಕ್ಲಿಕ್ ಆಯ್ರು ಮಸ್ತ್ ಕಲಾವಿದರು ಅಕ್ಲೆಗ್ ಲಕ್ ಇಜ್ಜಿ ಅಂತ ಪಂಡದು ಪನ್ಪರ ಸರ್ ಅಂಡ್ ಈರ್ ಪನ್ಪರ ಹಾರ್ಡ್ ವರ್ಕ್ ಮಲ್ತಂತೆ ಈರ್ನ ವರ್ಕ್ ಅಂಚಿತ್ತಂತೆ ಹಾರ್ಡ್ ವರ್ಕ್ ಮಲ್ತದ್ದು ಇರೇಗ ಅನಾರೋಗ್ಯದ ವಿಷಯ ಇತ್ತನಲ್ಲ ಮಲೇರಿಯಾ ಪುನಃ ಮೂಲು ಕುಸಲ್ ತರಸೆ ಫಸ್ಟ್ ಟೈಮ್ ಪಬ್ಲಿಕ್ ನಡೆದು ಆಯ್ಕೆ ಆತಿನ ಫಸ್ಟ್ ಅವಾರ್ಡ್ ತೆಗೆದಿನಿ ಇಂಕ್ ನಡೆದ ಪಕ್ಕ ಕೊಡೆ ಮೇರೆ ಕೊರಿಯರ್ ಏರೆಗ್ ತೆಳಕಿದ ಬಳ್ಳಿ ಬಣ್ಣದು ಕಾಪಿ ಕಾಟ್ರ್ ಕೊರಿಯರ್ ಆಡಿಯನ್ಸ್ ದ ಮುಖಾಂತರ ಆಡಿಯನ್ಸ್ ಸೆಲೆಕ್ಟ್ ಮಾಡ್ಬೋಣ ಅಪ್ಪ ಈಡುದರ ಡ್ರಾಮಾ ಫುಲ್ ಹೌಸ್ಫುಲ್ ಟೌನ್ ವರ್ಲ್ಡ್ ಅಪ್ಪ ಹಿಂಗೆ ಮಲೇರಿಯಾ ಜ್ವರ ಅಲ್ತಿರ್ದು ಏನ್ ಡ್ರಿಪ್ಸ್ ಬಿಡ್ದು ಇಡೀ ಆಕ್ಟ್ ಮಂತ್ ಕೂಡ ಬೋದ್ ಇದೆ ಮಲೇರಿಯಾ ಜ್ವರ 3 ಸರ್ತಿ ಅಟ್ಯಾಕ್ ಆಯ್ನವು ಕಾಪಿ ಕಾಟ್ರೆ ಗೊತ್ತು ಚಳಿ ಜ್ವರ ಚಳಿ ಜ್ವರ ಬೋದು ನಾಟಕ ನಮ್ಮ ವಾಪ ಬಾತಿದ್ದು ಪೂರ ಐಸ್ ಪುರದಿ ಪೂರ ಭಂಗ ಬೈದೆ ಕಲಾವಿದರಿ ಸಪೋರ್ಟ್ ಅಂತೀರಿ ಓಕೆ ಒಂದು ಹಾರ್ಡ್ ವರ್ಕ್ ಅತ್ತೆ ಸರ್ ಅಪ್ಪ ಕುಸಲ್ ದರಸೆ ಹೆಂಗೆ ದಿಗಿದ್ದೀನಿ ಪೆಂಡೆಂಟ್ ಪಾಡ್ದು ಬಂಗಾರ ಪಾಡು ಸನ್ಮಾನ ಅಂತೀರ ಫಸ್ಟ್ ಸನ್ಮಾನ ಟೌನ್ ವರ್ಲ್ಡ್ ಕುಸಲ್ ದರಸೆ ದರಸೆ ಟೈಮ್ ಹಿಡ್ದು
ಐದಕ್ಕ ನವನೀತ್ ಶೆಟ್ಟಿನಗಳು ತಿಳಿಗಿದ ಬಳ್ಳಿ ಮಂತೀನಿ ಎಂಕ್ ಸೆಲೆಕ್ಟ್ ಮಂತೀನಿ ರತ್ನಾಕರ್ ರಾವ್ ಕಾವರು ಕುಸಲ್ದಾರ ಸೇಂದ್ ಕುಸಲ್ದಾರ ಆ ಪುದರ್ ಬರೆದು ಬಾಡ್ದೀನಿ ஒரு ಆರ್ಟಿಸ್ಟ್ ಪುರಂದರ ಪಂಡದ್ ಪೊರ್ಲು ಆಡ್ಸಂದು ಮಲ್ಪೇಡ್ ಬಾರಿ ಫೇಮಸ್ ಆಯಾ ಪುದರ್ನು ಬರೀತೀನಿ. ಓಕೆ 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 ಎಸ್ ನಿಕ್ ತಿಳಿಗದ ಬಳ್ಳಿ ಕೊಂಚ ಪೊಣ್ಣು ಬರೀತೀನಿ ರಾಮ ಅಮೃತ ಸೋಮೇಶ್ವರ್ ಸೆಲೆಕ್ಟ್ ಮಾಡ್ತೀನಿ. ಓಕೆ ರೆಡ್ ಪಬ್ಲಿಕ್ ದ ಪ್ರಶಸ್ತಿ ಎಂಕ್ಲಿಗೆ ಮಾತ್ರ ತೆಗೆದಿನ ಅತ್ತೆ ಕುಸಲ್ದಾರಸೆ ಬಕ ತೆಲಿಕೆದ ಬೋಳ್ಳಿ ಒಂದು ಪಬ್ಲಿಕ್ ದ ಆಯ್ಕೆ ಪಬ್ಲಿಕ್ ದ ಆಯ್ಕೆ ಆಕಿದ ಪುರ ಎಂಕ್ಲಿಗೆ ಅವು ಪುರ ಮಸ್ತ್ ತೆಗೆದನ್ ಅಂದ್ ನಾವು ಒಂದು ಪುರ ಸಂಘದ ಕೊರ್ಪೇರ್ ಒಂದು ಪಬ್ಲಿಕ್ ಆಯ್ಕೆ ಆಯ್ಕೆ ಅತ್ತೆ ಬ್ಯೂಟಿಫುಲ್. ಎಸ್ ಸರ್ ಈ ಒಂಜಿ ಅದೃಷ್ಟ ಬೊಕೊಂಜಿ ಹಾರ್ಡ್ ವರ್ಕ್ ಬಹುಶಃ ಈ ದಾದ ಇರೇನು ಕೈಪತ್ತಿ ನಿನ್ ಪನ್ಪರ ಅದೃಷ್ಟನ ಹಾರ್ಡ್ ವರ್ಕ್ ಈ ರೇಖೆ ಬಂಡರು ಅವರಿಗೆ ಅದೃಷ್ಟ ಉಂಡು ಕೆಲವರಿಗೆ ಕಲಾವಿದರು ಅವಾದು ಪೆರ್ಲಾರು ಬಟ್ ಇಂಕ್ ಪರಿಪೂರ್ಣ ಅದೃಷ್ಟ ಇಜ್ಜಿ ಅವಕುಲು ಎನ್ನಿಲ ಕೆಂಡ ಅದೃಷ್ಟ ಎತ್ತು ನಾನು ಓಡೇನ ಪೋತುವೇನು ಎಂಡ ಅಂಚಿನಂಜಿ ತುಡಿತ ಎತ್ತೇನೆ ಒಂಜಿ ಆಕ್ಟ್ ಮಲ್ಪಡು ಅಂಚಿನಂಜಿ ಪೋಷಕಂದ ಓಡುಂದು ಕನ್ನಡ ರೈಸ್ ಓಡು ಮಾಡೋದು ಮಸ್ತ್ ಆಸೆ ಎತ್ತೇನೆ ಅವು ಎಂಡ ಸಕ್ಸಸ್ ಆತಿಜ್ಜಿ ಯಾಪಂಡ ಇಂಕ ಅದೃಷ್ಟ ಇಜ್ಜಿ ಅಂಚೆ ಮಲ್ಲ ಅದೃಷ್ಟದ ಕಲಾವಿದೆ ಅನ್ನತ್ತೆ ಅಂದು ಬದುಕು ನಡೆ ಮುಟ್ಟ ಅದೃಷ್ಟ ಉಂಡು ಇಂಕ. ಓಕೆ ಹಾರ್ಡ್ ವರ್ಕ್ ವಿಚ್ ಇಸ್ ಬೆಟರ್ ಪನ್ಪಡ್ ಸರ್ ದೇಪಣಗ ಹಾರ್ಡ್ ವರ್ಕ್ ಲ ಯಶ ಒಂದುಲ ನಮ್ಮ ಅದೃಷ್ಟ ಅಲ್ಲ ಒವ್ವೊರಿಯ ವ್ಯಕ್ತಿನ ಕೈಪತ್ತೊಡು ಕಲಾವಿದಾಗ ಹಾರ್ಡ್ ವರ್ಕ್ ಭಾರಿ ಮುಖ್ಯ. ಅದೃಷ್ಟ ಆಯ್ತೊಟ್ಟಿಗೆ ಬರ್ಪುಣ್ಬೇಕು. ಓಕೆ ಹಾರ್ಡ್ ವರ್ಕ್ ಇಜ್ಜಿಂದ ಅದೃಷ್ಟ ಬರ್ಬೋದು. ಅದೃಷ್ಟನೇ ಬತ್ತೊಂದು ದಾದಾನ ಪೇರ್ ಲಾಭ ಆಪುಜಿ ಅಗಲಕ್ಕಿ ಉಂಡು ಬಾರ ಮಲ್ಲ ಮಿನಿಸ್ಟರ್ ನಮಗೆ ಮಲ್ಲ ಈ ಆಕ್ಟರ್ ನಮಗೆ ಇಂಜಿ ಅವು ಖಾಲಿ ಕಾಕತಾಲೆಡು ಪೋಪುಂಡಾತೆ ನಮಗೆ ಏನಿಟ್ಟು ಪೋಯೇನು ಕರೆಕ್ಟ್ ಕರೆಕ್ಟ್ ಎಂಕಲ್ ಅಂಜಿನಕ್ಲಿಗೆ ಎಂಜಿನ ಬಂದ ಹಾರ್ಡ್ ವರ್ಕ್ ಹಾರ್ಡ್ ವರ್ಕ್ ಇತ್ತು ಅದೃಷ್ಟ ತನ್ನದಿಗೆ ಬರ್ಬೋದು. ಓಕೆ ರಿಷಬ್ ಸರ್ ಹಾರ್ಡ್ ವರ್ಕ್ ಇತ್ತು ಹಿಡಿದು ಕಾಂತಾರ ವರ್ಲ್ಡ್ ವೈಡ್ ಬೋದು. ಕರೆಕ್ಟ್ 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 ದಟ್ ಇಸ್ ಹಾರ್ಡ್ ವರ್ಕ್ ಬೋರ್ಡ್ ಇಂಪಾರ್ಟೆಂಟ್ ಪನ್ಪಾರ್ ಐತೊಟ್ಟಿಗೆ ಸರ್ ಈತ ಈ ತಾಳ್ಮೆ ಪೇಷನ್ಸ್ ಪನ್ಪೇರು ಬಕೊಂಜಿ ಟೈಮ್ ಶಿಸ್ತು ಏತು ಮುಖ್ಯ ಪನ್ಪಾರ ಮನುಷ್ಯ ಬೋಡು ಎಂಡವರ ಸಿನಿಮಾ ಶಿಸ್ತು ಮನ್ನಗೆ ಇಂಜ ಮನ್ನಗೆ ಅನ್ ಬೇಗ ಬೇಗ ಪೋಪುಜಿ ಶೂಟಿಂಗ್ ಎಂಕೊಂಚೂರು ಮೂಡು ಬೋಡು ಅಂಜಿ ಒಂಚೂರು ಬೇಗ ಪೋದೋಲು ಶೂಟಿಂಗ್ ಲಾಪುಜಿ ಅಂಚ ಬೊಕ ಟೈಮಿಂಗ್ ಸೆನ್ಸ್ ಬೋರ್ಡು ಎಂಕಡೈತವರ ಉಪ್ಪುಜವು ಓಕೆ ಅಂತ ಪುಣ್ಯಗೆ ಇನ್ನೇ ಬೇಗ ಬೈದಿನ ಅಂದು ಈಜಿನ ನಾಲ್ರೆ ಬಣ್ಣಗ ಮುಕ್ಕಲೊಂಜಿ ಐನಾವು ಎನ್ನೊಂಜಿ ಅನಿಸಿಕೆ ಅವ್ರು ರಾಂಗ್ ಅವು ಕಲಾವಿದಾಗ ಟೈಮಿಂಗ್ ಸೆನ್ಸ್ ಮುಖ್ಯ. ಅವು ಸಾರಿ ಎಂಡ್ ಅಂತ ಕಮ್ಮಿಂಡು ನಿಖಿಲ್ ಮಲ್ಪೋಜಿ ಕಮ್ಮಿಂಡು ಅವು ಮುಖ್ಯ. ಅವು ಮುಖ್ಯ ಅಂದೆ ಪನ್ಪರ್ ಅವು ಯಶಸ್ಸುಗೂ ಪ್ರಮುಖವೇನಂಚಿನ ಸೂತ್ರ ಪ್ರಮುಖ ಆಯನ ಮುಖ್ಯ ಬಟ್ ಬೋರ್ಡ್ ಟೈಮಿಂಗ್ ಸೆನ್ಸ್ ಬೋರ್ಡ್ ಓಕೆ ಅಂಡ ಲೆಪ್ಪುನಾಗ್ಲ ಟೈಮಿಂಗ್ ಸೆನ್ಸ್ ಬೋರ್ಡ್ ಕರೆಕ್ಟ್ ಕರೆಕ್ಟ್ ಎಂಕ ಟೈಮಿಂಗ್ ಸೆನ್ಸ್ ಇತ್ತದಾಲ ಪ್ರಯೋಜನ ಕರೆಕ್ಟ್ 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 ತಾಳ್ಮೆಲ ಇಂಪಾರ್ಟೆಂಟ್ ತಾಳ್ಮೆ ಮೇನ್ ಅತೆ ನಾನು ಒಂಚೂರು ಪೇಟಿ ತಿನ್ಬಿಡೋರು ತಾಳ್ಮೆ ಇಜ್ಜ ಅಂದೆ. ಓಕೆ ತಾಳ್ಮೆ ಸ್ಟ್ರೈಟ್ ಪಾತಿರೋರು ಅಟ್ ಎ ಟೈಮ್ ಕೆಲವರಿಗೆ ಎಡ್ಡೆ ಹಾಪುಂಡು ಕೆಲವರಿಗೆ ಆಳಾಪು ಅಂಚೆ ತುಪ್ಪನಾಗ ಐಕ್ಯಾನ್ ಮಾಪು ನಟ್ಟುವೆ ಓಕೆ ಅಂಚೆ ಬುರ್ಚಿ ನಿಕ್ಲೆಗ್ ನನ್ನದಕ್ಲೆಗ್ ಒಬ್ಬರ ಬುರ್ಚಿ ತಾಳ್ಮೆಡು ಬೋಲೆ ಹಾರ್ಡ್ ವರ್ಕ್ ಮಲ್ಪಲೆ ಟೈಮಿಂಗ್ ಸೆನ್ಸ್ ಫಾಲೋ ಮಲ್ಪಲೆ ಸರಿ ಎಸ್ ಸರ್ ಲಾಸ್ಟ್ಗೆ ಅದು ಪ್ರಮುಖವೇನಂಚಿನ ಒಂಜಿ ಅಂತಕ್ಕೆ ಬರೋದಿಲ್ಲ ನಮ್ಮ ಕೂಡಲ ಹೀರೋಸ್ ಬೈದಿನಂಚಿನ ಅವೇತೋ ಗಣ್ಯ ವ್ಯಕ್ತಿ ನಕ್ಲು ಅಕ್ಲಡ ಒಂಜಿ ಒನ್ ವರ್ಡೆಡ್ ಒಂಜಿ ಕೇರ್ನಂಚಿನ ಒಂಜಿ ರೂಢಿ ನಾನು ಕೆಲವು ಒನ್ ವರ್ಡದ ಪ್ರಶ್ನೆ ಕೇನೊಂದು ಪೋಪೆ ಸರ್ ಐಕ್ ಒನ್ ವರ್ಡೆಡ್ ಇರೋ ಉತ್ತರ ಕೊರಡು ಇರ್ನ ರೋಲ್ ಮಾಡೆಲ್ ಸರ್ ಕಮಲ ಸರ್ ಇರ್ನ ಪ್ಲಸ್ ಪಾಯಿಂಟ್ ದಾದ ನನ್ನ ಪ್ಲಸ್ ಪಾಯಿಂಟ್ ಡೌನ್ ಬರ್ತು. ಓಕೆ ಇರ್ನ ಮೈನಸ್ ಪಾಯಿಂಟ್ ಕೋಪ. ಓಕೆ ಎರಡು ಉಪ್ಪುನಂಚಿನ ಎಡ್ಡೆ ಗುಣ ಅವು ಎಂಕೆ ಡೌಟ್ ಉಂಡು ಉಂಡೆಜ್ಜ ಅಂತ. ಓಕೆ ದೇವೇರ್ ಪಂಡೆ ದೇವೇರ್ ಪಂಡ ಅಪ್ಪೆಮ್ಮೆ. ಓಕೆ ಬಡತನ ಪಂಡದಾದ ಕಷ್ಟ. ಓಕೆ ಬೊಕ್ಕ ನಮ್ಮನ್ನು ಕಲ್ಪನೊಂಜಿನ ಪಾಠವು. ಓಕೆ ನಾಟಕ ಖುಷಿ ಕೊರ್ಪುನೊಂಜಿನ ಒಂಜಿ ವೇದಿಕೆ. ಓಕೆ ತುಳು ರಂಗಭೂಮಿ ಬೆಳೆ ಒಂದುಂಡು ಓಕೆ ವೈಮನಸ್ಸು ಬುಡುಡು ಕೆಬಿ ಪಿತ್ತಲ ಅರಬಲ್ಲಿ ಖುಷಿ ಟುಪ್ಪುಡು. ಓಕೆ ತುಳು ಚಿತ್ರರಂಗ ನಲ್ನಾತು ಬುಲೆಯರ ಉಂಡು ಬುಳೆತ್ತಂಡು ನಲ್ನಾತು ಆಡಿಯನ್ಸ್ ಪತ್ತೊಂದು ಬೋರ್ಡು ಒಂಜಿ ಟೈಮ್ಡು ಆಡಿಯನ್ಸ್ ಇತ್ತನು ಆಡಿಯನ್ಸ್ ಕಮ್ಮಿ ಆತನು ಏನು ಪತ್ತೊಂದು ಬೋರ್ಡು ಕೂಡ. ಓಕೆ ದೇವದಾಸ್ ಕಾಪಿ ಕಾರ್ಡ್ ಲೆಜೆಂಡ್. ಓಕೆ ಕೊಡಿಯಲ್ ಬಾಯ್ ಸರ್ ಒಂಜಿ ಬದಲಾವಣೆದ ಅಧಿಕಾರಿ. ಓಕೆ ಲಯನ್ ಕಿಶೋರ್ ಡಿ ಶೆಟ್ರ್ ಒಂಜಿ ಎಡ್ಡೆ ನಿರ್ಮಾಪಕ ಒಂಜಿ ಸಂಘಟಕ್ಕೆ. ಓಕೆ ಪ್ರಕಾಶ್ ಪಾಂಡೇಶ್ವರ ಸರ್ ಒಂಜಿ ಪ್ರೊಡ್ಯೂಸರ್ ಬೊಕ್ಕ ಎಂಕಲ್ನಂಚಿನ ಕಲಾವಿದರಿಗೆ ಒಂಜಿ ಪ್ರೋತ್ಸಾಹಿತಿನ ಪೇಪರ್ನು ದುಮ್ಕೊನಪುನಾರು. ಅರವಿಂದ್ ಬೋಳರ್ ಒಂಜಿ ಎಡ್ಡೆ ಕಾಮಿಡಿಯನ್ ಒಂಜಿ ಆಡಿಯನ್ಸ್ ಪತ್ತೊಂದಿನ ಒಂಜಿ ಮಲ್ಲ ಆರ್ಟಿಸ್ಟ್. ಓಕೆ ವಾಮಂಜೂರ್ ಸರ್ ಒಂಜಿ ಎಡ್ಡೆ ನವರಸ ನಾಯಕಿ ಯಕ್ಷಗಾನ ಅವಳು ಸಂಗೀತ ಅವಳು ಒಂಜಿ ಎಡ್ಡೆ ಕಲಾವಿದೆ. ಓಕೆ ತುಳುನಾಡು ಅಬ್ಬಾ ಅವು ಇತ್ತೆಂಚೂರು ಬೇಜಾರಾಪುದು. ತುಳುನಾಡು ಬಂಡ ಒಂಜಿ ಸೌಹಾರ್ದದ ಒಂಜಿ ಗಂಟು ಆ ಗಂಟು ಅಂಚಿನ ಉಪ್ಪಾಡು. ಓಕೆ ಇರು ಲಾಂಗ್ ಡ್ರೈವ್ ಹೋಗ್ಬಾರ್ದು ಸರ್ ಗಾಡಿಡು ಪೋನಾಗ ಇರ್ನೊಟ್ಟಿಗೆ ಒಂಜಿ ಕಂಪೆನಿ ಉಪ್ಪೋಡು ಅಥವಾ ಇರ್ನೊಟ್ಟಿಗೆ ಒಂಜಿ ಕಂಪೆನಿ ಉಪ್ಪೋಡು ಬಣ್ಣಗೆ ಏರು ಉಪ್ಪೋಡು ಅಥವಾ ದಾದ ಉಪ್ಪೋಡು ವಸ್ತು ಅವಡ್ ಅಥವಾ ವ್ಯಕ್ತಿಲ ಅವಡ್ ದೋಸ್ತಿನಕುಲು ಉಪ್ಪೋಡು. ಬೊಕ್ಕ ದೋಸ್ತಿನಕುಲು ಒಂಚೂರು ಇಂಕು ಮರ್ಜಾಪುನಕುಲು ಬೋಡು. ಓಕೆ ದೋಸ್ತಿನಕುಲು ಉಪ್ಪೋಡು ಮರ್ಜಾಪುನಕುಲು ಲಾಂಗ್ ಡ್ರೈವ್ ಡೋನ. ಓಕೆ ಇತ್ತು ಒಂಜಿ ದೇವೇರ್ ಪ್ರತ್ಯಕ್ಷ ಆಯರು ದೇವ್ರ ಪ್ರತ್ಯಕ್ಷರಾದ ಬತ್ತದ ಒಂಜಿ ವಾರಕ್ಕೇನು ಒಂಜಿ ವಾರ ನವೀನ್ ಪಡೀಲ್ ಸರ್ ಕೇಳಲೆ ಬಣ್ಣ ಅದಕ್ಕೇನು ಮಾರೀರ್ ಖುಷಿ ಟುಪ್ಪುನೊಂಜು ಏತ ಆಯುಷ್ಯ ಕೊಡ್ತೀರ ಆತ ಖುಷಿ ಟುಪ್ಪುನೊಂಜು ಭಾಗ್ಯ ಕೊಡಲ್ಲ. ಓಕೆ ಆರೋಗ್ಯ ಭಾಗ್ಯ ಕೊರಲೆ. ಓಕೆ ಇತ್ತ ಇರ್ನ ಪರ್ಸ್ ಉಂಡದೆ
ಇನ್ನ ಪರ್ಸ್ ಹಿಡಿದು ತೂಂಡದಾದ ತಿಕ್ಕೊಂಡಿತ್ತೆ ನಮಕ್ ಇತ್ತೆ ಪರ್ಸಡ್ ಇತ್ತೆ ಕನೈಜಿ ಪ್ಯಾಂಟ್ ಮಾಡಿದ್ವಿ ಮುಂಡು ಮಾಡ್ದಿನಿ ಗಾಡಿ ಹಿಡಿದಿತ್ತೆ ಅದಾದಪ್ಪುಂಡು ಪರ್ಸ್ ಹಿಡಿದು ಪ್ರಮುಖ ಆಯ್ತು ದಾಲೇಜಿನಲ್ಲಿ ಒಂಜಿ ಯಾನ್ ನಮ್ಮನೊಂಜಿ ಓಲ ದೇವಸ್ಥಾನ ಪೋಂಡ ಆಯ್ತು ಒಂಜಿ ಪ್ರಸಾದ ಉಪ್ಪು ಹಾತಿ ಅದನ್ನೆಲ್ಲ ಸಮ್ಮಣ್ಣದ ಒಂಚೂರು ಚಿಲ್ಲರಿ. ಓಕೆ, ಇರನ ಬಗ್ಗೆ ಜನಕ್ಕೆ ಗೊತ್ತಿಜನ್ ನಂಚಿನ ಒಂಜಿ ವಿಚಾರ ಅವು ಎಂಕೆ ಪನ್ನೀರ್ ಆಬುಜಿ ಎನ್ನ ಬಗ್ಗೆ ಪನ್ನಕ್ಕೆ ಎನ್ನ ಕೆಲವು ಮತ್ತ ಈ ಜಾಲಿಗೂಟ ಕೆಲವರಿಗೆ ಗೊತ್ತುಜ್ಜಿ ಅವು ಗೊತ್ತು ಆ ಥರ ಒಂಜಿ ಮಲ್ಲ ಒಂಜಿ ವಿಷಯ. ಓಕೆ, ಈ ಕಲಾವಿದೆ ಅದು ಓ ಪಿಕ್ಚರ್ ಜಾಸ್ತಿ ತೂಪಿನಿ ಯಾನ್ ಕಲಾವಿದೆ ಅದು ಜಾಸ್ತಿ ಯಾನ್ ಮಲಯಾಳಂ ಸಿನಿಮಾನ ಲೈಕ್ ಮಲ್ಪೆ. ಓಕೆ, ಕೊಂದೆ ತಮಿಳ್ ಎಡ್ಡೆ ಕನ್ನಡ ಸಿನಿಮಾ ತುಂಬುರ ಪುಟ್ಟನ ಆರ್ನ ಪುಟ್ಟನ ಕಣಗಳ ನಂಚಿನ ಎಡ್ಡೆ ಸಿನಿಮಾ ಕನ್ನಡ ಬತ್ತನ ಒಂಜಿ ಪ್ರೇರಣೆ ಕೊರ್ಪೆ. ಓಕೆ, ಅರ್ದು ಬೊಕ್ಕ ಇರನ ಅಮ್ಮ ದೇವರು. ಓಕೆ, ನವೀನ್ ಡಿ ಪಡೀಲ್ ಸರ್. ನವೀನ್ ಡಿ ಪಡೀಲ್ ಒಂಜಿ ಆಶಾದಾಯಕವಾಯಿನಂಚಿನ ಒಂಜಿ ದುರಂತ ಕಲಾವಿದೆ. ಓ ದೇವರೇ, ದುರಂತ ಕಲಾವಿದೆ ಸರ್, ಮೇರು ಕಲಾವಿದೆ, ಲೆಜೆಂಡರಿ ಆಕ್ಟರ್, ನೋ ಡೌಟ್. ಆ ಒಂಜಿ ವಿಚಾರ ಎಂಕ್ಲೆಗೆ ಪೆರ್ಮೆಂಟ್ ಸರ್ ಇನ್ನ ಮಿತ್ತು ಭಾರಿ ಖುಷಿ ಉಂಡು ಎಂಕ್ಲೆಗೆ. ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಸರ್, ಇಂಥ ಕಾರ್ಯಕ್ರಮಕ್ಕೆ ಬೈದ್ದಾರೆ. ಆ್ಯಂಡ್ ಇನ್ನ ಸಾಧನೆ ಎಂಕ್ಲೆಗೆ ನಿಜವಾದ್ಲ ಪೆರ್ಮೆ ಅನ್ಕೊಂಡು ಅಂಚೊಪ್ಪನಾಗ ನಮ್ಮ ತುಳುನಾಡದ ಲೆಜೆಂಡರಿ ಆಕ್ಟರ್ ನವೀನ್ ಡಿ ಪಡೀಲ್ ಸರ್. ಹಾಗಾಗಿ ಒಂದು ಸಣ್ಣ ಗೌರವ ಸರ್. ಈ ವಾರದ ನಮ್ಮ ಕುಡ್ಲ ವಾಹಿನಿಯ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ನಮ್ಮ ರಿಯಲ್ ಹೀರೋ ನವೀನ್ ಡಿ ಪಡೀಲ್ ಸರ್, ಮಾಸ್ಟರ್ ಆಫ್ ಕಾಮಿಡಿ, ಮಾಸ್ಟರ್ ಆಫ್ ಟ್ರಾಜಿಡಿ ಅಂತ ಹೇಳ್ತಾರೆ. ನಮ್ಮನ್ನ ತುಳುನಾಡು ಜೊತೆಗೆ ತುಳು ರಂಗಭೂಮಿಯನ್ನ ಮತ್ತಷ್ಟು ಬಲಿಷ್ಠಗೊಳಿಸಿದಂತಹ ವ್ಯಕ್ತಿ. ಬರೋಬ್ಬರಿ 60 ನಾಟಕಗಳು, 10,000 ಕೂಡ ಅಧಿಕ ನಾಟಕ ಪ್ರದರ್ಶನಗಳು ದೇಶ ವಿದೇಶಗಳಲ್ಲಿ ಇವರು ಮಾಡಿದ್ದಾರೆ. ನಮ್ಮ ಕುಳ್ಳವಾಹಿನಿಯ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ, ಇವರಿಂದ ಗೌರವ. ಅತ್ಯಂತ ಕಡು ಬಡತನದ ಕುಟುಂಬದಿಂದ ಬಂದಂತಹ ವ್ಯಕ್ತಿ ನಾಟಕ ರಂಗದಲ್ಲಿ ತನ್ನನ್ನು ತಾನು ಗುರುತಿಸಿಕೊಂಡು ನಾಟಕದಲ್ಲಿಯೂ ಕೂಡ ಬದುಕನ್ನು ಕಟ್ಟಬಹುದು ಅನ್ನುವಂಥದ್ದನ್ನು ಇಡೀ ನಮ್ಮ ಸಮಾಜಕ್ಕೆ ತೋರಿಸಿದಂತಹ ನಮ್ಮ ಹೆಮ್ಮೆಯ ತುಳುವ, ನಮ್ಮ ಹೆಮ್ಮೆಯ ನವೀನ್ ಡಿ ಪಡೀಲ್ ಸರಿಗೆ ಮತ್ತೊಮ್ಮೆ ಅನಂತ ಅನಂತ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೀವಿ. ಎಸ್, ಇದು ಬರೋಬ್ಬರಿ 60 ನಾಟಕಗಳು ಜೊತೆಗೆ 10,000 ಕೂಡ ನಾಟಕ ಪ್ರದರ್ಶನಗಳು ದೇಶ ವಿದೇಶಗಳಲ್ಲಿ ಮಾತ್ರ ಅಲ್ಲ, ಬಹಳಷ್ಟು ಜನರು ಅಭಿಮಾನಿಗಳ ಒಂದು ಪ್ರಶಂಸೆಗೆ ಪಾತ್ರವಾಗಿರುವಂತಹ ವ್ಯಕ್ತಿ. ನಾಟ್ ಓನ್ಲಿ ಕಾಮಿಡಿ, ಅದೇ ರೀತಿ ಟ್ರಾಜಿಡಿಯಲ್ಲೂ ಕೂಡ ಎಮೋಷನಲ್ ಆಗಿ ಪ್ರತಿಯೊಬ್ಬರಲ್ಲೂ ಕೂಡ ಹೊಟ್ಟೆ ತುಂಬ ನಗಿಸಿದಂಥ ವ್ಯಕ್ತಿ, ಜೊತೆಗೆ ಕಣ್ತುಂಬ ಅಳಿಸಿದಂಥ ವ್ಯಕ್ತಿ ಅಂತ ಬಂದಾಗ ಅದು ನಮ್ಮ ನವೀನ್ ಡಿ ಪಡೀಲ್ ಸರ್. ನಮ್ಮ ಹೆಮ್ಮೆಯ ತುಳು ರಂಗಭೂಮಿ, ತುಳು ಚಲನಚಿತ್ರರಂಗ, ತುಳುನಾಡಿನ ಹೆಮ್ಮೆಯ ಕಲಾವಿದರು. ಹಾಗಿದ್ದಾಗ ನಮ್ಮ ಜೊತೆ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ಇವತ್ತು ಆಗಮಿಸಿದ್ದಾರೆ. ಹಾಗಾಗಿ ಒಂದು ಸಣ್ಣ ಗೌರವ ಸರ್, ಬಹಳಷ್ಟು ಹೆಮ್ಮೆ ಇದೆ. ಒಂದು ದೀಪ ಕಾಣ್ತಾ ಇದೆ, ದೀಪ ತೋಜೊಂದುಂಟು ಸರ್ ಇರಾಗ ದಾಪನಾಗ ಈ ದೀಪದ ಲಕ ನೀರಿನ ಜೀವನ ನನ್ನ ಪ್ರಜ್ವಲಿಸೋಡು ಅವು ಬಾರಿ ಪೊರ್ಲುಡು ಅಂದ ಪಾಡೋಡು ಸರ್ ಇರ್ನ. ಸೊ ಅಂಚೊಪ್ಪನಾಗ ಆ ದೀಪದ ಲಕನೆ ಪ್ರತಿಯೊರಿನ ಇಲ್ಲಡು ದೀಪ ಬೆಳಗುಂಡು ಅಂಚನೆ ಇರ್ನ ಇಲ್ಲದ ದೀಪ ನಲ್ಲಾತು ನಿರಂತರ ನಿತ್ಯ ನಿರಂತರ ಬೆಳಗೋಡು ಪಂಪನಂಚನೆ ಒಂದು ಆಸೆ ಸರ್. ಐತು ಒಟ್ಟಿಗೆ ಈರ್ ನಾಟಕಡ್ ಈರ್ ಬೆಳೆತಾರ, ಐತೊಟ್ಟಿಗೆ ಇರ್ನ ಸುತ್ತ ಸಮಾಜನ ಬೆಳೆಪಾದಾರೆ. ಎಂಚ ಬೆಳೆಪಾದರ ಪನ್ನಾಗ ಎಂಕ್ಲೆಗ ಒಂಜಿ ಪೊರ್ಲುದ ತೆಲಿಕೆ ಕೊಡ್ತಾರೆ, ಎಂಕ್ಲನ ಆಯಸ್ಸನು ನಲ್ಲಾತು ವೃದ್ಧಿ ಮಾಡ್ತಾರೆ. ಐತ ಒಟ್ಟಿಗೆ ಸರ್ ಇರ್ನ ನಾಟಕ ರಂಗ ಬೆಳೆಯೊಂದುಂಡು ಪನ್ನಾಗ ಆ ನಾಟಕ ರಂಗದ ತಂತ್ರಜ್ಞರು ಬರ್ಪೇರು. ಈ ಲೈಟಿಂಗ್ಸ್ ದಕ್ಲ ಅದು ಪಡು, ಈ ನಮ್ಮ ಸೌಂಡ್ ದಕ್ಲ ಅದು ಪಡು, ಐತೊಟ್ಟಿಗೆ ಅಲ್ಪ ಸಭೆ ಸೇರ್ನಾಗ ಚರ್ಮುರಿ ದಕ್ಲ ಅದು ಪಡು, ಐತೊಟ್ಟಿಗೆ ಅಲ್ಪ ತುಯ್ಯರ ಬರ್ಪನಂಚಿನ ವ್ಯಾಪಾರ ದಕ್ಲ ಅದು ಪಡು ಅಂಚ ಫುಲ್ ಒಂಜಿ ಸರಪಳ್ಳಿ. ಸೊ ಅಂಚ ಮಸ್ತ್ ಒಂಜಿ ಬದುಕು ಕಟ್ಟಿನ ಕುಲ್ಲೇರಿ ಈ ಒಂಜಿ ನಾಟಕ ರಂಗಡ್. ಸೊ ಐತ ಒಂಜಿ ಪ್ರತಿನಿಧಿ ಆದ ಸರ್ ಈರುಲ್ಲಾರು ಸಾಧನೆ ಮಲ್ದಾರು. ಸೊ ಎಂಚ ಫೀಲ್ ಆವೊಂದುಂಡು ಸರ್ ಈ ಒಂಜಿ ಬದುಕುದ ಒಂಜಿ ಸಾರ್ಥಕ ಕ್ಷಣ ವಿಷಯಂಜಿನ ಬನ್ನಾಗ ಯಾನೊಂದು ಪನ್ಪುನ ಬಿಡ್ರೆ ಏನಾಡದ ಅಕುಲು ಹಿಡ್ದು ಎಂಕುಲು ಪನ್ಪುನಂಜಿನ ಆ ಸ್ಲೋಗನ್ ಪತ್ತೊಂದು ನಮ್ಮ ಪೋಡ್ದು ಏ ಬನ್ನಾಗ ಒರಿಯ ಸಂಬಂಧ ಉಂಡಿ ಇತ್ತು ಒಂಜಿ ನಮ್ಮ ಪೂದೆ ತೊಂದಂದಾಂಡ ಆ ಪೂನು ಬುಲೆ ಪದಿನಕ್ಲಿಗೆ ಐಕೆ ನೂಲು ಕಟ್ಟಿ ತಿನ್ನಕ್ಲಿಗೆ ಐಕೆ ಬದಾರ ಮದ್ದಿನಕ್ಲಿಗೆ ನಮಗೊಂದು ದೇವರ ದೀಪ ನಂಗೆ ದೇವ್ರ ಕೊರ್ಪುನಂಜಿ ಪ್ರತಿಫಲ ಎಂದು ಪೂರ ಸರಪಳಿ ಅಂಜದಪ್ಪನಾಗ ಎಂಕ್ಲಿಗೆ ಬದುಕಿರ ಕಾರಣ ಎನ್ನ ಮೋಕೆದ ಸರ್ವ ಧರ್ಮದ ನಮ್ಮ ನಾಡದ ತುಳುನಾಡದ ನಮ್ಮ ನಾಡದ ಮಾತ ಕಲಾವಿದರು ಎಂಕ್ ಬನ್ನಾಗ ಎಂಕ್ ಆ ಜಾತಿ ಈ ಧರ್ಮ ಅವು ಊಂದು ಪೂರ ಊಲಜ್ ಏನೋ ಪ್ರತಿ ಒಂಜಿ ನರ ಪನ್ಪಿರದೆ ನರ ಪುರಿಕುಲ್ಲೆ ನನ್ನ ಪ್ರೀತಿ ಮಂದಿರ ಅಂಜನೆ ಮಾತೆನ್ನ ಪ್ರೋತ್ಸಾಹಕ್ಕೆ ಸರ್ವಧರ್ಮದ ಮೋಕೆ ಮಂದಿರು ನವೀನ್ ಡಿ ಪಡೀಲಿತ್ತು ನಮ್ಮ ಕುಡ್ಲಾಡು ನಿತಿನೊಟ್ಟಿಗೆ ಪಾತಿರೋಡು ಅಂದಾಂಡ ಎನ್ನ ಅಕ್ಲ ಪ್ರೀತಿ ಕಾರಣ ಬೊಕ್ಕ ಇತ್ತೆ ಈ ಕಾರ್ಯಕ್ರಮ ಅಕ್ಲೇ ಮುಟ್ಟೋಡು ಅಂದಾಂಡ ಮುಲ್ಪೆತ್ತಿನ ಪೂರ ಸಿಬ್ಬಂದಿ ಇರೋದಕ್ಕಲ್ಲ ಕಾರಣ. ಈ ಸಿಬ್ಬಂದಿ ಇರೋದಕ್ಕಲು ಐಟು ಬೇಲೆ ಮಲ್ಪೊಡು ಎತ್ತ ಹೋನರ್ನಲ್ಲ ಕಾರಣ. ಅಂಚೆ ಪುನಃ ಪೂರ ನಮ್ಮ ಬದುಕು ಪೂರ ಸರಪಲಿಡುಂಡು ಆಯ್ದು ಯಾನ್ ಏನಾಡ್ದು ಈ ಪನ್ಪುನ ಕಾನ್ಸೆಪ್ಟ್ ನಮ್ಮ ಬದುಕೊಂದುಲ್ಲ ಅಂಚಿನ ಪ್ರೀತಿ ಮಂತು ನಮ್ಮ ಬದುಕುಗ ಗಲಾಟೆ ಜಾತಿ ಗಲಾಟೆ ಧರ್ಮ ಗಲಾಟೆಯನ್ನು ಬಿಡ್ದು ನಮ್ಮದಾದ ನಮ್ಮ ವಾಪ್ಯಮ್ಮನ ಬಂಜಿಡು ಬೈದ ಆ ಕುಟುಂಬದಕ್ಳನ್ನೊಟ್ಟಿಗೆ ಉಲ್ಲ ಆ ದೋಸ್ತನಕ್ಳನ್ನೊಟ್ಟಿಗೆ ನಮಗೆ ಶೇರ್ ಮಂತಂದುಲ್ಲ ಅಕ್ಲೇನು ಪೊರ್ಲುಡು ಮೋಕೆಡ್ದಿ ಒಂದು ನಂಗೆ ಏತು ದೇವರ ಆಯುಷ್ಯ ಕೊಡ್ತೀರು ಆತೇನು ಪತ್ತೊಂದು ನಮ್ಮ ಪೋಯಿ ಒಕ್ಕಡೆ ನಮ್ಮ
ಟೆನ್ಷನ್ ಇತ್ತದು ಕರೆಕ್ಟ್ ನಮಿಲ್ಲದಕ್ಲೆ ಟೆನ್ಷನ್ ಕೊರ್ಪುನ ತಪ್ಪಾಪುನು ಕರೆಕ್ಟ್ ಇದು ಪುನಗ ಎಡ್ಡೆ ಬದುಕನ್ನು ಕಟ್ಟದು ಬದುಕಲೇ ಬಂದ್ಪುನು ಇನ್ನೊಂದು ಆಸೆ ಕಲಾವಿದೆ ಆದ ಬಾತಿವ್ರು ನಾನು ಬ್ಯೂಟಿಫುಲ್ ಸರ್ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಸೊ ಮಚ್ ಲಾಸ್ಟ್ ಗಾದ ಸರ್ ಏನು ಒಂದು ಎಲ್ಲಿಯ ರಿಕ್ವೆಸ್ಟ್ ಹಂಬಲ್ ರಿಕ್ವೆಸ್ಟ್ ಎಲ್ಲಿಯ ರಿಕ್ವೆಸ್ಟ್ ದಯಪಣಗೆ ನೀರಿನ ಅಭಿಮಾನಿ ದ್ಯಾಟ್ಸ್ ವೈ ಬುಲ್ಲನ ಒಂಜಿ ಕ್ಯಾರೆಕ್ಟರ್ ಉಂಡತ್ತೆ ಸರ್ ಆ ಒಂಜಿ ಕ್ಯಾರೆಕ್ಟರ್ದ ಒಂಜಿ ಡೈಲಾಗ್ನ ಪನ್ನೋದು ಏಪಂಡದೆ ಸರ್ ಎಂಚ ಅವು ಪೂರೆಲ್ಲ ನಾವು ಪಂತತಿ ಅವು ಬರ್ನಾಗ ಅವ್ರು ಕ್ಯಾಸೆಟ್ ಉಂಟು ಎಂತ ಕತೆ ಅಂತ ಚಲ್ಲ ಕತೆ ಸತ್ತ ನಾನು ದೇವರದ್ದು ಕತೆ ನನ್ನ ತಂದೆ ಹೇಳಿದ್ದಾರೆ ಹೋದಲ್ಲಿಗೆ ಹೋಗಬೇಡ ಅದು ನಿನಗೆ ಮರ್ಯಾದೆ ಕಮ್ಮಿ ಆಗ್ತದೆ ಅಂತ ಅದಕ್ಕೆ ನಾನು ತಪ್ಪಿಸಿ ಬರುವುದು ಅದು ನೋಡಿ ಈಗ ತಪ್ಪಿಸಿ ಬಂದ್ರೆ ನನಗೆ ಮರ್ಯಾದೆ ಸಿಗ್ಲಿಲ್ವಾ ದುಪುರ ಅಂಚ ಆ ಟೈಮ್ ಮುಡ ಚಡ್ಡಿ ಬುರ ಪಾಡ್ನಾಗ ಆಯ್ತ ಕಾನ್ಸೆಪ್ಟ್ ಬೇತಪ್ಪು ಬ್ಯೂಟಿಫುಲ್ ಸರ್ ಅಂಚಿಲ ತಿಂಚಿಲದ್ದು ಬೌಲರ್ ಮಾಸ್ಟರ್ ಕೇಂದ್ರ ಉಂಡು ಅರ್ನನೆ ಮಂಡೆ ಯಾನ್ ಲಕ್ಕ ಅವನು ಯಾನೇ ಕಂಪ್ಲೇಂಟ್ ಕೊಡದು ಬರ್ಪು ಅವಾಗ ಮಾಸ್ಟರ್ ಕೇಂದ್ರ ಉಂಡು ಮಂಡೆ ಗೊತ್ತು ಮಾರ ಮಂಡೆ ಇಜ್ಜಿ ಕಂಪ್ಲೇಂಟ್ ಕೊರಿಯನಾ ನಾನು ಕಂಪ್ಲೇಂಟ್ ಕೊಡದು ಬತ್ತೆ ಮಾಸ್ಟರ್ ಕಂಪ್ಲೇಂಟ್ ಕೊಡದು ಬತ್ತೆ ಎಂಚ ಕಂಪ್ಲೇಂಟ್ ಕೊರಿಯಾ ನಿಕ್ತಿ ಪರ್ದು ಕಂಪ್ಲೇಂಟ್ ಇದೆ ಎಂಚ ಕೊರಿಯಾ ಕಂಪ್ಲೇಂಟ್ ಕೊರಿಯಾ ನಮ್ಮ ಮಂಡೆ ಜೊತೆ ನಿನ್ನೆ ಸಂಡೇ ಇದ್ದ ಮಂಡೆ ಇಂದು ಬೆಳಿಗ್ಗೆ ಮಂಡೆ ಎದ್ದು ನೋಡುವಾಗ ಮಂಡೆ ಇಲ್ಲದಂತಾಗಿದೆ ಸಂಡೇ ಹೋದ ಮಂಡೆಯನ್ನು ಹುಡುಕಿ ಕೊಡಿ ದೇವ ಬಂಡದ್ದು ಲೀಸ್ಟ್ ಕಂಪ್ಲೇಂಟ್ ಕೊಡದು ಅಪ್ಪ ಅಂಚೆ ಒಂಜಿ ಕಾನ್ಸೆಪ್ಟ್ ಹಿಡ್ಕೊ ಹೊಂದಿತ್ತು ನಿಜ ನಿಜ ಬ್ಯೂಟಿಫುಲ್ ಸರ್ ಬ್ಯೂಟಿಫುಲ್ ಅಮೇಜಿಂಗ್ ಅಪಘಾತ ಭಜನೆ ಬಸಪ್ಪ ನಾವು ಸಾಧಾರಣ 32 ವರ್ಷ ಕರೀಂಡವು ಅಪ್ಪಾಗ ಅವು ಬಾರಿ ಫೇಮಸ್ ಅವು ಒಂಜಿ ಮರಣದ ಭಜನೆಗೆ ಪನ್ಪುಣ ಅಪ್ಪಾಗ ಮರಣದ ಭಜನೆದ ಕ್ಲಿನಿಕ್ಗಳು ಯಾಪಲ ಸಸರಮನ್ ಪೆರಬಲ್ಲಿ ಮರಣದ ಭಜದ ಕುಲ್ಪಂಡ ದೇವಲೋಕದ ನಾರದನ ಶಿಷ್ಯನಗುಲು ಅವು ಅಪ್ಪಗ ಅಂಚಿನ ವಾಯ್ಸ್ ಬರುವಂಥದ್ದು ಮರಣೋಡು ಭಜನಡಿ ಏತು ವಿದೊಂಡೊಂದು ನಿಕ್ಲೇ ಗೊತ್ತುಂಡವು ಲವ್ ಮಲ್ತಿನಾಯಾಗಿ ಓಕೆ ಬಲ್ದೊಂದು ಸೈತಿನಾಯಾಗಿ ಇಂಚಿನ ಮತ್ತು ವೆರೈಟಿ ಭಜನೆಲ್ಲುಂಡು ಇತ್ತೆ ಲವ್ ಮಲ್ತದ್ದು ಸೋತು ಸುಣ್ಣನಾಯಾಗಿ ಪಣ್ಪುಣಂಚಿನ ಮರಣದ ಭಜನೆ ಒಂದು ಸೊಕ್ಕಿದ ಹೆಣ್ಣಿಗೆ ನೀ ಮರುಳಾದೆ ಹೊಕ್ಕಿನ ಕಂಬಕ್ಕೆ ನೀ ಬಳಿಯಾದೆ ಸಿಕ್ಕವರು ಒಡೆಯುವರು ಬಂಡಿಯಾದನವನ್ನು ಕಂಡು ಕಾಣದೆ ನೀ ತಿಂದ್ಯಲ್ಲೋ ಒಂದು ಸೊರ್ಕುದ ಪೊಣ್ಣಾಗ ಮರಲಾದ ಲವ್ ಮಲ್ತು ಸೋತು ಸುಣ್ಣನಾಗಿ ಪಣ್ಪುಣ್ಣ ಜನ ಭಜನೆ ಸೊಕ್ಕಿದೆ ಹೆಣ್ಣಿಗೆ ನೀವು ಮರುಳಾದೆ ಹುಕ್ಕಿನ ಕಂಬಕ್ಕೆ ನೀ ಬಳಿಯಾದೆ ಪಣ್ಣ ಒಂದು ಒಂಜಿ ಆಯ್ತು ಉದ್ದ ಕಂಟಿನ್ಯೂಷನ್ ಡೈಟ್ರಿ ಬಲ್ತಿದೊಂದು ಸೈಪೆ ಅಂತ ಪನ್ಪುಣ ಕಾನ್ಸೆಪ್ಟ್ ಇಟ್ಟು ಪೋಪಿ ನಾವು ಅವು ಪೂರ ಬೆತೆ ಬೆತೆ ಉಂಟು ಓಕೆ ಅವು ಲವ್ ಮಲ್ತದ್ದು ಒಂಚಿನ ಬೆತೆ ಬೆತೆ ವೆರೈಟಿ ಬರೀತೀರಪ್ಪ ಕೊಡಿಯಲ್ ಬಿಡ್ರಿ ಅವು ಇತ್ತಂಗೆ ಮನ್ಪೆರ ಆಪುಜ್ಜಿ ಮನ್ಪೆರ ಆಸೆ ಉಂಡು ಬಟ್ ಏನು ಏಸಬಾಂಡ ಮನ್ಪೆ ಓಕೆ ಓಕೆ ಬ್ಯೂಟಿಫುಲ್ ಸರ್ ರಿಯಲಿ ಪ್ರೌಡ್ ಆಫ್ ಯು ಸರ್ ಸಾರಿ ಏನಡದಲ್ಲ ತಪ್ಪಾದಿತ್ತು ನಥಿಂಗ್ ಸರ್ ಟು ಬಿ ಫ್ರಾಂಕ್ಲಿ ಯಾಂದ ಸ್ಟಕ್ ಆಯ್ ಬನ ಇಂಕ್ ಕನ್ನಡ ನೀರು ಬಾತನ್ ಟು ಬಿ ಫ್ರಾಂಕ್ಲಿ ಒನ್ಪೆ ದಯಪಂಡ ಸರ್ ಈತು ಪೊಡ್ತಿ ಆ ನೀರಿಡ ಪಾತೇರಿಯ ಈತು ಪೊಡ್ತಿ ನೀರಿಡ ಪಾತೇರಿಯ ಯಾಂತು ಇನ್ನಂಚಿನ ನವೀನ್ ಡಿ ಪಡೀಲ್ ಸರ್ ಅಂಡ್ ಇತ್ತೆ ಯಾನ್ ಬಾಲ್ಯಾಡ್ತು ಒಂದು ಅಂಚಿನ ನವೀನ್ ಡಿ ಪಡೀಲ್ ಸರ್ ಇರ್ಬಾಲಿನಿ ಸೊಂಚ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ಈರ ಆಯ್ನಂಚಿನ ಚೇಂಜಸ್ ಈರ ಆ ಒಂಜಿ ಆಕ್ಟಿಂಗ್ ದ ಮಿತ್ತು ಪೋಯಿನಂಚಿನ ಒಂಜಿ ವಿಧದ ಅದೊಂಡು ಸರ್ ರಿಯಲಿ ಹ್ಯಾಟ್ಸ್ ಆಫ್ ಸರ್ ರಿಯಲಿ ಹ್ಯಾಟ್ಸ್ ಆಫ್ ಕೈ ಮುಗಿಯೊಂದಿಲ್ಲ ಒನ್ಸ್ ಅಗೇನ್ ಯಾನ್ ಇರ್ನ ಅಭಿಮಾನಿ ಯಪ್ಪಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ನಿಜವಾದ್ಲ ದಯಪಣಗ ನಮ್ಮ ಕುಡ್ಲ ಕಲಾವಿದರು ಒಂಜಿ ಬುಲೆಪದಿನ ಸಂಸ್ಥೆನೆ ಆಯ್ತೊಟ್ಟಿಗೆ ನಿಗುಲ್ಲ ಒಂಚೂರು ಎಂಕ್ಲೆ ಕಲಾವಿದರೆ ಪ್ರೇರಣೆ ಕೊರಪರತ ಅವು ಸಂತೋಷ ಇದು ಎಂಕ್ಲೆಗೆ ಲಾಭ ಬರ್ತದೆ ನಿಕ್ಲೆಗೆ ದಾದ ಲಾಭ ಕಲಾವಿದನ ಕಂತದ್ದು ಒಂಜಿ 10 ಜನಕ್ಕೆ ಆಯ್ತಾ ಕಷ್ಟನ ಸುಖನಂದ ಪಟ್ಟೋಡು ಅಂಡ ಒಂಜಿ ದೇವರದೇ ಐತಿನ ಸಂಸ್ಥೆ ನಿಖಲ್ನ ಚಿನ್ನ ಸಂಸ್ಥೆಗೆ ನನ್ನ ಚಿರಋಣಿಯ ನಮಸ್ಕಾರಗಳು ಥ್ಯಾಂಕ್ ಯು ಸೊ ಮಚ್ ಪ್ರೌಡ್ ಫೀಲ್ ಸರ್ ದಯಪನಾಗ ಇತ್ತೊಂಜಿ ಪಾತ್ರ ಪಂಡರೀರ್ ಈ ಡೈಲಾಗ್ ಪಂತೆ ಕೆಲವು ಕ್ಯಾಸೆಟ್ ಪ್ರೊಪ್ಪು ಬಟ್ ವಿಷಯ ಎನ್ನ ಎದುರಿಗೆ ಆ ನೀರನ್ ಇತ್ತ ತೂನಾಗ ಈತೆ ಒಂಜಿ ಅಂತರಡಿ ಆ ನೀರ್ನ ಆ ಡೈಲಾಗ್ ಡೆಲಿವರಿ ತೂನಾಗ ಇರನ್ ತೂನಾಗ ಹೆಂಗ್ ಮೈ ರೋಮಾಂಚನ ಅಂಚೆ ಹಿಂಗೆ ಕನ್ನಡ ಒಂಚೂರು ನೀರು ಬತ್ತಿಂದ ದಯಪನ ಹೆಂಗೋ ತುಡಿತೇನೆ ಬಕ ವಾಯ್ಸ್ ಎಲ್ಲ ಕಂಠ ಅಂಚೆ ಎಸ್ ಸರ್ ಇತ್ತೆ ಬಂದಾಗಂತೆ ನಮ್ಮ ಇನ್ನೂತೆ ಏನು ರಂಗಭೂಮಿ ಬುಡ್ದಿ ಸುಮಾರು ಸಮಯ ಅಂಡ್ 12 ವರ್ಷ ಅಂಡ್ ಇತ್ತ ಬುಡದಂತೆ ಎನ್ನ ದೋಸ್ನಕ್ಲೊಟ್ಟಿಗೆ ಎಂಕಲ್ನ ರಂಗ ಸಂಘದಕ್ಲೊಟ್ಟಿಗೆ ಅಂತೆ ಹವ್ಯಾಸಿದ ಒಂಜಿ ಅಂತೊಂದುಲ್ಲ ಕನ್ನಡ ಡ್ರಾಮಾ ಮಾತ ಕನ್ನಡವರ ಕಾಪಿಗಾಡ್ರನೊಟ್ಟಿಗೆ ಸೇರಿದು ಇಂದು ಮಂತೇನು ಪುದಳ್ದಿತ್ತೀಜಿ ಒಂಜಿ ಏರ ಪಾಪದಗ್ಲೆ ಕೊರಿಯರಿಗೆ ವಿಶ್ವ ಕೊಟ್ಟಾರ ನಕಲು ಮಲ್ತೀನಿ ಒಂಚೂರು ಇತ್ತೆ ಮಲ್ಪರ ಆಸೆ ಪುನಗ ಏನೊಂಚೂರು ಕಾರದ ಪ್ರಾಬ್ಲಮ್ ಅನ್ ನಾನೊಂಚೂರು ಬಂಗ ಹಾಕೊಂಡು ಕಾರ್ಪುರ ಗುಣಾಯ ಬೊಕ್ಕ ಕೊಡ ತೂಕ ಓಲ್ಡ್ ಡ್ರಾಮಾಸ್ ಮಾತ ಕೊಡ ಒಂಚೂರು ಜನಕ್ಕೆ ಇಂಚೆತ್ತಿನ ದುಮ್ಮದ ಡ್ರಾಮಲು ಇತ್ತದ ಡ್ರಾಮದೊಟ್ಟಿಗೆ ಏನು ಕಂಪೇರ್ ಆನ್ ಪೇರಾಪಣ ತೂಕ ಅಂದು ಟ್ರೈ ಮಲ್ಪ ಪೂರೇರನೊಟ್ಟಿಗೆಲ್ಲ ಸೇರಿದ್ದು ಆಯನ ಆ ತಂಡ ಈ ತಂಡ ಅಂದತ್ತು ಆ ತಂಡ ಇಡ್ಲ ನಮ್ಮ ಇಟ್ಟು ಬೆಂತನ ಐಟ್ ಪಂಡ
ಕಂಟಿನ್ಯೂ ಆದ ಮಲ್ಪೆ ರಾಬ್ ಜಿಂಕ್ಲಿಗೆ ಓಕೆ ಓಕೆ ತೂಕ ಓಕೆ ಪ್ರೌಡ್ ಫೀಲ್ ಸರ್ ಥ್ಯಾಂಕ್ ಯು ಸೊ ಮಚ್ ಏಪಲ ಲೆಜೆಂಡ್ ಸರ್ ನೋ ಡೌಟ್ ಯಾನು ಬಹುಶಃ ಕೆಲವು ವಿಚಾರ ಮಸ್ತ್ ಉಂದಾಪಿನ ಬಾರಿ ವೆರಿ ರೇರ್ ಬಟ್ ಸ್ಟಿಲ್ ಇಂಕ್ ಬಾರಿ ಖುಷಿ ಅಂಡ್ ದಪ್ಪನಾಗ ಅಪ್ಪಗದ ಕಾಲಘಟ್ಟ ಬೊಕ್ಕ ಇತ್ತದ ಕಾಲಘಟ್ಟ ಹೊರನೆ ಬಸ್ತ್ ಕೊಂಡು ಬಂಗಡು ಎಂಗ್ಲಿಗೆ ಪ್ಲಸ್ ಲಾತನಂತ ಮೈನಸ್ ಲಾತನ ನೋ ಪ್ರಾಬ್ಲಮ್ ಆಡಿಯನ್ಸ್ ಇಂಕ್ಲೆ ಪ್ಲಸ್ ಅದುಂಡು ಎಸ್ ಥ್ಯಾಂಕ್ ಯು ನಾನು ಇದೆ ಬದುಕುನು ಆಡಿಯನ್ಸ್ ಇತ್ತೆ ಒಂದು ತಿಳು ತುಳು ಸಿನಿಮಾಗು ಎಡ್ ಡೈರೆಕ್ಟರ್ ನಕಲು ಎಂಗ್ಲಿನ್ ಪಾಡುವೇರು ಕಾಮಿಡಿಯ ಬೋರ್ಡ್ ತಿನ್ನಕುಲು ಏನನ್ನು ಪಾಡ್ನು ಬಾರಿ ಕಮ್ಮಿ ಕರೆಕ್ಟ್ ಒಂದು ಸೀರಿಯಸ್ ಪ್ಲೇ ಪೂರ ಇತ್ತು ನನ್ನ ಪಾಡುವೇರು ಇನ್ನೊಂದು ಮಲಮಲ ತಂಡರುಂಡು ಸರ್ಕಸ್ ರೂಪೇಶ್ನ ತಂಡ ಉಂಡು ಪ್ರಕಾಶ್ ಪಾಂಡೇಶ್ವರನ ತಂಡ ಉಂಡು ಕೊಡಿಲ್ ಬೆಲ್ಟನ ತಂಡ ಉಂಡು ಹಿರನ್ ಶೆಟ್ಟಿನ ತಂಡ ಉಂಡು ಕೆ ಶಿವರಾ ಶೆಟ್ಟಿನ ತಂಡ ಉಂಡು ರಾಸವಂಸದಕನ ತಂಡ ಉಂಡು ಮಲಮಲ್ಲ ತಂಡ ಮಾತ ಏನೊಂಜಿ ಕೈಬಿಡು ಪೂಜೆರು ವರ್ಷಗ್ಲ ದೆಬಡ ಈ ರಕಲ ಪಿರಿಯಡ್ ಇತ್ತಾರ ತುಂಬ ಪಿರಿಯಡ್ ಇತ್ತು ಇತ್ತರ ನೊಟ್ಟಿಗೆ ಉಳ್ಳಿ ರಕ ಅಂದಪ್ಪ ಅಂಚದ ಇಂಕ ಒಂಜಿ ಬಾರಿ ಖುಷಿ ಎಸ್ ಸಿನಿಮಾನು ಮಾತ್ರ ತೂಲೆ ಮಾತೆಲ್ಲ ರಂಗಭೂಮಿದ ಕಲಾವಿದರನ್ನು ಬುಲೆಪಲೆ ಮಾತ ಕಲಾವಿದರನ್ನು ಮೋಕೆ ಮನ್ಪಲೆ ತುಳು ಚಿತ್ರರಂಗನ ಗೆಂದಲೆ ಎಂಗುಲು ಬದುಕು ಯಾನಂತ ಯಾನು ಬದುಕೊಂದು ಬೋತೆ ಎನ್ನಂಜಿ ನನ್ನಾಯ್ತು ಕಲಾವಿದರು ಬದುಕೇರುಂಡು ಏಕೆ ನಿಕುಲು ಮಸ್ತ್ ಪ್ರೋತ್ಸಾಹ ಮನ್ಪಲೆ ಮಾತ ಸವರ್ತತೆ ಅಭಿಮಾನಿಗಳಿಗೆ ಉಡಲಿನ ಸ್ವಲ್ಪ ಥ್ಯಾಂಕ್ ಯು ಸೊ ಮಚ್ ಎಸ್ ಒಂದು ಶ್ರೀಯುತ ನವೀನ್ ಡಿ ಪಡೀಲ್ ಸರ್ ನಿಜವಾದ್ಲ ದ ಮ್ಯಾನ್ ನೋ ನೀಡ್ ಇಂಟ್ರೊಡಕ್ಷನ್ ಈ ಒಂಜಿ ಬಾರಿ ಪೊರ್ಲು ನಮ್ಮನ್ನು ಬಂಜಿ ನಿಲಿಕೆ ತೆಲಿಪಾಯಿನಾರು ತೊಟ್ಟಿಗೆ ಕಣ್ಣ ನಿಲಿಕೆ ಬುಲಿಪಾಯಿನಂಚಿನ ವ್ಯಕ್ತಿ ನಮ್ಮ ನವೀನ್ ಡಿ ಪಡೀಲ್ ಸರ್ ಯಾನು ಆರ್ ಲಾಸ್ಟ್ಗೆ ಪಾತೆರ್ನಾಗ ಅರ್ನ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ಸ್ ಆ ಟ್ರಾನ್ಸ್ಫಾರ್ಮೇಷನ್ ದಾದೊಂಡು ಅಭಿನಯದ ಉಲೈ ಪೋಪುನಂಚಿನ ವಿಚಾರ ಪಾತ್ರದ ಉಲೈ ಪೋಪುನಂಚಿನ ವಿಚಾರದಾದೊಂಡು ನಿಜವಾದ್ಲ ಇನ್ನ ಕಣ್ಣಿಡ್ಲ ನಿಜ ಜತ್ತಂದೆ ಅಪ್ಪನಾಗ ಪ್ರತಿಯೊಂದು ಕಲಾವಿದಗ ಬೋರ್ಡು ಅವೇ ಅಂಚೆತನ ಮಾತ್ರ ಆ ಕಲಾವಿದೆ ಪರಿಪಕ್ವತೆ ಪಡೆದಿನಂಚೆ ಕಲಾವಿದೆ ಅಪ್ಪೆ ಸೊ ಅಪ್ಪಗ ಮಾತ್ರ ಆ ಕಲಾವಿದನ ತಾಕತ್ತಿ ಏತುಂಡು ಗೊತ್ತಾಪುಂಡು ಬಹುಶಃ 17 ವರ್ಷಗಾರ ಬೈದೇರು ಐತೆ 37 ವರ್ಷದ ಜರ್ನಿ ಈ ನಾಟಕ ರಂಗಡ್ ತುಳುನಾಡದ ಕುಲು ಅವೇತೋ ಕಲಾವಿದಿರ್ ಬತ್ತನಲ್ಲ ಮಾತಿರಲ್ಲ ಮೋಕೆ ಮನ್ಪಿಸಿರ ನವೀನ್ ಡಿ ಪಡೀಲ್ ಸರ್ನ ದಾಯಿ ಈತ ಮೋಕೆ ಮಲ್ತಿರ್ ಬಂದು ಎಂಕಿತ್ತೆ ಸಡನ್ಲಿ ಅನುಭವ ಹಾಂಡ್ ಅಂಡ್ ಸಚ್ ಅ ಗ್ರೇಟ್ ಪರ್ಸನ್ ಆ್ಯಂಡ್ ಸಚ್ ಅ ಹಂಬಲ್ ಪರ್ಸನ್ ಆಯ್ತೊಟ್ಟಿಗೆಲ್ಲ ಭಾರಿ ಸವಾಲು ಚಾಲೆಂಜಸ್ ಕಡು ಬಡತನ ಇಂಚ ಸಮಾಜಡ್ಲ ಕೆಲವು ವಿಚಾರ ಏರಿಳಿತ ಮಾತೆಲ್ಲ ತೂದು ಅರ್ನ ಅಪ್ಪನ ಒಂಜಿ ಕನಸು ಮಗೆ ಬಲ್ಲ ಮಟ್ಟಿಡು ಬೆಳೆಯೋಡು ಬಂದು ಸೊ ಅಂಚ ಆ ದಾರಿಡು ಪೋಂದುಲ್ಲೇರು ಅಂಚ ಎಂಕ್ಲೆಗೆ ಪೆರ್ಮೆ ಎಂಕ್ಲೆನ ಲೆಜೆಂಡ್ ನೋ ಡೌಟ್ ನಮ್ಮ ನವೀನ್ ಡಿ ಪಡೀಲ್ ಸರ್ ಆ್ಯಂಡ್ ಒನ್ಸ್ ಅಗೇನ್ ಅರೆಗೆ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಹಾಗಿದ್ದಾಗ ಈ ವಾರದ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ನವೀನ್ ಡಿ ಪಡೀಲ್ ಸರ್ ಬಂದಿದ್ದಾರೆ ಅವರೊಂದು ರೋಚಕವಾಗಿರುವಂತಹ ಲೈಫ್ ಜರ್ನಿಯನ್ನು ನಾವೆಲ್ಲರೂ ಕೂಡ ನೋಡ್ಕೊಂಡು ಬಂದ್ವಿ ಮುಂದಿನ ವಾರ ಮತ್ತೊಬ್ಬ ಅತಿಥಿ ಜೊತೆ ಮತ್ತೆ ನಾನು ಭೇಟಿ ಆಗ್ತೀನಿ ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7. ನಿನ್ನ ಈಶ್ವರನ ಲಿಂಗ ಆತ್ಮೀಯರ ನೆಚ್ಚಿನ ಶೂಟರ್ ಬೆಟ್ಟದಲ್ಲಿ ಪ್ರವೀಣ್ ಬಾಬು ನರ್ಮದಾ ಲಿಂಗ ಯಾತ್ರೆ ಇದೆಲ್ಲ ಆಚಾರ ವಿಚಾರದ ನಿನ್ನ ಮೆಡಿಟೇಷನ್ ಕೆಲವು ನಿನ್ನ ಆತ್ಮೀಯರ ನೆಚ್ಚಿನ ಪ್ರೋತ್ಸಾಹಕರ ನೆಚ್ಚಿನ ಪುರೋಹಿತ ಶೈಲಿ ಕೆಲವು ಶ್ಲೋಕನ ಪ್ರಮಾಣದ ಕೊಟ್ಟಿದೆ ಆ ಶ್ಲೋಕವನ್ನು ಈಗ ನಾವು ಉಚ್ಚಾರ ಸ್ಪಷ್ಟತೆ ನೋಡೋದು ಒಂದು ಪ್ರಾರ್ಥನೆ ಆಗೋದು ಆತ್ಮ ಬೇದಾಲ ಎಲ್ಲ ಖುಷಿಗೋಸ್ಕರ ಎಲ್ಲ ಲಿಂಗದೀರ ಔದೀರ ಅಂಚಾಪು ದಾಲ ಈಶ್ವರ ಗೋವುಲ ಈಶ್ವರನ ಓಲ್ಲ ಧ್ಯಾನವನ್ನು ಈಶ್ವರನ ಮಸಾಲ ಹುಡುಕುನಾಗ ಅಂಚದುಕುನಾಗ ಅವರಿಗೆ ಶಾಸ್ತ್ರ ಉಪರ ದಾಲ ಬಟ್ ಎಲ್ಲ ಆಚಾರ ವಿಚಾರದ ಇಟ್ಟದಲ್ಲ ಒಂದು ಇಚ್ಚು ಇನ್ನು ಗುಡುವರಿಗೆ ಅಂಚಾಪು ಇಂಚಾಪು ಅಷ್ಟು ದಾಲ ಅಟ್ಲ ಅಕ್ಲ ಭಕ್ತಿನ ಓಲ್ಲ ಮಂತ್ರ ಯಾವನ್ನಾಗ ಈಶ್ವರ ಲಿಂಗ ಅಂತ ಮಾಡಿಕೊಡ್ಲಿ ಸ್ತ್ರೀ ಶಕ್ತಿನ ಪುರುಷ ಶಕ್ತಿನ ಒಂದು ಆರಾಧನೆ ಬಂದಿದೆ ನಮ್ಮ ಸೃಷ್ಟಿಯೇ ಬಂದಾಗ ಒಂಜಿ ಅಪ್ಪೆ ಮಿಜ್ಜಂದು ನಮ್ಮ ಸೃಷ್ಟಿ ಆಗ್ತದೆ ಮೂಲ ಅಪ್ಪೆ ಮಗ ನಮ್ಮ ಕೈ ಮುಗಿಲಿನ ಆಚಾರಣೆ ಶಿವಲಿಂಗ ಕೈ ಮುಗಿಲು ಆಂಗ್ಲ ಪೊನ್ನುಲ ಬಂದು ವಿಚಾರ ಅಂತ ಏನು ಆ ದೃಷ್ಟಿಯಿಂದ ಕ್ಯಾಪಲ ಕೈ ಮುಗಿಯೊಂದು ನನ್ನ ಕಲಾವಿದೆ ಮಲ್ತಿಲ್ಲ ಈಶ್ವರದಿದೆ ನಗರ ಕೊಂಚ ಮಲ್ಲ ಪ್ರಾತಿನಿಧ್ಯ ಕಾರ್ಯಗೆ ಒಂಜಿ ಭಕ್ತಿರಿಯ ನಾನು ಶೇರ್ ಮಾಡ್ತೀನಿ ನಮ್ಮದೆಲ್ಲ ದೇವರತ್ತು ನಮ್ಮ ಭೂಮಿ ಮಧ್ಯೆ ಹೊರ ಪೋಯಾರನೆ ಉಂಟು ನನಗೆ ಪೂರ ಪರಿಶುದ್ಧ ಮನುಷ್ಯರಿಂದ ಇದು ಮಲ್ನ ಇಲ್ಲ ಆಯುಷ್ಯ ಓಡೆ ಮುಟ್ಟು ಅಡೆ ಮುಟ್ಟು ನಮ್ಮ ಭಕ್ತಿ ನಮ್ಮ ಮನಸ್ಸೊಂದು ಓದು ನನ್ನ ಕಾನ್ಸೆಪ್ಟ್ ಇದು ನೀರು ಜಪ್ಪಲೆ ಕೈ ಒಟ್ಟು ಒಂದು ದೀಪ ಮೂರನ್ನ ದುಮ್ಮದ ಮೊಮೆಂಟ್ ಸಮ್ಮನಾತಿನ ಪುರಾಣಿಯನ್ನು ಮಾಡ್ತೇವೆ ಒಂದು ನರ್ಮದ ಲಿಂಗ ಬಂದ ಅಲ್ಪ ಲಿಂಗನ ಕೆತ್ತುನತ್ತು ಅವು ನೀರಡೆ ಇಂಚ ರೊಟೇಟ್ ಆಗಿ ನಲ್ತೆ ಸ್ವಾಮಿನ ಕೂಡ ಅಡಿ ಹಿಡಿದಿದ್ದು ಅಂತ ಕೊರ್ಕೊಂಡು ಐನಿಂಗ್ಲು ಇಂಚ ಸ್ಟೈಲ್ ಮಾಡ್ಕೊಂಡು
ಏನು ಶಿರಡಿ ಪೋನಾಗ ಸುರುಕು ಪೋನಾಗ ಇದನ್ನೊಂಜಿ ಪಿತ್ತಲೆದ ಒಂಜಿ ಕೊಂಜಿ ದೋಸ್ತಿ ಹೆಂಗೆ ಕೊಂಜಿ ಸೂರ್ಯ ಸನ್ಸ್ಟೋನ್ ಪಂಡು ಕೊಡ್ತೀರ ಇನ್ನು ಸೂರ್ಯಗೆ ಬುಲ್ಪಾಪ್ ಲೆಕ್ಕ ದೀತೆ ಅಲ್ಪ ಇದು ಪೂರ ಎನ್ನ ತೃಪ್ತಿಗೆ ಆಗ್ತದೆ ಇಟ್ಟದಲ್ಲ ಆಪಿನ ಓಪಿನದಲ್ಲ ಆಪಿನ ಇಂಚಿನ ಮಂತನಲ್ಲ ಆಪಿನ ಆಪುಂಡಿ ಅಮ್ಮನ ಜಾಗೆ ಆ ಪಾಪ ತಿಂಜಿದ್ದು ಅದನ್ನ ನೆನಪಿಗೋಸ್ಕರ ಮುಳ್ಪಣೆ ದೀತೀನಿ ಕ್ಯಾನ್ ಮನೆ ಪದಗಳು ಒಂದು ಪುನಃ ನಡಿ ಜಾಮಂಜಿ ತೆಲಿಕೆದ ಮನೆ ಯಾಪಲ ಇಲ್ಲಂಡು ಸೈದಿನಗಳ ಫೋಟೋ ತಿನ್ನಕ ಅಕಲ್ನ ಉಗ್ರದ ಕೋಪದ ಮನೆದ ಬರ ಫೋಟೋ ತೀರ ಬಲ್ಲಿಗೆ ತೆಲಿಕೆದ ಮನೆದ ಫೋಟೋ ದಿನ ಎಂಟೆಗೆ ದೇವಣ್ಣ ನಮ್ಮೊಟ್ಟಿಗೆ ತಿಳ್ತುಂದುಲ್ಲೆ ನಮ್ಮ ಭಾವನೆ ಬರ್ತದೆ ಜಾಮಂಜಿ ಆಮೇಲೆ ನಾರ್ಮಲ್ ಡ್ರೆಸ್ ಧ್ಯಾನ ಏನು ಫೋಟೋನ್ನು ಮಗೀತೀನಿ ಓಕೆ ನಾಪ್ಪಲ ಒಳ್ಳೆ ಮುಳ್ಪಣೆ ಮಾತೃದೇವೋ ಪಿತೃದೇವೋ ಸುರುಕರೆ ಕೈ ಮುಗಿದು ಬಾಕಿದ ಕೂಡ ಬೇರೆ ಮಾಡ್ಬೋದು ನಮ್ಮ ದಿನಚರಿ ಸ್ಟಾರ್ಟ್ ಆಗ್ಬೋದು ಮೂಲಕಕ್ಕೆ ಜೀತಿಂಗಾಲ ಸಾಧಾರಣ ಎಷ್ಟು ಮುಗ ಜೀತು ಒಂದು ವ್ಯವಸ್ಥೆ ಮತ್ತೆ ಈಗಲೇ ಸನ್ಮಾನ ಮಾಡ್ಬೇಕು ಆಗಲೇ ಮನೆದು ಗುರು ನಮ್ಮ ಉದ್ದೇಶ ಒಂದು ಸಪ್ರೇಟ್ ಜಾಗ ಬಂದಿದೆ ಅಂತ ಒಂದು ಕಲಾಸದ ಬೊಕ್ಕಂದು ನಿಕ್ ಮಸ್ತ್ ವ್ಯಾಲ್ಯೂ ಉಂಟು ದಯಬಣ್ಣಗೆ ಎನ್ನ ಅರಿತಿಜ್ಜಿರನ್ನ ಅನ್ನೆ ರಾಗುಟ್ಟಿ ಶೆಟ್ಟಿ ಮುನ್ಕೂರು ಮಾಡೋದು ಮಸ್ತ್ ಕಲಾವಿದರಿಗೆ ಪ್ರೋತ್ಸಾಹ ಮಂತಿನಾರು ಅವೇತು ಸಂಸಾರಕ್ಕೆ ಮದ್ಮೆ ಮಂತ್ ಕೊಡ್ತಿನಾರು ಓಯೇ ಒಂಜಿ ಪ್ರಚಾರ ಹೆಜ್ಜಂದೆ ಕುಡ್ಲ ಕ್ಯಾಫೆ ಅನ್ನೋ ಸಿನಿಮಗೂ ಸ್ಟೇಟ್ ಅವಾರ್ಡ್ ದಿಕ್ಕನಾಗ ಅವರನ್ನ ಮಗೆ ಮಲ್ತಿನ ಡೈರೆಕ್ಷನ್ದ ಕುಡ್ಲ ಕ್ಯಾಫೆ ಸಿನಿಮಾ ಅವ್ರನ್ನ ಅಮ್ಮೀರು ಅರಿತ ಪಾಪ ಇಜ್ಜಿರು ನಮ್ಮೊಟ್ಟಿಗೆ ಆರೇನು ಕೊಡ್ತೀನಿ ಅಪ್ಪಾಗ ಎಸ್.ಎಂ. ಕೃಷ್ಣರು ಮುಖ್ಯಮಂತ್ರಿ ಆಗಿತ್ತಿದ್ದು ಅರನಾಡಿಗೆ ಹೋದ ಅರೆಗೊಂಜಿ ಇಂಚಿನ ಕಲಸ ಬೊಕ್ಕ ಇಂಕಲ್ನ ಪೂಜನೀಯ ಕಾವಂದೇರೆ ಕೊಡ್ತೀನಿ ಒಂಜಿ ಕಲಸ ಬೊಕ್ಕೊಂಜಿ ಎಂಕಾರು ಕೊಡ್ತೀನಿ ಅಪ್ಪಾಗ ಪ್ರೀತಿ ನನ್ನ ಅಭಿನಯ ಆದದ್ದು ಕಾಮಿಡಿ ಒಂದು ಸಾಧಾರಣ 4 kg ಮುಟ್ಟುಂಡು ಒಂದು ಬುಳ್ಳಿದ ಗಣಪತಿ ಬೊಕ್ಕೊಂದು ಕಲಸ ಅವು ನಿತ್ಯ ಕಮ್ಮಿಡಿದ ಕಮ್ಮಿ ಒಂಜಿ 2 ಲಕ್ಷ ಮುಟ್ಟ ಅವು ಇದೇ ತೊಗೊಂಡು ನೋಡೋಣ ಅವಾಗನೇ ಯಾರು ಒಂದು 25 ಸಾವಿರ ಕೊಡ್ತೀರಿ ಒಂಜಿ 20 ವರ್ಷ ಒಂದು ಗೀತೆ ಅಲ್ಪ ನಮ್ಮ ಕುಡ್ಲದಕ್ಕೂ ಒಂದು ಸನ್ಮಾನ ಬಂತೀರಿ ಜಾನಾದಿಗೆ ಎಣ್ಣೆ ಬಾಟ್ರಿ ಇಚ್ಚಿ ನಮ್ಮನೆ ಬಾಳು ಉಡುಪಿದ ಕೃಷ್ಣನ ಅಲಂಕಾರದ ಒರಿಜಿನಲ್ ಫೋಟೋ ಪೂನಗವು ಬೇತೆಯರ್ಲಕ್ಕೆ ಏನವಂದಿರೋ ಇಂಚಿನ ದೈವಾರಾಧನೆ ಅಥವಾ ಕೃಷ್ಣನ ಒಂದು ಅಲಂಕಾರ ಒರಿಜಿನಲ್ ಫೋಟೋ ಹೆಂಗೆ ಗುರುರಾಜ್ ಭಟ್ ಬಂದು ಅಪ್ಪಗ ಕೊಡ್ತೀನಿ ಫೋಟೋ ಅವಳು ಬೊಕ್ಕ ಕುಂಭಾಶಿದ ಗಣಪತಿ ಅಲ್ಪ ದೋಸ್ತಿ ಅಪ್ಪಗ ಇಸ್ರೇಲ್ ಹಿಡಿದು ಜೀಸಸ್ನ ಲಾಸ್ಟ್ ಫಾಸ್ಟಿಂಗ್ ಒಂದು ಕಾನ್ಸೆಪ್ಟ್ ಇದೆ ದೋಸ್ತಿ ಮುನ್ನೆ ಬಣ್ಣದ ಇಸ್ರೇಲ್ ಕೂಡ ಏಮನ್ನಾಗ
ಇಂಗ್ಲ ಸೌಹಾರ್ದದ ಒಟ್ಟಿಗೆ ಎತ್ತಿನ ಹತ್ರ ಇಂಗ್ಲ ಧರ್ಮನ ಗಟ್ಟಿ ಬರ್ತದೆ ಪುಣಗಿ ಧರ್ಮನ ಮೋಕೆ ಮಾಡ್ಕೊಂಡ ಕಾನ್ಸೆಪ್ಟ್ ಇದೆ ಈಗ ಸೌಹಾರ್ದತೆಗೆ ಭಾರಿ ಮಹತ್ವ ಕೊಡ್ತಾರೆ ಅದು ಪೂರಾ ನೆನಪು ಕೂಡ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ಸ್ ಒಂದು ನಮ್ಮ ಮುಂಜೆ ಬಂದು ಕಾನ್ಸೆಪ್ಟ್ ಮತ್ತು ರಾಜ್ಯಕ್ಕೆ ಹಿಡಿದ ಹತ್ರ ದೂರ ದೂರ ಬೇಜಾರು ಮಾತಿರಲ್ಲ ಪ್ರೀತಿ ಮಾಡ್ತದೆ ಯಾಕಂದ್ರೆ ನಾನು ಕಲಾವಿದ ಏನು ಹೇಳ್ತಾ ಹತ್ರ ಹಿಂಗೆ ಮಾತು ಧರ್ಮದಲ್ಲ ಮೋಕೆ ಬಂದಿರಿ ಅನುಪುದಿ ಮುಂದಿಲ್ಲ ಅದು ಮಾತೆಲ್ಲ ಎಡ್ಡೆಡುಪುಗ ನಮ್ಮ ಧರ್ಮದ ವಿಷಯ ಲಡಾಯಿ ಮಂತದ್ದು ಒಕ್ಕಡೆದಾಗಿ ನಮ್ಗೆ ಕೊಂತ ಕೊಡ್ತಿದ್ದೀವಿ ರಾಯೇಶ್ ಅವರ್ಧತೆ ಕೂಡ ಪೂರ ದೀತೆ This program sponsored by New Mangalore Port Authority, powered by PNC, #1 brand in coastal Karnataka, Gold winner. Co-sponsored by Hotel Trishna, Multi-Cuisine Family Restaurant, Airport Road, Padavinangadi. BNI Mangalore and Udupi, Prestige Enterprises, RJR Herbal Hospital, Rohan Corporation.